ಕೃತಿವಾಸನು ರಜತ ಶೈಲದಿ ಗಣ ಸಹಿತ ಮೆರೆದಿರೆ ಮತ್ತೆ ತನ್ನಯ ಸತಿಯೋಳಂದನು ಅತ್ತಿಯಿಂದೆ. ಸತ್ಯನೇತ್ರೆ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಯಿ ಜಗದ್ವಂದೇ ಮಹಾದೇವಿ ನಮಸ್ತುತಿ. ಮಾಣಿಕ್ಯ ವೀಣಾಮುಪಲಾಲಯಂತಿ ಮದಾಲಸಂ ಮಂಜುಲವಾಗಿ ವಾಗ್ವಿಲಾಸಂ ಮಹೇಂದ್ರ ನೀಲಂ ದ್ಯುತಿಕೋಮಲಾಂಗಿ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ. ಜಯ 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 ಪ್ರಾಣೇಶ್ವರಿ. ಪ್ರಾಣೇಶ. ಸನಾತನವು ನಿತ್ಯನೂತನವು ಚೇತನವು. ಸನಾತನೆಂದರೆ ಏನು? ಹುಟ್ಟು ಆರಂಭ ಎಂಬುದರ್ಥ. ಹುಟ್ಟು ಜೀವನ ಮರಣ ಇದು ಜೀವನದಲ್ಲಿ ಪ್ರಾಮುಖ್ಯವನ್ನು ಪಡೆದಿದೆ. ಯಾಕೆ ಬಲ್ಲಯ್ಯ? ಹುಟ್ಟೆಂಬುದು ಅನಿರೀಕ್ಷಿತ ಅಲ್ವೇ? ಸಾವು ಬರಲೇಬೇಕು. ಇದರ ಮಧ್ಯೆ ಜೀವನ ನೂತನ. ನೂತನ ಅಂದ್ರೆ ಏನು? ಅಲ್ಲಿ ಹೊಸತನ ಇರಲೇಬೇಕು. ಚೇತನ. ಚೇತನ ಅಂದ್ರೆ ಯಾರು? ಮಗು. ಕೇವಲ ಮಗುವಿನ ನಗೆಯಲ್ಲಿ ದೇವರನ್ನು ಕಾಣಬಹುದು. ನೋಡಿದೆಯಾ? ದೇವರೆಂದರೆ ಯಾರು? ಈ ಪ್ರಶ್ನೆಗೆ ಉತ್ತರ ಹುಡುಕುವುದಕ್ಕೆ ಯಾರು ಪ್ರಯತ್ನ ಪಟ್ಟರು ಸಾಧ್ಯವಿಲ್ಲ. ಯಾಕೆ ಬಲ್ಲಯ್ಯ? ಮಲ್ಲಿಗೆಯೊಳಗೆ ಗಂಪು, ಪಿಕಘಂಟದಲ್ಲಿ ಇಂಪು ಅವಿತಿದೆ ಯಾಕೆ? ಅದೆಷ್ಟೋ ಕಾಲದಿಂದ ಹಲವು ನದಿಗಳು ಹುಟ್ಟಿ ಹರಿದು ಸಾಗರವನ್ನು ಸೇರಿದ್ರು ಸಮುದ್ರ ನೀರು ಎಲ್ಲೇ ಮೀರಿ ಹರಿಯುವುದಿಲ್ಲ ಯಾಕೆ? ಈ ವಾಕ್ಯವನ್ನು ಕೇಳಿದಾಗ ನಿನ್ನ ಮನಸ್ಸಿನಲ್ಲಿ ಗೊಂದಲ ಮೂಡಬಹುದು. ಯಾಕೆ ಬಲ್ಲಯ್ಯ? ಖಂಡಿತ ದೇವರು ನಿಯಂತ್ರಣ ಈ ಪ್ರಕೃತಿಯಲ್ಲಿ ಅಡಕವಾಗಿದೆ. ಒಂದು ವೇಳೆ ಅಧರ್ಮವೇ ತಾಂಡವಾಡ್ತಿರುವ ಸಂದರ್ಭ ನೀರಲ್ಲ ಬೆಂಕಿಯ ಮಳೆ ಬೀಳುವುದಕ್ಕೂ ಸಾಧ್ಯ ಉಂಟು. ಬೆಟ್ಟದ ತುದಿಯಲ್ಲಿ ಹುಟ್ಟಿರುವಂತಹ ವೃಕ್ಷಕ್ಕೆ ಕಟ್ಟೆಯನ್ನು ಕಟ್ಟಿ ನೀರೇರದವರು ಯಾರು? ಬಂಡೆ ಕಲ್ಲಿನಲ್ಲಿ ಜನ್ಮ ಪಡೆದಂತ ಕಪ್ಪೆಗೆ ಅಡಿಗಡಿಗೆ ಆಹಾರವನ್ನಿತ್ತವರು ಯಾರು? ಇಂತಹ ಇತ್ಯಾತ್ಮಕವಾದ ಪ್ರಶ್ನೆಗೆ ಉತ್ತರ ದೊರಕದೆ ಇದ್ದಾಗ ತಿಳಿಯದ ಜಿಜ್ಞಾಸುಗಳು ಅಂದ್ರೆ ತಿಳಿಯದವರು ಯಾರು? ಭಕ್ತರೇ ಅಲ್ವೇ? ಜೀವನ ಅಂದ ಮೇಲೆ ಹುಡುಕುವುದಕ್ಕೆ ಆರಂಭಿಸಬೇಕು. ಅದು ಪ್ರಯತ್ನ ಅಲ್ವೇ? ಪ್ರಾಣೇಶ್ವರಿ. ಪ್ರಾಣೇಶ. ಪ್ರಪಂಚವೇ ಜಲಮಯವಾದಂತ ಸಂದರ್ಭ ಮೂರು ಮೂರ್ತಿಗಳ ಆವಿರ್ಭಾವವಾಯಿತು. ಹಿಂದೆ ಮುಂದೆ ದಿಕ್ಕು ತೋಚದೆ ಕಣ್ಣೀರಿಡುತ್ತಿರುವ ಸಂದರ್ಭ ಅಕಾರ ಉಕಾರ ಮಕಾರಗಳು ಸೇರಿ ಓಂಕಾರ ನಿನಾದವನ್ನು ಕೇಳಿ ಬಂತು. ಅದನ್ನೇ ಸ್ಮರಣೆ ಮಾಡಿದವರು ನಾವು. ಆ ಸಂದರ್ಭ ನಮ್ಮ ಎದುರು ಪ್ರತ್ಯಕ್ಷವಾದವಳು ಯಾರು ಬಲ್ಲೆಯ? ಆದಿಮಾಯಿ, ಶಕ್ತಿ, ಪ್ರಪಂಚವನ್ನು ನಿಯಂತ್ರಣ ಮಾಡುವಂತ ಶಕ್ತಿ, ಇರುವುದಕ್ಕೆ ಸ್ಥಳ, ಮಾಡುವುದಕ್ಕೆ ಕಾರ್ಯ, ಗುಣಗಳನ್ನು ಕರುಣಿಸಿ ನಮ್ಮಿಂದ ದೂರವಾಗಿದ್ದಾಳೆ. ನೋಡಿದೆಯಾ? ಮಾತೆ ಅನುಜ್ಞೆಯನ್ನು ಪಡೆದಂತ ನಾವು, ನಾನು ನೀನು ಕೈಲಾಸದಲ್ಲಿ ಸಂತೋಷದಿಂದಿದ್ದೇವೆ. ನನ್ನ ಬಗ್ಗೆ ನಿನ್ನ ಬಗ್ಗೆ ಚಿಂತೆ ಮಾಡುವುದಲ್ಲ, ಬದಲಾಗಿ ಭೂಲೋಕದ ಕಡೆ ನೋಡಂತೆ. ಲಾಲಿಸು ಗಿರಿಜಾತಿ ಮಮ ನುಡಿ ಕೇಳಿದೆ ಕ್ಷಸುತೆ, ಕೇಳಿದೆ ಕ್ಷಸುತೆ. ಲಾಲಿಸು ಗಿರಿಜಾತಿ ಮಮ ಮಮ ನುಡಿ ಕೇಳೈದ ಕ್ಷಸುತೆ, ಮಮ ನುಡಿ ಕೇಳೈದ ಕ್ಷಸುತೆ. ಜಿಗುರಲು ಇಳೆಯೊಳುದರು ಮೊದಲ ತತಾ ಜಿಗುರಲು ಉಳಿದಿಯ ಹಾದಿಯ ತೋರಿಸು ಶಂಕರಿ. ಲಾಲಿಸು ಗಿರಿಜಾತಿ ಮಮ ನುಡಿ ಕೇಳೈದ ಕ್ಷಸುತೆ, ಕೇಳೈದ ಕ್ಷಸುತೆ ಗಿರಿಜಾತಿ. ಪ್ರಾಣೇಶ್ವರಿ, ನಮ್ಮ ಬಗ್ಗೆ ಜೀವ ಯೋಚನೆ ಮಾಡುವುದಲ್ಲ, ಬದಲಾಗಿ ಭೂಲೋಕದ ಕಡೆ ದೃಷ್ಟಿ ಹಾಯಿಸಂತೆ. ಏನಾಗಿ ನೋಡಿದೆಯಾ? ಸತ್ಯ, ಧರ್ಮ, ನ್ಯಾಯ, ನೀತಿ ಇದನ್ನೆಲ್ಲ ಮರೆತು ಬೇರೆ ದಾರಿಯಲ್ಲಿ ಬೇರೆ ರೀತಿಯಾಗಿ ವ್ಯವಹಾರ ಮಾಡುತ್ತಿದ್ದಾರೆ. ಹಾಗಾದ್ರೆ ಧರ್ಮ ಉಳಿಯುವುದು ಬೇಡವೇ? ಧರ್ಮವನ್ನು ಉದ್ಧಾರ ಮಾಡುವುದಕ್ಕೆ ಸಾಧ್ಯವುಂಟೆ? ಯಾರಿಂದಲೂ ಸಾಧ್ಯವಿಲ್ಲ. ಸತ್ಯದ ದಾರಿಯಲ್ಲಿ ಸತ್ಪಥವನ್ನು ಹಿಡಿದು ಒಳ್ಳೆಯ ಕಾರ್ಯಗಳನ್ನು ಮಾಡಿದಾಗ ಖಂಡಿತವಾಗಿಯೂ ಧರ್ಮ ಉದ್ಧಾರವಾಗುವುದಕ್ಕೆ ಸಾಧ್ಯ ಉಂಟು. ಧರ್ಮ ಎಂದರೆ ಏನು? ನಾನೆನ್ನುವುದು ನಾನಲ್ಲ ಬದಲಾಗಿ ನೀನು, ನೀನೆನ್ನುವುದು ನೀನಲ್ಲ ಬದಲಾಗಿ ನಾನು. ಈ ಭಾವನೆಯಿಂದ ಯಾರು ಬದುಕುತ್ತಾರೋ ಆ ಸಂದರ್ಭದಲ್ಲಿ ಧರ್ಮ ಉದ್ಧಾರವಾಗುವುದಕ್ಕೆ ಸಾಧ್ಯ ಉಂಟು. ನಿನಗದು ವಿಷಯ ಹೇಳಬೇಕಾ? ಬೆಟ್ಟದ ತುದಿಯಲ್ಲಿ ಅದೆಷ್ಟೋ ನದಿಗಳು ಹುಟ್ಟಿ ಹರಿದು ತವಕದಿಂದ ಓಡೋಡಿ ಬರುತ್ತವೆ. ಯಾಕೆ ಬಲ್ಲೆಯ? ಸಾಗರವನ್ನು ಸೇರುವ ಉದ್ದೇಶದಿಂದ. ಯಾವತ್ತೂ ನದಿಯ ನೀರನ್ನು ಕುಡಿದಂತೆ ಇಲ್ಲ. ಆಹಾ, ಪವಿತ್ರವಾದ ಧೇನು, ಅದರ ಕೆಚ್ಚಲಲ್ಲಿ ಬರುವಂತ ಅಮೃತ ಹಾಲು, ಅದು ಯಾರಿಗೆ ಬೇಕಾಗಿ? ತನ್ನ ಕರುವಿಗೆ ಬೇಕಾಗಿ ಮತ್ತು ಇತರರಿಗೆ ಬೇಕಾಗಿ ಅಲ್ವೇ? ಯಾವತ್ತೂ ಹಾಲನ್ನು ಧೇನುವೆ ಕುಡಿಯುವುದಕ್ಕೆ ಮನಸ್ಸು ಮಾಡಿದ್ರೆ ಅದು ಅಧರ್ಮವಾಗುತ್ತದೆ. ಪ್ರಾಣೇಶ್ವರಿ, ವಿಷಯ ಅದಲ್ಲ. ಪವಿತ್ರವಾದ ಹಾಲು, ಅದಕ್ಕೆ ಹುಳಿ ಉಂಡುವುದಕ್ಕೆ ಯಾರು ಮನಸ್ಸು ಮಾಡುತ್ತಾರಾ? ಆಹಾ, ಹುಳಿ ಹಿಂಡಿದ್ರೆ ಏನಾಗ್ತದೆ? ಅದು ಅಧರ್ಮ ಆಗ್ತದೆ. ಕೆಲವೊಂದು ಸಂದರ್ಭ ಈ ಅಧರ್ಮ ಎನಿಸಿದ್ರು ಅದು ಒಳ್ಳೆಯ ದಾರಿಯಲ್ಲಿ ನಡೆಯುವುದಕ್ಕೆ ಸಾಧ್ಯ ಉಂಟು. ಯಾಕೆ ಬಲ್ಲೆಯ? ಈ ಹಾಲಿಗೆ ಹುಳಿ ಹಿಂಡಿದ್ರೆ ಏನಾಗ್ತದೆ ಅಲ್ವಾ? ಅದನ್ನು ಮಂಥನ ಮಾಡಿದಾಗ, ಮಥಿಸಿದಾಗ ಏನಾಗ್ತದೆ? ಮಜ್ಜಿಗೆಯಾಗಿ ಬೆಣ್ಣೆ ಬರ್ತದೆ. ಅದನ್ನು ಕಾಯಿಸಿದಾಗ ಏನಾಗ್ತದೆ? ತುಪ್ಪ. ಅದು ಆರೋಗ್ಯಕ್ಕೆ ಒಳ್ಳೆಯದೆಂಬುದರ್ಥ. ಪ್ರಾಣೇಶ್ವರಿ, ಅದೇ ಜೀವನ ಅಂದರೆ ಅದೇ. ಕೆಲವು ಸಂದರ್ಭ ಒಳ್ಳೆಯ ಕಾರ್ಯದಲ್ಲಿ ನಡೆಯಿದ್ರು, ಮತ್ತೊಂದು ಸಲ ನಮಗೆ ಬೇಕಾಗಿ ಅಲ್ಲ, ಮತ್ತೊಬ್ಬರ ಜೀವನವನ್ನು ಒಳಿತು ಮಾಡುವುದಕ್ಕಾಗಿ ಬೇಕಾಗಿ ಅಧರ್ಮದ ದಾರಿಯನ್ನು ಹಿಡಿಯುವಂತ ಪರಿಸ್ಥಿತಿ ಅನಿವಾರ್ಯ ನಮಗೆ ಒದಗಿ ಬರುತ್ತದೆ. ಪ್ರಾಣೇಶ್ವರಿ, ನೋಡಿದೆಯಾ? ಪ್ರಪಂಚದ ಭಕ್ತರ ಜೀವನ ಈ ರೀತಿ ನಡೆದರೆ ಯಾರಿಗೆ ಹೆಸರು? ನಮಗಲ್ವೇ? ಯಾಕೆ ಬಲ್ಲೆಯ? ಜಗದ ಮಾತಾಪಿತರು ಒಂದೇ ಪಾರ್ವತಿ ಪರಮೇಶ್ವರರು. ಅಂದ್ರೆ ನಾವು ತಂದೆ ತಾಯಿಗಳು. ಲೋಕಕ್ಕೆ ತಂದೆ ತಾಯಿ. ಮಕ್ಕಳು ತಪ್ಪು ದಾರಿಯಲ್ಲಿ ಹೋಗುತ್ತಿರುವ ಸಂದರ್ಭ ಸರಿಯಾದ ಕಾಲಕ್ಕೆ ತಿದ್ದಿ ತೀಡಿ ಸರಿದಾರಿಗೆ ಕೊಂಡು ಬರುವಂತ ಅಧಿಕಾರ ತಂದೆ ತಾಯಿಗಳಿಗೆ ಇರುತ್ತಾರೆ. ಒಂದು ವೇಳೆ ಕೇಳದಿದ್ದರೆ ಮತ್ತೇನು? ದಂಡಂ ದಶಗುಣಂ ಹಾಳಾಗಿದೆ, ಚಿಂತೆಯಾಗಿದೆ, ಏನು ಮಾಡೋದು ಏನು ಮಾಡೋದು? ರಮಣಲಾಲಿಪುದೆನ್ನ ನುಡಿನಿ ವಿಮಲ ಚರಿತನಿ, ರಮಣಲಾಲಿಪುದೆನ್ನ ನುಡಿನಿ ವಿಮಲ ಚರಿತನಿ. ಆ ಆ ಆ ಆ ಆ ಭುವಿಯೊಳಗ ಜನತಾ ಮದದಿ, ಭುವಿಯೊಳಗ ಜನತಾ ಮದದಿ ಮೆರೆಯುತ್ತಲಿರ್ಪರು ಮೆರೆಯುತ್ತಲಿರ್ಪರು ಧರ್ಮ ಮರೆತು. ರಮಣ ಲಾಲಿಬುರು ಎನ್ನ ನುಡಿನಿ ವಿಮಲ ಚರಿತನೇ, ಧರ್ಮದ ಆಚರಣೆಗಳು ಒಂದಿರ ಕರ್ಮದೊಳು ಪರಿಭೇದವಿಲಿಸುವ ಬ್ರಹ್ಮತೆ ಜಂಗಿಯುವುದು ಹರಿಹರರಲ್ಲಿ ಭೇದ. ರಮಣ ರಮಣಿ, ಮೊತ್ತ ಮೊದಲಾಗಿ ವಂದಿಸಿಕೊಳ್ಳುತ್ತಾ ಇದ್ದೇನೆ. ಎದ್ದೇಳು. ಲೋಕದಲ್ಲಿರುವಂತಹ ಪತಿವ್ರತ ನಾರಿಯರೆಲ್ಲರೂ ಕೂಡ ಗಂಡನ ಸೇವೆಯನ್ನು ಮಾಡುವುದರ ಮುಖೇನವಾಗಿ ದೇವರನ್ನು ಕಾಣ್ತಾರಂತೆ. ಆದರೆ ನನ್ನ ವಿಚಾರದಲ್ಲಿ ಹಾಗಲ್ಲ ಸ್ವಾಮಿ. ನಿನ್ನ ಗಂಡನೇ ದೇವರು. ಹೌದು ಸ್ವಾಮಿ, ದೇವರನ್ನೇ ಗಂಡನನ್ನಾಗಿ ಪಡೆದಂತಹ ನಾನೇ ಭಾಗ್ಯವಂತಳು. ಸರಿ ಸ್ವಾಮಿ, ಲೋಕದಲ್ಲಿ ಜನರನ್ನು ನಿಮ್ಮನ್ನು ಕೊಂಡಾಡುವುದಾದ್ರೂ ಹೇಗೆ? ದ್ವಂದ್ವಾತೀತ ಅಂತ ಕರೀತಾರೆ. ಪ್ರಪಂಚವೇ ದ್ವಂದ್ವಮಯ. ಯಾಕೆ ಬಲ್ಲಯ್ಯ? ರಾತ್ರಿ ಹಗಲು, ಕಷ್ಟ ಸುಖ, ಮೇಲೆ ಕೆಳಗೆ, ಆಚೆ ಈಚೆ. ಹೌದು ಅಲ್ವೇ? ಹೀಗಿರುವಾಗ ಯಾವ ಕಾರಣಕ್ಕೆ ಬೇಕಾಗಿ ಸ್ವಾಮಿ ವಿಷಪೂರಿತವಾದಂತಹ ಹಾವುಗಳನ್ನೇ ಧರಿಸಿಕೊಂಡರೂ ಕೂಡ ಅದರ ಭಯ ಎಂಬುದು ನಿಮಗಿಲ್ಲವಂತೆ. ಹಾಗಿರುವಾಗ ತಂಪಾದಂತಹ ಚಂದ್ರನನ್ನೇ ತನ್ನ ತಲೆಯಲ್ಲಿ ಇರಿಸಿಕೊಂಡರೂ ಕೂಡ ಅದರ ಭೀತಿ ಎಂಬುದು ನಿಮಗಿಲ್ಲವಂತೆ. ಚಂದ್ರಶೇಖರ. ಹೌದು ಸ್ವಾಮಿ, ರುಂಡ ಮಾಲೆಯನ್ನೇ ಧರಿಸಿಕೊಂಡರೂ ಕೂಡ ಮೈಲಿಗೆ ಎನ್ನುವಂತಹ ಭಾವನೆ ನಿಮ್ಮಲ್ಲಿ ಇಲ್ಲವಂತೆ. ರುಂಡಮಾಲ ಪವಿತ್ರವಾದಂತಹ ಗಂಗೆಯಿಂದ ದಿನನಿತ್ಯವೂ ಅಭಿಷೇಕಗೊಂಡರೂ ಕೂಡ ಮಡಿತನ ಎನ್ನುವಂತಹ ಭಾವನೆ ನಿಮ್ಮಲ್ಲಿಲ್ಲವಂತೆ. ಗಂಗಾ ಜಠಾಧರ. ಹೌದು ಸ್ವಾಮಿ, ಗೌರಿಯ ನಿಕಟ ಸಾನ್ನಿಧ್ಯದ ಮೋಹದ ಭಾವವಾಗಲಿ, ಶವದಶ್ವ ಲೇಪನದ ಉದ್ವೇಗವಾಗಲಿ, ಸುಖ ಶಾಂತಿ ನೆಮ್ಮದಿ ಇವನ್ನೆಲ್ಲ ಬಿಟ್ಟಂತಹ ಅಂತರಾತ್ಮ ಅಂತ ಕರೀತಾರೆ. ಅನು ರೇಣು ದೃಣ ಕಾಷ್ಟ ಸ್ಥಾವರ ಜಂಗಮಾದಿ ಎಲ್ಲರ ಎಲ್ಲ ಎಲ್ಲದರಲ್ಲೂ ಐಕ್ಯನಾದವನು ಈಶಾ ಎಂಬುದಾಗಿ ಲೋಕಮುಖವೇ ಕೊಂಡಾಡ್ತಾರೆ. ಒಂದೆನಿಸಿದವನು ಸರ್ವೋತ್ತಮ. ಹೌದು ಸ್ವಾಮಿ. ಎರಡರಲ್ಲಿ ಬೆರೆತು ಜಡ ಮತ್ತು ಚೇತನ. ಈಶ್ವರ ಅಂದ್ರೆ ಅರ್ಥ ಏನು ಗೊತ್ತೇ? ಏನು? ಈಶ್ ಪವಿತ್ರಾತ್ಮ, ಶ್ವ ಸ್ವತಃ, ರಾ ಅಂದ್ರೆ ಉಳ್ಳವ, ಪವಿತ್ರಾತ್ಮ ಉಳ್ಳವ ಎಂಬ ಅರ್ಥ. ಹೌದು ಸ್ವಾಮಿ, ಹೀಗಾಗಿ ನಿಮ್ಮನ್ನು ಪಡೆದಂತಹ ನಾನೇ ಭಾಗ್ಯವಂತಳು. ಸರಿ, ಈ ವೇಳೆಗೆ ಭೂಲೋಕದಲ್ಲಿ ಅಧರ್ಮ ತಾಂಡವವಾಡುತ್ತಾ ಉಂಟು, ಧರ್ಮ ಸ್ಥಾಪನೆಯಾಗಬೇಕು ಎಂಬುದಾಗಿ ಹೇಳುತ್ತಾ ಇದ್ದೀನಿ ಸ್ವಾಮಿ. ಈ ಹಿಂದೆ ಅದೆಷ್ಟೋ ಬಾರಿ ವೇಷವನ್ನು ಮಾಡಿ ಧರ್ಮಸ್ಥಾಪನೆಗೆ ಹೋದವರೇನೋ ಸತ್ಯ. ಹಾಗಿರುವಾಗ ಈ ಬಾರಿ ನೀವು ಹೋಗುವುದಲ್ಲ, ನನಗೊಂದು ಅವಕಾಶವನ್ನು ಕೊಡಬೇಕು ನೀವು. ಪ್ರಾಣೇಶ್ವರಿ, ಪ್ರಾಣೇಶ ಮಾತನ್ನು ಕೇಳಿದಾಗ ಸಂತೋಷವಾಗ್ತುಂಟು. ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ನುಡಿದರೆ ಮಾಣಿಕ್ಯ ದೀಪ್ತಿ ಅಂತಿರಬೇಕು. ನುಡಿ ಯಾವತ್ತು ನಮ್ಮ ನಡೆಯನ್ನು ಮತ್ತೊಬ್ಬರ ನಡೆಯನ್ನು ತಪ್ಪಿಸಬಾರದು. ಇಲ್ಲ ಸ್ವಾಮಿ, ಅಲ್ವೇ? ಸಮಯ ಎಂಬುದು ನಮ್ಮನ್ನು ಕಾಯುವುದಿಲ್ಲ, ಬದಲಾಗಿ ಸಮಯವನ್ನು ನಾವು ಕಾಯಬೇಕು. ಅವಕಾಶ ಎಂಬುದು ನಮ್ಮನ್ನು ಹುಡುಕಿಕೊಂಡು ಬರುವುದಿಲ್ಲ, ಬದಲಾಗಿ ಅವಕಾಶ ಸಿಗಬೇಕಿದ್ರೆ ಜೀವನದಲ್ಲಿ ಪ್ರಯತ್ನ ಎಂಬುದು ಬೇಕೇ ಬೇಕು. ಸ್ವಾಮಿ, ಪ್ರಯತ್ನ ಪಟ್ಟರೆ ಫಲ ಸಿಗ್ತದಲ್ವಾ? ಖಂಡಿತವಾಗಿಯೂ. ಯಾಕೆ ಬಲ್ಲಯ್ಯ? ಪ್ರಯತ್ನ ಅಂದರೆ ಏನು? ಏನು? ಕೇವಲ ಒಂದು ದಿವಸ ಅಲ್ಲ, ನಿರಂತರ ಎಡಬಿಡದೆ ಏಕಾಂಗಿತನ ಬೇಕು. ಯಾಕೆ? ವಿದ್ಯೆ ಎನ್ನುವುದು ಒಲಿಯಬೇಕಿದ್ರೆ ಒಂಟಿತನಗಾಡುವುದು ಬೇರೆ, ಏಕಾಂಗಿತನ ಬೇರೆ, ಅಲ್ವೇ? ಪ್ರಾಣೇಶ್ವರಿ, ಖಂಡಿತ ಅವಕಾಶ ಮಾಡಿಕೊಡುತ್ತೇನೆ. ಏನೇ ಮಾಡು ನೀನು, ಧರ್ಮ ಉಳಿಯಬೇಕು. ನೇರವಾಗಿ ಈ ರೂಪದಿಂದಲೇ ಹೋದ್ರೆ ಜನರಲ್ಲಿ ಭಯ ಭೀತಿ ಅಂತರಾಳದಲ್ಲಿ ಹುಟ್ಟುವುದಕ್ಕೆ ಸಾಧ್ಯವಿಲ್ಲ. ಹಾಗಾದ್ರೆ ಶಕ್ತಿ, ಶಕ್ತಿ ಅಂದರೆ ಏನು? ಅದು ಮಾಯೆ ಅಲ್ವೇ? ಆ ರೂಪದಿಂದ ಹೋಗಬೇಕು. ಭಕ್ತರಲ್ಲಿ ಭಕ್ತಿಯನ್ನು ಹುಟ್ಟಿಸಬೇಕು. ಒಂದು ವಿಷಯ ಹೇಳಬೇಕಾ? ಏನು? ಸಾಯುವ ಕಾಲಕ್ಕೆ ದೇವರೇ ಮೋಕ್ಷ ಕೊಡನ್ನು ಕೇಳಿದ್ರೆ ಕೊಡುವುದಕ್ಕೆ ಸಾಧ್ಯವುಂಟೆ? ಮೋಕ್ಷವನ್ನು ಪಡೆಯಬೇಕಿದ್ರೆ ಪುರುಷಾರ್ಥಗಳು ಧರ್ಮ, ಅರ್ಥ, ಕಾಮ, ಮೋಕ್ಷ. ಧರ್ಮ ಎಂದರೆ ಏನು? ವಿಶಾಲವಾದ ಬಯಲಿನಲ್ಲಿ ಒಂದು ಧೇನವನ್ನು ಹಗ್ಗದ ಮುಖೇನವಾಗಿ ಗೂಟಕ್ಕೆ ಕಟ್ಟಿ ಮೇಯುವುದಕ್ಕೆ ಬಿಡುತ್ತೇವೆ. ಎಷ್ಟರವರೆಗೆ ಮೇಯಬೇಕು? ಅದರ ವ್ಯಾಪ್ತಿ ಅಷ್ಟು ಮೇಯಬಹುದು. ಹಗ್ಗದ ವ್ಯಾಪ್ತಿ ಎಷ್ಟರವರೆಗೆ ಉಂಟಾ ಅಷ್ಟರವರೆಗೆ ಮೇಯಬೇಕು. ಒಂದು ವೇಳೆ ಬಲಾತ್ಕಾರವಾಗಿ ಹಗ್ಗವನ್ನು ತುಂಡರಿಸಿ ಹೋದ್ರೆ ಏನಾಗ್ತದೆ? ಕೈಕಾಲು ಮುರಿದುಕೊಂಡು ಬರ್ತದೆ. ಜೀವನದಲ್ಲೂ ಹಾಗೆ. ಯಾಕೆ ಬಲ್ಲಯ್ಯ, ಸತ್ಯ ಧರ್ಮದಲ್ಲಿ ನಡೆದರೆ ಎಷ್ಟೇ ಗಂಡಾಂತರಗಳು ಬಂದರೂ ಸ್ವಲ್ಪ ಮಟ್ಟಿಗೆ ತಪ್ಪಿಸೋಕೆ ಸಾಧ್ಯ ಉಂಟು. ನಾನೇ ದೊಡ್ಡವ, ನನ್ನಿಂದಲೇ ಎಲ್ಲವೂ, ಈ ಭಾವನೆಯಿಂದ ಯಾರು ನಡೆಯುತ್ತಾರೋ ಹಣೆ ಬರ ಸರಿತಾಗಿ ಏನು ಗೊತ್ತಾಗುವುದಿಲ್ಲ. ಬದಲಾಗಿ ಕೆಡುವ ಕಾಲಕ್ಕೆ ಬಂದಾಗ ಒಂದಲ್ಲ ಮೂರರಷ್ಟು ಜಾಸ್ತಿ ದೊರಕುತ್ತದೆ ಪ್ರಾಣೇಶ್ವರಿ. ಅರ್ಥ, ಜೀವನದ ಅರ್ಥ ಅಂದ್ರೆ ಯಾರಲ್ಲಿ ಯಾವ ರೀತಿ ಮಾತಾಡಬೇಕು, ಯಾರಿಗೆ ತಲೆಬಾಗಬೇಕು, ಈ ಯೋಚನೆಯಲ್ಲಿ ಮನವರಿಕೆ ಮಾಡಬೇಕು ಅಲ್ವೇ? ಕಾಮ ಬೇಡದ ವಿಷಯ ಅಲ್ಲ, ಆಶೆ ಅಭಿಲಾಷೆ ಜೀವನದಲ್ಲಿ ಬೇಕು, ಮಿತಿ ಬೇಕು, ತದನಂತರ ಮೋಕ್ಷ. ಪ್ರಾಣೇಶ್ವರಿ ಆದೀತು, ಖಂಡಿತ ನಿನ್ನನ್ನು ಬಿಟ್ಟು ಕೊಡುವುದಕ್ಕೆ ನನಗೆ ಮನಸ್ಸಿಲ್ಲ. ಯಾಕೆ ಬಲ್ಲೆಯ, ಈ ಹಿಂದೆ ಗಂಡ ಹೆಂಡತಿಯರು ಪ್ರಪಂಚದಲ್ಲಿ ಯಾವ ರೀತಿ ಬದುಕಬೇಕು, ಯಾವ ರೀತಿ ಜೀವನ ಮಾಡಬೇಕು ತೋರಿಸಿಕೊಟ್ಟವ್ರು ನಾವಿದ್ದೇವೆ. ಅರ್ಧನಾರೀಶ್ವರ ಖಂಡಿತ ಕಳಿಸಿಕೊಡುತ್ತೇನೆ, ಅವಕಾಶ ಮಾಡಿಕೊಡುತ್ತೇನೆ. ಒಳ್ಳೆಯ ರೀತಿಯಲ್ಲಿ ಉಪಯೋಗ ಮಾಡಬೇಕು, ಬೇಡಕ್ಕೆ ಮನಸ್ಸು ಮಾಡಬೇಡ. ಪ್ರಪಂಚದಲ್ಲಿ ಧರ್ಮ ಉಳಿಯಬೇಕು. ಒಂದು ವೇಳೆ ತೊಂದರೆ ಬಂದ್ರೆ ಖಂಡಿತ ನಾನು ಬರ್ತೇನೆ. ಶುಭವಾಗಲಿ, ಶುಭವಾಗಲಿ, ಶುಭವಾಗಲಿ. ಶಂಕರಿಯು ತಾನಾಗ ಮನದಲ್ಲಿ ಶಂಕೆಗೊಳ್ಳದೆ ನಿರ್ಧರಿಸಿ ಮನಲೋಕ ಸಂತಸ ದೃಷ್ಟಿಗೆರೆಯಲು ಏನೆಂಬೆ. ಶಂಕರಿಯು ತಾನಾಗಮನದಲ್ಲಿ ಪತಿದೇವರ ಆಜ್ಞೆಯನ್ನೇನೋ ಪಡೆದಾಯಿತು. ಇದೇ ರೂಪದಲ್ಲಿ ಅಲ್ಲ, ಶಕ್ತಿ ರೂಪಿಣಿಯಾಗಿ ಭೂಲೋಕಕ್ಕೆ ಇಳಿದು ಧರ್ಮ ರಕ್ಷಣೆ ಮಾಡಬೇಕು ಎನ್ನುವ ಹಾಗೆ ನಿರ್ಧಾರವನ್ನು ಮಾಡಿದವಳು ಸರ್. ಹಾಗಿರುವಾಗ ಈ ಕೈಲಾಸ ಲೋಕದಲ್ಲಿ ನಿಲ್ಲುವುದು ಅನುಚಿತವಲ್ಲ. ಆದಷ್ಟು ಬೇಗ ಭೂಲೋಕಕ್ಕೆ ಧರ್ಮದ ಚಾವಡಿ ಓಲಗನು ಎತ್ತಿರುವಾರು. ಆ ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪುಲೆ. ನಮಸ್ಕಾರ ಸ್ವಾಮಿ. ನಮಸ್ತೆ. ತೋಜನಂಚಿನ ಬೂಡುವವು ತೆರೆಯುವ ಬಂಟವಾಳದ ರಾಯರ ಸೀಮೆ, ರಾಯರ ಚಾವಡಿ ಪಂಡದಲ ಬನ್ಪೇರಿ ಮುಲ್ಪದ ಅರಸು ರಾಮರಾಯೇ ಪಂಡ ಯಾನೆ ಜೀವನ ಪಂಡ ಏತು ವಿಚಿತ್ರ ತೂಲೆಗೆ ದೇವರನ ದಯೆಬೋಡು ಸ್ವಾಮಿ. ಅಂಚನೆ ಈ ಪುಣ್ಯವ ತುಳುನಾಡು ನರಮಾನಿಯಾದ ಜನ್ಮ ಪಡೆಯುವುದಂದಾಂಡ ಪೂರ್ವ ಜನ್ಮದ ಪುಣ್ಯ ಮಲ್ತಿಪ್ಪೊಡುಗೆ ಎನ್ನ ವಾ ಜನ್ಮದ ಪುಣ್ಯನಾದಾನಿಯ ತೆರಿಯಂದು ಈ ತುಳುನಾಡು ಅರಸು ಮನೆತನೊಡಿಯಾನು ಪುಟ್ಟಿಯೆ ಪರಂಪರಾಗತವಾದ ಬತ್ತಿನಂಚಿನ ಈ ಅರಸತ್ತಿಗೆದ ಪೀಠನು ಎನ್ನ ತರಕ್ಕೆ ಪಾಡಿಯರು ತುಯರ ಈ ಬಂಟವಾಳ ಸೀಮೆಡಿಪ್ಪುನಂಚಿನ ಪ್ರತಿ ಒಂಜಿ ಪ್ರಜೆಕುಲ್ಲ ಕಷ್ಟ ಬಂಡದು ಬತ್ತನ ನಾಂಡ ಒವ್ವೇ ರೀತಿದ ಕುಂದು ಕೊರತೆ ದಾಂತೇನೆ ಅಕ್ಲೇನಿಯಾನ ಕಡಬೋರ್ದು ಕೊತ್ತೆ ಆಂಡ ವಿಷಯ ಅವತ್ತು ಸ್ವಾಮಿ. ನರಮಾನಿಯಾದ ಜನ್ಮ ಪಡೆಯ ಬೊಕ್ಕ ನನೊರಿಯಗೂ ಉಪಕಾರವಾದ ಕೊಡುಗೆ ಎಂಚ ಪರೋಪಕಾರಾಯ ವಹಂತಿ ನದ್ಯಃ ಪರೋಪಕಾರಾಯ ದುಹಂತಿ ಗಾವಃ ಪರೋಪಕಾರಾಯ ಫಲಂತಿ ವೃಕ್ಷ ಪರೋಪಕಾರಾಯ ಮಿತಂ ಶರೀರಂ ಪಂಡ ಎಂಚ ಎಂಚ ಪೆತ್ತ ಪೇರು ಕೊರ್ಪುಂಡು ಅವ್ವೇ ಪರ್ಪುಣ ಇಜ್ಜಿ ಸ್ವಾಮಿ ತನ್ನ ಕಂಜಿಗ ಕೊರ್ಪುಂಡು ನರಮಾನಿಗ ಕೊರ್ಪುಂಡು ಅವೇತೋ ದೂರ ನದಿಕ್ಕುಲು ಪುರ ಪರತ್ತೊಂದು ಪೋಪುಂಡು ಐಕ್ ಬೋಡಾದ ಅವು ನರಮಾನಿನ ಜೀವನకు ಬೋಡಾದತ್ತ ಮಲ್ಲ ಒಂಜಿ ಮರಟ್ಟಿ ಬೋಡಾಯಿನಾತ್ ಫಲಕ್ಕುಲು ಪೂರ ಬರ್ಪ ಆ ಫಲಕ್ಕುಲೇನು ಪೂರ ಮರ ತಿನ್ಪುಂಡ ನರಮಾನ್ಯ ಜೀವನಲ ಆತೆ ನಮ್ಮ ಮಲ್ತಿನೇನು ಕುಡೋರಿಯೋಗಿ ನಮ್ಮ ಕೊರೊಡುಗೆ ನಮ್ಮ ಪೋನಗ ಕೊನಿಯರ ಉಂಡ ದಾಲಾಂಡಲ ದಾಲ ಕೊನವರ ಹೆಚ್ಚಿ ಸ್ವಾಮಿ ಬೊಕ್ಕ ಒಂಜಿ ತೇನವಿನ ತೃಣಮಪಿ ನಾ ಚಲಂತಿ ದೇವರ್ನ ಸಂಕಲ್ಪ ಉಪ್ಪಂದೆ ಈ ಪ್ರಪಂಚಡು ಒಂಜಿ ಕಡ್ಡಿಲ ಅಂಚಿಚ್ಚಿ ಪೋಪುಜಿಗೆ ಎಂಕ್ ದೇವರ್ನ ದಯೆ ಉಂಡು ಪನ್ಪಿನೆಕ್ ತೋಜಿನಂಚಿನ ದೈವದ ಸಾನನೇ ಸಾಕ್ಷಿ ಕಲ್ಲುರಟ್ಟಿ ಅಪ್ಪೆ ಸೇವೆನಿಯಾನು ಮತ್ತೊಂದು ಬರೊಂದುಲ್ಲೆ ಇನಿತ ದಿನದ ವಿಶೇಷ ದಾನ ಅಂತ ತೆರಿವ ಕೋಡದ ದಿನ ಭಾರೀ ಪೊರ್ಲುಡು ನೇಮೋತ್ಸವ ನಡತ್ತದೆ ಕಲ್ಲುರಟ್ಟಿ ಅಪ್ಪೆ ಇನಿತ ದಿನಟು ಅಗೆಲ್ದ ಕಾರ್ಯಕ್ರಮ ಒಂಜಿ ಬಾಕಿ ಅವರಿದು ಏ ಪೊಲ್ದಲೆ ಕತ್ತು ಈ ಸರ್ತಿ ವಿಶೇಷತೆ ಮಲ್ಪುಡು ಪಂಡ ಧ್ಯಾನ ಆಲೋಚನೆ ಮಲ್ತೀನಿ ದಾನೆ ಮಲ್ಪುಗ ದಾನೆ ಮಲ್ಪುಗ ಅಂದ ನಿನಗ ಒರಿ ಬತ್ತು ಪಂಡೆ ಕೇರಳದಲ್ಲಿ ಎರಿಗೆ ಒರಿ ತಂತಿಲ್ದಾರು ಕುಂಟಾಲ ತಂತ್ರಿ ಅರೆ ನೀಡಲೆ ಪುಡ ಅವಳು ಈ ಅಗೆಲ ಕಾರ್ಯಕ್ರಮಡು ಆರಿತ್ತನ್ನಾಂಡ ಕಾರ್ಯಕ್ರಮ ಭಾರಿ ಪೊರ್ಲಾಪುಡು ఒక ದಾನಾಂಡಲ ಕುಂದು ಕೊರತೆ ಇತ್ತನ್ನಾಂಡ ಎಡೇನ ತೆರಿದಿನಂಚಿನ ಆರು పండుದು ಕೊರುವೆರು ಪನ್ಪಿನಂಚಿನ ಆತ್ಮವಿಶ್ವಾಸ ಏನಡುಂಡು ಓಲೆ ಮಾನಿನ ಲೆಪುಡಾಯ ಓಲೆ ನಿಯಾನು ಕುಂಟಾಲ ತಂತ್ರಿಗೆ ಬರೆದು ಕಡಪುರ್ತೆ ತೂಕದಾನ ಅಪುಡು ಕೇರಳಡುಲ ಮಲ್ಲ ಪುದರದ ಕುಂಟಾರ ಜಂತ್ರಿಲು ಒಂಜಿ ದಿನ ಸಾರ ದೈವಲೆ ಪೂಜೆ ಮಲ್ತು ಕುಲ್ದಿನ ಪೊರ್ತು ಸಾರ ದೈವಲೆ ಪೂಜೆ ಮಲ್ತು ಕುಲ್ದಿನ ಪೊರ್ತು ದೂರಡು ಬತ್ತಿನ ಬೋಲೆನು ತೂದು ಕುಂಟಾರ ಜಂತ್ರಿಲು ಒಂಜಿ ದಿನ ಮನುಷ್ಯ ಜನ್ಮ ದೊಡ್ಡದು ಅದನ್ನು ಹಾಳು ಮಾಡಲು ಬೇಡ ಹುಚ್ಚಪ್ಪಗಳಿರ ನಾಯಗಿ ಪಾತೆರ ಪಂಡೆರು ಪೂರ್ವ ಜನ್ಮದ ಪುಣ್ಯದ ಸಂಚಯನದ ಫಲವಾದ ನಂಕಿ ಮನುಷ್ಯ ಜನ್ಮ ಪಂಪಿನ ತಿಕ್ಕಣಿಗೆ ಮಾತ ಮೃಗ ಪಕ್ಷಿಗಳಿಗೆ ಕೊರ್ಲೆಕ್ಕನೆ ಪೂರಾ ಅಂಗಾಂಗನು ಮನುಷ್ಯಗಳ ದೇವರು ಕೊರಿಯರು ಆಡ ಮನುಷ್ಯಗ ವಿಶೇಷವಾದ ಒಂದು ಬುದ್ಧಿಶಕ್ತಿಯನ್ನು ಕೊರಿಯರು ಆ ಬುದ್ಧಿಶಕ್ತಿನ ಉಪಯೋಗ ಮಲ್ತಂದು ಎಡ್ಡೆ ಬೇಲೆನ ಮಲ್ಪುಲ 10 ಜನಕ್ಕೆ ಎಡ್ಡೆಪ್ಪನ ಬಯಕಲ ಪಂಪಿನ ಉದ್ದೇಶ ದೇವರ್ನ ಆದಿಪ್ಪು ನರಮಾನಿ ಜೀವನ ಮೂಜಿ ದಿನತ್ತ ಬದುಕಡು ಆಂಡ ಇನಿ ಪುಟ್ಟದು ಎಲ್ಲ ಬದುಕದು ಎಲ್ಲಂಜಿ ಸೈಯೊಡಾಯಿನಂಚಿನ ಜೀವಮಾನಡು ಏತ್ ದಿನ ಬದುಕಿಯೇ ಪನ್ಪುನ ಮುಖ್ಯತ್ತು ಎಂಚ ಬದುಕಿಯೇ ಪನ್ಪುನ ಮುಖ್ಯವಾದಿಪ್ಪುಂಡು 10 ಜನಕ್ಕೆ ಉಪಕಾರ ಮಲ್ತದ ಬದುಕನ ನಾಂಡ ಆಯನ ಮನುಷ್ಯ ಜನ್ಮ ಗೊಂಜಿ ಸಾರ್ಥಕತೆ ತಿಕ್ಕೇರೆ ಸಾಧ್ಯತೆ ಉಂಡಿಗೆ ಎಂಕಲ್ಲ ಊರು ಒಂದು ಕೇರಳದ ರಾಜ್ಯ ಈ ಕೇರಳಡು ಕುಂಟಾರ ಪನ್ಪಿನ ಊರು ಕುಂಟಾಲ ತಂತ್ರಿಯೇ ಯಾನು ಎನ್ನ ಬಗ್ಗೆ ತೆರಿಯಂದ ನಕ್ಲು ಏರ್ಲಾ ಇಜ್ಜೇರು ಈತಿ ಎಲ್ಲಿಯ ಬಾಲೆರ್ದು ಬತ್ತದು ಪರಬೇರು ಮುಟ್ಟಲ ತೆರಿನಾಯನೇ ಯಾನು ಸತ್ಯ ಧರ್ಮದ ಊರು ಬಂದು ಪುಗರ್ತೆಡು ಬಡಾಯಿನಂಚಿನ ಊರು ಎಂಕಲ್ಲ ದಾಯಕ ಪಂಡೆ ಈ ಪಾತೇರ ಕಲುವೆರ್ನ ಪೋಡಿಗೆ ಎಂಕಲ್ನ ಊರುಡಿಜ್ಜಿ ಅನಾಚಾರಣ ಅತ್ಯಾಚಾರ ಪನ್ಪಿನಂಚಿನ ಹಾಳು ಬೇಲೆ ಈತನೆಟ್ಟ ಎಂಕಲ್ನ ಊರುಡ ಆತಜಿ ಅಂಚಾಯಿನೇರ್ದ ಅದು ಈತ ಎಡ್ಡೆ ಪುದರಿ ಎಂಕ ತಿಕ್ಕಂಡು ತಂತ್ರಿಯಿಂದ ಪನ್ನೇರ್ದ ಬುಕ್ಕ ಆಯೆ ತಂತ್ರಗಾರಿಕೆನ ಮಂತ್ರಗಾರಿಕೆನ ಪೂರ ವಿಷಯದ ಬಗ್ಗೆ ತೆರಿದು ಪೋಡಿಗೆ ಮಂತ್ರಗಾರಿಕೆ ಪಂಡ ಎಂಚ ವೈದಿಕ ವಿಧಿ ವಿಧಾನ ಪೂಜನ ಹೋಮನ ಜಪ ತಪ ಇಂಚಿನ ಎಡ್ಡೆ ಬೇಲೆ ಮಲ್ತದು ದೇವರನ್ನು ಒಲಿಸಾವು ನಂಚಿನ ಒಂಜಿ ವಿಧಾನವು ತಂತ್ರಗಾರಿಕೆ ಬಂಡ ಎಂಚ ಮಾಟನ ಮಂತ್ರನ ಕೃತ್ರಿಮನ ಇಂಚಿನ ಬೇಲೆನ ಮಾತ ಮಲ್ಪುನವು ಎನ್ನ ಪರಂಪರಾಗತವಾದ ಬತ್ತಿನಂಚಿನ ವಿದ್ಯೆನು ಯಾನ ಕಲ್ತಿನಾಯಲ ಅಂದು ಇಂಚಿನ ವಿದ್ಯೆ ಕಲ್ತದೆ ಪನ್ಪುನ ಅಹಂಕಾರ ಎಂಕಿಚ್ಚಿ ಈ ವಿದ್ಯೆನ ಪತ್ತೊಂದು ಪನವು ಮಲ್ಪುನ ಆಸೆ ಇತ್ತನ ನಾಂಡ ಬಂಗಾರದ ಮಂಚಡೆ ಜೆತ್ತುದೊಲಿಯದಾನ ಕುಂಟಾಲ ತಂತ್ರಿಗ ಆಡ ಅಂಚಿನ ಬೇಲೆ ಮಲ್ಪುನಾಯೆ ಯಾನತ್ತು ಒರಿ ಪಾಪದಾಯ ತನ್ನ ಕಷ್ಟ ಪರಿಹಾರಕ್ಕೆ ಬತ್ತೆ ಅಂದಾಂಡ ಆಯೆ ಕೊರ್ನಂಚಿನ ಕಿಂಚಿತ್ ಕಾಣಿಕೆನ ದೊತನ್ವೇ ಅತ್ತಂದೆ ಬೇತ ಈತೇ ಕೊರಡು ಮಲ್ಪುನಂಚಿನ ಕ್ರಮ ಎನ್ನವತ್ತು ಅಂಚ ಏತೋ ಜನ ಬರ್ಪೇರು ಸ್ವಾಮಿ ಊರ ಪರ ಊರುಡ್ದು ಬರ್ಪುಣಕ್ಲು ಉಲ್ಲೇನೆ ಬನ್ನಗಲ್ಲ ಮನಸ್ಸಿನ ವೇತೋ ಬೇಸರನ ಮಂಡೆ ಬೆಚ್ಚಡು ಬತ್ತನ ನಾಂಡ ಮೂಲು ಯಾನ ಪಣ್ಣನಂಚಿನ ವಿಧಿ ವಿಧಾನಡು ಅಕ್ಲ ಕಷ್ಟನ ಪರಿಹಾರಗ ಬೋಡದ ಕ್ರಮಕ್ಕುಲೇನು ಮಲ್ತೇರು ನಾಂಡ ಅಕ್ಲ ಕಷ್ಟ ಪರಿಹಾರ ಆನಂದೆ ಲೆಕ್ಕ ಊರ ಎನ್ನರ್ದ ಆಪುಣ ಪನ್ಪುನಂಚಿನ ಅಹಂಕಾರದ ಪಾತೆರ ಎನ್ನವತ್ತು ಯಾನ ನಮ್ಮುನಂಚಿನ ಸತ್ಯಲು ಉಲ್ಲನ ಆ ಸತ್ಯಲು ಎನ್ನ ಬಾಯಿಡ್ದು ಬರ್ಪುನಂಚಿನ ಪಾತೆರಡು ಸತ್ಯ ಅಂದ ಬಂದು ಕೊಡ್ತುಂಡು ದೈವರನ ದೈವಸ್ಥಾನದ ಗುಡಿಮಾಡ ಮೂಲು ಉಂಡು ಜಾರಂದಾಯನ ಕೊಡಮನಿತಾಯನ ಕಲ್ಕುಡೆನ ಪಂಜುರ್ಲಿಯ ಗುಳಿಗೆನ ಊರ ದೈವಲ್ಲ ವಾಸಸ್ಥಾನ ಈ ಊರುಡುಂಡು ಆಯ್ನೇರ್ದ ಅವರ ಬಾರಿ ಪೊರ್ಲುಡೆ ಎಂಕಲ್ನ ಈ ಕುಂಟಾರದ ಊರು ಬೆಳಗಂದುಂಡು ಓಡೆದಾನಿ ಒಂಜಿ ವಿಶೇಷ ಆಡತ್ತೆ ಭಾರಿ ದೂರದ ಕರ್ನಾಟಕದ ಬಂಟವಾಲ ಪನ್ಪಿನ ಊರದ ನಾಯರ್ ಕಡಪುಣ್ಣಂಚಿನ ಓಲೆಮನಿ ಒರಿ ಬತ್ತಿತ್ತೆ ಓಲೆನು ಕೊರಿಯೆ ಓಲೆದ ಒಕ್ಕನೆನು ಓದಿಯ ಬಂದಿತ್ತದ ಆರ್ನ ಊರುಡ ಒಂಜಿ ಬಾರಿ ಪೊರ್ಲುದ ಕಲ್ಲುಟ್ಟಿ ಅಪ್ಪಿನ ಅಗೆಲ ಸೇವೆ ಆಪುಂಡಿಗೆ ಐಟ್ ಈರ್ ಬತ್ತದು ಆ ಪಾಲು ಪಡೆಯುಡು ಒಂದು ಬಂದೇರು ಇಂಚಿನ ಒಂಜಿ ಎಡ್ಡೆ ಬೇಲೆ ರಾಯರು ಮಲ್ಪೇರಂದಾಂಡ ಐಟ್ ಒಂಜಿ ಪಾಲು ಪಡೆಪುನಂಚಿನ ಯೋಗ ಎಂಕ್ ತಿಕ್ಕನಂದಾಂಡ ಐನ ಏಪಲಯನ ದೂರ ಮಲ್ಪುಣ ಎತ್ತು ದೈವ ದೇವರನ ಹೂವೇ ಒಂಜಿ ಕಾರ್ಯಕ್ರಮ ಆವಡು ಐಟ್ ಮನಸ್ಸಿಗೆ ನೆಮ್ಮದಿ ಪಡೆಪುಣ ಆಂಡ ಮುಲ್ಪ ಏತೋ ಅಮಸರದ ಬೇಲೆ ಇಪ್ಪು ಆಂಡಲ ಈ ಬೇಲನು ಒಂತೆ ದಿನದ ಮಟ್ಟಿಗೆ ದೂರದ ಇದು ದೂರದ ಬಂಟವಾಳದಂಚಿ ಪೋಡಾಪುಂಡು ಇತ್ತನೇ ಪ್ರಯಾಣ ಬತ್ತಿನ ಕುಂಟಾರ ಜಂತ್ರಿನು ಎದುಕೊಂದು ಪೀಠನು ಕೊರುದು ಕುಲ್ಲಾದು ಸಂತಸ ಆಂಡೆನ್ನ ದೈವಲೆ ಕಾರ್ಯೋಗು ಇತ್ತದು ನಡಪಾಬುಡು ಜಂತ್ರಿಲಿ ಸಾರ ಸೊಲ್ಮೆನ ಸಂದಾವಂಡೆ ಲಕ್ಕೊಲ್ಲೆ ಆಶ್ಚರ್ಯ ಆದು ಪೋಯ್ತು ನೀನ್ಕ್ ನಾಯಕ ಸ್ವಾಮಿ ಒಂಜಿ ಅರಸು ಓಲೆ ಕಾಲ ಬರೆದು ಕಡಪೂರ್ತಿ ಈಗ ವಾ ಮಲ್ಲತ್ತಿಗೆಲ್ಲ ಇಚ್ಚಿ ಎಡೇನ ವಿದ್ಯೆ ತೆರಿದಿನಾರಿ ಸಾರ ಸಾರ ದೈವಲು ಇರ್ನ ಕೈಟುಲ್ಲ ನಿಜ ಈತು ಪೂರ ಇತ್ತನಂಡಲ ಎನ್ನ ಓಲೆಗೆ ಮಣ್ಣನೆ ಕೊರ್ತು ಆ ದೂರದ ಕೇರಳರ್ದು ಈ ತುಳುನಾಡಿಗೆ ಬತ್ತರ ನಾಂಡ ನೆರ್ದ ಮಿತ್ತದ ಸಂತೋಷ ಎಂಕ ಬೋಡ ಬಲ್ಲಿಗೆ ಈ ಬಂಟವಾಳದ ಮಣ್ಣೆ ಪಾವನ ಆಡು ಸ್ವಾಮಿ ಉಪಚಾರ ಮಲ್ತೆ ದಾದಾಂಡಲ ಕುಂದು ಕೊರತೆ ಇತ್ತನ ಬಲ್ಲೆ ಈರು ಮಲ್ತಿನ ಉಪಚಾರಡು ಉವೇ ರೀತಿ ಅನಗಿನ ಕೊರತೆ ಬತ್ತಿಜಿ ಸ್ವಾಮಿ ಈರು ಮಲ್ತಿನ ಉಪಚಾರಡು ಎಂಕ್ ಸಂತೋಷ ಆತನು ಎಂಕಲಾ ತಿಕ್ಕನಂಚಿನ ಯೋಗ ಅತ್ತೆ ಒಂದು ಇಜ್ಜಿಂದ ಆತ ದೂರಡ್ದು ಇಡೆ ಬರಡು ಅಂಡ ಇಂಚಿನ ಒಂಜಿ ಎಡ್ಡೆ ಬೇಲೆ ಈರು ಮಲ್ಪುಣ ಮಲ್ಪರು ಬಂದಿತ್ತನ ಇಟ್ಟು ಪಾಲು ಪಡೆಪುಣಂಚಿನ ಎನ್ನಲ ಯೋಗ ಅತ್ತೆ ಸ್ವಾಮಿ ಅಂದು ಸ್ವಾಮಿ ಹೊರ್ತುಕು ಸರಿಯಾದ ಬತ್ತದಾರು ಅಂದು ಹೊರ್ತು ತಪ್ಪುನಾರು ಈರತ್ತು ಪನ್ಪಿನವು ಸತ್ಯ ಹೊರ್ತು ತಪ್ಪುನ ಕ್ರಮನೇ ಅಗೆಲ್ದ ಪೂರ ತಯಾರಾತನು ಅಂದೆ ಸುರುಮಲ್ ಪೋಯಿ ಪೋಯಿ ಕುಂಟಾಲ ತಂತ್ರಿಲೆ ಇರ್ನ ಸಮ್ಮುಖಡು ಭಾರೀ ಪೊರ್ಲುಡು ಅಗೆಲ್ದ ಕಾರ್ಯಕ್ರಮ ಪೂರ ನಾಡತ್ತೀನಿ ಸಂತೋಷ ಆಂಡ ಎನ್ನ ಮನಸ್ಸು ಸಂಶಯ ಸ್ವಾಮಿ ಅಗೆಲ್ದ ಕಾರ್ಯಕ್ರಮ ಎಂಚಾಂಡ ಅದಾನಿ ಐಟ್ ದಾದಾಂಡಲ ಲೋಪದೋಷ ಇತ್ತು ನಾನೇ ಈರೇ ಬನು ಲೋಪದೋಷ ಬರಂದು ದಾಯಕ ಪಲ್ಲೆಗೆ ಐಕ್ ಬೋಡಾಯಿನಂಚಿನ ಜನಕುಲ ಲೆಪ್ಪಡಾದು ಮಲ್ಪೋಡಾಯಿನಂಚಿನ ವಿಧಿ ವಿಧಾನವ ಉಂಡ ಐನ ಕ್ರಮ ಒಂಜಿ ಒಂಜಿ ಈತಲ ತಪ್ಪಂದೆ ಮಲ್ತನಾರು ಈರು ಐನರ್ದ ಅವರ ಒವೇ ಲೋಪದೋಷ ಇಜ್ಜಿ ಬಾರಿ ಪೊರ್ಲುಡೆ ಆತನ ಪೂರ ಇರ್ನ ಆಶೀರ್ವಾದ ಸ್ವಾಮಿ ಅವಡು ದೂರದ ಕೇರಳರ್ದು ಬತ್ತದಾರೆ ಒಂತೆ ದಿನ ಅರಮಟಿ ಇತ್ತದು ಕೋಡು ಎನ್ನ ಆಸೆ ಇಂಜ ದಿನ ಉಂತೇರ ಪೂಜೆ ದಾಯ ಪಲ್ಲೆಗೆ ಎಂಕ್ಲ ಊರುಳ್ಳ ಎಂಕ್ ಬೋಡಾದು ಏತೋ ಜನ ಕಾತೊಂದುಲ್ಲ ಅಂದು ಸ್ವಾಮಿ ಅಂಚಾದು ಒಂಜಿ ರಡ್ಡು ದಿನ ಉಂತುದ ಅಲ್ಲ ಮುಲ್ಪ ಇಪ್ಪುಣ ಇಪ್ಪುಣಂಚಿನ ಕೆಲವಾರು ವಿಶೇಷವಾಯಿನಂಚಿನ ಜಾಗೆಲನ ಪುಣ್ಯಭೂಮಿ ತುಳುನಾಡು ಅವೇತೋ ಕ್ಷೇತ್ರವೂ ಇಲ್ಲ ಅಂದು ಪುಣ್ಯ ಕ್ಷೇತ್ರವೂ ಇಲ್ಲ ನಿಜ ಒಂತೆ ತಿರ್ಕೊಂದು ಬಲೆ ಐನ ಮಾತ ತೂವೊಂದು ಸರಿ ಸರಿ ಈರು ಹೋದು ಬರ್ಪರ ಹೌದು ಆವ ತುಳುವನಾಡಡೆ ವೀರ ಮೆರೆಯಿನ ಕಲೆತ ದೈವುಲಿ ಮಲ್ಲ ಕಜ್ಜೊಗು ಪಾಲು ಪಡೆಪಿನ ಯೋಗ ಪಂಡದು ತಂತ್ರಿಲು ಆನಿ ಬಂಗಾರ ಪದ್ದೆಯಿಡು ಸಿಂಗಾರ ಸಿರಿಯಾದ ಮೊಗಯೇರಿನಪ್ಪೆ ಕಲ್ಲುಟ್ಟಿಯೇ ಬಂಗಾರ ಪದ್ದೆಯಿಡು ಸಿಂಗಾರ ಸಿರಿಯಾದ ಮೊಗಯೇರಿನಪ್ಪೆ ಕಲ್ಲುಟ್ಟಿಯೇ ಅಂಗ ಪೊಟ್ಟುಂಡು ತನ್ನಿಲ್ಲಡಿಂಚಿನ ಒಂಜಿ ಪೊಣ್ಣ ದೈವನು ನಂಬುಡುಂದು ತಂತ್ರಿಲು ಅಂಗ ಪೊಟ್ಟುಂಡು ತನ್ನಿಲ್ಲಡಿಂಚಿನ ಒಂಜಿ ಪೊಣ್ಣ ದೈವನು ನಂಬುಡುಂದು ಜಂತ್ರಿಲು ಬಂಗಾರ ಪದ್ದೆಯಿಡ ಸಿಂಗಾರ ಸಿರಿಯಾದ ಮೊಗಯೇರಿಯಪ್ಪೆ ಕಲ್ಲುಟ್ಟಿಯೇ ಅಪ್ಪೇ ಸ್ವಾಮಿ ಬಯಸದೆ ಬಂದ ಭಾಗ್ಯ ಅಂದು ಆತ ದೂರಾಡ್ದು ಬರ್ತದೆ ಇಂಚಿನ ಒಂಜಿ ಎಟ್ಟೆ ಕಾರ್ಯಕ್ರಮದ ಭಾಗ್ಯಾಪನಂಚಿನ ಯೋಗನ ಭಾಗ್ಯನ ಎಂಕ್ ಸಿಕ್ಕದಂತ ಏತೋ ದೈವದೇವರನ ಕಾರ್ಯಕ್ರಮ ಎಂಕ್ಲ ಊರುಲ ಆತದ ಆಡ ಈತ ಪೊರ್ಲುಡೆ ಅಪ್ಪೆನ ಒಂಜಿ ಸೇವೆ ಈತನೆಟ್ಟ ಯಾನ ತೂತುಜಿ ಬಂಗಾರ ಪದ್ದೆಯಿದ ಅಲಂಕಾರಡು ಅಪ್ಪೆ ಕಲ್ಲುರ್ಟಿನ ಅಗಿಲ ಸೇವೆ ಭಾರಿ ಪೊರ್ಲುಡೆ ಆದು ಪೋಂಡು ಇದೇನು ತೂಯಿನೆಡ್ದು ಬುಕ್ಕ ಎನ್ನ ಉಡಲ್ಡ ಒಂಜಿ ಆಸೆ ಪುಟ್ಟುಂಡು ಏತೋ ದೈವ ದೇವರಿ ಎಂಕ್ಲ ಊರುಲ್ಲ ಉಳ್ಳೇರಿ ಇತ್ತನಂಚಿನ ದೈವಲು ಮಾತ ಆನ ದೈವಲು ಆಂಡ ಇಂಚಿನ ಒಂಜಿ ಪೊಣ್ಣ ದೈವನ ಸೇವೆ ಮಲ್ಪುನಂಚಿನ ಭಾಗ್ಯ ಇಂಕದ ಅಂತೆ ಪೋಂಡೆ ಪನ್ಪುನಂಚಿನ ಕೊರಗಿ ಎಂಕ ಒಂದುಂಡು ಎನ್ನ ಊರುಡ್ಲ ಎನ್ನ ಇಲ್ಲಡ್ಲ ಇಂಚಿನ ಒಂಜಿ ಅಪ್ಪೆ ನೆಲೆಯಾದಿತ್ತು ನನ್ನ ಅಂಡ ಐರ್ದ ಮಲ್ಲ ಸಂತೋಷದಾದ ಉಂಡು ಪಲ್ಲೆಗೆ ದಾದ ಮಲ್ಪುಣೆ ಪಲ್ಲೆಗೆ ಎನ್ನ ಆಸೆ ಆಸೆ ಅದು ಒರಿ ಅಂದು ಒಂಜತ್ತು ಒಂಜಿ ದಿನ ಯಾಣ ನಮ್ಮನಂಚಿನ ಸತ್ಯಲೋ ಉಂಡ ಎನ್ನ ಆಸೆಯನ್ನು ಈಡೇರಿಸವ ಪನ್ಪುನಂಚಿನ ಭರವಸೆ ಎಲ್ಲ ಉಂಡು ಇಂಜ ದಿನ ಮುಲ್ಪ ಉಪ್ಪೆರೆ ಆಪುಜಿ ಎನ್ನ ಊರುದಂಚಿಲ ಪೋಡಾಪುಂಡು ಆಯ್ನಾತ್ ಬೇಗ ಮುಲ್ತು ಬಿದಡುವೆ ದುಂಗ ಮನಸ್ಸುಡು ಏನಿದೆ ಬರ್ಪಿ ಪೊರ್ತುಗು ಸುನ್ನದುಂಡೆದ ಕಲ್ಲರೂಪನು ಕಣ್ಣಿಗೆ ಗೋಚಾರ ಆದು ಜೋಳಿಗೆಡವೆನು ದೀದು ತಾದಿಡು ತಿಕ್ಕಿನ ಸುನ್ನದ ಉಂಡೆನೆ ತೂದೋ ಮನಸ್ಸು ಮರುಳಾದು ಆದರ್ವ ದೈವಲೆ ನೆನೆವರಿಗೆ ಮಲ್ತದು ಕಲಿಂಬಿದ ಉಲ ಹಿಡಿದೀದು ತಂತ್ರಿಲು ತಾದಿಡು ತಿಕ್ಕಿನ ಸುಣ್ಣದ ಮುಂಡೆನೆ ತೂದು ಜಂತ್ರಿಲು ಅವಸರಡು ನಡತಂದು ಬತ್ತೊಂದು ಬರೋದಿತ್ತೆ ಆ ಪೊಟ್ಟುಡು ಸಾದಿಡು ಒಂಜಿ ದಾದನ ಒಂಜಿ ವಸ್ತು ಬೂರ್ದು ಲೆಕ್ಕ ಅಂಡ ತೆರ್ತದು ತುಣಿಯಂದಾಂಡ ಒಂಜಿ ಸುಣ್ಣದ ಉಂಡೆ ಐತ ಒಟ್ಟು ಒಂಜಿ ಬೇರು ಕಡಿರ ಬೇರು ಎಂದು ಪನ್ಪೇರು ಭಾರಿ ಒಂಜಿ ಮರ್ದದ ಸತ್ವ ಇತ್ತು ನಂಚಿನ ಬೇರೆಲ ಅಂದು ಈ ಸುಣ್ಣದ ಉಂಡೆನು ತೂನಂದಾಂಡ ದಾದನ ಒಂಜಿ ಮನಸ್ಸದ ಉಳಾಯಿ ಒಂಜಿ ಆಕರ್ಷಣೆ ಪುಟ್ಟೊಂದುಂಡು ಈ ವಸ್ತುನು ತೂನಾಗ ಸುಣ್ಣ ಬಣ್ಣದ ಬುಕ್ಕ ಸಾಮಾನ್ಯವಾದ ಒಂಜಿ ಬಚ್ಚಿರ ತಿನೇರು ಉಪಯೋಗವಾಗ ಆಪುನಂಚಿನ ಒಂಜಿ ವಸ್ತು ಐತ ಒಟ್ಟುಗುಂದೇನ ಮಹತ್ವ ಬೇತೆಲ ಉಂಡು ನೆಕ್ ಮಂಜಲ್ದ ಪೊಡಿನ ಮಿಶ್ರಣ ಮಲ್ತನ ನಾಡ ಐಕ್ ಕುರ್ದಿದ ನೀರೆಂದು ಪನ್ಪೇರು ಹೂವೇ ರೀತಿಯ ನೆಂಚಿನ ಎಟ್ಟೆ ಬೇಲೆ ಆವಡು ಬಂದಿತ್ತಂಡ ಈ ಕುರ್ದಿದ ನೀರು ಪನ್ಪುನ ಉಪಯೋಗ ಆಪುಂಡಿಗೆ ಈ ವಸ್ತು ಮುಲ್ಪ ದಾಯ ತಿಕ್ಕುಂಡು ಎನ್ನ ಉಡಲ್ದ ಆಸೆ ಇತ್ತಂಡತ್ತೆ ಉನ್ನ ದೈವನು ನಂಬಡು ಪನ್ಪುನಂಚಿನ ಆಸೆ ಐಕ್ಲ ನೆಕ್ಲ ದಾದನ ಸಂಬಂಧ ಉಪ್ಪುವ ಅದನ ಅರ್ಥ ಒಂದಿಜ್ಜಿ ದಿಕ್ಕನಂಚಿನ ವಸ್ತುನು ದಕ್ಕದ ಬೋಪನಂಚಿನ ಮನಸ್ಸು ಎನ್ನ ಬತ್ತು ಭಾರಿ ಜಾಗ್ರತೆ ದಿಯೋಡಾಪುಂಡು ಊರುಗು ಪೋದು ಇಲ್ಲಡಿತ್ತನಂಚಿನ ಕಲ್ಲ ಕಲಂಬಿಡಿ ಈ ವಸ್ತುನು ದೀಪೆ ದುಂಬಗ್ ದಾದಾಪುಂಡು ಆ ದೇವರದಿ ಲೆಕ್ಕ ದಿನ ಕೆಲವು ಕರಿದಾದ ತಂತ್ರಿಲು ದಿನ ಕೆಲವು ಕರಿದಾದ ತಂತ್ರಿಲು ಕೇನ ಬತದು ಕಲ್ಲ ಕಲೆಂಬಿಡು ತೂನಗನೆ ನಡತಿಂಚಿ ವಿಸ್ಮಯದಾದ ಪಲ್ಲೆ ನಡತಿಂಚಿ ವಿಸ್ಮಯದಾದ ಪಲ್ಲೆ ಪುಣ್ಯಮೆದ ಚಂದಿರನ ಬೊಲ್ಪುಡು ಪುಣ್ಯಮೆದ ಚಂದಿರನ ಬೊಲ್ಪುಡು ಕಣ್ಣಗೋಚರ ಆಡು ತಂತ್ರಿಗ ಕಣ್ಣಗೋಚರ ಆಡು ತಂತ್ರಿಗ ಕಣ್ಣು ಕತ್ತಲೆ ಬತ್ತದು ಬೂರ್ನಗ ಕೆಂಡರು ಮದಿ ಪೊಂಜಿ ಕೇನು ಮದಿಪುನು ಜಂತ್ರಿ ಪೊಣ್ಣ ಶಕ್ತಿಯಾನು ಸುಣ್ಣದುಂಡದ ಹೊರಟು ಬತ್ತೆ ಕೇನ ದೀವಡುತ್ತದೆ ಬರಿಟ ಗಾಯತ್ರಿ ಜಪಮಾನಾದಿಗಿನ ಮಲ್ತು ನಂಬು ನಂಬು ನಂಬು. ಕುಂಟಾಲ ತಂತ್ರಿಲೆ ಕುಂಟಾಲ ತಂತ್ರಿಲೆ ಕುಂಟಾಲ ತಂತ್ರಿಲೆ ಕಲ್ಲ ಕಲಮಿಡಿತಿನಂಚಿನ ಸುಣ್ಣದ ಉಂಡೆ ಸಾಮಾನ್ಯ ವಸ್ತತ್ತು ಅವು ಭಾರಿ ಮಲ್ಲ ಒಂಜಿ ಶಕ್ತಿ ದೇವತೆ ಐತ ಶಕ್ತಿದಾದಂದು ಗೊತ್ತವಡು ನಾಂಡ ನವನಾಥ ಜೋಗಿಲೆ ನೆಲೆಪಿಡಾದು ತುದ ಬರಿಟು ಗಾಯತ್ರಿ ಮಂತ್ರನು ಮಲ್ಪಾರುಂದಾಂಡ ಐತ ಶಕ್ತಿದಾದ ಅಂದು ಗೊತ್ತಾಪುಡು ನಂಬೊಂದು ಬಲೆ ನಂಬೊಂದು ಬಲೆ ನಂಬೊಂದು ಬಲೆ. ಮಾಯಗದ ನುಡಿಗೇಂಡದು ತಂತ್ರಿಲು ಮಾಯಕದ ನುಡಿಗೇಂಡದು ತಂತ್ರಿಲು ಮಾಯದಪ್ಪಿನ ಸುಗಿಪುಗ ಮಾಯದಪ್ಪಿನ ಸುಗಿಪುಗ ಗಾಯತ್ರಿ ಜಪಟು ತುದೆ ಭರಿಟ ನವನಾಥ ಜೋಗಿಲಿಡ ಮಾಯಕದ ನುಡಿಕೇಡದು. ಭಾರಿ ಜಾಗ್ರತೆ ಕಲ್ಲ ಕಲಂಬಿಡು ಬೀದಿತ್ತೆ ಐತವೇ ಬಗ್ಗೆ ಯೋಚನೆ ಮಲ್ತೊಂದಿಪ್ಪು ನಂಚಿನ ಪೊರ್ತುಡು ಹೊರದೊರಡೆ ಒಂಜಿ ಸ್ವರ ಕೇನದು ಬತ್ತಲತ್ತ ಅಂದ ಶರೀರದಂತೆ ಒಂಜಿ ಸ್ವರಕೇನು ನನೈಕ ಶರೀರವಾಣಿ ಎಂದು ಪನ್ಪೇರು ಸಾಮಾನ್ಯವಾಯಿನ ಅತ್ತುಂದು ನೆಕ್ತ ಮಹತ್ವದಾದ ಪನ್ಪುನ ತೆರಿದು ಬರುಡುಂದಾಂಡ ನವನಾಥ ಜೋಗಿನ ಲೆಪುಡಾಲೆ ಸುದೆ ಬರಿಕ್ ಪತೊಂದು ಬೋದೈಕ್ ಗಾಯತ್ರಿ ಮಂತ್ರದ ಜಪ ಮಲ್ತರಂದಾಂಡ ಐತ ಸತ್ಯಾಸತ್ಯತೆ ದಾದಾ ಪನ್ಪುನ ತೆರಿದು ಬರ್ಪುಡು ಒಂದು ಬಂಡೇರು ದೇವೆರ್ನ ನುಡಿಯೇ ಸರಿ ಉಂದು ಈತ ಪನ್ನಿನ ನನ ತಡ ಮಲ್ಪುನೆತ್ತು ಆಯ್ನಾತ್ ಬೇಗ ನವನಾಥ ಜೋಗಿನ ಲೆಪುಡಾದೆ ಓಲೆ ಯೋಗಿ ನಕಲು ಸುಮಾರು ಜನ ಉಲ್ಲಾರ ನಿಕ್ಲು ಲೆಕ್ಕ ಬಲ್ತನ ನಾಲ ಒರ್ಂಬ ಜನ ಅಂಚಾದ ನಿಕ್ಲಕ್ಕೆ ನವನಾಥ ಜೋಗಿಲು ಪಂಪಿನ ಪೂದರು ಅಮಸರಡು ಒಡೆಗ ಪಿದಡೇರಗತ್ತ ಸ್ವಾಮಿ ನಿಕ್ಲು ಕಾಶಿಯಾದಕ ಬಂದು ಪಿದಾದು ಬೋದಿತ್ತ ಅಂದ ಇರ್ನ ಲೆಪ್ಪ ಅಂದ್ ಬಂದು ಗೊತ್ತಾಂಡು ಅಂಚ ಪಾರೊಂದು ಬೈದ ಗೊತ್ತಾದ ನಿಕ್ಲ ಕ್ಷಮೆಕೆ ಏನೊಂದುಲ್ಲೆ ದಾಯಕಂದಾಡ ಆ ಕಾಶಿ ಯಾತ್ರೆಯನ್ನು ಉಂತಾಯ ತುಲೆಗೆ ಯಾನು ಮಲ್ಲೆಜ್ಜಪ್ಪ ಈರ್ ಲೆಪ್ಪನೆಗ್ ದಾದನ ಕಾರಣ ಇಪ್ಪು ದಾಲ ಕಾರಣ ದಾಂತ ಈರ್ ಲೆಪ್ಪ ಬಂದು ನಿಕ್ಕು ಪಾರೊಂದು ಬರ್ತೀನಿ ಅವಂದೆ ನಿಕ್ಲ ಲೋಕದ ಎಡ್ಡೆಪ್ಪುಗು ಬಾಡಾದ ಬೆನ್ಪುಣಕ್ಲೆ ಈ ಪೊರ್ತುಡೊಂಜಿ ಎಲ್ಲಿಯ ಉಪಕಾರ ಅವಳಿತ್ತುನದ ಸ್ವಾಮಿ ನಿಕ್ಲೇರ್ದು ದಾದಂದು ಪಂಡಟದ ಮಲ್ಪತ್ತಿ ಇಂದೇ ಮುರಣಿ ಮುರಣಿ ಆನಂಚಿ ದೂರದ ಬಂಟವಾಳದಂಚಿ ಪೋದಿತ್ತೆ ಸರಿ ಬರ್ಪಿನಂಚಿನ ಪೊರ್ತುಡು ಒಂಜಿ ಸಾದಿದ ಬರಿಟ್ಟು ಒಂಜಿ ಸುಣ್ಣದ ಉಂಡೆಲ ಕಡಿರ ಬೇರ್ಲ ತಿಕ್ಕುಂಡು ಐನ ಜಾಗೃತೆ ಕನತ್ತದ ಇಲ್ಲದ ಕಲ್ಲ ಕಲಂಬಿಡು ದೀದಿತ್ತೆ ಆ ಪೊರ್ತುಡು ಒಂಜಿ ಅಶರೀರವಾಣಿ ಕೇಣದು ಬತ್ತುಂಡು ಐತ ಮಹತ್ವದಾದ ಪನ್ಪುನ ತೆರಿದು ಬರುಡುಂದಾಂಡ ಐನ ನವನಾಥ ಜೋಗಿಲ್ಲ ಲೆಪಡಲೆ ಸುದೆ ಬರಿಕ್ ಪತೊಂದು ಬೋದ ಐಕ್ ಗಾಯತ್ರಿ ಮಂತ್ರದ ಜಪ ಮನ್ಪುನ ಐತ ನಿಜ ನಿಜಾಂಶದಾದ ಪನ್ಪುನ ತೆರಿದು ಬರ್ಪುಣು ಏರ್ನ ಬುದಾರಿ ಎಂಕಲ ಬುದಾರಿ ಬಂಡ ಎಂಕಲ ಬುದಾರಿ ಬತ್ತನ ಸ್ವಾಮಿ ಸರಿ ಸರಿ ನಿಕ್ಲಲ ಯೋಗ ಅತ್ತೆ ದಾಯಗುಂದಾಡ ದೇವರ್ನ ಚಿತ್ತ ಇಂಚನೆ ಇತ್ತು ನಾಡ ಐನು ಬದಲ್ಪೆರೆ ಏರೆಗ್ಲ ಆಪುಜಿ ಐಕ್ ಬೊಡಾದ ಒಂಜಿ ಉಪಕಾರ ಮಲ್ಪುಲೆ ಈ ವಸ್ತುನು ಸುದೆ ಬರಿಕ್ ಪತೊಂದು ಪೋಲೆ ಯಾನು ಪಂಡಿನಂಚಿನ ವಿಧಿ ವಿಧಾನ ಇಂಚ ಉಂಡ ಅವೇ ರೀತಿ ಮಂತರ ನನ್ನ ಐತ ನಿಜಾಂಶದಾದ ಪನ್ಪುನ ತೆರಿದು ಬರ್ಪುಣು ಆಯ್ನಾತನೆ. ಕರಿಂಡು ನಲ್ಪತೆನ್ಮ ಜಾವುಲು ವರಣೆ ಗೋಚರಾಡು ವರಣೆ ಗೋಚರಾಡು ಕಾಳಿ ರೂಪ ಆದಗೆ ತೂದು ಪೂಜೆಡು ಏಳು ಜನ ಜೋಗಿಲೆಡು ನಾಳ್ವೆರು ಅಳಿದು ಪೋಯಿರು ಅಲಗಲ್ಜಿಗ ದೈವ ದೃಷ್ಟಿ ಘೋರ ಸ್ವರೂಪ ಪ್ರತ್ಯಕ್ಷ ಆ ಘೋರ ಸ್ವರೂಪನ್ನು ತೂಯಿನಂಚ ಎಂಕ್ಲ ಇಟ್ಟು ನಾಲ್ಕು ಜನ ವಿಗಲ ಕೂಡ ಸಹಿತ ಫೋನಾಗ ನಿಗ್ಲು ಒಂಬ ಜನ ಇತ್ತಾರೆ ಇತ್ತೆ ಐನೇ ಜನ ತೋಜೊಂದು ದಾದಾ ನಿತ್ತೆ ಪೋಡಿದು ಬರ್ತಾರ ನಿಗ್ಲು ಶಕ್ತಿನಿ ಯಾನ ಸಮಾಧಾನ ಮಲ್ಪೆ ಒಲ್ಪ ಶರಣುಗಾಳಿಕೆ ಮಂತ್ರರೂಪಿಣಿ ಶರಣು ಸರ್ವೇಶ್ವರಿ ಭಯಂಕರಿ ಶರಣು ಭೈರವಿ ರುದ್ರಭೂಮಿ ನಿವಾಸಿನಿ ದೇವಿಯೇ ಶರಣು ಭಾರ್ಗವಿ ರಕ್ತರಸನೆಯೇ ಶರಣು ಚಂಡಿಗೆ ಶೂಲಧಾರಿಣಿ ಶರಣು ಕುಷ್ಮಾಂಡಿನಿಯೇ ಮೈದೋರಮ್ಮ ಜಯ ಜಯ ಅಮ್ಮ ಜಯ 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 ಸುಣ್ಣದುಂಡದ ಬರುವಾದಲ ಆಯ ಕಣ್ಣಿಗೆ ರೂಪ ಮಾಜಾದು ಬಣ್ಣೋಟು ಬತ್ತೆರು ಮಾಯುಳ್ಳ ದೇವತಿ ಚಿನ್ಮಯ ಮೂರುತಿ ಅಪ್ಪೇ ಯಾನು ಏರು ಪಂಪಿನ ಚಿತ್ತಿನ ಮನಸ್ಸು ದುಪ್ಪುಣ ಚಿತ್ತಿನ ಗೊಂದಲ ಕೈಲಾಸ ಗಿರಿಟ್ಟು ಈಶ್ವರ ದೇವರನ ಎಡ್ತ ಮರ್ಗಿಡುಪ್ಪುಣ ಚಿತ್ತಿನ ಪಾರ್ವತಿಯೇ ಯಾನು ಇನಿ ಕನಗ ಈ ರೂಪದ ಗೋಚರವಾಡ ಮಲವಾಯಿನ ಚಿತ್ತಿನ ಕಾರಣ ಉಂಡು ಈ ಭೂಮಿಡಿ ಅಧರ್ಮನೇ ತಲೆದೆರ್ಪುಣ ಚಿತ್ತಿನ ಬರ್ತುಡು ಧರ್ಮನು ರಕ್ಷಣೆ ಮಲ್ಪರೆಗೋಸ್ಕರವಾಡು ಈ ರೂಪದ ಜತುದು ಮರಡಾಂಡು ಆಂಡ ಗಾಯತ್ರಿ ಮಂತ್ರೋಡು ಎರಡು ಬಚಿದ ಬರ್ತುಡು ಅವೇತೋ ನವನಾಥ ಮುನಿನ ಕುರು ತನ್ನ ಜೀವನಗಳೇ ಉಂಡಿರಿ ಆಂಡ ಈ ಅಂಚತ್ತಿ ಒರಿತ್ತುಂಡಲ ಕತ್ತುಂಡಲ ಏ ಅಪ್ಪೆ ವನ್ಬಿನ ಮಮಕಾರ ದುಮ್ಮುದಿ ಅಂಡ ಅಂಚಾದಿ ನಿನ್ನ ಮನಭಕ್ತಿಗೆ ಮೆಚ್ಚುಂಡೆ ನಿನ್ನ ಚಾವಡಿ ಮಕ್ಕಳು ವನ್ಬಿನ ಮನವರಿಕೆ ಮಲ್ತುಂಡೆ ಎನ್ನ ಮನಸ್ಸು ಆಸೆಗೆ ಪೂರಕವಾದ ಈ ಪರ್ಪರಂದಾಂಡ ನಂಬಡೋ ಪನ್ಪುನಂಚಿನ ಆಸೆ ಎಂಕ್ಲ ಉಂಡಪ್ಪೆ ಆಂಡ ಇಂಚನೆ ನಂಬಡೋ ಪನ್ಪುನ ವಿಧಿ ವಿಧಾನ ಇಜ್ಜ ವಾರೀತಿ ಅಪ್ಪ ಒಲಿಯರು ಅಪ್ಪೆ ಒಲಿಯರು ಅಪ್ಪೆ ಒಲಿಯರು ಗುಂಟಾಲ ಚಂದ್ರಿನ ಭಕ್ತಿಗು ಒಲಿಯರು ಮಂತ್ರ ದೇವತೆ ಬೇಗೋಡೆ ಒಲಿಯರು ಅಪ್ಪೆ ಅವೇತೋ ಮಂತ್ರವಾದಿನಗಲು ಮೂಲ ಇತ್ತುಂಡಲ ಆಚಾರ ವಿಚಾರಗಳು ತತ್ತುಲ್ಲೇರಿ ಆಂಡ ಈ ಅಂಚತ್ತಿ ಒಂಜಾವರ ಬೇಡ ಜಪ ಒಂಜಾವರ ನೀರ ಜಪ ಧರ್ಮಡು ಇದು ಧರ್ಮ ದೈವಲ್ಲ ಚಾಕರಿ ಮಲ್ತೊಂದುಲ್ಲ ಅಂಚಾದಿ ನಿನ್ನ ಮನ ಭಕ್ತಿಗೆ ಮೆಚ್ಚೊಂದು ಬತ್ತೆ ಏನನು ನಂಬು ನೆಂಚ ಆಡಂಬರನು ನಂಬಡ ಗುಬ್ಬಿ ದೇವರನ ಎಡವಾಗಡು ಮನ ದೇವರನ ಬಲವಾಗಡು ನಡುಟು ಇಷ್ಟ ದೇವತೆಯಾದ ಏನನ ನಮ್ಮುನ್ನಾನ ಲಕ್ಷ್ಮಿಯಾದ ಒಲಿದು ಬರ್ಪೇ ತನ್ನ ಅಪ್ಪೆ ವಾರೀತಿಯಾದ ಪೇರ್ ಕೊರ್ದು ಸಾಂಕುವಲ ಅವೇ ರೀತಿಯಾದ ಬೆದಿಯಪ್ಪೆ ಇಯತ್ತು ಅಂಡಲ ಸಾಂಕನದಪ್ಪೆ ಈ ಪಂದು ಎನ್ಕ್ಲೇನು ಕಾಪುವ ಬಂದಿತ್ತಡ ಭಯ ಭಕ್ತಿಡು ನಂಬುವಪ್ಪೆ ನೀನು ನಂಬುವೆ ನಂಬುವೆ ಆಂಡ ಒಂಜಿ ವಿಚಾರ ನನ್ನ ದುಂಬಗು ಎನ್ನ ಕಲೆಗಾರ ದಾದ ಪನ್ಪಿನವು ತಿರಿಪಾಯರೆ ಉಲ್ಲೆ ಐಕ್ ಬೋಡಾದು ಒರಿಯಾಯಿನಂಚಿತ್ತಿನ ವ್ಯಕ್ತಿ ನಿನ್ನ ನಾಯಿನ ಈ ಕ್ಷೇತ್ರಗೂ ಬರ್ಪೆ ಬತ್ತಿನಾಯೇ ಏನನು ಕೇನುವೆ ಕೇನಿನ ಅಲ್ಪ ಆ ಒಂದೊಂದು ಬನ್ನಡ ಕೈ ಏರ್ದು ಕೊರ್ಪಿನಂಚಿತ್ತಿನ ಪುರ್ತುಡು ಏನನು ಕೊನಂಪೋವರೆ ಸೂಕ್ತವಾಯಿನ ವ್ಯಕ್ತಿಯ ಅಂದ ಅತ್ತ ಬಂದು ಧರ್ಮ ಪರೀಕ್ಷೆ ಮಲ್ಪುಲ ಧರ್ಮ ಪರೀಕ್ಷೆ ಮಲ್ಪುಲ ಧರ್ಮ ಪರೀಕ್ಷೆ ಮಲ್ಪುಲ. ಮಂತ್ರ ಶಕ್ತಿ ಗೆಲ್ಮೆ ಸಾಧನೆ ಮಲ್ತಿನ ನಾಥ ಜೋಗಿಲು ಮೂವಿರು ಮಲ್ತೇರು ಪನ್ನುಲೆ ಮಾನೋಗು ಕೊರತೇನು ಕತ್ತಡು ಮೇರೆ ಪೇರು ಅದಗ ಒಂಜಿ ಕಾಲೋಡಿ ಅಂಚೆಸ್ತ ಊರೂರು ತಿರ್ಗೊಂದು ಇಲ್ಲಿ ನಟ್ಟೊಂದಿತ್ತ ಅತ್ತೆ ಐಕಾದೆ ತೆರಿನಗಲು ಪಾತೆರವಂತೀನಿ ತಾನೊಂದು ಬಗೆದರೆ ದೈವ ಇನ್ನೊಂದು ರೀತಿಯಲ್ಲಿ ಬಗೆಯುತ್ತದೆ ಬಂದಿದೆ. ಐಕಾದ್ ನಮ್ಮ ಜೀವನನೇ ಉದಾಹರಣೆ ಅದು ಬೋಂಡತ್ತ ಅಂಚ ಅಂಡ ನಮ್ಮನ ದಾದನೊಂಜಿ ಅಪೂರ್ವ ಶಕ್ತಿ ಉಂಡುದು ಸ್ಪಷ್ಟ. ಇಜ್ಜಿನ ಕುಂಟಾಲ ತಂತ್ರಿಲು ನಮ್ಮನ್ನು ಲೆತ್ತದ ದಾಯ ಕೊರ್ಪಿರು ಒಂಜಿ ಅಶರೀರವಾಣಿ ನಮ್ಮ ಪುದರ್ನ ದಾಯ ಬನ್ನುಡು ಅತ್ತ ಅಂಚನ್ನಾಂಡ ನಮ್ಮಡೊಂಜಿ ಅಪೂರ್ವವಾಯಿನ ಶಕ್ತಿ ಉಂಪಿನ ಉಂಡು ಬಣ್ಣ ಸ್ಪಷ್ಟ. ಅಂಚನ್ನಾಂಡ ನನ್ನ ನಾಮ ಇಂಚೆಪ್ಪುನತ್ತು ನಮ್ಮ ನಡವಳಿಕೆನೆ ಬೇತೆ ಎಂಚ ಇತ್ತು ಇತ್ತು ದಿನ ನಮ್ಮ ಬೊಕ್ಕರಿಯಗೋಸ್ಕರ ಇಡೀ ಸಮಾಜಗೋಸ್ಕರ ಬೇನೊಂದಿತ್ತ ನಂಕದಾದಲ್ಲ ನಮ್ಮ ಮಲ್ತೊಂದನ ಮದಿಮೆ ಆತನ ಕುಟುಂಬ ಸಂಸಾರ ಉಂಡ ದಾಲಜ್ಜಿ ನನ್ನ ಪೂರ ಬೋಡು ರಡ್ ರಡ್ಡು ಮದುಮೆ ಆಡು ತಿನ್ನರೆ ಬಲಿ ಬಂಡೇರು ಮಧು ಮಾಂಸ ಪೂರ ತಿನ್ರೆ ಬಲ್ಲಿ ಪರ್ರೆ ಬಲ್ಲಿ ನನ್ನ ಪೂರ ಬೋಡು ಓ ಮೀನು ಮಾಂಸ ಪೂರ ತಿನ್ನೋಡು ಪರ್ರೆ ಬಲಿ ಬಂಡೇರು ಓ ಕಲಿಗಂಗೋಸ್ಕರ ಬರ್ರೆ ಬಲಿ ಅಂಡೇರು ವೇಣ್ ಪೂರ ಬರೋಡು ದಾಯಿ ಇದ ಮುಟ್ಟ ಅನುಭವಿಸಂದಿನ ಸುಖ ಭೋಗ ಉಂಡ ಅವೇನ ಅನುಭವಿಸೋಡು ಭೂಮಿ ವಿಶಾಲವಾದುಂಡು ಮೂಲೆ ಎಂತ ನಾವು ಒಬ್ಬರು ಅನುಭವಿಸರ ಅಪ್ಪುಂಡ ಪಿದಾಡುಗ. ರಕ್ಷಣೆ ಪುಲ್ಯ ಕಾಣಿದ ಬೇಳೆನ್ ಮಾತ ಮುಗಿತು ಈ ಪೊರ್ತುಗಾನ ಕಾಡಿಗೆ ತಪ್ಪುಕನೇರೆ ಪಿದರ್ದುಂತುನಾಲಿಯ ಏಪಲ ಮಾತೆರ್ಲ ಒಟ್ಟಾದ ಪೋಪನಕ್ಲು ಇನಿ ಏರ್ಲ ಬರ್ಪುನಕ್ಲು ತೋಜಿ ಅಂಚಾದ ದುಂಬು ಪೋಪು. ಹಾಲಿ ಬ್ಯಾರಿ ಪನ್ಪಿ ಪುದರುಡೊಂಜಿ ಮಾತ್ರಿಗೆ ಬೆಳಗಾದೆ ಗುಂಟು ಬ್ಯಾರ ಮಲ್ತಿ ವಂಚಗಿ ಆಲಿ ಬ್ಯಾರಿ ಪನ್ಪಿ ಪುದರುಡೊಂಜಿ ಮಾತ್ರಿಗೆ ಬೆಳಗಾದೆ ಗುಂಟು ಬ್ಯಾರ ಮಲ್ತಿ ವಂಚಗಿ ಕಂಟಲಿಡು ಒರ್ಕು ಬೊಕ್ಕ ಸೊಂಟಡೊಂಜಿ ಪಟ್ಟೆ ನೂಲು ಕೈಟು ಮಾಟ ಮಂತ್ರದ ಗಂಟೆ ಪತ್ತೊಂದು ಆಲಿ ಬ್ಯಾರಿ ಪನ್ಪಿ ಪುದರುಡೊಂಜಿ ಮಾತ್ರಿಗೆ ಬೇಲೆಗಾದೆ ಗುಂಟು ಬ್ಯಾರ ಮಲ್ದಿ ವಂಚಗಿ. ಮುಲಂ ನಮಸ್ಕಾರ ನಮಸ್ಕಾರ ಎರುವ ಜನ ಏರು ಗೊತ್ತಾಂಡೆ ಆ ಏರು ಗೊತ್ತಾಯ್ತಾ ಇಜ್ಜಿ ಆಲಿಗೆ ಎಂದರ ಖಾಲಿಯ ಖಾಲಿ ಆತಿಗೆ ಅರ್ಧ ಉಪ್ಪುರು ಆಲಿ ಆಲಿ ಎನ್ನ ಪುದಾರ್ ಆ ಆಲಿ ಹಾ ಆಲಿಂದ ಎಲ್ಲ ಪುದಾರ್ ಯಾನ್ ಬಾರಿ ಒಳ್ಳ ಮಂತ್ರವಾದಿ ಸ್ವಾಮಿ ಅಂದ ಹಾ ಏನಾರ್ದು ಮಲ್ಲ ಮಂತ್ರವಾದಿ ಏರ್ಲಚ್ಚ ಅವೆಂಚ ಅವು ಯಾನ್ ಕಲ್ತಿನ ವಿದ್ಯೆ ಅನ್ನ ವಿದ್ಯೆ ಕಲ್ಪೋಣ ಎತ್ತು ಭಂಗವೈತೆ ಗೊತ್ತು ನೀರಿಗೆ ಬಗ ಭಂಗವರಂದೆ ಹಾ ಭಂಗಾತಿನಿ ನೋವು ಲಾಭ ಅವೇ ನೀರ್ದುಲ್ಲ ಕುಲ್ದೆ ದಾನೆ ವಿದ್ಯೆ ಕಲ್ಪಾರೆ ಅಂಚನ ಹಾ ಗುಟ್ಟೆ ಎಟ್ಲ ಕುಲ್ದೆ ಪೋಡಿದ ಪೋಡಿದ ಅತ್ತಿ ವಿದ್ಯೆ ಕಲ್ಪೋಡ್ ನನ್ನ ಗುರುಕುಲ ಮಲ್ಲಕ ಕೇರೋಡ್ ನಮ ಗೊತ್ತಾಣತ್ತಿ ಯಾ ಮುಲ್ಪದ ಅತ್ತಿ ಸ್ವಾಮಿ ಬೊಕ ಯಾನ್ ಕೇರಳದ ಹಾ ಕೇರಳದ ಓಲು ಕೇರಳ ಉಪ್ಪೆಂದು ಬಂದ್ರೆ ಆಪಚ್ಚಿ ಹೌದಾ ಹಾ ಕರ್ನಾಟಕ ಹೋಗ್ಲಾ ಬರ್ರೆ ಅಂದ ಓಲು ನಮ್ಮ ಪೋಯಿನ ಊರು ನಮ್ಮ ಬತ್ತಿನ ದೇಶ ಅಂಚ ಅಂಚ ನಮ್ಮದು ಮಲ್ಲ ಅಂದ್ರೆ ತೂಜಿ ಏನಾರು ತೂಜಾರಿ ಎಂಚಿನುಂಡು ತುಲೆ ಕೈಟ್ ಮಾತ್ರ ಏತುಂಡು ಹೌದಾನೆ ಅಲ್ಪ ಅಲ್ಪ ಉರ್ಕುಂಡು ಗೊತ್ತುಂಡು ಹುಷಾರಿಜ್ಜನ್ನಕ್ಕ ಹುಷಾರಿಜ್ಜಂದಿನತ್ತು ಆತ ಉಪದ್ರ ಅತ್ತಪ್ಪ ಉಪದ್ರ ನಮಾಡ್ದತ್ತು ನಂಗೆ ನಮಾಡ್ದೆ ಉಪದ್ರ ಬೊಕ್ಕೋರಿ ಅದು ಅಂಚ ಗೊತ್ತಂಡೆ ಸೊಂಟೋಡಿ ಎತ್ತುಂಡು ಗೊತ್ತುಂಡೆ ಎಂಚಿನ ಸೊಂಟೋಡು ತೋಚ್ಪಾವು ಅಡ್ಡೆ ಆಪಿದೆವು ಅಂದ ಆತ ನೂಲು ಮಾತ ಉಂಡೆ ಅಣ್ಣ ಸೊಂಟೋಡು ಸಾರತ್ತಂಜಿ ಉರುಪು ಸಾರತ್ತಂಜಿ ನೂಲುಂಡು ಆ ಉರುಪುಲು ಕೊಡ್ತೀರಾ ಅಂದೆ ಅಂದುಂಜಿನೆ ಎಂಚಿನ ಅಂದುಂಜಿನ ಓಲಾಜಿ ನಾಡಪೂಜಿ ನಮ್ಮ ಭಸ್ಮ ಭಸ್ಮ ಭಸ್ಮನ ಖಾಲಿ ಸೆಡ್ಡಿಂದಾನ್ ಆ ತಿರುಗುದುಂತಿಜೇರ ಬಂಡಾಗಡೆ ಸೆಡ್ಡಿದಿದ್ದಾರೆ ಅಂಚ ಚೆಂಡೆ ಅವತ್ತು ತಿರುಗುದುಂತಿ ಇದೇ ನಾಡೆಗೆ ಜೆಪುಡಾವಡ ಜೆಪ್ಪವರ ಜೆಪುಡಾವಡ ಅಡೆಗೆ ಭಸ್ಮ ಸೆಡ್ಡಿಂದ ನಾಡೆಗೆ ಜೆಪ್ಪುವಾರ್ ಬೊಕ ಕಾಂಡೆಲ ಕಾರ್ಪಾರ್ ಆತ ಮಾತ ತಾಕತ್ತು ನಮಡ ಅವು ಮಾತ ಬುಡಿಯೇ ಬೇರೆ ಸೋರು ಮಲ್ತೆ ಬೇರೆ ಹೋಗುತ್ತಂಡೆ ಪಟ್ಟಂಗಾಯ್ದ ಬೇರೆ ಮಲ್ತೆ ಐಟದಾಳ ಸುಕ್ಕಜ್ಜಿ ಎಂಚಿನಿ ಸುಕ್ಕಜ್ಜಿ ಸುಕ್ಕಜ್ಜಿ ಹೌದಾಲಜ್ಜಿ ಅವು ಗುಡಿಯೇ ಕುಂಟುದ ಬೇರೆ ಸುರು ಮಲ್ತೆ ಕುಂಟುದ ಬೇರೆ ಐಟ್ ಐಟ್ ಲಾಭ ಎಂಚ ಒಂಜಿ ಸೀರೆ ಕೊಂಡಾನ್ ಒಂಜಿಲ್ಲಾಡಿ ಏಲೇನ್ ಹೋಗುಂಡು ಆಹಾ ಅವು ತಾಯಿ ಏಲೇನ್ಮ ಪೊಂಜೋಳು ಇತ್ತಿಲ್ಲ ಬಣ್ಣ ಬಣ್ಣದ ಸೀರೆ ತೊಂಜೇರು ಸ್ವಾಮಿ ಅವು ಅಂದು ಅಂದಂದು ಎಂಕ ಆ ಬಣ್ಣದ ಬೋಡು ಈ ಬಣ್ಣದ ಬೋಡುಂದು ಸೀರೆ ಮದ್ಮೆ ಆತನ ಆತನು ಒಂಜಿ ಬಣ್ಣದ ಎಡ್ಡ ಸೀರೆ ಉಂಡು ಕೊಣಪರ ಬರ್ಚಪ್ಪ ಯಾನ್ 500 ಗೊತ್ತ ಒಂಜಾರು ಸಾವಿರ ಕೊಡಿ ಕೊಡಿ ಎರಡ ಅಂದ ಎಂಕ್ ಲಾಭ ಚಿನ್ನವುಲಜ್ಜಿ ಲಾಭ ಇತ್ತಿನಟ್ಟೆ ನಮ್ಮ ಪುದರೆ ಉಂಟು ಅಲ್ಲಿ ಲಾಭ ಇತ್ತಿನಟ್ಟೆ ಉಲ್ಲೇನು ಅಂದ ನಮ್ಮ ಬೇರೆ ಗೆಡ್ಡೆ ಪುದರೆ ಉಂಟು ಆ ಬೇರೆ ಮಾತಲ್ಲ ನಮ್ಮ ಎಡ್ಡೆ ಲಾಭನೇ ಅಂಗಡಿ ಮಲ್ಕೊಡ ಅಂದ ನಾಲ್ಕು ಕಡ್ಲೆ ಜಾಸ್ತಿ ಬಂದ ಅಂದ ಎಡ್ಡೆ ಲಾಭ ಇತ್ತು ಒಂಚು ಒಂಚು ಬಿದ್ದಣ್ಣ ಒಂಚು ತಿರ್ಗೋಂದು ಬರ್ತೀನಿ ಏರಂಡಲ್ಲ ಸೀರೆ ದೊಡ್ಡ ಇರೋದಕ್ಕ ದಾಲ ನಂಗೆ ಎಡ್ಡೆ ಎಡ್ಡೆ ಪೊಣ್ಣುಳಿತ್ತಂಡ ನಂಗೆ ವಶೀಕರಣ ಮಲ್ಪೆರ ಮಾತಾಪು ಅಂದ ಈ ಬಸ್ ಮಾಡೋಡ ಅಂದ ಐಕೆ ಬಾಡದ ಮುಳ್ಳು ಏರಂಡಲ್ಲ ಸಿಕ್ಕು ಗುಂಪು ಸೇರಿದು ಬರ್ಪಿನಂಚಿನ ರೂಪರಾಶಿದ ಪೊಣ್ಣ ಪೊರ್ಲುನು ಕಪಟ ಮನಸುದ ಜೋಗಿ ಪುರುಷರ ಮರಳಾದ ಮರಳಾದೆ ಪೊರುಳುದ ಬಣ್ಣುಲು ಪಿದಡಿಯ ರೋಡೆಗೆ ಪಿದಡಿಯ ರೋಡೆಗೆ ಪಿದಡಿಯ ರೋಡೆಗೆ ಮೊತ್ತುಡು ಮಾತೇರು ಕೂಡೊಂದು ಒತ್ತುಡು ಮಾತೇರು ಕೂಡೊಂದು ಆಯ್ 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 பொருளுத பண்ணுலு பிதடிய ரோடகு பிதடிய ரோடகு பொர்த்துடு மாதிரு கூடந்து பொர்த்துடு மாதிரு கூடந்து அருளு நமோனேத ஐசிரி மனசுகு மர்லுண்டு மல்துண்டு ஈதினோட்டோ ஈதினோட்டோ பொருளுத பண்ணூலு பிதடிய ரோடுகு பொர்த்துடு மாதேரு கூடந்து பொர்த்துடு மாதேரு கூடந்து ஓய் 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 ஆய் ನಿನ್ನಂತೂ ದಾನಾಗ ಮನಸ್ಸಿಗೆ ಬಾರಿ ಸಂತೋಷ ದಾಯ ಗೊತ್ತುಂಡ ಈತ ದಿನ ಈತು ಬರ್ಲುದ ಪಣ್ಣನ್ ತೂತಿನ ಬಾರಿ ಬರ್ಲುದ ಪಣ್ಣು ನಿನ್ನಡ ಪಾತೆಡು ಪಾತೆಡು ಬಣ್ಣದ ಆಸೆ ಅವನುಂಟು ಅವಂದು ನಿನ್ನ ಪುದಾರ್ ದಾದ ಎನ್ನ ಪುದರ್ ಪರಿಮಳ ಪಂಡದು ಪರಿಮಳ ಬಾರಿ ಬರ್ಲುದ ಪುದಾರ್ ಈ ಮೂಲು ಒರ್ಚಿ ಈ ಕಾಡ ಸದಿರಿ ಪೋಂದಿಲ್ಲ ದೂರ ಪೋಂದಿಲ್ಲ ಯಾರಕ್ಕೆ ಇದಕ್ಕೆ ತಪ್ಪುಗನೇ ಬಿದರ್ದು ನಾನು ಒರ್ಚಿ ಈ ಕಾಡ ನಡ್ದು ಅಂದಿ ನೀವು ಒರ್ತಿಯೇ ಬಿದಡ್ನ ಏಪಲ ಮಾತೆರ್ಲ ಒಟ್ಟಾದ ಪೋಪುನಕ್ಲು ಇನಿ ಏರ್ಲ ಬರ್ಪುನ ತೋಜಿ ಏಪಲ ಇಬ್ಬೇರಿಗೆ ಇನಿ ಇಜ್ಜೇರಿಗೆ ಆಂಡ ಒಂಜಿ ವಿಚಾರ ಯಾನು ಒಂದುವೇ ತಾದಿಡಿ ಏಪಲ ಪೋಪುನಾಲು ಇದ ಬುಟ್ಟನಿಕ್ಲೇನ ತೂತುನಾಲತ್ತು ಎಂಕುಲು ಮುದ್ದಾಗ್ಲತ್ತು ಬುಕ್ಕ ಎಂಕುಲು ಬೇತನೆ ಊರುಡ್ದು ತಿರ್ಗೊಂದು ತಿರ್ಗೊಂದು ಇಡ ಬಿಟ್ಟ ಬರ್ತದ ಅಂದೆ ದಾಯಿಗೋಸ್ಕರ ಅದು ಎಂಕುಲು ಲೋಕದ ಹಿತಕ್ಕೋಸ್ಕರ ಬೆನ್ಪುನಾಗ್ಲತ್ತ ಅಂಚಾದ ಇಲ್ಲಿ ಇಲ್ಲಿ ನಟ್ಟೊಂದಿತ್ತ ಇತ್ತ ಒಂಜಿ ಸುಖ ಅನುಭವಿಸೋದು ಬಿದಾಡ್ನಿ ಅಂದೆ ದಾದ ಸುಖ ದಾದಾ ಗೊತ್ತುಂಡ ನಿಕ್ಕೊಂಜಿ ಅವಕಾಶ ಒಂಜಿ ಸೇವೆ ಮಲ್ಪುನ ಅವಕಾಶ ಸೇವೆನ ಅಂದ ಎಂಕ್ಲು ಬೇತೆ ಬೇತೆ ಉಡುಪೋನಾಗ ಮಾತಾ ಪುಂಜೋನಾಗಲಿಕ್ಕೆ ಒಂಜಿ ಎಂಕ್ಲ ಸೇವೆ ಮಲ್ಪುನ ಒಂಜಿ ಅವಕಾಶ ಕೊರ್ತ ನಿಕ್ಕಲ ಒಂಜಿ ಅವಕಾಶ ಓ ಇತ್ತೆ ನಿಕ್ಲೇನೆ ಸೇವೆ ಮಲ್ಪುಡ ಅಂದ ಎನ್ನ ಭಾಗ್ಯಂತೆ ಬನೋಡು ಸ್ವಾಮಿ ಇಲ್ಲ ಸೇವೆ ಮಲ್ತಿಂದ ಅಂಡ ದೇವರನ ಸೇವೆ ಮಲ್ತಲಿಕ್ಕೆ ಅಂತ ಬಂತು ಒಕ್ಕ ಎಂತ ತೆರಿದೊಲ್ಲು ಅಂದಿ ದಾದ ಸೇವೆ ಅವಡು ಬನ್ನಿ ದಾಲ ಮಲ್ಲ ಬೇಲೆ ನೆಜ್ಜಿ ಸುಲಭ ದಾದ ಗೊತ್ತುಂಡ ಅಲೋ ದುರಂಜಿ ಬಂಡೆ ಕಲ್ತೋ ಅಂದಪ್ಪ ಅಲ್ಪ ಪಿರವ ಪೋದು ಒಂತೆ ಸುಖ ದಾದೆ ದಾದ ಬಾತಿರ್ನ ಹಣೆ ಬರ ಕೆಟ್ಟಿರಾಗ್ಲಿ ಇತ್ತೆ ಎಂಕುಲು ಬರ್ಚಂದದ ಲಗೆಂಡದ ಬೊಕ್ಕ ಬರ್ಚಂದ ತಂದ ಓಡುತ್ತಾನೆ ಇನ್ಕೆಂದನೆ ನಿಕ್ಕೊಂಜಿ ಅವಕಾಶ ಎಡ್ಡೆ ಪಾತೆರಡು ಬನೊಂದುಲ್ಲ ಬತ್ತನ ಸಾದಿಗ ಪಿರ ಪೋಲಿ ಎಡ್ಡೆ ಪಾತ್ರ ನಿಕ್ಕ ಅವಕಾಶ ದಾನೆ ಬತ್ತಂಡ ಒರಿವ ಇಜ್ಜಿಂಡ ನಿಕ್ಲೆಗ್ಲೆ ಸುಖ ಬೋಡು ಜೋರು ಮೀ ಗಾಳಿ ಬತ್ತನ ಮೂಜಿದ ಮೂಜಿದನಲ್ಲ ರಾದು ಪೋವರು ದಾನೆ ಸುಖ ಬೋಡು they ಕತ್ತಿ ತೋಜುಡತ್ತ ಎಂಕಿಲ ಕಡಪೆ ಕಡಪಲೆ ಬೀಳ್ತು ಓಯ್ ಪುಲೆ ಅಂಚಿನ ಪಣ್ಣುಲೆ ಮಾನನು ಕಳೆಯಡ ನಡಪುಲ ಜಾಗೃತೆಯ ತುಳ್ಳಾರ ಜೂವಲ್ಲೇ ನಿಕಲು ತೂಣ ಗಂಜಿ ಹೋಗಿಲ್ಲ ಕಲ್ಲಾರು ಹೋಗಿ ಹೋಗಿ ಯೋಗಿನ ಅಂಚ ಉಳ್ಳಾರು ಕಾವಿದ ಕುಂಟು ಮಾಡಂದಾರು ಮಲ್ಪುಡ ಬೇರೆ ಅಂಚಿನ ನರಮಳಿ ಮಲ್ಪುಡ ಬೇರೆ ಮಲ್ಪುಡು ರಾಣಿಲ್ ಮಲ್ಪುಡ ಬೇರೆ ಮಲ್ಪರ ಬಳ್ಳಿ ಆ ಪೊಣ್ಣನ ಸೆರಂಗಿನ ಬದಿ ಹೋಯ್ ತಂದುಳ್ಳಾರತ್ತ ಸೆರಗು ಮುಳ್ಳುಡು ದಿಕ್ಕೊಂತ ಮುಳ್ಳುಡು ದಿಕ್ಕೊಂಡ್ರೆ ಅಲ್ಲೇ ಕೈ ಉಂಡು ದೆಪ್ಪರೆ ಅಲ್ಲಿಂಚಿನ ಪಂಡಲು ನಿಕಲು ಸುಕ್ಕ ಕೂಡ ಸುಕ್ಕ ಬೋಡ ನಿಕಲಿಗೆ ಸುಕ್ಕ ಬೋಡ ಅಲ್ಲ ಮಂಡೆ ಮಂಡೆ ನೀರು ದೋಸೆ ತಿಂತಾನ ನೀರು ದೋಸೆ ಆಯ್ತು ದೋಸೆ ಮಾತ್ರ ನೀರು ದೋಸೆ ಕುಟುಂಬದ ಅಲ್ಲಿಂದ ಅವಡು ಅವರಿಗೆ ಅನ್ಯಾಯ ಅವರಿಗೆ ಉಪಕಾರ ಮಲ್ಪುಳ ಧರ್ಮ ಹೆಂಗಲ್ಲ ಗೊತ್ತಲ್ಲತ್ತ ನಾ ಅಂಚ ಒಟ್ಟಾರೆ ನಮ್ಮ ಪೊಣ್ಣಲ್ಲ ಅಂತ ನಮ್ಮರ್ದು ದುಂಬು ಬಿಟ್ನ ಅಪ್ಪೆ ಅಂದ್ರೆ ಎನ್ನೋಡು ಗೊತ್ತಲ್ಲತ್ತ ನಮ್ಮರ್ದು ಬಕ್ಕ ಬಿಟ್ನ ತಂಗಡಿಂದ ಎನ್ನೋಡು ಅಪ್ಪೆ ತಂಗಡಿಂದ ಎನ್ನಿಂದ ಮಾತ್ರ ನಮ್ಮ ಜೀವನ ಬಹು ಆ ಪೊಣ್ಣನ ಸೆರಂಗಲ್ತು ಹೋಯ್ತಲ್ಲತ್ತ ಮರ್ಯಾದೆ ಗೋಪಾರ ತಪ್ಪಲ್ಲ. ಎಂಕುಲು ಬಯಕ್ಕೆ ನಿನ್ನ ಪಡೆಯನ ನಡುಟು ಏರೇ ಬತ್ತಡು ನಾನ ಕಾರ್ ಬತ್ತನೆಲ್ಲ ಬಯಕ್ಕೆ ಬಕ್ಕ ಮಲ್ಪುಡ ಇತ್ತೆ ಬೋಪರ ಜನ ಇಜ್ಜಾ ಹೋಗ್ಜಾರ ಓದಿನ ಬೋಪರ ನಿಂಗೆ ಗೊತ್ತು ಇಂಜಿನ ಒಂದು ಒಂದು ಮುಂಗು ಹೋಯ್ ಮುಡಿಯ ಅಂದ ಮುಂಗು ಹೋಯ್ ಓ ನೀಲಗಿರಿಯ ಶೇಖರಣ ನಿಕ್ಲೆ ವಾಗಿರಿತ ಎಂಗು ನೀಲಗಿರಿಯ ಶೇಖರಣ ಓ ಬಾರಿ ಸೋಕ ಶೇಖರಣ ಅವ ನೀಲ ಶೇಖರಣ ಅಂದ ಓವಂಡಲ ಬೊಡಿ ಬರ್ಪ ನಿಕ್ಲೆ ಮುಂಗು ಹೋಯ್ ಬೋಪರ ಜ ಹೋಗ್ಜಾರ ಅಲೆ ಮಾನ ಪ್ರಾಣನು ಒರಿತರು ಈರು ತಾದಿಡು ಪೋಪಿನಾರು ಗೀರುಲ. ಸಂಸಾರ ಭಾರದ ಪುದೆನು ತುಂಬೊಂದುಗೇನೊಡು ಓಪಿ ಜೀವನು ಉರಿತರು ಆಯ್ ದುಂಬತ್ತಾದ ತರೆತಕ್ಕ ಒಂದು ಹಳ್ಳ ಎಡ್ಡಾಳ್ಪಾಡು ಹಳ್ಳ ಎಡ್ಡಾಳ್ಪಾಡು ಹಳ್ಳ ಎಡ್ಡಾಳ್ಪಾಡು ಎನ್ನ ಪರಿಚಯ ಇರಗಿಂಚಿ ಇರ್ನ ಪರಿಚಯ ಎಂಕಿ ಯಾನೇನು ಮಟ್ಟ ತೂತಿಜಿ ಈ ಏನನ್ ತೂತಿಜ ಅಂದಪ್ಪ ಅಂದೆ ಈ ಪೊರ್ತುಗೆ ಎನ್ನ ಮಾನ ಪ್ರಾಣ ಬೊರಿತಿನಂಚಿತ್ತ ದೇವರ ಪಂಡಲು ಅವು ಎನ್ನ ಧರ್ಮ ಅಂದಿ ಈ ಪೊರ್ತು ಕಾಡಿಗೆ ಪೋಪುನಂಚಿತ್ತ ಸಂದರ್ಭ ಆ ಜೋಗಿಲು ಬರ್ತದೆ ಏನಾರು ಬಲಾತ್ಕಾರ ಮಲ್ಪಲೆ ತುಂಬ ಅಂದ ಆ ಪೊರ್ತುಗೆ ಇರು ಬತ್ತಾರೆ ಯಾನ್ ದೂರ ತೂದಿತ್ತೆ ಚೂರು ಹೆಚ್ಚಿಗೆ ಕಮ್ಮಿ ಆಪಣ ದಾದಕು ದಾದ ಅಂದಿ ಅಜ್ಜಾದಿ ಈರ್ನ ಉಪಕಾರ ಯಾನಿಗೆ ಏಪಗಲ ಮದಪುಜಿ ಇಂಕ್ ತಡ ಅಪ್ಪಣ ಯಾನ್ ದುಂಪು ಪೊರ್ಲ ಪೊನ್ನಕೇನು ನಿನ್ನ ಮಾನ ಕಾತೆಯಾನೆ ನಿನ್ನ ಮಾನ ಕಾತೆಯಾನೆ ಆಯ್ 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 ಪೊರ್ಲ ಬಣ್ಣಗೇನು ನಿನ್ನ ಮಾನಗಾದೆಯಾನು ನಿನ್ನ ಮಾನಗಾದೆಯಾನು ತಮರೆ ಪುರುಪದ ಕಾಮನ ರಗಿಣಿ ತಮರೆ ಪುರುಪದ ಕಾಮನ ರಗಿಣಿ ಮಿನಗಣ್ಣದ ಕಾಮಿನಿ ಸುಖ ಗುರು ಪೊರ್ಲ ಬಣ್ಣಗೇನು ನಿನ್ನ ಮಾನಗಾದೆಯಾನು பொன்னே பொன்னே ಈ ಪೋಡಿ ಬಿಡು ಈ ಪೋಡಿ ಬಿಡು ಅವು ಇಲ್ಲ ಬಿಡಲಿ ಪೋಡಿಗೆ ಬಿಡು ಪೋಡಿಗೆ ಬಿಡು ಯಾಣ ಅಂಚೆಲ್ಲ ಕತ್ತು ಅಂದಪ್ಪ ಎಟ್ಟನಾರಮ್ಮ ನೀ ಅಂದ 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 ಯಾನ್ ಎಟ್ಟನಾರ ಮಾಡಿ ಇಂತು ಬೆಸದಲತ್ತು ವಿಷಯ ಸಂಗತಿ ಪೂರ ಪನೋಡ ಪುಣ್ಣಿಂಡ ಅವು ಒಂಜೆ ಒಂಜೆನಾ ಉಪ್ಪಡ ಒಂಜೆ ಸಲ ಇಂದು ಬಾರಿ ಪೊರ್ಲುಳ್ಳ ಅಂದ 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 ಐಕ ದಾದ ಈ ಒರ್ತಿ ಆತಿನ ಅಂದ್ ಯಾನ್ ಒರ್ತಿ ಏಪಲ ಒಟ್ಟ ಒಟ್ಟಿಗೆ ಪೋಪುನಾಕ್ಲಿ ಅಂದಂದು ಇನಿ ಏರ್ಲ ಬರ್ಪನ ತೋಜಿ ದುಮ್ಮು ಪೋತಾರದ ಅನ್ನ ಅಂದ ಅಂಚಾದು ಯಾನ್ ಒರ್ತಿಯೇ ಬತ್ತಿ ಈಗ ಮದ್ವೆ ಆತನ ತೋಜ ಕಂಟಿಲ್ಲಿ ಅವು ಪಾಡ್ಲ ಮದ್ವೆ ಅಣ್ಣಂದಲೆ ಕಥ ಅಂದ ಹೆಂಗ್ ಗೊತ್ತು ಹೆಂಗ್ ಮದ್ವೆ ಅದು ಗೊತ್ತು ಅಂಚ ಕಂಡನಿ ಆರು ಕೂಲಿ ಬೇಲೆ ಮಲ್ಪನಿ ಕೂಲಿ ದೆಪ್ಪುನ ಕಂಡನಿ ಅತ್ತಿ ಕೂಲಿ ಬೇಲೆ ಕೃಷಿತ ಬೇಲೆಗೆ ಕೂಲಿ ಬೇಲೆ ಉಲ್ಲೇನ ಒಟ್ಟಿಗೆ ಇಲ್ಲೇನ ಇಜ್ಜಪ್ಪ ಆರು ಬೇಲೆಗೆ ಬೋತೀರು ಯಾನ್ ಕಿದಿಕ್ ತಪ್ಪು ಕನ ಒರ್ತೆ ಬೈದಿನ ಅಂದಿ ಆವಡು ಇಂದು ಎಂಕ ಸುಕ್ರುಂಡದ ಫಲ ಸುಕ್ರುಂಡದ ಫಲ ಸುಕೃತ ಫಲ ಸುಕೃತ ಫಲ ಈ ಸಿಕ್ಕಿಲ್ಲ ಅಂದಂದೆ ಬೇದದಾಲತ್ತು ನಿನ್ನ ಪೊರ್ಲುಗು ಯಾನಂತ ಮರಲುದೆ ಮರಲು ಅಂದಂದೆ ಇರಗ ಮರಲೇ ಇತ್ತೆ ಮರಲತ್ತೆ ನಿನ್ನ ಪೊರ್ಲುಗು ಮರಲುದೆ ಅಂದೆ ನಿನ್ನ ಪೊರ್ಲು ನಿನ್ನ ರೂಪಗು ಹೌದಾನೆ ಅಂದಂದೆ ಬೇತದಾಲತ್ತು ದಾದಿ ಯಾನ್ ನಿಕ್ಕು ಬಾರಾಳ್ತ ಅಂದ ಅಂದಪ್ಪ ಒರಿ ಉಪಕಾರ ಮಾಡ್ಕೊಡ ಪ್ರತಿ ಉಪಕಾರ ಮಾಡ್ಕೊಡ ಬರ್ಚ ಒಂದಪ್ಪ ಅಂದಂದು ಆಯ್ನ ಋಣ ದೀವನ್ ಲೆಕ್ಕ ಅಂದಂದು ಅವು ಧರ್ಮ ಅಂದಿ ಗೊತ್ತಾಳತ್ತ ಯಾನ್ ಉಪಕಾರ ಮಲ್ತಿವಕ್ಕ ಈ ಒಂಜಿ ಉಪಕಾರ ಮಲ್ಪಡೆ ಇತ್ತ ಇರಿಗೆ ಉಪಕಾರ ಅಂದ ಅಂದಂದು ದಾದ ಉಪಕಾರ ಬೇತದಾಲತ್ತು ನೀನು ತುಯ್ಬಕ್ಕ ಎಂಕ್ ಓ ಸುಖ ಕಷ್ಟ ಪಾತ್ರ ಆಪುಂಡು ಸುಖ ಕಷ್ಟ ಅಂದಂದು ಈರಡ ದಾದೇನಂದು ಪಾತಿರ್ನ ದಾದನ್ ಅತಿ ಇತ್ತೆ ಪರಿಚಯ ಐನ ಪರಿಚಯ ಐನ ಸುಖ ಪರಿಚಯ ಸುರುಕಾಂಡನೆ ಸುಖ ಕಷ್ಟ ಪಾತಿರ್ನ ಪರಿಚಯ ಆಯ್ಬಕ್ಕ ಸುಖ ಕಷ್ಟ ಪಾತಿರ್ನಪ್ಪಣ ಅತ್ತ ದಾಯಿಗೋಸ್ಕರವಾದ ಅಂಚದಾಲತ್ತು ಯಾನ್ ಉಪಕಾರ ಮಾಡ್ತತ್ತ ಈ ಒಂಜಿ ಉಪಕಾರ ಮಲ್ಪಡೆ ಐಕು ಸುಖ ಕಷ್ಟ ಬೇತದಾಲತ್ತು ಓಲೋಳು ಮರ ತೋಜಿನತ್ತ ಓ ಗುಡ್ಡೆದ ಅಲ್ಪ ಅಲ್ಪ ಕಲ್ಲುಜ ಕಲ್ಲು ಕುಳ್ಳೆ ರೆಡ್ಡೆ ಆಪುಂಡು ನಮ್ಮ ಒಟ್ಟಿಗೆ ಕುಳ್ದು ಎಂಕೊರ ಸುಖ ಕೊರ್ಪ ಹಣೆ ಬರ ಕೆಟ್ಟಿನಾಗ್ಲಿ ನಾಚಿಗೆ ಮಾನ ಮರ್ಯಾದೆ ನಿಕ್ಲು ಒಂದ್ವೇ ಬೇಲೆ ಮಲ್ಪನೆಯ ದಾನಿ ದಾದಂದು ಎನ್ನುದಾರೆ ದಾನೆ ಅಕ್ಲೆಡ ಬಾರಿ ಉಪದೇಶ ಕೊರಿಯರು ತನ್ನಡ್ದು ದುಂಬಿ ದುಂಬು ಪುಟ್ಟಿನಾಕ್ಲು ಅಪ್ಪೆಗೆ ಸಮಾನ ಐದು ಬೊಕ್ಕ ಪುಟ್ಟಿನಾಕ್ಲು ತಂಗಡಿಗೆ ಸಮಾನ ಅಕ್ಲೆಗೆ ಎಂಕ ಈರ್ಲ ಒಂಜಿ ಅಪ್ಪೆ ಬಂದಿದ್ದೆ ಬತ್ತನಾರು ನೆಂಪುದಿಲ್ಲ ಕುರಿಪೋತಿ ಕುಂಬುಡದಲ್ಲಿ ಕೊಲ್ಲರು ದಾನೆ ಸುಖ ಕೊರುಡು ಕತ್ತಿ ತೋಜಿನ ಕಿಕ್ಕಿಲ್ ಕಡಪೆ ಮಾರಿ ಬತ್ತನಾಕ್ಲು ಕೊಲೆ ನಡಬಲೆ ಅಂಚಿನ ಕತ್ತಿ 24 ಉಂಡಿಲ್ಲ 24 ಇಪ್ಪಡ ಅವನ ತಾನೆ ತಡಿಕೆ ಅಂಚಿನ ಕತ್ತಿ ಏತು ತೂತೆ ನಾನು ಎಡ್ಡೆ ಪಾತೆರಡ ಬನದುಲ್ಲೆ ಬತ್ತಿನ ಸಾದಿಗೆ ಬೀರ ಬೋಲಿ ಇತ ಬರ್ಪಣ ಜೈ ಬರ್ಪುಜೆ ದಾದ ಮಲ್ಪರೆ ಬರ್ಪುಜನ ಎಂಕ್ ದಾದ ಮಲ್ಪರೆ ಆ ಒಂಜಿ ಪೊಡಿ ಬಾತೊಂದು ಈರ್ ದಾದ ಮಲ್ಪರೆ ದಾದ ಮಲ್ಪರೆ ಗೊತ್ತುಂಡು ಈ ಪೊಡಿಟದ ಈ ಪೊಡಿಟೆ ಉಪ್ಪುನಿ ಅನ್ ಗೊತ್ತು ಅವು ಈ ಪೊಡಿ ಜಿಲ್ಲಾ ಬುಜಿನ ದಿಕ್ಕೆಲ್ದ ಬೊಂಜ ಕೊನತದ ಅಲ್ಲ ದಿಕ್ಕೆಲ್ದ ಬೊಂಜಲೆ ಬೋಡಾಪಿದೆ ಎಡ್ಡೆ ಪಾತೆರಡ ಬನದುಲ್ಲೆ ನಡಪುಲೆ ಮುಲ್ತು ಬರ್ಪುಜನ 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 ಸತ್ಯದ ಸಾದಿಡು ಮೆರುಪುನ ಜನ ಎಕ್ಕುಲ ಕುಂಟಾರದ ಮಣ್ಣದ ಇಂಚಿನ ಅನ್ಯಾಯ ನಡತಂದುಂಡ ಅನ್ಯ ಧರ್ಮದಾಯ ಒರಿ ನಮ್ಮ ಪೊನ್ನನ ಭಯ ಕೊಂದುಲ್ಲೆನ ಇಂಚನೆ ತೂದು ಮಣಿಪಂದೆ ಕುಲ್ಲುಣ ಎತ್ತಿ ಕುಂಟಾಲ ತಂತ್ರಿ ఆయన ಮಂತ್ರಶಕ್ತಿని పొలిపోడు ಬಂದಿತ್ತನ ಯಾನು ನಮ್ಮನ್ನು ಬತ್ತನಂಚಿನ ಮಾಟ ದೇವತೆ ಇಜ್ಜಲ ಆಲನೆ ಪ್ರಪಂಚ ಘೋರ ರೂಪದ ಮಠ ದೇವತಿ ಭಾರಿ ಗರ್ಜನೆಡು ಅಪಗ ಭೂಮಿಡು ಸರಿಯೊಳು ಕರಿಗಪ್ಪದ ಮೋನೆದ ಒರಟು ಅಪ್ಪಗೆ ಪಾರ್ವತಿ ದೇವಿನ ಅಂಶನ ಬತ್ತದ್ದು ಲೋಕದ ಧರ್ಮ ಇಚ್ಚಿನ ಬರ್ತು ಧರ್ಮನ ಕಾಪಿನ ಮಾಡಾತ್ರಿ ಒಳಗೆ ದಿಟ್ಟಿದಿ ಒಳಗೆ ಬಿಟ್ಟು ಆಲೋಚನೆ ಮಾಡ್ತಾಳೆ ಯಾರು ಅಜ್ಜರ ದಿಟ್ಟಿದಿ ನಚ್ಚಿನ ಜಾಗ ಕುಂಟಾರು ಕ್ಷೇತ್ರ ಕುಂಟಾರು ಕ್ಷೇತ್ರ ಕುಂಟಾರ ತಂತ್ರಿಲು ಭಕ್ತರು వంజావర్త పేర చెప్ప వంజావర్త నీల చెప్పండి మనమెచ్చినచ్చిన యాల మాట దేవత పడిపి చెబుతానడి ఆ కుంటార క్షేత్రానికి హెచ్చిన పడుతూ ఆండ ఇది కాలగా వికార రూపాలు పడవద్దు ఈ భూమికి చెప్పిన కారణం పన్నుల పలడు అన్యాయను ఇని ಮಂತ್ರ ತಂತ್ರ ವಿದ್ಯೆಯಲ್ಲಿ ಕಲಿಸದ್ದು ಊರಿಗೆ ಬತ್ತನಂಚಿರಾಯಿ ಊರು ತಪಂಜಕ್ಲೆಗೆ ಅನ್ಯಾಯದ ಸಾಧಿನ ಪತ್ತಿಗೆ ಅನ್ಯಾಯದ ಸಾಧಿನ ಪತ್ತನಂಚಿನ ಪಡ್ತಾನ ಎಂಕಲ ಕೊಂಡಾಲ ಶ್ರದ್ಧೆ ಭಕ್ತಿಡಿ ಮನಸ್ಸು ಯೋಚನೆ ಮಲ್ತೇರಿ ನಂಬಿನಂಚಿನ ಶಕ್ತಿನೇ ಬಂದು ಆ ಪೊರ್ತುಗಾನಗನೆ ಉದಿತ ಬತ್ತನಾಳು ಯಾನೆ ಎನ್ನ ಉದ್ದೇಶ ಆಲಿನ ನಿಗ್ರಹ ಆಂಡ ಪೋಪುಡಂಚನ ಯೋಚನೆ ಮಲ್ದದು ಬಣ್ಣನ ರೂಪಡು ಪದಿನಾಜಿ ವರ್ಷದ ಪುಣ್ಣಾದಿ ಬತ್ತಲಿ ಬತ್ತಲಿ ಪುಣ್ಣಾದ ಬತ್ತಲಿ ಪುಣ್ಣಾದಿ ಬತ್ತಲಿ ಮದದಿಂಜಿ ಆನೆದ ನಡಗಿದಾಲೆ ಮದದಿಂಜಿ ಆನೆದ ಮದದಿಂಜಿ ಆನೆದ ನಡಕಿದಾಲಿ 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 ಎದೆ ನೋಟ ವೈಯಾರ ಮೈದಿಂಜಿ ಸಿಂಗಾರ ಮದಿಮಾಲಿ ಐಸಿರುಡು ಪಿದಡುವಲೇ ಮದಿಮಾಲಿ ಐಸಿರುಡು ಪಿದಡುವಲೇ ಮದಿಮಾಲಿ ಐಸಿರುಡು ಪಿದಡುವಲೇ 14 ವರ್ಷದಾದ ಪುಣ್ಣಾದ ಬತ್ತಲೇ ಪೊಣ್ಣಲೋಕದ ಕಂಡು ಬಂದು ತೆರನಿಕ್ಲು ಬಂದಂತಿರ ಪಾತಿರ ಆಂಡ ಈ ಪುರ್ತಕ ಅನಗ ಅಂಚಿನ ಪೊಣ್ಣಗೆ ರಕ್ಷಣೆ ಇದ್ದಂದ್ರೆ ಕಾದು ಪೋಂಡು ದಾಯಿದಂದ ಯೋಚನೆ ಮಲ್ತುಂಡ ಕರ್ಮಭೂಮಿಯ ನಡಪುನಂತಿನ ಅಧರ್ಮ ಅನಾಚಾರ ಮಾನವಂತದೆ ಪೊಣ್ಣುಲಿನ ಮಾನ ಹಾಳಾಂಡು ಈ ಪುರ್ತುಗು ದಾಯಿಂಚ ಇಂಚ ಆಪನೇನು ಸಮ ಮಲ್ಪೋಡು ಬರ್ತಿನ ಉದ್ದೇಶಕ್ಕೆ ಬೋಡಾದು ಯಾನ್ ಈರು ಪಡುವುದಿತ್ತು ಬತ್ತು ನಾಲು ಅಪಗಾಂಡ ಯಾನೇರು ಬರ್ಪಿನ ಪ್ರಶ್ನೆ ಉಂಡಾಪುಂಡು ಯಾನು ಬೇತೇರ್ಲತ್ತು ಲೋಕನು ಕಾಪಿನಂತಿನ ಪರಮೇಶ್ವರ ದೇವರು ಆರ್ನ ಬುಡಿದ್ಯಾದಿಪ್ಪನಂತಿನ ಪಾರ್ವತಿ ಅಪ್ಪ ಯಾನಾದುಲ್ಲೆ ಕುಂಟಾಲ ತಂತ್ರಿನ ಭಕ್ತರಿಗೆ ಒಲಿದು ಮಾಟದೇವತೆಯಾದ ಉದಿತ ಬತ್ತಿನ ಅಂದಂದಾಂಡಲ ಈ ಪುರ್ತುಗಿಂಚ 14 ವರ್ಷದ ಪೊಣ್ಣನ ಹೊರಟು ದಾಯಿಗೆ ಬತ್ತದೆ ಐಕಲ ಕಾರಣ ಉಂಡು ಆಲಿಪನ್ಪುರವರಿ ವ್ಯಕ್ತಿ ಮಾಟವಂತದ ವಿದ್ಯೆನ ಮಾತ ಕಲ್ತದು ಅವೇತು ಉರ್ಕುನು ಕಟ್ಟನ್ನು ಉರ್ಕುದ ರಕ್ಷಣೆ ಬದುಕೊಂದೊಲ್ಲೆ ಕಲ್ತನಂಚಿನ ವಿದ್ಯೆರ್ದಾವರ ಅನಾಚಾರ ಮಲ್ಪರ ತುಂಬಾಯಿ ಅವೇತು ಮಾನವತಿದ ಪೊಣ್ಣುಲಿನ ಮಾನ ಹಾಳು ಮಲ್ತಿ ಐಕುಬುಡದಾಯಿ ಮಲ್ತಿನಲ್ಲಿ ಆಗಿ ಸಮ ಶಿಕ್ಷೆಯನ್ನು ಯಾನು ಕೊರಡುಂದೇ ಬತ್ತಿನಾಲ್ ಈ ಪುರ್ತುಗು ಪೊಣ್ಣುಲೇನು ತೂದು ಮರಳು ಮಲ್ತನ ಮಲ್ತೊಂದುಲ್ಲೆ ಪಂಪಿ ಕಾರಣಕ್ಕೆ ಬೋಡಾದ ಅವೇ ಪೊಣ್ಣನ ರೂಪಡಿ ಯಾನು ಬತ್ತದೆ ಆಯ್ ಬತ್ತಿ ಏಪಲಿ ಮೀಪನಂಚಿನ ಕೊಲ್ಲಾಯಿ ಗುಂಡಿ ಎನ್ನ ಕಣ್ಣೆದುರು ತೋಜೊಂದುಂಡು ಆಯ್ ಬತ್ತ ಆ ಜಾಗೆಗೆ ಎತ್ತೆರ ದುಂಬು ಯಾನು ಪೋದಡೆಗೆ ಎತ್ತಿನ ಅಂದಿಂದಾಂಡ ಎನ್ನ ಪೊರ್ಲ ಪಲಿಕೆರ ತೂದು ಆಯ್ ಮರಲಾದು ಪೋವಿ ಆ ಪೊರ್ತುಡಾಯಿಗೆ ಶಿಕ್ಷೆಯನ್ನು ಕೊರಡು ಪನ್ಪಿನ ಸಂಕಲ್ಪನೆ ಯಾನು ಮಲ್ತದೆ ಅಪಗಾಣ ಪೊರ್ತು ಮಲ್ಪನದಾಯಿ ಬಿದಾಡ್ಬೇಕು ಆ ದಿನ ಬಿದಡಿಯ ಮೀಯರ ಬಂಡದ ಕೆದು ತಡೆದಿನ ತಂಚನೆ ಆಲಿ ಕೆದು ತಡೆದಿನ ತಂಚನೆ ಆಲಿ ಸಾದಿಡು ಬನ್ನಗ ದೂರುಡು ತೂಪೆನ ಸಾದಿಡು ಬನ್ನಗ ದೂರುಡು ತೂಪೆನ ಸಿಂಗಾರದ ಪೊಣ್ಣನ ಆಲಿ ಸಿಂಗಾರದ ಪೊಣ್ಣನ ಆಲಿ ಸಿಂಗಾರದ ಪೊಣ್ಣನ ಆಲಿ ದಾನೆ ಅಂದ ದಾಯಿ ಹಾ ಹಾ ಸರಿ ಹಾ ಹಾ ಎಣ್ಣೆ ಕಪ್ಪುದ ಪೊಣ್ಣನ ಮೈ ಬಣ್ಣದೈ ಪೊರ್ಲುನು ತೂದು ಆಲಿ ಎಣ್ಣೆ ಕಪ್ಪುದ ಪೊಣ್ಣನ ಮೈ ಬಣ್ಣನ ತೂದು ಆಲಿ ಆಲಿನ ಮನಸ್ಸು ಮಲ್ಲಿಡಿ ಆಲಿನ ಮನಸ್ಸು ಮಲ್ಲಿಡಿ ಕೈ ತಡಿಗು ಪೋದಲೆನು ಪೊರ್ಲುದ ಪಾತೆರೊಡು ವಶಮಲ್ತುದಿತ್ತೇನೆ ಮೈತ ಸುಖನುರ ಪಡೆ ಉಡುಂದುದು ಪೋಯೆ ಅಪಗದ ಪುಣ್ಯೇ ಪುಣ್ಯೇ ನಿನ್ನ ನಡಕೆ ತೂತು ನವಿಲು ನಲಿಕೆ ಮದತಣಿ ನವಿಲು ನಲಿಕೆ ಮದತಣಿ ಆ ಆ ಆ ಆ ನಿನ್ನ ನಿನ್ನ ನಲಿಕೆ ನಿನ್ನ ನಡಕೆ ನಿನ್ನ ನಲಿಕೆ ನಿನ್ನ ನಡಕೆ ನಿನ್ನ ನಡಕೆ ನಿನ್ನ ನಡಕೆ ತೂತು ನವಿಲು ನಲಿಕೆ ಮದ ತಿಂಡಿ ನವಿಲು ನಲಿಕೆ ಮದ ತಿಂಡಿ ಕಣ್ಣ ನೋಟ ತೂದು ಬಾನ ಮಿಂಚಿ ದಕ್ಕಿಂಡಿ ಕಣ್ಣ ನೋಟ ತೂದು ಬಾನ ಮಿಂಚಿ ದಕ್ಕಿಂಡಿ ನವಿಲು ನಲಿಕೆ ಮದ ತಿಂಡಿ ಎನ್ನ ಮನಸ್ಸು ದಾಸೆ ಈ ಏರು ಎನ್ನ ಮನಸ್ಸು ದಾಸೆ ಈ ಏರು ಪನುವನ ಈ ಏರು ಪನುವನ ದುನ್ನಾತಿಗಲೇ ದಾಳೆ ನಿನ್ನ ಊರು ಓಲಣ ದುನ್ನಾತಿಗಲೇ ದಾಳೆ ನಿನ್ನ ಊರು ಓಲಣ ಪುಣ್ಣೆ ಪುದರು ಪನುವನ ಆ ಆ ಆ ಆ ಆ ಇನ್ನು ಬಿಟ್ಟ ತೂತಿಜಿ ಬಾರಿ ಬರ್ಲಿ ಆ ಎಣ್ಣೆ ಕಪ್ಪು ಕಪ್ಪಂಡಲ ನಂಗೆ ಒಪ್ಪುದುಂಡು ಹೌದೈ ಮಲ್ಲಜ್ಜಿ ಕಪ್ಪತ ಮಾರ ಕಪ್ಪತ ಕಪ್ಪತ ಕಪ್ಪಂಡ ಮಲ್ಲಜ್ಜಿ ಲಚ್ಚನ ಉಳ್ಳಲಿ ದಾಯ ಬಂಡರು ದಾಯ ಬಂಡ ತೂಲೆಗೆ ಕಪ್ಪುದಾಕುಲು ಜಪನ ಸಸರ ಮಲ್ ಪರವಲ್ಲಿ ಹೌದೈ ದಾಯ ಗೊತ್ತಿಲ್ಲ ಕಪ್ಪುದಾಲ್ ಆಯ್ತಾ ಅದು ಬೋಣಗ ಬೊಲ್ದುದಾಲ್ ಗುಯಲ್ ಆಗಿದಾಲಿ ಹೌದೇ ಆತ ನಂಜೆ ಅಲೆಗೆ ಅಂದ ಎಲ್ಲಾರ್ದಲ ಪೊರ್ಲಾತಲ್ಲ ತಂದೆ ಅಂಚ ಎನ್ನಾತಿಗೆ ಅಲ್ಲಿ ಪಾತಿರ್ಲ ಪೊರ್ಲು ತಪ್ಪದು ಬೋಯಲ್ಡ ಅವಳ ತಿಕ್ಕಂದೆ ಹಾ ಆಯ್ನತ್ ಬೇಗ ಅಲ್ದನೆ ಮಾತಾಡ್ಗೆ ಆ ಕೈತಲ್ ಬರದುಂಡು ನೋ ಯಾನು ಈರಿ ಈರು ಬಂಡ ಯಾನು ಬಂಡ ನರಮಣಿ ಅಂದಿ ಅಂಚ ಬಾರಿ ಪೊರ್ಲುಲೈ ಅಂದಿ ಅನ್ನಂದಿ ನೀನು ಮುಟ್ಟ ತೂತುಜಿ ಎಂತೆಂಚಿನ ಪೊನ್ನುಲೆನ್ ತೂತೆ ಅಂದಿ ನೀನಂಚಿನ ಪೊನ್ನುಲೆನ್ ತೂತುಜಾನ್ ಎಣ್ಣೆ ಕಪ್ಪು ಅಣಲ ಬಾರಿ ಲಚ್ಚನುಲ್ಲ ಅಂದೆ ದಾದಿ ಮಿತ್ತಲ ಕೊಡು ಕೆಲವು ಉಳ್ಳೇರಿಗೆ ಮಿರಿಲೋ ಕೊಡು ದಂಬೆ ಊದುಬತ್ತಿ ಮೇಣದ ಬತ್ತಿ ಮಂಜಾಳ ದೋಸೆ ಆಂಬುಲೆನ್ಸ್ ದಾದಿ ಮಿತ್ತಲ ಕೊಡು ನರ್ತನ ಮಲ್ತು ಅಂಚತ್ತು ರಂಬೆ ಮೇನಕೆ ಉರ್ವಶಿ ತಿಲೋತ್ತಮೆ ಅಲಂಬುಸಿ ಅಲ್ಮುಸಿ ಮಂಜುಗೋಶಿ ಅಲ್ಮುಸಿ ಮಂಜು ದೋಸೆ ಅಂಚತ್ತು ಅಲಂಬುಸಿ ಅಲಂಬುಸಿ ಅಂದು ಆ ಏರಡೆ ಮೂಸಡೆ ಸೈಡ್ ಅಂಚಿ ಕೊಕೊಂಜಿ ಪುಂಡಿ ಕರ್ಸಾಲೆ ಉಂಡಿಗೆ ದಾದು ಪುಂಡಿ ಕರ್ಸಾಲೆ ಅಂಚತ್ತು ಪುಂಡಿ ಕರ್ಸ ಪುಂಡಿ ಆ ಮಿತ್ತಲ ಕೊಡು ಉಳ್ಳೇರಿಗೆ ಅಂದಂದು ಆ ಮಿತ್ತಲ ಕೊಡು ತಿರ್ತಿ ಜತ್ತಂಡ ಭೂಮಿದ ಮಿತ್ತು ಉಂಟು ಜರಿಗೆ ಮೆಟ್ಟಿ ಬೆಗರುಜಿಗೆ ಅಂದು ಅಪ್ಪನ ನಿನ್ನ ಮಿತ್ತಲ ಹತ್ತಂದು ಲೆಕ್ಕವಾಡಿಯ ಭೂಮಿದ ಮಿತ್ತು ಇಲ್ಲ ನಿನ್ನ ಮೆಟ್ಟು ಬೆಗರೊಂದುಂಡು ಅಪ್ಪಣ್ಣ ಈ ಏರಾದುಪ್ಪು ಈ ಏರಾದುಪ್ಪು ಲೆಕ್ಕವಾಡ್ಲಾಗ ಎಂಕ್ ಗುರ್ತದ ಅತ್ತಿ ಇನಿ ಸುರುತು ಇನಿಯಾನ್ ಇನ್ಸುರು ಸೂಡು ನಂಡ ಯಾನ್ ಈ ಕೊಳ್ಳೈ ಗುಂಡಿ ಏಪಲ ಮೀಯರ ಬರ್ಪಿನೆ ಇರಿ ಏಪಲ ಬರ್ಪರಿ ಅಂದಂದೆ ಅಂದಿ ಇನಿ ಸುರತ್ ಏಪಲ ಬರ್ಪಿನೆ ಅನ್ ಕೆಲ್ಲ ನಾನು ಮಾತ್ರ ಇನಿ ಮಾತ್ರ ಬತ್ತಿ ಅಂದ ಅಂದ ಅಂದೆ ಬೆಸದಾಲತ್ತು ಒಂಜಿ ವಿಷಯ ಬನ್ನಡುಂದು ಬತ್ತೆ ಅನ್ ದಾದಿ ನೀನನ್ ತುಯ್ಬಕ್ಕ ಎಂಕ್ ದಾದ ನಾನು ನರಂ ಹೋಯ್ತು ಬತ್ತಿಲ್ಲ ಕಾಪುಂಡು ದಾದ ಆರೋಗ್ಯ ಸಮಯ ಚೇರಿ ಆರೋಗ್ಯ ಸಾರಿ ಉಂಡು ಪಂಡಿತರ ನಡುವೆ ಒಂಜಿ ಕಾರು ಮಾತ್ರ ಹೋದ್ ಬತ್ತೆ ಕೊರಿಯರ ಹಾ ಕೊರಿಯರ್ ಕೊರಿಯರ್ ಅವು ಸರಿ ಅನಿತ್ತೆ ಅವನ ರಂಬತ್ತಿ ದೋಸದಾಲತ್ತಿ ಎಂಕ್ ನಿನ್ನಂತೂ ಕೊಂಚ ಮರಲು ಇತ್ತೆ ಮರ್ಲ ಇರಿಗೆ ಈತ ಪೂರ್ತಿಯನ್ನು ಮರ್ಲಡ ಬಾತಿರ್ನಿಯ ಚೆಕ್ ಅಂಚವನ ಅಂಚ ಒಟರ ಮರ್ಲತ್ತಿ ಈರ ಬಂದಿನಿ ಕೆಲವು ಊರು ತಿರುಗಣ ಮರ್ಲು ಕೆಲವು ಕುರುನಾಡು ಕುಲ್ಲೇನ ಮಾತಿರಿ ಕೆಲವು ಕಣ್ಣು ಕುರ್ನ ಮರ್ಲು ಮರ್ಲತ್ತಿ ಎಂಕ್ ನಿನ್ನನ್ನು ತೂಯ್ಬೇಕ ದಾದ ಗೊತ್ತನ್ನ ನಿನ್ನ ಪೊರ್ಲುಗು ಮರ್ಲದೆ ಅಂದಿ ಅಂದ ಅಂದ ಅಂದೆ ಯಾನ್ ನಿನ್ನನ್ನು ಮದುವೆ ಅವಡಂದುಲ್ಲೆ ಮದುವೆ ಅಂದ ಅಂದ ಈರು ಜನನು ದಾದ ಪಾತಿರ್ ಬರಿ ಈರು ಈರ್ನ ಪರಿಚಯ ಎಂಕಿಜ್ಜಿ ಎನ್ನ ಪರಿಚಯ ಇರಿಗಿಜ್ಜಿ ಇತ್ತೆ ಅದೇ ತೂಯಿನಿ ಪಾತಿರ್ ದುಂಜಿ ಒಂತೆ ಪೊರ್ತುಲ ಕರಿತಿಚ್ಚಿ ಯಾನ್ ಏರು ಬಂದು ಈರಿಗೆ ಪರಿಚಯನೇ ಇಜ್ಜಿ ನೇರವಾದ ಮದಿಮೆ ಅಪ್ಪ ನಂದಕ್ಕೆ ಏನ್ ಬರುತ್ತೀರಿ ನಿನ್ನ ಪೊರ್ಲುದು ಮದ್ಮೆ ಅಪ್ಪ ಎಂದು ಕೆನ್ನಿ ಪೊರ್ಲಿತ್ತು ನೇರ್ಲ ಅಪ್ಪ ನೀರಿಗೆ ಅಪ್ಪನ ನಿಕ್ಕಿ ಅಪ್ಪೆ ಅಮ್ಮೆ ಏರ್ಲು ಉಳ್ಳೇರ್ತಿಲ್ಲ ಬನ್ನು ಎನ್ನ ಪೊಲ ಅಂದ ಅಂದ ಏನ್ ಬರಿ ಒಂಚಿ ಪೋಪಿನಾರು ಈರು ಇಂಚಿ ಬತ್ತರಿ ಇಂಚಿ ಬತ್ತರಿ ಒಂಚಿ ಪೋಪಿನಾರು ಈರು ಈರು ಒಂಚಿ ಪೋಪಿನಾರು ಈರು ಇಂಚಿ ಬತ್ತರಿ ಆ ಆ ಆ ಆ ಒಂಜಿ ಪೋಪಿನಾರೆ ಈರೆ ಇಂಚಿ ಬತ್ತರಿ ಈರಿಂಚಿ ಬತ್ತರಿ ಅಂಚಿನೊಂಜಿ ಪೊರ್ಲ ಪೊಲಿಕೆ ಎನ್ನಡ ತೂಯರಿ ಅಂಚಿನೊಂಜಿ ಪೊರ್ಲ ಪೊಲಿಕೆ ಎನ್ನಡ ತೂಯರಿ ಈರಿಂಚಿ ಬತ್ತರಿ. ಪುಗರೊಂದುಲ್ಲರಿ ಜೀವತ್ತೆ ತೆಗಿಯರೀರು ಪುಗರೊಂದುಲ್ಲರಿ ಗಾತಿಯೇ ಇಜ್ಜಿರಿ ಆ ಅಂಚಿನೊಂಜಿ ಪೊಲ್ಲ ಪೊಲಿಕೆಯ ನಡ ತೂಯರಿ ಅಂಚಿನೊಂಜಿ ಪೊಲ್ಲ ಪೊಲಿಕೆಯ ನಡ ತೂಯರಿ ಇಂಚ ಪನೊಡು ಇಂಕಿ ಗತಿಯೇಲ ಇಚ್ಚಿರಿ ಇಂಚಿ ಬತ್ತೆ ತಿಕಿಯರೀರು ಪುಗರೊಂದುಲ್ಲರಿ ತಿಕಿಯರೀರು ಪುಗರೊಂದುಲ್ಲರಿ ಆ ಆ ಗತಿಯೇರ್ಲ ಇಜ್ಜಿಂದಿ ವ್ಯಥಿದಾಯ ಪುಣ್ಯ ಪ್ರೀತಿ ಮಲ್ತಂಡನ ನಿನ್ನಾಲು ಯಾನೆ ಪ್ರೀತಿ ಮಲ್ತಂಡಯನ ನಿನ್ನಾಯ ಯಾನೆ ಪುಣ್ಯ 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 ಮಲ್ತಿ ಪುಣ್ಯಗು ಇಡೆಗು ಈ ಬತ್ತಾಯಿತಿ ಮಲ್ತಿ ಪುಣ್ಯಗು ಇಡೆಗು ಈ ಬತ್ತಾಯಿತಿ ಅಣ್ಣ ಎನ್ನಾಲ್ ಸುಖ ಜತೆಯಾಪೆ ಕತಿಯರ್ಲ ಇಚ್ಚಿಂದ ವ್ಯಥೆದಾಯಿ ಪುಣ್ಯ ಪ್ರೀತಿ ಮಲ್ತಂಡ ನಿನ್ನ ನಿನ್ನಾಯಿ ಆನೆ ಗತಿಯೇರ್ಲ ಇಚ್ಚಿಂದ ಪುಣ್ಯ ಅನಾಥ ಬಾಲೆ ಅಂಚ ಅಮ್ಮೇರೇನು ಕೇಳಿಲ್ಲ ಅಪ್ಪೆಜ್ಜೇರಿ ಅಪ್ಪೇರಂತ ಕೇಳಿಲ್ಲ ಅಮ್ಮೇರಿಜ್ಜೇರಿ ಕುಟುಂಬದ ಕ್ಲೀಡಕ್ಕೆ ಏರ್ಲ ತಿಕ್ಕಿಜೇರಿ ಅಂಕ ಕೇನರೆ ಅಂದಿ ಅನ್ನಂದು ವಾ ಕುಟುಂಬದ ಕೇನು ಅಂಚ ಎಂಕಲ ಗತಿಜ್ಜಿ ಮತಿಜ್ಜಿ ಅಂದಿ ಅನ್ನಂದು ಯಾನು ಪೋಯಿನ ಊರು ಬತ್ತಿನ ದೇಶ ವಲ್ಲಕ್ಕ ಅನ್ನಂದು ಅಪ್ಪ ನಾನು ತೀರ್ಮಾನ ಮಲ್ತೀನಿ ಒಂಜೆ ನಿಕ್ಕಲ ಗತಿಜ್ಜಿ ಎಂಕಲ ಗತಿಜ್ಜಿಂದ ಆರೆ ಬಳ್ಳಿ ಐಕೆ ನೀನು ಮದುವೆ ಅಪ್ಪಣ ಅಂತ ಕೇಳಿ ಅನೇ ಕಡೆ ಅಂದಿ ಅನ್ನಂದು ಮದಿಮೆ ಅವರೆನ್ನೆಲ್ಲ ಒಪ್ಪಿಗೆ ಉಂಟು ಅಂಚ ಪಂಡದು ಏಪೈ ಮದಿಮೆ ಆಪಿನಿ ಮದಿಮೆ ಇತ್ತೇನೆ ಹಾಕಬಹುದು ಇತ್ತೇನೆ ಆತ ಮಸಾಡ ಆಯ್ರ ಅಪ್ಪುಂಡ ಮದಿಮೆ ಅಟ್ಟು ಜನ ಏಪ ಅಂಡ ಲಂಕದಾನೆ ನಮಕ್ ಕೇಳಿ ನಕ್ಲೇರ್ಲ ಅಜ್ಜಿ ಅಂಚತ್ತಿ ಏರೆಲ್ಲ ಲೆಪ್ಪುಡುಂದಿಜ್ಜಿ ಎರಡಲ್ಲ ಒಪ್ಪಿಗೆ ಪಡೆ ಉಡುತ್ತಿ ಅಂಚ ಇತ್ತನಲ್ಲ ಆತ ಮಸಾಡ ಮದಿಮೆ ಅವರ ಅಪ್ಪುಜಿ ಬಕ ಎಂಕ್ ಕೆಲವು ಪರ ಆಸೆ ಉಂಡಿ ಆಸೆ ಉಂಡ ಇಂಚಿನ ಅಂದಂತೆ ತಿನಿಯರ್ನ ತಿನಿಯರ್ ಅತ್ತಪ್ಪ ಮಲ್ಪುಗ ಉಂಡೆ ಒಂದು ಬೇತೆ ಎಂಕ್ಲೆನ ಮದಿಮೆ ಆಯ್ರ ದುಂಬು ಈರೆಡ್ದು ಒಂಜಿ ಬೇಲೆ ಆವಡು ಚಪ್ಪರ ಅವಡು ನಾನ ಚಪ್ಪರ ಏರ್ನ ಇಲ್ಲ ಅಡಿಗೆ ಪಾಡು ಇಲ್ಲಿ ಇತ್ತಿನತ್ತ ಚಪ್ಪರ ಓಲ್ಲ ಮದ್ಮೆ ಆತ ಒಂದ್ ಚಪ್ಪರ ಬಾಡೋಡಾಪುಂಡ ತೈಕ್ ಅಂಚತ್ತು ಒಂದು ಬೇತೆ ಯಾನು ಕಾಡಿಡಿಪ್ಪು ನಂಚಿನ ಪೊರ್ತುಡು ನೀರಿಡು ಗೊಬ್ಬೊಂದು ಇತ್ತಿನಾಲು ನೀರಿಡು ಗೊಬ್ಬನ ನೀರಿಡು ಗೊಬ್ಬುನಿ ಪಂಡ ಇಂಕ್ ಬಾರಿ ಆಸೆ ಅಂದ ಅಂದಂತೆ ಯಾಲ ನೀರಿಡೆ ಎತ್ತಿನಾಯಿ ಯಾ ನೀರಿಡೆ ಗೊಬ್ಬಂತಿನಾಯಿ ಯಾನ ಈತೆಲ್ಲಿ ಪುರು ಬಾಳೆಹಣ್ಣು ಪುನಗ ನೀರಿಗೆ ದಕ್ಕೊಂತೇನೆ ಪಚಕ್ಕ ಅಂದೆ ಅಂದೆ ನೀರಿಡೆ ಬೊಕ್ಕ ಅಂಚೂರು ಆಕಾರ ಬಂಡ ತೋಂಟಿ ಬತ್ತೊಂದು ಹೋಯ್ತು ಅರ್ಪಿನಿ ಅಂಚ ದಾದ ತಾರೈ ಬೊಳ್ಳದು ಪೋಪಿನ ಅಂಚ ಆ ನೀರಿಡೆ ಎತ್ತಿನಾಯಿ ಯಾನ್ ಅಂದೆ ಅಂದನ್ ಅಂಚಾಂಡ್ ಯಾನು ಗೊಬ್ಬುನಂಚಿನ ಕ್ರಮವು ಗೊತ್ತುಂಡೆ ನೀರಿಡು ಮುರ್ಕುದು ಕೊಲ್ಲುನ ಗೊಬ್ಬು ಏರಿ ಹೆಚ್ಚಿಗೆ ಪಡ್ತು ಕೊಲ್ಲು ಬೇರೆ ಅಕ್ಲು ಗೆಂದಿ ಲೆಕ್ಕ ಅಂದ ಇರೆಗೊಂಜಿ ವಿಷಯ ಗೊತ್ತುಂಡು ಈ ಕಾಡುಂಡ ಎನ್ನ ಎದುರು ಪಂದ್ಯ ಮಲ್ಪೆಂದು ಏತೋ ಜನ ಬತ್ತೇರು ಏನನ್ನು ಸೋಪಾಯಿನಕ್ಲು ಏರ್ಲೈಚೇರು ಏರ್ಲೈಚೇರ ಒಂಜಿ ಗಳಿಗೆ ನೀರ್ದ ಉಲಾಯಿ ಕೊಲ್ಲುವೆ ಯಾನು ಈ ಎತ್ತು ಒಂಜಿ ಗಳಿಗೆ ಒಂಜಿ ಗಳಿಗೆ ಕೊಲ್ಲುವೆ ಯಾನ್ ನೀರ್ದುಲಾಯಿ ಒಂಜಿ ವಾರ ಕೊಲ್ಲುವೆ ಈ ಜನ ಮೂಜಿ ತಿಂಗಳು ಕೊಲ್ಲುವೆ ನೀರ್ದಲಾಯಿ ಕೊಲ್ಲುವೆ ದಾದಿ ಮೂಜಿ ತಿಂಗಳು ಮೂಜಿ ತಿಂಗಳು ಒಂಜಿ ವಾರ ಎಂಕ್ ತಾಕತ್ತು ಉಂಡಾತು ಒಂಜಿ ವಾರ ಕೊಲ್ಲೋಡೆ ಅಪಗಂಡ ಈರ್ನಿದ್ರು ಪಂದ್ಯಕ್ಕೆ ಬತ್ತನೆ ಯಾರು ಸೋತಿ ಲೆಕ್ಕರೆ ಸೋತಿನಿ ಆಂಡಲ ಮಲ್ಲಿಚ್ಚಿ ಈರನ ಕಣ್ಣನೆ ಆಪಿನಾರು ಪಂದಿ ಬುಕ್ಕ ಈರು ಏಪಲ ಗೆಂದೋಡು ಈರು ಗೆಂದಿನ ಅಂದಿಂದ ಅಂಡ ಎನ್ನ ಕಡೆರ್ದೀರಿಗೆ ಇನಾಮು ಇನಾಮು ದಾದ ಗೊತ್ತುಂಡೆ ಗೆಂದಿನಂಚಿನ ಈರೇನು ಸೋತಿನಂಚಿನ ಯಾನು ಈರ್ನ ಕೈತಡೆ ಬತ್ತದು ಈರೇನ ತರ್ಕಿನ ಬತ್ತಿನ ನೀರು ಗೆಂದಿದ ಬರಡು ಬೇಗ ಗೆಂದು ಯಾನ್ ಬೇಗ ಬತ್ತೋಡು ತರ್ಕದು ಗೆಂದಿದ ಬತ್ತಿ ಕೂಡಲೇ ಬತ್ತುನೆ ತರ್ಕ ಅಂದು ಅಪ್ಪನ ನೀರಿಗೆ ಜಪ್ಪು ನೀರಿಗೆ ಜಪ್ಪುಗ ಅಂದ ಉಂಟ್ಲೆ ಉಂಟ್ಲೆ ಆಟ ಮಸರ ಮಲ್ತು ನಾ ಬಂದೆ ಮಸರ ಅಂತ ನಮ್ಮ ಕೈಯ ಪತಾರ್ಕದು ಜಪ್ಪ ಈರು ನೀರಿಗೆ ಜಪ್ಪರೆ ದುಂಬು ಉಂದೇನು ಮಾತ ದೆತ್ತದು ಜಪ್ಪುಡು ನೀರಿಗೆ ದೇವ ಇದೇನು ಮಾತ ದೆತ್ತನ ಏಳ್ತು ಏರು ದುಂಬೆ ಜೋಕಲ್ ಕಲ್ವ ತಂದುಲ್ಲ ಎಂದು ಬರ್ತದೆ ಅಥವಾ ವಾ ಪರಿಸ್ಥಿತಿ ಉಪ್ಪು ಅಂಜು ದುರ್ಸೆಂಚಪ್ಪು ಸರಿ ಮತ್ತೆ ದೆತ್ತದು ಕುಂಟಂಗಿ ದಾದಾನ ಯೋಚನೆ ಮಲ್ತಾರೆ ಈರು ತುತ್ತಾಯ್ತ ದೆತ್ತದು ಉಂಟನೆ ಇಂಕು ಮುಲು ಉಂಟಾರೆ ಆಪುಂಡ ಒಂದೇನ ಮಾತ ದೆಪ್ಪುಡು ಬಂಡ ತುತ್ತಾಯ್ತಾನ ಬಂಡಿನ ಅತ್ತು ಈರ್ನ ಮೈಟ್ ಕೈಟು ಪುರ ಬೇತೆ ಬೇತೆ ರೀತಿದ ಉರ್ಕು ತೋಜೊಂದು ಆ ಉರ್ಕುನು ಮಾತ ದೆತ್ತದು ಬುಕ್ಕ ನೀರಿಗೆ ಜಪ್ಪುಡು ಈರು ಉರ್ಕು ಜಪ್ಪರಾಬಜಿ ಬೊಕ್ಕ ಬಾಕಿದ ದೆಪ್ಪು ಗೌಲ ಉರ್ಕು ದೆಪ್ಪುಲೆಂದು ಪಂಡಿನ ದಾಯಿ ಗೊತ್ತ ಈರು ಗೆಂದಿದು ಬರ್ಪರ ಈರ್ನ ಕೈತಡೆ ಬರ್ತದೆ ನಾನು ತರ್ಕದ ಬತ್ತೋಡ ಆ ಪರ್ತುಡು ಇಂಚ ಉರ್ಕು ಬರಿತ್ತನೆ ಇಂಕ ಬರಿಯರೆ ಹೇಸಿಗೆ ಯಾನಿನ ಕೈತಡೆ ಬರೆ ಈ ಒಂದು ಸಂಗತಿ ಮಲ್ಪು ಯಾ ಮುರ್ಕು ಕುಲ್ನಾಗ ಕೈ ರಟ್ಟು ಮಿತ್ತಿ ಇಂಚ ಕುಲ್ವೆ ಸೊಂಟೋಡು ಬತ್ತಡೆ ಉರ್ಕು ಮಿತ್ತೆ ದಾದಿ ಉರ್ಕು ಮಿತ್ತೆ ಅಂಚಪುರ ಆಪುಜಿ ಯಾನ್ ಪಂಡಿಲೆ ಕಿರಿಕೆ ನೋಡು ಉರ್ಕುನ ದೆತ್ತದ ನೀರಿಗೆ ಜಪ್ಪುವರ ಗೆಂದಿದು ಬರ್ಪಾರ ಈರಗ್ಲ ಎಂಕಲ ಮದಿಮೆ ಇಜ್ಜಿನ ಮದಿಮೇಲೆ ಇಜ್ಜಿದ ಆಲಿಜ್ಜಿ ವಾಂತ ಉಂಟು ವಾಂತ ಉಂಟು ವಾಂತ ಉಂಟು ಉರ್ಕು ದೆಪ್ಪೋಡೆನಾ ಜನ ಮದಿಮೆ ಅಜ್ಜ ಮದಿಮೆ ಆವಡು ನಾನು ದೆಪ್ಪೋಡೆ ಅಂದ ಅಂದಂದು ಆವಡು ಉರ್ಕು ಎಲ್ಲೆಲ್ಲ ಕಟ್ಟೆ ಪೊಣ್ಣು ದಿಕ್ಕ ಯಾನ್ ಬಾರೆ ದೆಪ್ಲೆ ದೆಪ್ಲೆ ಹಾ ಉರ್ಕು ಎಲ್ಲ ಕಟ್ಟೆ ಹಾ ಉರ್ಕು ನಮ್ಮ ಎಲ್ಲ ಮಧ್ಯಾಹ್ನ ಕಾಣೆಲ್ಲ ಕಟ್ಟ ಇಚ್ಚಿನ ಪೊಣ್ಣು ಮಾತಿಪ್ಪೆ ಮತ್ತೆ ಬಾರಿ ಬರುದ ಪೊಣ್ಣೆ ಉರ್ಕೋಡೆಗ್ಯಾ ಎಂತ ಉರ್ಕವು ಎಲ್ಲ ಕಟ್ಟೆ ಆಂಡ ದೆತ್ತದೆ ಹಾ ಕೈತ ಪುರಾಣ ಕೈತಾಂಡು ಸೊಂಟದಾಂಡು ಪುರಾಣ ಬೊಕ್ಕ ಉಂದುದಾದಿ ಓ ನಾಲಿಡೊಂದು ಈತ ಬಲ್ಲ ಉರ್ಕು ತೋಜುಂಡು ಅವೊಂಜಿ ಉಪ್ಪಾಡು ಅವೊಂಜಿ ಉಪ್ಪಾಡು ಆಹಾ ಮೊದಲನೆಲ್ಲ ನೇಲೊಂದು ಉಪ್ಪು ಉಪ್ಪಾಡು ಅವೇನ್ ಗೊತ್ತುಜಿ ದೆಪ್ಪೊಡು ಬಂಡಿ ಬೊಕ್ಕ ಪೂರ ಉರ್ಕು ದೆಪ್ಪೊಡೆ ಅವೊಂಜಿ ಉಪ್ಪಾಡು ಬಾಕಿದ ಪೂರ ದೆತ್ತೆ ದೆಪ್ಪು ಜಾರ ಅವೊಂಜಿ ಉಪ್ಪಾಡು ಅವೊಂಜಿ ಉಪ್ಪಾಡು ಏನನ್ನ ಮದ್ಮ್ಯಾಪನ ಮದ್ಮೆ ಮದ್ಮೆ ಅಂದೆ ಹಾ ಮದ್ಮೆ ಪಂಡ್ಲಕ್ಕೆ ಕೇಳಿ ದೆಪ್ಪುಲೆ ದೆಪ್ಪು ಜಾರ ಅಪ್ಪನ ಈರಿಗೆ ಮದಿನಾಪನ ಯೋಗೇಜಿ ಯಾರು ಉಂಟು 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 ಅಪ್ಪನ ದೆಪ್ಪುಲೆ ಬೇಗ ನೀನು ಮುರ್ಕುನಿ ಎಲ್ಲ ಕಟ್ಟೆ ಇಚ್ಚಿನ ಪೊಣ್ಣು ನಾಲಿದಲ ಕೈತಲ ದೆತ್ತೆ ಆಟ ದೆತ್ತದೆ ಕೈತ ನಾಲಿದ ಸೊಂಟದ ಪೂರಾಣ್ ಇಡೀಗ ಮುಗಿಂಡು ಲೆಕ್ಕ ಏನು ಉರ್ಕು ಉರ್ಕು ವಾ ಅಂಚ ಅಂಚ ಮುಗಿಂಡತ್ತ ಇತ್ತೆ ನೀರಿಗೆ ಜಪ್ಪಡಿರು ಯಾನು ಮಿತ್ತುಂದು ಕಾತೊಂದಿಪ್ಪೆ ಬೇಗ ಲಕ್ಕದ ಬರುಡಾವೆ ತರ್ಕದ ಬತ್ತರ ಕಾತೊಂದಿಪ್ಪೆ ಬೇಗ ತರ್ಕದ ಬತ್ತ ಆವಿ ಮುರ್ಕಡ ಬಂಡ ಮುರ್ಕುಲೆ ಆಲಿ ಅನ್ಯಾಯ ಮಲ್ಪನೆ ದುಂಬಾಯನ ಈ ಮಲ್ತಿನ ಅನ್ಯಾಯಕ್ಕೆ ಸರಿಯಾದ ಶಿಕ್ಷೆಯನ್ನು ಕೊರ್ರ ಬತ್ತು ನಾನು ಈ ರೂಪಡತ್ತು ಎನ್ನ ನಿಜವಾಯಿನ ರೂಪ ತೂಲ ಊರು ತಗಲಿಗೆ ಆಲಿ ಮಂತ್ರ ಊರು ತಗಲಿಗೆ ಅನ್ಯಾಯ ಮಾಂತ್ರಿಕ ತೆಗಲಗು ಬತ್ತಿ ಮರಳುಂಡಿತ್ತೆ ತೂಲ ಅನ್ಯಾಯದ ಸಾಧಿನ ಬತ್ತೆರ ಹೊನ್ನರ ಮರ್ಲಾಯಿನಂಚಿನಾಯಿ ಆಲೆನ ಮಿತ್ತ ಕೈ ಮಾಡಿರದುಂಬಾಯನ ಒಣ್ಣಗೆ ಹಿಂಸೆ ಕೊರಿರದುಂಬಾಯನಯ್ಯ ಈ ಮಲ್ತಿನಂಚಿನ ಕರ್ಮಕನಾದ ಮಲ್ಪೆಗೊತ್ತನ ನೀ ನನ್ನ ಪತ್ತದ ಜುಟ್ಟನು ದೇವತೆ ಗೋಪುಡು ದೇವತೆ ಹತ್ತದ ಜುಟ್ಟದ ದೇವತೆ ಗೋಪುಡು ಗುಂಡಿಗೆ ಮುರುಕಾದೆ ಏರಿನ ಶಕ್ತಿದ ಅವಳ ಜತ್ತದೆ ಕೈ ಮುಗಿಯೇ ಮಂತ್ರ ಶಕ್ತಿ ಮುಗಿನಯ್ಯ ಮುಗಿನ ಕೂಡ ಉಂಟ ನಿನ್ನ ಮಂತ್ರ ಶಕ್ತಿ ಮುಗಿನ ಇಂಚನೆ ಬಿಡ್ಪುಣಾಲು ಅಂತ ಇನ್ನೇನು ಮಾಡ ದೇವತೆ ಇಂಚನೆ ಬಿಡ್ಪುಣಾಲು ಯಾನತ್ತೆ ನೀನ ದಾದ ಮಲ್ಪಕತ್ತನ ತೋಜಿನ ಚಿರ ನೀರಿಗ ಮನ್ನಿಪುದಪರಾಧ ಮಂತ್ರ ಮೂರುತಿಯೇ ಇನ್ನೆಯೇ ಯಾನೆ ಮಲ್ಲಾಯೇ ಅನ್ಯಾಯ ಮಲ್ತಿರೆ ಮಂತ್ರದ ಭಸ್ಮೊಡು ಇನಿ ನಿನ್ನ ಎದುರು ಎಲ್ಲಾಯೇ ಮನ್ನಿಪುದಪರಾಧ ಮಂತ್ರ ಮೂರುತಿಯೇ ಮಂತ್ರಮೂರ್ತಿಯೇ ಯಾನು ಲೆಕ್ಕ ಮಾಡಲಿ ಎಲ್ಲರದ್ದು ಬಲ್ಲ ಏರ್ಲಜ್ಜಿಂದ ಲೆಕ್ಕ ಮಾಡಲಿ ಬಲ್ಲ ಮಂತ್ರ ಶಕ್ತಿ ನಿನ್ನ ಉಂಡು ಬಂದ ಲೆಕ್ಕ ಮಾಡಿಯೇ ಗುಡ್ಡ ಹಟ್ಟ ಬಂಡಿದ್ದು ಇತ್ತೆ ತೆರೆಯದು ಗೋಂಡಪ್ಪೆ ಒಟ್ಟಾದ್ರೆ ಅನ್ಯಾಯ ಬಂತೆ ಬಸ್ ಬರ್ದ ಹತ್ರ ಕೋಟಿನ ಪೊಣ್ಣುలను ವಸೀಕರಣ ಬಂತೆ ಅಪ್ಪೆ ಅನ್ಯಾಯ ಬಂತಿನ ಯಾಳು ಇತ್ತೆ ಹೆಂಗ್ ಗೊತ್ತಾಣಿ ನಿನ್ನರ್ದು ಏಪಲ ಎಲ್ಲೇ ಬಂದದ್ದು ಗೊತ್ತಾಣಿತ್ತೆ ಅಪ್ಪೆ ಏನರ್ದು ಬಲ್ಲ ಮಂತ್ರ ಇಂದ ಉಂಡು ಲೆಕ್ಕ ಮಾಡ್ಬೇಕಾ ನಿಕ್ಕೊಂಜಿ ಪುದರದಿ ಓಡುಲ್ಲಪ್ಪೆ ಮಹಾಶಕ್ತಿ ಮಂತ್ರದೇವತೆನೇ ಅಪ್ಪೆ ಮಹಾಶಕ್ತಿ ಮಂತ್ರದೇವತೆ ಮಹಾಶಕ್ತಿ ಮಹಾಶಕ್ತಿ ಮಂತ್ರದೇವತೆ ಅಪ್ಪೆ ಆಸೆ ದೈವ ದೇವರನ್ನು ತುಂಡಾಯಿ ಬದುಕುದೇ ಗೊತ್ತುಂಡಪ್ಪೆ ಆಂಡ ಇಂದು ಬದುಕೊಡು ಆಸೆ ಇಚ್ಚಿ ಎಂಕೊಂಜಿ ಪುದರು ಶಾಶ್ವತ ಅದು ಒರಿಯೋಡಪ್ಪೆ ಸೂರ್ಯ ಚಂದ್ರ ಕಾಲ ಎತ್ತಿನಟ್ಟ ನನ್ನಂಜಿ ಪುದರನ್ನು ಒರಿಪದು ಒಲ್ಲಪ್ಪೆ ಈ ಅಲ್ಲಿ ಮಂತ್ರತಂತ್ರನ ಉಪಯೋಗ ಮಲ್ತಂದು ಊರಿಗೆ ಪಕ್ಕಡಂಚುರೈ ಅನ್ಯಾಯದ ಸಾಧಿನ ಪತ್ತಿರಂಚಿನ ಬರ್ತಡು ಉಂಟಾರ ತಂತ್ರಿಲ ಉಂಡು ಮಲ್ತಿರಂಚಿನ ಮಾಟ ಶಕ್ತಿಯಾನು ಮಾಟ ದೇವತೆಯಾನು ಊರು ತಿರ್ಗೊಂದು ಬರ್ಪಡಂಚಿನ ಬರ್ತಡು ಪಂಜಾಕ್ಲಿಗೆ ಅನ್ಯಾಯ ಅಂಟು ಬರ್ಪಡಂಚಿನ ವಿಚಾರ ತೆರೀಡಿ ಐಕ ಬೋಡಾದು ಬರ್ಲು ತಪಣ್ಣತ ರೂಪವಾದ ಬತ್ತಿರಂಚಿನಾಲ ಯಾಲೆ ಎಕ್ಕಡೆ ಬತ್ತೀನಿ ಇಂದು ಏನ ಯಾಲೆ ಎಕ್ಕಡೆ ಈ ರೂಪಡ್ ಬೈತಿನ ಇದು ಮಾತ ಈ ತತ್ತದ ನಡಪೆರೆತ್ತಿನ ಇತ್ತದ ಬರ್ತಡು ಬತ್ತಿನಾಡ್ದಾತ್ರ ನನ್ನ ಕಣ್ಣ ತುಂಬ ಗೋಚರ ಯಾನು ಇಜ್ಜಿ ಬಂದಿತ್ತು ಒಂಜಿ ರಡ್ಡು ತಂತ್ರನ ಅವೇತ ಉರ್ಕುನು ಮತ ಇವಂತನಾಯಿ ನಿನ್ನಡೆತ್ತಿರಂಜಿನ ಉರ್ಕುನು ದಾದ ಮಲ್ತಯ ಓಲುಂಡು ಗೊತ್ತು ನನಗೆ ಆ ಉರ್ಕು ನಮೂಲನೆಲ್ಲ ಅನ್ಯಾಯ ಮಲ್ಪೆ ಅಂತ ಅತ್ತ ಆತಿತ್ತಿನಡಿ ಆತು ಮಾತ ಮಲ್ತ ನನ್ನ ಒಂಜಿತ್ತಿನಡಿ ಅಂಚ ಉರುದಿವನೇ ಅಲ್ಲಿ ಯೋಚನೆ ಮಲ್ಪಡ್ಚಿ ಕಡೆಕಾನಗ ಮನ್ನಿದ್ದ ಕಾರುಗ ಬಿಡ್ತು ಒಂಜಿ ಪಾತೆರ ಕೇಂಡ ಸೂರ್ಯ ಚಂದ್ರನ ಇತ್ತನಾಡೆ ಮುಟ್ಟ ಎನ್ನ ಪುದರ್ನ ಶಾಶ್ವತವಾದ ವರಿ ಪಾತುಕೊರ್ಲ ಬಂದೆ ನಾನ ತುಂಬಾಗ ಅಂಚಾತ್ತೆ ಈ ನಾನ ಆಲಿಭೂತಾತ ನೆಲೆಯಾಲ ಆಲಿಭೂತಾತ ನೆಲೆಯಾಲ ಆಲಿಭೂತಾತ ನೆಲೆಯಾಲ ಅನ್ಯಾಯದ ಸಾಧಿ ಮತ್ತರಂಜಿನ ಆಲಿಗೆ ಸರಿತ ಸಾಧಿದ ಜಾತಕನ್ನಾಲ ಯಾರೇ ಆಲಿಯೇ ಲೆತ್ತಿನಂಚಿನ ಪಾತೆರ ಮಹಾಶಕ್ತಿ ಮಂತ್ರದೇವತೆ ಬಂತೆ ಮಹಾಶಕ್ತಿ ಮಂತ್ರದೇವತೆಯ ನಂಚಿನ ಯಾನೆ ಕುಂಟಾರ ಕ್ಷೇತ್ರ ಇತ್ತೊಂದು ಧರ್ಮದ ಕಾರ್ಯನ ದುವಾಂದು ಬರ್ಬೇಕೆ ಸೂಂತಾಡಿ ಬರ್ಕೆದ ಗಂಗುಬೈ ಮಗಿ ಕಾಂತು ಬೈದಿಲ ಬೆನ್ನಿದಯೇ ಆಯ್ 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 ಹಾ ಬರ್ಕೇದ ಗಂಗು ಬೈದಿ ನಾಮಗೆ ಕಾಂತು ಬೈದ್ಯೇಲ ಬೆನ್ನಿದಾಯೇ ಇತ್ತಿ ಭೂಮಿಡು ಮಲ್ಲ ಬೆನ್ನಿ ಬೆಂದದು ಆಯೇ ಸತ್ಯ ಧರ್ಮಡು ಬದುಕುನಾಯೇ ಕಾಂತು ಬೈದೇ ಏ ಸ್ವಾಮಿ ದೈವೋಳೆ ನಿಕ್ಕುಲೇ ರಕ್ಷಣೆ ಮಲ್ಪೋಡು ಅಂದತ್ತ ಬಣ್ಣಿಗೆ ಸತ್ಯ ನಮ್ಮ ಒವೇ ಒಂಜಿ ಬೇಲೆಗೆ ಪೋಪುಂಡಲ್ಲ ಇನಿ ಕೋಟೆಡು ದೈವ ದೇವರನ ಅನುಗ್ರಹ ಬೋಡು ಬೊಕ ನರಮಣಿ ಓಲುಂಡು ಬಲ್ಲೆ ಅಂದಪ್ಪ ಬಣ್ಣಗ ಬತ್ತಲೆ ಪೋನಗ ಕತ್ತಲೆ ನಾಳೆ ದಿನತ ಬದುಕು ಏರು ಭೂಮಿದ ಮಿತ್ತಿ ಎಟ್ಟೆ ಮಲ್ತೇನ ಅವು ಶಾಶ್ವತ ಅದು ಒರಿ ಉಂಟು ಅಂದತ್ತೆ ಅಂದು ಎಲ್ಲ ಪರಿಚಯ ತಿಕ್ಕು ನನಗೆ ಜನ ಗೊತ್ತಾಯ್ತು ಈ ಊರು ಇರುವೈಲ್ದ ಊರು ಈ ಜಾಗೆಗೆ ಪುದರ್ ಸೂಂತಲಾಡಿ ಬರ್ಕೆ ಬಣ್ಣ ಓಹೋ ಅಂದಪ್ಪ ಪುದರ್ ಬರಿಯರ ಕಾರಣಲ್ಲ ಉಂಡು ದಾನೆ ಸಾರಮಾನಿ ದೈವೋಲು ನೆಲೆ ಉಂತಿನ ಜಾಗೆ ಒಂದು ಕೇಂಡ ಒಂದು ಸೂತಲಾಡಿ ಬರ್ಕೆ ಜಾತಿ ಡ್ಯಾನ ಬಿರುವೆ ಅಂದ ಅಂದಪ್ಪ ಕಾಂತು ಬೈತಿ ಅಂದ ಪುದಾರ್ ಜಾತಿ ಬಿರುವೆ ಬೇಲೆ ಮೂರ್ತಿ ಅದಾವು ಅಂಚಂದ ಯಾನ ಆ ಬೇಲೆ ಮಲ್ತೊಂದು ಇಚ್ಚಿ ಎನ್ನ ಬೇಲೆ ಇಂಚಿ ನಾವು ಇಂಚಿನ ಈ ಸಾರಮಾನಿ ದೈವಲೇಕ ಪೂನೀರ್ ದೀಪುಣ ಅವು ಅತ್ತು ಯೋಚನೆ ಮಲ್ಪುಣ್ಯಾನ ದಾನೆ ಇನಿ ಕೋಟೆ ಅಲಚನೆ ಮಲ್ಪುಡು ಮಾತೇರ್ಲ ಎಂಚಗೆ ಮತ್ತ ಪನ್ಪುಣ ಕೇಂದ್ರ ಜಾರಿ ಕೆಲವರು ಮತ ಪನ್ಪೇರು ಲೋಕನೇ ಹಾಳಾತಿನ ಅಂದ ಸತ್ಯ ಪನ್ಪಣ್ಣ ಲೋಕ ಹಾಳಾತಿನತ್ತೆ ಲೋಕದ ಉಲಾಯ್ತಿನ ಜನಕುಲ ಹಾಳಾತಿನ ಅವೆಂಚ ಯಾವನ್ ಬೊಕ ವನಸು ಗೋಪಿಲಕ್ಲು ಒಂತೆ ಜನ ಬೋಲೆ ಒಂತೆ ಜನ ಕುಲ್ಲೆ ಬೊಕ ಆಕುಲು ಬತ್ತಿ ಬೊಕ ನಿಕ್ಲು ಬೋಲೆ ಮಾತಿರ್ಲ ಬೋನೆ ಕುಲ್ದದ ಲೋಕ ಹಾಲಂಡ ಸೋಮವಾರದ ಮನದಲ್ಲಿ ಗುರುವಾರ ಬರೋಚ್ಚ ಅವು ಬರ್ ಪೂಜಾವ ಸೋಮವಾರದ ಮನದಲ್ಲಿ ಅಂಗಾರನೇ ಬರೋನುಂಡು ಅಪಗ ಲೋಕ ಹಾಳಾತಿರತ್ತು ಲೋಕದ ಉಲಾಯ್ತಿರ ಜನಕುಲ ಹಾಳಾತಿರ ಇಂಚ ಬಂಡರು ಇಂಚಿನ ಬಂಡ್ಪರಯ್ಯ ಸಾರಮಾನಿ ದೈವೋಲು ನೆಲೆಗುತ್ತಿನ ಚಿತ್ತಿನ ಈ ಮನ್ನಡು ಇನಿಕ ಕಲ್ವೇರ್ನ ಕಾಟ ಅಂದ ಅವಳ ಇಂಚಿನ ಕಲ್ವೆ ಇಂಚ ಇಂಚಗೆ ಬಜ್ಜೆ ಮಿನಿ ಜಾಲ್ ಮುಂಗರೆ ಬಾಡಿ ಅರಂದಾಂಡ ಪುಲ್ಯಾಣಗ ಬಜ್ಜೆ ಇಂಚಿ ಜಾಲ್ ಓಹೋ ಪೆತ್ತೊಲನೆ ಮೀನಿ ಗುದ್ದೆ ಕಡ ಪುರಿಯಡ ಇದಕ್ಕೆ ಎತ್ತುನು ಮಲ್ಪುಣ ಧೈರ್ಯ ಪೂಜೆ ಅಂದ ಅವು ಮೊದಲೇ ಓಡೆ ಬತ್ತಿನ ಸುದ್ದಿ ಗೊತ್ತುನ ಇದಕ್ಕೆ ಚಕ್ಕಡ್ ಜವಂದಿ ಪೊಣ್ಣು ಜೋಕುಲು ಸಾದಿ ನಡಪು ಲೆಕ್ಕ ಇಚ್ಚಿ ಕೆಕ್ಕಳು ಇಚ್ಚಿ ಅಂದ್ರೆ ಬಂಗಾರನೆ ಕಂಡದು ಗುಣಪಿನಿಗೆ ಓಹೋ ಅಪ್ಪಣ್ಣ ಕೊಂಚ ಅರ್ಥ ಉಳ್ಳ ಕೇಳಿ ನಾನು ಅವು ಬಿಡ್ಲೆ ನರಮನೆಗೆ ನರಮನೆಯ ಪೋಡಿಗೆ ಇಜ್ಜಯ ಸೈಯಡವು ದೈವ ದೇವರನ ಪೋಡಿಗೆ ಬೊರ್ಚೆ ಒಂಜಿ ದೇವಸ್ಥಾನದ ಉಲಾಯಿಗೆ ಬೊಗ್ಗುದು ದೇವರನ ಡಬ್ಬಿನೇ ಕಂಡದು ಗುಣಪೇರಿಂದ ಬಂಡ ಪ್ರಪಂಚ ಓಡೆಗೆ ಉಂಟು ತುನು ಬಲ್ಲೇರು ಅಪ್ಪಣ್ಣ ನೆಕ್ಕೊಂಜಿ ಮರ್ದಾರೆ ಪೋಡು ಅರೆ ಪುಡು ದಾನೆ ಅವ್ರು ಪೋಡು ಯಾನು ಮಾತ ಪನ್ಪುಣ ಕೇಂಡೆ ಓ ಮುಲ್ಪೊಂಜಿ ಕೇರಳದಲ್ಲಿ ಪೊಂಜಿ ಕುಂಟಾರ್ ತಂತಿರ್ಲು ಬಂದುಲ್ಲೇರಿಗೆ ಆರು ಬಾರಿ ದೈವ ದೇವರನ್ನ ನಮ್ಮುನಾರ್ಗೆ ಮತ್ತ ಬಲಿಮೆ ಮತ್ತ ಪನ್ಪೇರಿಗೆ ವಸೀಕರಣ ಮಲ್ತ ಮತ್ತ ಕೊರ್ಪೇರಿಗೆ ಅಡೆಗೊರ ಫೋಂಡದಾನೆ ಈ ಯೋಚನೆ ಮಲ್ಪಾಡು ನಮ್ಮ ಊರು ದೈವಲು ಇಜ್ಜ ನಮ್ಮ ಊರು ದೈವಲು ನಮ್ಮ ಊರ್ದ ದೈವಲು ಬಜಿ ಪಾಪ ಬಜಿ ಪಾಪ ಏರನ್ನ ಒಂಜಿ ಕಂಡದ ಕೊನೆಯಿಂದಾಂಡ ಮನದಲ್ಲಿ ಬುಲ್ಪು ಬತ್ತಾರೆ ತುರತ್ತು ಪಣವ ಬಾಡಿಯ ಡಬ್ಬಿಗೆ ನಮ್ಮ ದೈವಲ ಅಡೆಗೆ ಚೋಚ ಅಂಚಂದು ಕೇರಳದ ಮತ್ತ ಅಂಚತ್ತು ಬಾರಿ ಬಿಗುತ್ತಾಗೆ ಅವು ಕಂಡಿಯಂದಾಂಡ ಬಯ್ಯದುಲ ನೆತ್ತೆರ ಕಕ್ಕ ಸೈಪೆಗೆ ಮುಂದೆ ಪನ್ಪುಣ ಕೇಣ್ಯ ಅಂಚ ಕುಂಟಾರ್ ತಂತಿರ್ಲಿ ಪೋದು ಈ ಸಮಸ್ಯೆನ ಪನ್ಕ ಪರಿಹಾರ ತಿಕ್ಕುಣ ತೂಕ ಸರಿ ಬಣ್ಣಾಗ ತಿಕ್ಕುಣ ಪೂಜೆನೆ ಕರಿತಿದಿ ಕುಂಟಾಲ ತಂತ್ರಿಲು ಕಜ್ಜುಡುಪ್ಪುನ ಪೊರ್ತುಡಪಗ ತೋಜುನ ನರಮಾನಿ ಏರಿಂದು ಲೆತ್ತಿದೆ ಕೇನುವೇರಪಗ ಸಂಗತಿನೇ ಕೇನುವೆರಿ ಕೈ ಮುಗಿತಿಲ್ಲ ಸ್ವಾಮಿ ಲಕ್ಕೊಲ್ಲ ಏರು ಮಾರಾಯ ಯಾನು ಮುಲ್ಪದ ಅತ್ತಿ ಬೊಕ್ಕ ಇರುವಾಯಿಲ್ ಗೊತ್ತಿಲ್ಲತೆ ಕರ್ನಾಟಕದ ಅಣ್ಣನ್ ಅಲ್ಪ ಸೂಂತಲಾಡಿ ಬರ್ಕೆ ಬಣ್ಣದ ಜಾಗೆದ ಪುದರ್ ಅಂದ ಅಲ್ಪ ಹೊರ್ತು ಬತ್ತಿನೇ ಕಾಂತು ಬೈದೇ ಬಣ್ಣದ ಎನ್ನ ಪುದರ್ ಸ್ವಾಮಿ ಎಡ್ಡಾಂಡ್ ಯಾನ ಬಣ್ಣಗಣೆ ಮೂಲ ಕೆಲವು ಜನಕ್ಕೂ ಕುಲೊಂದಿತ್ತೀರ ಕೆಲವರು ಲಕ್ಕೊಂದು ಪೋಂದಿತ್ತೀರ ಹೌದಾ ನೆಂಚ ಸುರು ಸುರುಕಿ ಅಲ್ಲ ಅಂಚೆನೆ ಎಲಚನೆ ಮಲ್ತೀನಿ ಮಾತಿರಲ್ಲ ಹಾಕೊಂಡು ಒನಸಿಗೆ ಪೋಪಿನ ಲೆಕ್ಕ ಮಾಡಿದಿ ಅಂದ ಬೊಕ್ಕ ದೂರನ ಮಾತಿರಲ್ಲ ಇರ್ಲಡೆ ಬತ್ತೆ ಹೋಯಿನ ಕುಲ್ಗೆತ್ತ ಅಂದಿಯ ಬೊಕ್ಕ ಒಂಜಿ ಬಣ್ಪುಣ ಕೇಂದ್ರ ದಾದಂದೆ ಉಂಟಾರ್ದ ತಂತಿರ್ಲು ಪಾತಿರ್ ಎರಡವು ಪಾತಿರತ್ತಿಗೆ ಅವು ಮುತ್ತು ಉದುರ್ ಲೆಕ್ಕಗೆ ಯಾನು ನಮ್ಮನಂಚಿನ ದೈವ ದೇವರ ಅಂಚಿನ ಪಾತೆರಡು ಬನ್ಪದೇರಕ್ಲ ಬಾ ಹಿಡ್ದು ಆತ ನಂಬಿಕೆ ಈರ್ನ ಮಿತ್ತದೀತೇನೆ ಅಂದಿಯ ಈರು ದೈವದ ಮಿತ್ತದೀತಾರ ಅಂಚಂದು ಆ ನಂಬಿಕೆ ಯಾನ ಬತ್ತಿನೇ ಆವಡು ಕಾಂತು ಬೈತೆ ನನ್ನ ಬುಧರು ಸ್ವಾಮಿ ಬರಿಯರೆ ಕಾರಣ ದಾದ ಊರುಡೊಂಜಿ ಬಾರಿ ಮಲ್ಲ ಗಂಡಾಂತರ ನಡತು ದಾದಾಂಡು ಕಲ್ವೇರ್ನ ಕಾಟ ಸ್ವಾಮಿ ನಿನ್ನ ಎಡ್ಡೆ ಕಥೆ ಅಂಡ್ ಮಾರೆ ಊರುಡು ನಿನ್ನ ಊರುಡು ಕಲ್ವೇರು ಬತ್ತನೆಕ್ಲ ಈಡೆ ಬತ್ತನೆಕ್ಲ ದಾದ ಸಂಬಂಧ ಮಾರಾಯ ಈರೊಂಜಿ ದಾಲ ಸಮಸ್ಯೆಗೆ ಪರಿಹಾರ ಕೊರುವಾರಂದು ಓ ಅಂಚ ಏತೋ ಜನ ಬರ್ಪೇರು ಅಕ್ಲ ಕಷ್ಟ ಪರಿಹಾರಗ ಬೋಡಾದು ಈ ಒಂಜಿ ಅಂಕ ಹೆಚ್ಚಿಗೆ ಅವ ಪಲ್ಲಗೆ ಐಕ್ ಬೋಡಾದು ಇತ್ತ ಕಲ್ವೇರ್ನ ಕಾಟ ಒಂಜಿ ಪರಿಹಾರ ಅವಡ ಪರಿಹಾರ ಐಕ್ ಒಂಜಿ ಬೇಲೆ ಮಲ್ಪೊಡಿಯ ದಾಯ್ತಾವು ಒಂಜಿ ಗಟ್ಟಿದ ಜವನೇರುಲ್ಲೇರ ಊರುಡು ಜವನೇರುಲ್ಲೇರಪ್ಪ ಕಂಡ ಅಂದ ಅಕ್ಲನ ಕೈಟ್ ಒಂಜಿ ಗಟ್ಟಿದ ದೊನ್ನೆ ಕೊರ್ದು ಪುಲ್ಯ ಕಾಂಡೆ ಮುಟ್ಟ ಕಾತು ಗುಲ್ಲಾಡು ಏರು ಕಲ್ವೇರು ಬರ್ಪೇರು ತೂಕ ನಮ್ಮ ದಾನೆ ಎದ್ದ ವಿಷಯ ದಾಯಿಗೆ ಇದು ಕಲ್ವೇರು ಕಂಡದು ಪುನಡ್ಡೆ ದಾಯಿಗಂಚ ಬೊಕ್ಕ ಇತ್ತದ ಜವನೇರನ್ನು ಬೊಲ್ಪು ಮುಟ್ಟ ಕುಲ್ಲಾಂಡ ಪೊರೆಸುವ ಆ ಕೇನ್ ಕೇನ್ ಕಂತು ಕಂತು ಹೊತ್ತು ಕೊರ್ಪು ಅವಂದು ಅಂಚತ್ತು ಇತ್ತನೇನು ಪೂರ ಕಲ್ವೇರು ತುಂಬೊಂದು ಹೋವೆ ಅಂಚತ್ತು ಸ್ವಾಮಿ ಬೊಕ್ಕ ಪನ್ಪುಣ ಕೇಂಡೆ ಎಂಚ ಅಂದ ಎಂಕಲ ಊರ್ಲ ಸಾರಮಾಣಿ ದೈವಲ್ ಮಾತ ಉಲ್ಲ ಮುಲ್ಲ ಸಾರಮಾಣಿ ದೈವಲ್ ಗುಡಿಕ್ಲೇನ್ ತೂವೊಂದು ಬತ್ತೆ ಅಂದು ಈರುಲ ಐಕ್ ಪೂಜೆ ಮಲ್ಪುಣ ಯಾನ್ಲ ಗಡಿ ಪತ್ತಿನೆ ಯಾನ್ಲ ಪೂಜೆ ಮಲ್ಪುನೆ ಏಪೊಲ ಗಡಿ ಪತ್ತಿನಕುಲು ದೈವ ದೇರಿಗೆ ಪೂಜೆ ಮಲ್ಪುನಕುಲು ಒರಿ ಕಂಡದು ಪುನ ಕಲುವೆ ಸೈತದ ನೆತ್ತೆರ ಕಕ್ಕದೇ ಬಾಡು ಮಲ್ಪುನ ಕ್ರಮ ಇಚ್ಚಿ ಅಂಚಿನ ಪಾತೆರ ಬನಿಯರ ಸಾಪದಿಯರ್ಲ ಬಲ್ಲಿ ಕಂಡುನ್ ದಾದಿಗೆ ಬೋಡದು ಒಂಜಿ ಆಯನ ಬಂಜಿದ ಬಡಿಕ್ ಬೋಡದು ಅತ್ರ ಆಯನ ಬುದ್ಧಿವಂತಿಕೆ ಹಾಳಾದ ಮತಿ ಪ್ರಮಾಣ ಅದೇ ಕಂಡುನ್ ಕಂಡುನಯೇ ಕಂಡಂದಿಲಕ್ಕ ನನ್ನ ದುಂಬುಗಾಯನ ಜೀವನ ದೆಪ್ಪೋಡು ಮಲ್ಪುನ ಉದ್ದೇಶ ಆ ಉದ್ದೇಶ ಒಂದು ಏನ ಬತ್ತೀನಿ ಯಾಕೆಲ್ಲ ಊರು ಕಲ್ವೇರು ಉಳ್ಳೇರ ಅಂದೆ ಅಕು ನನ್ನ ಮಿತ್ತಿಗೆ ಆ ಪಜ್ಜೆಯನ್ನು ದುಮ್ಮು ದೀವಂದ್ರಕ್ಕ ಈರು ದೈವನ ಮಾತ ಮಂತಿರ್ತು ಕೊರ್ಪರ್ಗತಿ ತಾರಾಯಿಡು ಮಾತ ಅಂಚ ಎಂಕೊಂಜಿ ದೈವ ನೀರು ಕುರುಲಿಯಾ ಏತೋ ಜನ ಬರ್ಪೇರು ಅಕ್ಲ ಕಷ್ಟ ಪರಿಹಾರಗ ಬೋಡಾದು ಅಂಚಿನಕ್ಲ ಕಷ್ಟ ಪರಿಹಾರ ಎನ್ನರ್ದಾದ ಆಯ್ನಲ ಅಂದ್ ಅಂಚ ಬಂದು ಈಲ ಒಂಜಿ ನಂಬಿಕೆದ ಮಿತ್ತು ಬತ್ತದ ತೂಲಗೆ ವಿಶ್ವಾಸ ಆ ಪೂಜಿಂದ ಪನ್ಪುಲೆಕ ಇಜ್ಜಿ ನಿಕ್ಕಲ ತೂಲಗೆ ಸಾಲ ಸಾಲಾದ ಒಂಜಾರ ಅಡ್ಡ ಅವೇತೋ ದೈವಲ್ನ ಬಣ್ಣಗಡೆ ತುಯ್ಯ ಅಂದ ಪುಟ್ಟಟ್ಟು ಕಂಡಾಪಟ್ಟ ದೈವಲು ಅಂದಿಯ ಮಾತ ಕೊಡಮಣಿತ್ತಾಯ ಕೊಡಮಂದೆ ಮೈಸಂದೆ ಜಾರಂದೆ ಕಂಡಪಟ್ಟೆ ತೂಯತ್ತ ಈಮೇಟು ಮಾತ ಪುಂಜೋಗುಲು ದೈವ ಅಂದಿಯ ಕಲ್ಲುಟ್ಟಿ ಹಂಚಿನ ಮಾತ ಪುಂಜೋಡು ಒಂದು ಇರ್ನ ಮನೆ ದೇವರು ತೋಜೋಡು ಪೂರ ನಮ್ಮವೇ ಒಂದು ಮಾತ ಇರ್ ನಮ್ಮನ ದೇವರು ಆವಡಿ ಇಂಚನೆ ಆವಡಿ ಯಾನ್ ತೂ ಒಂದು ಬತ್ತೆ ಆ ದೈವಲೆಡು ಒಂಜಿ ದೈವ ಕುರುಲಿಯಾ ಕೇನು ಅಣ್ಣ ಆ ದೈವನೇ ಅನ್ನ ಜಮಿತದ ನಿಕ್ಕು ಕೊರುವೆ ಯಾನು ತೂ ಒಂದು ಬತ್ತಿನ ಮಟ್ಟಕ್ಕೆ ಎಂಕ್ ಹೋಗು ದೈವಲ ಬೋಡುಂದ ಆತಿ ದಾಬಣ್ಣ ಆಪೆದ ಬುಟ್ಟ ಹಿಡಿದು ತೂ ಒಂದು ಬತ್ತಿನ ಅವು ಜಾರಂದಾಯೆ ಮೈಸಂದಾಯೆ ಕೊಡಮಂದಾಯೆ ದಾದಯ ಆಮೇಲೆ ಅತ್ತು ಹಿಡಿದು ಇಡೆ ಮುಟ್ಟ ತೂ ಒಂದು ಬತ್ತಿನ ಯಾನ್ ಅಂದೆ ವಾ ದೈವೋಲ ಎಂಕ್ ಬೋರ್ಡ್ ಮನ್ಪುನ ಮನಸ್ಸಿಗೆ ಬತ್ತಿ ಓ ಇಪೆದ ಬುಟ್ಟೆಡು ಒಂಜಿ ತುಯ್ಯಾನ್ ಆ ಗುಬ್ಬಿ ದೇವರ್ನ ಎಡತ ಮರ್ಗೆಲ್ಡು ಮಣದೇವರ್ನ ಬಲತ ಮರ್ಗೆಲ್ಡು ಉಜ್ಜಾಲ್ಡು ತುಂಕೋಂದುಂಡು ಕಪ್ಪು ಮೋಣೆದ ಸಾರ ಬೊಟ್ಟದ ಆ ದೈವನೇ ಕೊರಲಿ ಮರ್ಲಿ ಪಾತಿರ ದಾಯಿ ಪನ್ಪಯ ಮರ್ಲಿ ಪಾತಿರ ದಾಯಿ ಪನ್ಪಯ ಭಾರಿ ಶಕ್ತಿದ ಮಂತ್ರ ದೇವತೆ ಊರು ಸುಡುಕರಿಯಾವು ಆಲಿನ ಕೋಪದಿಟ್ಟಿಗಿನಿ ಕರಿಪುನಂಚಿನ ಕಟ್ಟು ಕಟ್ಟಳೆಗು ಊನ ಬರಿಯರೆ ಬಲ್ಲಿಯೇ ಪಲ ತೆರೆಯಂದಿನ ಈ ಬೈದ ಮುಲ್ತು ಪೋಲ ಭಾರಿ ಶಕ್ತಿದ ಮಂತ್ರ ದೇವತೆ ಈ ಒಂಜಿ ಕೇಂಡ ಅಂದ್ ಸ್ವಾಮಿ ಯಾನು ಕೊರ್ಪೆ ಎಂದು ಬಂಡೆ ಅಂದ್ ಅವು ದಾದ ಅಂದೇನಿದೆ ಓ ಆ ಅಪ್ಪೆನ ಬಗ್ಗೆ ತೆರಿದನ ಈ ಹಿಂಗ ಅಂದಾಜಾಯ್ಚಿ ಮಂತ್ರ ದೇವತೆ ಅಲು ಭಾರಿ ಶಕ್ತಿದಾಲು ಎಂಕು ಒಲಿದು ಬತ್ತನಾಲು ಅಲ್ಲ ಆಚಾರ ವಿಚಾರ ರೀತಿ ನಿಯಮ ಅನುಷ್ಠಾನ ಪನ್ಪುಡವು ಇಂಚನೆ ಬಂದು ಉಂಡಿಯ ಐಟು ಒಂಜಿ ಈತುಲ ಕೊರತೆ ಬತ್ತನಂದಾಂಡ ನಿನ್ನ ವಾಯಿನಂಚಿನ ಊರವು ಸುಡು ಸುಗಾಡಿ ಅದು ಪೋವು ಇಕ್ಕ ಪನ್ಪುಡೆ ಮರ್ಲು ಪಾತೆ ರುಚಿ ಐನ್ ಕೊರಿಯರ ಆಪುಜಿ ನಿಕ್ ಅಂಚವ ನೆರೆಬಲ್ಲಿ ದಾನೆ ಕೊರ್ಪೆಂದು ಈರು ಪಣ್ಣದ ಅದು ಪೋತು ಯಾನು ಕೇಂಡ್ದ ಅದು ಪೋತು ನಾಲಾಯಿ ಎಲ್ಲೆ ಪುಟ್ಟಾರೆ ಬಲ್ಯತ್ತೆ ದಾದನ ಇಂಕವು ಬೋಡುಂದು ಆತನು ಒಂಜಿ ವೇಳೆ ಈ ರವಿನ ಪೂಜಾರ ನಾಂಡ ಈ ಜಾಗ ಹಿಡ್ದು ಯಾನು ಪಜ್ಜೆನ ಬಿರದೀವ ಎಂಕ ಅಲ್ಲೇನೇ ಕೊರೋಡು ಆ ಶಕ್ತಿ ಎಂಕ ಬೋಡು ಕಾಂತು ಬೈದ್ಯ ಓ ದಾದ ನಿನ್ನ ಹಠನಯ ಹಠತ್ತು ಸ್ವಾಮಿ ಬುಕಂಚಿನ ಇರ್ನ ಕಾರ್ ಬತ್ತು ನಟ್ಟೊಣ್ಣು ಆತೆ ಅಂದ ಓ ಯಾನು ಕೊರ್ಪೆ ಎಂದು ಬಂತೆ ಪಂಡಿ ಪಾತೆರ ತಪ್ಪೇರ ಬಲ್ಯ ಬಲ್ಯತೆ ಐಕ ಬೋಡಾದು ಕೊರ್ಪೆಯ ಕೊರಡುಂದಾಂಡ ನಿನ್ನ ಲೆಕ್ಕನೆ ಕೆಲವು ಜನ ಉಲ್ಲೇರಿಯ ಎಂಚವು ಈ ಜೋಕ್ಲೇನ ಮತ್ತ ಊರದ ಜಾತ್ರೆದ ಸಂತೆದಡೆಲೆ ತಂದು ಬೋಂಡ ಅವು ಬನ್ಪವ ಒಂಜಿ ವಸ್ತುದ ಮಿತ್ತೆ ಕೈ ತೋಜಾದು ಇಂಕ ಅವೇ ಬೋಡು ಇಂಚಿನನೆ ಬೋಡು ಎಂಕ ಬಚ್ಚಂಗಾಯಿ ಬೋಡು ಎಂಕ ಕುರ್ಲರಿ ಬೋಡು ಜೋಕುಲು ಅಮ್ಮೇರ್ನ ಕಿಸೆಟ್ಟಿ ಎತ್ತುಂಡ ಐಕು ಗೊತ್ತುಂಡ ಅವು ಆಲೋಚನೆ ಮಲ್ಪುಜೆ ನಿನ್ನ ವ್ಯವಹಾರ ಅಂಚನೆ ಹಠ ಬತ್ತದಕ್ಕೆ ಏನೊಂದುಲ್ಲ ಅಂಚಾದು ಕೊರ್ಪುಣೆ ಕೊರ್ಪುಣೆ ಅಂಡ ಒಂಜಿ ಬೇಲೆ ಮಲ್ಪುಡಿ ತೆರಿದು ಬಲ ಪದಿನಾಜಿ ರಾಜ್ಯದ ಊರ ಭಾಷೆ ನಿಕಲ್ತು ದುಂಬುಗು ತೆರಿದು ಬತ್ತಂಡಪ್ಪಿನಪ್ಪಣೆ ಕೊರುವೆ ನಿಕ್ಕಿ ತೆರಿದು ಬತ್ತಂಡಪ್ಪಿನಪ್ಪಣೆ ಕೊರುವೆ ನಿಕ್ಕಿ ಕಾಂತು ಬೈದ್ಯ ಹಾ ಅರಮಾನಿಗೆ ನಾಲಗೆ ಮುಖ್ಯ ನಾಲಗೆ ಬಂದ್ಬಿಡವು ಪಾಪದಾಯಗ ಬಡವಾಗ ಬಂದ ಬೇತೆ ದಾಲಜ್ಜಿ ಐಟ್ ಭೇದ ಭಾವ ಇಜ್ಜಿ ಐಕ್ ಬೋಡಾದು ಪಂಡಿ ಪಾತ್ರದ ಲೆಕ್ಕನೆ ಕೊರ್ಪೆ ಕೊರಡು ನಾಂಡ ಒಂಜಿ ಬೇಲೆ ಮಲ್ಪೊಡಿ I ಯಾನೆ ಅಂದ್ ಅವನು ಕೊರಡು ನಾನೇ ಬೇಲೆ ಅಲ್ಪೋಡು ಬೇಲೆ ಮಲ್ಪೊಡು ದಾಯ್ತೆ ಬೇಲೆ ಸ್ವಾಮಿ ಬೇಲೆ ಮಲ್ಲ ಬೇಲೆ ದಲತ್ತಿಯ ಪದಿನಾಜಿ ಊರು ತಿರ್ಗದು ಪದಿನಾಜಿ ಭಾಷೆ ಕಲ್ತದ ಈ ಬರೋಡು ಪದಿನಾಜಿ ಊರು ತಿರ್ಗದು ಪದಿನಾಜಿ ಭಾಷೆ ಕಲ್ತದ ಬರೋಡು ಐದಿರಿಗೆ ಸೀದೋಡು ಬನ್ನಲೆತ್ತ ದಾದಂದು ಯಾನ ದೈವನ್ ಕೊರ್ಪುಜಿಂದ ದಾಯಗಂಚ ಬರೋಡು ಒಕ ಯಾನ ಈ ಪ್ರಾಯಡು ನನ್ನ ಪದಿನಾಜಿ ಊರು ತಿರ್ಗೆರೆ ಉಂಡ ಪದಿನಾಜಿ ಭಾಷೆನ ಕಲ್ಪೆರೆ ಉಂಡ ಸ್ವಾಮಿ ನಿಕ್ ಪ್ರಾಯ ಬತ್ತನಂದು ಪೋಡಿನೈ ಪ್ರಾಯ ಒಯ್ಕ್ ಬಲ್ಲಗೆ ಬರ್ಪುಡೆ ನಿನ್ನ ಶರೀರಗ್ ಮನಸ್ಸಿಗೆ ಏಪಲ ಪ್ರಾಯ ಅಂದಿಜ್ಜಿ ಸಾಧನೆ ಮಲ್ಪೋಡು ಪನ್ಪುಡಚಿನ ಮನಸ್ಸು ಇತ್ತನಾಯಗ್ ಪ್ರಾಯ ಮುಖ್ಯತ್ತು ವಾ ಪ್ರಾಯೋಡೆ ಆವಡು ಮನಸ್ಸಿತ್ತನ ನನ್ನ ಸಾಧನದ ಮೂಲಕ ಮಲ್ತು ತೋಜಾವಲಿಯ ಅಂದಾಯಿನ ವಿಚಾರ ಶರೀರಕ್ಕೂ ಪ್ರಾಯ ಬರ್ಪು ಮನಸ್ಸಿಗೆ ಪ್ರಾಯ ಬರ್ಪು ಅಪಗ ನನ್ನ ಮಲ್ಪೋಡಾಯಿನ ಬೇಲದ ಮಿತ್ತು ನಂಗೆ ಬಗತಿ ಬೋಡು ಅಂದೆ ಅಂದತ್ತೆ ಬಲ್ಲೆ ಇತ್ತನ ನನ್ನ ಐಕ್ ಬೋಡಾಯಿನ ಫಲ ದೇವೇನನ್ನು ಕೊರ್ಪೇರು ಆವಡಪ್ಪ ಇರ್ನ ಆಶೀರ್ವಾದ ಪಡೆವೊಂದು ಪ್ರಯತ್ನ ಬರ್ಪೆ ಬೊಕ್ಕದ ಫಲ ಅಲೆಗೆ ಆವಡ ಆಯ್ನಾತ ಬೇಗ ಹೋದ್ ಪಂಡಿ ಪಾತ್ರದ ಲೆಕ್ಕನೆ ಅಪ್ಪೆನ ಕೈಯೇರ್ದು ಕೊರಡು ಪನ್ಪುಣಚಿನ ಮನಸ್ಸು ಎಂಕುಂಡು ಐಕ್ ಬೋಡಾದ ಪದಿನಾಜಿ ಊರು ತಿರ್ಗದು ಪದಿನಾಜಿ ಭಾಷೆ ಕಲ್ತದು ಬರಡು ಒಂದು ಪಂಡೆ ಪಂತನೆ ಅಂದು ಈ ಪೊರ್ತುಡು ಎಂಕೊಂಜಿ ನೆನಪುಗು ಬರೊಂದುಂಡು ದಾದಾ ಆನಿದಾನಿ ಅಪ್ಪೆ ಎಂಕು ಒಲಿಯುನಂಚಿನ ಪೊರ್ತುಗು ಪಣ್ಣಿನಂಚಿನ ಪಾತೇರ ಎಂಚ ದುಂಬಗೆ ಏನನ್ನು ಕೇನೊಂದು ವರಿ ಬರ್ಪೆ ಆ ಪೊರ್ತುಡು ಈ ಕೈಯೇರ್ದು ಕೊರ್ಲ ಕೊರ್ಪುನಂಚಿನ ಪೊರ್ತುಡು ಆಯನ ಧರ್ಮ ಪರೀಕ್ಷೆ ಮಲ್ಪುಲ ಅಂದು ಬಂತ ಆನಿದಾನಿ ಅಪ್ಪೆ ಬನ್ನಂಚಿನ ವ್ಯಕ್ತಿ ಮೇನೇದಾಯಗ ಅದುಪ್ಪೆರ ಬಲ್ಲಿ ಅಪ್ಪೆಗೆ ಪೋಡು ಪನ್ಪುನಂಚಿನ ಮನಸ್ಸು ಇತ್ತನಂದಾಂಡ ಈ ಕಾಂತು ವೈದ್ಯಗ ಅಪ್ಪೆನ ತನ್ನ ಊರುಗು ಕೊಣೋಡು ಪನ್ಪುನಂಚ ಮನಸ್ಸು ಇತ್ತನಂದಾಂಡ ಖಂಡಿತವಾದ ಯಾನು ಪಣ್ಣಿನ ಪಾತೆರದ ಲೆಕ್ಕನೆ ಕಾಂತು ವೈದ್ಯ ಪದಿನಾಜಿ ಊರು ತಿರುಗದು ಪದಿನಾಜಿ ಭಾಷೆ ಕಲ್ತದು ಬರುವೆ ಆಯ ಬನ್ನಗ ಅಪ್ಪೆನ ಕೈಯೇರ್ದು ಕೊರ್ಪೆ ದಾನೆ ಅತ್ತೆ ಬರೆತಿನ ಇಂಚೆನೆ ಬರೆತಿ ಅಂದಾಂಡ ಏನ್ ಹೇಳ್ದಲ್ಲ ತಪ್ಪಾರೆ ಸಾಧ್ಯ ಸತ್ಯ ಬಾರಿ ಮಂಡಿ ವೆಚ್ಚ ಹತ್ತಿನ ಉಂಟಾಳ್ದಲ್ ನಡೆ ಪೋಯನೆ ಆ ಶಕ್ತಿ ಹಿಂಗ್ ಬೋರ್ಡ್ ಬಂಡೇನೆ ಆರು ಏನನ್ನು ಪರೀಕ್ಷೆ ಮಲ್ಪರೆ ಬೋಡದು ಪದಿನಾಜಿ ಊರು ತಿರ್ಗೋಡು ಪದಿನಾಜಿ ಭಾಷೆ ಕಲ್ಪೋಡು ಬಂಡೇರಿ ಆಪು ಬೋಪು ನನ್ನ ಇಂಚಿನ ನಾಡು ಮಂಡೆ ವೆಚ್ಚೋಡು ಬತ್ತದು ಉಲೆ ಓಲಲ್ಪ ಕಟ್ಟದಲ್ಪ ಬತ್ತು ಜೆತ್ತೆ ಅಡೇಗೆ ಕಣ್ಣು ಅಡ್ಡ ಇಲ್ಲ ಕಾಣು ಏರಾ ಒಂಜಿ ಕಪ್ಪುದ ಪುಂಜೋವಿ ಕಣ್ಣು ತೋಜಿನಿ ಓಡಾಡ್ಚಿ ನಿನ್ನ ಮನಸ್ಸಿನ ಎಂಚಿನ ಉಂಟಾ ಅವೇ ನಾನು ಈಡೇರಿಸೋದು ಕೊರ್ಪೆ ಸಿರುಕ್ಕ ಲಕ್ಕಿ ಲಕ್ಕಿ ಪೆಟ್ಟಿಗೆ ಪದಿನಾಜಿ ಊರು ತಿರುಗಿನ ಅನುಭವ ಎನ್ನ ಮಂಡೆಗೆ ಬತ್ತು ಓಹೋ. ಆತು ಮಾತ್ರ ಅತ್ತು ಬೊಕ? ಇತ್ತ ಏರು ಬತ್ತೆಲ್ಲ ಎದುರು ಬಾತೆರಡು ಹಾ. ಪದಿನಾಜಿ ಬಾಸೆ ಎಡ್ಕ ಪಾತೆರೊಂದು ಅಂದ ಅಪಂಡ ಅಪ್ಪೆಗ್ ಎನ್ನ ಪಿರೊಡ್ದು ಬರಿಯರ ಮನಸ್ಸು ಉಂಡು ಲೆಕ್ಕ ಹ್ಮ್ ತಡಮಲ್ ಮುಂದೆಗ್ ಪೋಪೆತುಗು ತಂತಿರ್ಲ ಭಾರಿ ಮಂಡೆ ಹೆಚ್ಚು ಸ್ವಾಮಿ ಅತ್ತು ಇರ್ನ ನಾಲೈ ಅಂದವು ದಾಯಗ್ಯ ಶರೀರಗು ಪ್ರಾಯ ಆಪು ಅಂದ್ ಆತ್ಮಗು ಪ್ರಾಯ ಆಪು ಆಪುಜಿ ಇಂಕ ಆ ತೈರೋಡಿ ಅನ್ಪಿದಾಡ್ನೆ ಅಂದ ಅವೇ ಪೋಯನೆ ಓ ಕಟ್ಟದ ಮುದ್ದೆರಡು ಜೈದೆ ಸ್ವಾಮಿ ನನ್ನ ಪದ್ನಾಜಿ ಊರು ಎಂಚ ತಿರುಗುನು ಆ ಬಾಸಿನ ಎಂಚ ಕಲ್ಪುನು ಜಾಮದ ಪುರ್ತು ಕಟ್ಟಿನ ಕಣ ದಾದಂದ್ ಒಂಜಿ ಪುಂಜೋ ಕನೊಟ್ಟು ಬರ್ತದೆ ನನ್ನ ಲಕ್ಕ ಇಲ್ಲ ಕಾಂಡು ಅಂದ ದಿಡಕ್ಕ ಎಚ್ಚರಿಕೆ ಸ್ವಾಮಿ ಪದಿನಾಜಿ ಊರು ತಿರುಗಿನ ಚಿತ್ರ ಅನುಭವ ಎಂಕ ಬತ್ತಲು ಆತ ಮಾತ್ರ ತಲ್ತಿರ್ಲೆ ಇತ್ತಾನ ಪದಿನಾಜಿ ಬಾಸಡಿ ಪಾತಿರುವೆ ಅಂಚದು ಪುಣಗ ಪಂಡಿ ಪಾತಿರೆ ಪಲ ತಪ್ಪರೆ ಬಲ್ಲಿ ಇತ್ತಾನ್ಲ ಶಕ್ತಿ ನೆಂಗ್ ಕೊರುವರೇ ಕಾಂತು ಬೈದ ವಾ. ಅವೇ ಅನ ಆಲೋಚನೆ ಮಲ್ಪುಣೆ ಓನಗ ನಿನ್ನ ವಾರಿ ಮೋನೆ ವಾರಿ ಇತ್ತಿನ ಇತ್ತೆ ಬನ್ನಗ ಆ ರೀತಿ ಇತ್ತೆ ಉಲ್ಲಾಸ ವಾರಿ ಒಂಜಿ ಪ್ರಕಾಶ ನಿನ್ನ ಮೋನೆ ಡುಂಡಿಯ ಅಂದ್ ಸ್ವಾಮಿ. ಅಂಚ ಬಂದು ಯಾನ ಪನ್ನಿನ ಪಾತ್ರದ ಲೆಕ್ಕನೆ ಅಪ್ಪೆನ ನಿಕ್ಕು ಕೊರಡು ಕೊರಳೆ. ನಿಕ್ಕು ಬೊಡಾದು ಪೋಯ್ದೆ. ಪೋಯ್, ಪೋಯ್. ಪಂಚೋಲಿ ಬಜ್ಜಿರಡಿ ಪೇರಡ್ಕ ಬಜ್ಜೆಯಿಡಿ ಪಂಚೋಳಿ ಬಜ್ಜಿರಿಡಿ ಪೇರಡ್ಕ ಬಜ್ಜಿಡಿ ತುಂಬಿದ ಪೋದೀದು ತಂತ್ರಿ ತುಂಬಿದ ಪೋದೀದು ತಂತ್ರಿ ಬಂಗಬಾರದ ಇರೆಟಿ ಕಪ್ಪು ಕುಂಟುಡು ಕಟ್ಟದಿ ಬಂಗಬಾರದ ಇರೆಟಿ ಕಪ್ಪು ಕುಂಟುಡು ಕಟ್ಟದಿ ಕೈಯೇರಿ ಕುರಿಯೇ ಕಾಂತು ಗುಲಾಯ್ ಕೈಯೇರಿ ಕುರಿಯೇ ಕಾಂತು ಗುಲಾದ ಪಂಚೋಳಿ ಬಚ್ಚಿರಿಡಿ ಪೇರಡ್ಕ ಬಜ್ಜೆಯಿಡು ತುಂಬಿದ ಪೋದೀದು ತಂತ್ರಿ ತುಂಬಿದ ಪೋದೀದು ತಂತ್ರಿ ಅಪ್ಪೆನ ಕೊನಪ್ಪು ನಂಚಿನ ಆ ಅಮೃತ ಗಲಿಗೆ ಈ ಪೊರ್ತುಡು ನಿಕ್ಕು ಕೈ ಕೂಡುದು ಬತ್ತದ ಐಕ್ ಬೊಡಾದು ಬಂಗಬಾರದ ಇರಟ್ಟೆ ಒಂಜಿ ಸೇರು ಅರಿ ಮೂಜಿ ಕಣ್ಣದ ತಾರಾಯಿ ಪಂಚೋಲಿ ಬಚ್ಚಿರೆ ಒಂಜಿ ಬಜ್ಜೈ ಅಂಚನೆ ತುಂಬೆದ ಪೂದೀದು ಕಪ್ಪು ಕುಂಟುಡು ಕಟ್ಟದು ಎಂಕುಲ ವಾಯನೆಂಚಿನ ಕುಂಟಾರದ ಮನ್ನಿಡ್ದು ಕುಂಟಾಲ ತಂತ್ರಿ ನಿನ್ನ ವಾಯನೆಂಚಿನ ಇರುವೈಲ್ದ ಸುಂಟ್ಲಾಡಿ ಬರ್ಕಿದ ಕಾಂತು ವೈದ್ಯಗ್ ಮಹಾಶಕ್ತಿ ಮಂತ್ರದೇವತೆನು ಕೈ ಏರ್ದು ಕೊರಂದುಲ್ಲ ಕೈ ಏರ್ದು ಕೊರಂದುಲ್ಲ ಕೈ ಏರ್ದು ಕೊರಂದುಲ್ಲ. ಮೇಟ್ ತ್ರಾಣ ಯಾವೊಂದುಜ್ಜಿ ದುನ್ನ ಏರೊಂದುಂಡು ಈ ಶಕ್ತಿ ನಾನು ಎಂಚಕೊನಡು ಸ್ವಾಮಿ ಕಾಂತು ವೈದ್ಯ ಇಂದಕ್ಕೆ ಪನ್ಪುಣಯ್ಯ ಒಂಜಿ ಎಡ್ಡೆ ಬೇಲೆ ಮಲ್ಪುಣಂಚಿನ ಪೊರ್ತುಡು ಮನಸ್ಸುಡು ಉವೇ ರೀತಿಯ ನೆಂಚಿನ ಕಲ್ಮಶದಿ ಏರಬಲ್ಲಿ ಶುದ್ಧ ಮನಸ್ಸುಡು ನಮ್ಮ ಬೇಲೆ ಮಲ್ತನಂದಾಂಡ ಅವಲಾ ಬೇಲೆ ಬೇಲೆ ಬೇರೆ ದೇವರಿಗೆ ಪ್ರೀತ್ಯರ್ಥ ಆಪುಂಡಿಯ ಐಕ್ ಬೋಡಾದು ಮನಸ್ಸು ರೀತನ ಕುರೆನ ದೆಪ್ಪುಲ ಎಡ್ಡೆ ಮನಸ್ಸುಡ ಬೇಲೆನೆ ಮಲ್ಪು ಈರ್ನ ಪಾತಿರವ ಅಂದಾಯಿ ನಾವು ಹೊರದಕ್ಕೆ ಈ ಶಕ್ತಿ ನನ್ನ ಕೈക്ക് ಮಟ್ಟೆಲ್ಗೆ ಪಾಡಿಯಾರು ದುನ್ನ ಏರೊಂದು ಬತ್ತಲು ಮೇಯ್ಟ್ ತ್ರಾಣ ಯಾಯ್ಜಿ ಎನ್ನ ಮನಸ್ಸಿಟ್ಲ ಒಂಜಿ ಇತ್ತಲು ಎಂಚ ಯಾನ್ ಎನ್ನವು ಯಾನು ಮಲ್ತಿನವೇ ಸರಿ ಬನ್ಪುಣ ಆ ಸ್ವಾರ್ಥ ಭಾವನೆ ಎನ್ನ ಉಡಾಲ್ಡ್ ಇತ್ತಲು ತಾಯೇ ಸಾರಮಾನಿ ದೈವಲೆಗೆ ಪೂನೀರ್ ದೀಪುನಾಯ ಯಾನ್ ಆಯ್ತಾ ಎದುರುಗೂ ಒಂದೊಂಜಿ ಶಕ್ತಿ ಮಲ್ಲನೆ ಅತ್ತಂದೆ ಯಾನ್ ಗೆರಚಿನ ಬತ್ತನು ಆ ಗಲಿಗಡೆ ಎಂಕು ದುನ್ನ ಏರ್ನು ಈರು ಪನ್ನೆಡ್ದು ಬೊಕ್ಕ ಇಜ್ಜಿ ಸ್ವಾಮಿ ಸಾರ ಮಾಣಿ ದೈವೊಲೆಗಿಂಚ ಪೂನೀರ್ದಿ ಒಂದು ನಮ್ಮೊಂದು ಬರ್ಪೆನ ಐದು ಹೆಚ್ಚಿನ ಪೂನೀರ್ದಿದ್ದು ಈ ದೈವನ್ನ ನಮ್ಮೊಂದು ಬರ್ಪೆ ಬಣ್ಣದ ಯೋಚನೆ ಮಲ್ತಿನ ಬೊಕ್ಕ ಅಗುರ ಅದು ತೋಜಿಂಡು ಆವು ಸ್ವಾಮಿ ಈರ್ನ ಆಶೀರ್ವಾದ ಪಡೆವೊಂದು ಎನ್ನ ಊರು ಕೊನಲೆತೆ ಎಂಕಲ್ನ ಕುಂಟಾರದ ಮನ್ನದ ವಾ ರೀತಿಯಾದ ಬೆಳಗದಲ್ಲ ಅವೇ ರೀತಿಯಾದ ನಿನ್ನ ಊರ್ನು ಬೆಳಗುವಲು ಹೋದು ಬಲಯ ನಾನೇ ದಾಯಿ ಬಂಡರು ಅತ್ತಿ ಯಾನ ಕನ್ನಡೊಂದು ಪೋತಿನ ಅತ್ತಿ ಅದು ಕೊರ್ಪೆ ಅಂದ್ರೆ ಬತ್ತಿದ್ದೀನಿ ಬತ್ತಿನ ಹಿಡ್ದು ಬೊಕ್ಕ ಕನತಿನ ಹೆಂಚಿ ನಾವು ಸತ್ತಿ ಹಿಡ್ದು ಗೊಬ್ಬುಣ ಅತ್ತಿ ಬೊಕ್ಕ ದೈವತೆ ಸ್ವಾಮಿ ಎಂಕೆ ಕಾಂಡಗಿತ್ತಿಂದ ಬೈಯಗಿಚ್ಚಿ ಬೈಯಗಿತ್ತಿಂದ ಕಾಂಡಗಿಚ್ಚಿ ದೈವನು ಕಂದಿಡ್ಬೇಕು ಅಂಚೆನೆ ನಂಬೋರ್ಚ ಗುಡಿಗೊಪ್ಪುರ ಕಟ್ಟುನಾಥ ನಮ್ಮ ಸಾಮರ್ಥ್ಯ ಇಚ್ಚಿ ಅಂಚಂದಂದೆ ಓಲ್ ಅಲ್ಪ ಕಟ್ಟದಲ್ಪ ದೀತೆ ದೀನ ಹಿಡ್ದು ಬೊಕ್ಕ ಊರಿಗೂ ಊರೇ ಪ್ರಚಾರ ಅಂಡು ಕಾಂತ ಬೈದ್ಯ ಒಂಜಿ ಶಕ್ತಿನ ಪತ್ತೊಂಬ ಬೈದ್ಯಗೆ ತೂವರಂದು ಬತ್ತಿನಕಲ್ಲ ಬೇಲೆಲ್ಲ ಅಂಡು ಇಡೀ ಬರ್ಪುಣ ಜನಕುಲು ಏತು ಜನ ಸ್ವಾಮಿ ಈ ರಂಜನ ಬಾರು ಪೊಣ್ಣ ಕೊಂಜಿ ಪೊದು ಬತ್ತು ಜಿಂದ ಅಂಡ ಮೂರು ಬತ್ತು ಪ್ರಾರ್ಥನೆ ಮಲ್ತಿನ ಹಿಡ್ದೊಕ್ಕ ಪೊದು ಬತ್ತನು ಸಂತಾನ ಭಾಗ್ಯ ಜಿಂದಿನ ಕುಟುಂಬದಗಳಿಗೆ ಸಂತಾನ ಆತನು ಇಲ್ಲು ಕಟ್ಟರ ತೀರಂದಿನಕಲಿಗೆ ಇಲ್ಲು ಕಟ್ಟೋಣ ಚಿತ್ತಿನ ಶಕ್ತಿ ನಾಲ್ ಕೊರಿಯಲ್ಲ ಯಾನು ಕೊರಿನಿ ದಾತ ಒಂಜಿರ ಗಂಧಲ ಒಂಜಿ ತುಂಡು ಪಿಂಗಾರಲ್ಲ ಪ್ರಾರ್ಥನೆ ಮಲ್ತು ಕೊರಿನಕ್ಕಲ ಮಾತಾ ಸಮಸ್ಯೆ ಎಲ್ಲ ಪರಿಹಾರ ಅಂಡು ಇತ್ತೆ ಜನಕುಲು ಮಾತಿರಲ್ಲ ಬರೋದಿಲ್ಲ ಅಂಚದ ಪುನಗ ಎಂಚ ಅಪ್ಪೆನ ನಡಪವಲ್ಲ ನನ್ನ ದುಂಬುಗು ಆ ಲಂಚೆಯಲ್ಲಿ ನಡಪವ ಕಟ್ಟೆ ಮಾರಡಲ ನೀತಿಡಾದಿನ ದೊಡ್ಡಣ್ಣ ಸೇಮಿದೆ ಕಟ್ಟೆ ಮಾರಡಲ ಆ ವರ್ತಮಾನ ಕಾಲಡು ಕಟ್ಟೆಮಾರ್ದ ಊರ್ದ ರಸುವಾದಿ ಯಾನು ಮೆರೆಯವನಿಲ್ಲ ಅಂಚನ್ನು ದೊಡ್ಡನ್ನ ಸೇಮಿತೇರೆ ಬಂದ್ಮಾಡ್ತೀರ ಉದಾಹರಣೆ ನಾಲ ಊರುಡು ಕೇಂದ್ರನಲ್ಲ ಪನ್ಪೆರೆ ಜನಕುಲು ಎಂಚಾಂದ ಪಣ್ಣನ ಅರಸರು ದೇವೇರ್ಲಕ್ಕ ಅಂದಿ ದಾಯಂದು ಪಣ್ಣಾನ ನಮ್ಮ ಊರ್ದ ಜನಕೇನು ಮಾತೆಯನ್ನ ಜೋಕುಲೆಕ್ಕನೇ ಅನತುವನಿಲ್ಲ ಬಾವಂಜಿ ಕಷ್ಟವಾಡು ಸುಖವಾಡು ಅಕ್ಲೊಟ್ಟಿಗೆ ಭಾಗ್ಯಾದಿ ಅಗ್ಲ ಸುಖ ಸುಖ ಕಷ್ಟನ ಮಾತ ಕೇಳಂದು ನಮ್ಮ ಊರ್ದ ರಾಜ್ಯವರಣೆ ಯಾನ ಮಲ್ತದಿಲ್ಲ ಆತ ಮಾತ್ರ ಎತ್ತಿ ಒಲ್ತ ಒಲ್ತ ಊರ್ದಕ್ಲು ಮಾತ್ರ ನಮ್ಮ ಊರಿಗೂ ಬರ್ಪೇರಿ ಕಾರಣದಾನೆ ಎನ್ನ ಹಿರಿಯರ್ನಕ್ಲು ದೈವಾರಾಧನೆ ಮಲ್ತೊಂತೇರಿ ತುಯ್ಯರೆಯನ್ನ ಜಾರಣ ಮಾತ ಅಲ್ಪ ಅಲ್ಪ ರಾಜ ದೈವನ ಸಾನನ ಮಾತ ಅಲ್ಲ ಸತ್ಯ ಕಾರಣದಾನೆ ಏರಾಣನ ಕಷ್ಟ ಅಂದು ಬತ್ತಂದಾಂಡ ಒಂಜಿ ಗಂಧ ಪ್ರಸಾದ ಕೊರ್ನುಂದಾಂಡ ಅಕ್ಲ ಕಷ್ಟ ಮಾತ ಪರಿಹಾರ ಒಂದಿತ್ತಿನಿ ಅಂಚಂದ ದಿನ ಕೆಲವು ಖರೀದು ಪೋಂಡು ಒಂತ ಜನ ಬರ್ಪನ ಮಾತ ಕಡಿಮೆ ಅದು ಬೋತುನು ಅಂಚಂತ ಅದನ್ನು ಏರೇ ಗೊತ್ತು ಅವೇ ಯಾನು ಯೋಚನೆ ನಿತ್ತಿನಾಯಿ ಇಲ್ಲ ಕುಲ್ಲು ಕುಲುದು ಮನಸ್ಸಿಗೆ ಬೇಜಾರಾಂಡಿ ಅಂಚಂದ ಯಾನ ಕಣ್ಣ ತಿರ್ಗೋ ಒಂದು ಬರ್ಕಾಂದು ಪೋಪುಣಂಚಿನ ಬರ್ತುಡು ಆಯ್ ಧೂಮನ ಮಗೆ ಆಯ್ ಧೂಮೆ ಬಣ್ಣ ಅಮ್ಮೆ ಒಳಂಬೆಡಿತ್ತಿನ ಆನ ಕಾಲ ಕರಿದು ಪೋಂಡು ಆನ ಮಗೆ ಉಮ್ಮಣ್ಣೆ ಆಯ ಪಾತಿರೆ ತಿಕ್ಕಿಯಪ್ಪ ದಾಯಪನ ಆತ ಸಲಿಗೆಡು ಉಲ್ಲ ತನ್ನ ದಾಯ ಗೊತ್ತುಂಡಿ ಒಂಜಿ ಬೇರೆ ದಾಯಿಂದ ಪಣ ತಿರಸ್ಕಾರ ಮಲ್ಪಾರ ಮಲ್ಲಿಗೆ ಆಯಾಡ್ದ ಆವರ ನಮ್ಮನೆ ಒಪ್ಪುಣಿ ಒಂಜಿ ದನಿಯಾವಡದನ ಕಾರಣದಾನೆ ಬೇಲೆದಕ್ಲು ಬೋಡು ಬೇಲೆದಕ್ಲು ಇತ್ತಿನ ದನಿಯಾಪುನಿ ಏರ್ಲ ಜನ ದರಿಂದ ಏರ್ಲೆಪ್ಪೇರು ಅಂಚ ಅಂಚಾದಿ ಎಂಕ್ ಮಾತ ಎಲ್ಲ ಮಾನ್ಯತೆನು ಕುರಿಯರಿ ಅಂಚಂದ ಆಯಂಜಿ ವಿಷಯ ಬಂದೆ ಅಮ್ಮ ಅರಮನೆக்கு ಆಯ್ ಕಾಂತು ಬೈದೆ ಎಂದುವರಿ ಬೇಲೆಗೆ ಬರೋ ನಿತ್ತಿ ಅಂಚಂದಿ ಪ್ರಾಯಡು ಹಿರಿಯಾಯೆ ಆತ ಮಾತ್ರ ಎತ್ತಿ ದೈವ ದೇವರ ಚಾಕಿರಿ ಮಾತ ಆಯ ಮಾತೊಂದಿಲ್ಲೆ ಅರಮನೆಗೆ ಬರಂದು ಕೆಲವು ಸಮಯ ಕರೀಂಡಿ ತಾನೇ ಯೋಚನೆ ಪುಣಗ ಆಯಂಜಿ ಪಾಚರ ಬಂಡಿ ಕೇರಳದ ಊರುಗು ಬೋದು ಒಂಜಿ ಪೊಟ್ಟು ದೈವರು ಮಾತ ಪತೊಂದು ಬರ್ತದೆ ಅಲ್ಪ ನಮ್ಮೊಂದುಲ್ಲೆಗೆ ಇತ್ತ ಜನಮಾನಿ ಮಾತ ಅಡಿಗೆ ಮಾತ ಬರೋನುಲ್ಲೆಗೆ ವಿಷಯ ಕೇಳಿದ ಮಣಿಪದ ಕುಲ್ಲೇರಾಪನ ಅಪ್ಪಗನೆ ಕಡಪ್ರಿಯ ಓಡಿಯಾಗಿ ಕಾಂತ ಬೈದನ ಇಲ್ಲ ಅದು ಆಯ್ನಾತ ಬೇಗ ಅರಮನೆಗೆ ಬರಡೊಂದು ಬಂತೆ ತೂಕದಾನೆ ದಾನೆಯಾಯ್ ಅರಸನ ಅಪ್ಪಣ್ಣದಾಂತನೇ ದಾನೆಯ ಅಂತ್ಯ ಕಾಲನಿಕ್ಕಿ ಅಂದು ಕಡಪುಡ್ತೀನಿ ಯಾನೆ ಇನಿ ಮುಟ್ಟ ಜನ ಕಡಪುಡ್ತೇನ ನಿನ್ನತ್ತಿಗೆ ಬರೋದಿತ್ತ ಇತ್ತ ಅರಮನೆಗೆ ಬರಂದ ಸಮಯ ಏತ್ ಕರೀಂಡಿ ಅತ್ತ ಅವ ಇತ್ತ ನಿಕ್ಕ ಅರಮನೆ ವೇಲವನ ಬರ ನಿಕ್ಕ ತ್ರಾಣ ಇದ್ದೆ ಅತ್ತ ಈ ಕೇರಳ ಮುಟ್ಟ ಹೋತಾಗೆ ಅವ ಇದ್ದೆ ತ್ರಾಣ ಬಾತಿರಿ ನಿಕ್ಕಿ ಅವೆನ್ನ ಬತ್ತು ಊದು ದಾಣೆ ದಾಣೆ ಬಣಂದ ಯಾರಂಜಿ ಊರ್ದ ಅರಸು ಅಂದ ಜನಮಾನಿ ಮತ್ತ ಮತ್ತೆ ಬಂದ್ಪೇರು ವಿಷಯರು ಅಯ್ಯ ಈರಡ ಸುಳ್ಳು ಮಲ್ತೀನಿ ನಾನು ವಂಚನೆ ಮಲ್ತಿಲ್ಲ ಕಾಪು ಅವಂತಿ ಅಂದ್ ಕೇರಳ ಪೋಯಿನಂದ್ ಹೋರ ಕಾರಣ ಉಂಡು ನಮ್ಮ ಊರುಡು ಕಲ್ವೇರ ಕಾಟತ ಸ್ವಾಮಿ ಅತ್ತು ಮಾರ ನಮ್ಮ ಊರುಡು ಕಲ್ವೇರ ಕಾಟ ತಿಂದಾಂಡ ಆ ವಿಷಯ ನೆನಡ ಬರಡು ತಿಂದು ಅವೇನ ಬಿಡ್ತಿ ಕೇರಳ ಬೋಡ ಮುನ್ಪ ಕಲ್ವೇರ ಸಮಸ್ಯೆ ಮುಕ್ಕಿಂಡ ನಮ್ಮ ದಾನ ಊರುಡು ಜವನೇರು ಇದ್ದಾರ ಎನ್ನ ಮತ್ತೆ ಕಡಬುಡ್ದಾನ ಈರೆ ಇನೆ ಮುಟ್ಟ ಕೇನಿನ ಓಲ ಇಜ್ಜಿಂದ ಬಂತನಾರ ಅವ ಗೊತ್ತಿಲ್ಲ ತದಕ್ಕೆ ಒರಿ ಕೊರ್ಪೆಯಿಂದ ಆಯ್ನ ಹಿಡಿದು ಬೊಕ್ಕ ಪೆರಪ್ಪ ಬೆರಪ್ಪ ನಮ್ಮ ಕೇನರ ಬಳ್ಳಿ ಎಂಕ್ ದೇರ ಗೊತ್ತರಿ ಯಾರು ಕೊರ್ಪೇನ್ ಪಣಂದೆ ಪೋತಿನ ತಪ್ಪಂದು ಕೋಯಿನ ಬೊಕ್ಕದ ಕತೆ ಗೊತ್ತುಂಡೆ ಎಂಚಿನ ಈರೆ ತಾಯ್ತ ಬತ್ತೇರು ಈ ದಾದಾತೇರ್ರ ಮನೆಗೆ ಅವಳು ಉಂಡತಿ ಓಲು ಅವಳು ಕುಂಟಾರು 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 ತಂತಿರ್ಲು ಹಾ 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 ನನ್ನ ನಾಲೈ ಬಂಡ ನಾಲೈ ತಾನೆ ತಾರಮಾಣಿ ದೈವಲೆ ನಂಬುವೇರು ಅವಳು ಮೂಲು ಯಾರು ನಂಬು ಜನ ಚಾಕಿರಿ ಮಾಡ್ಪುಣೇರಿ ಈಯೇ ಗೊತ್ತು ಜನಕ್ಕೆ ಗೊತ್ತು ಅಂಚಂದ ಆಡಬಹುದು ಈ ಸಮಸ್ಯೆ ಬಂಡೆ ಅಂಚಂದ ಆರೊಂಜಿ ಸಕ್ತಿನ ಮಂತಿರ್ತದೆ ಕೊರಿಯರು ಅಲ್ಲ ಪತ ಮತ್ತೆ ಅಲ್ಲ ಪತ ಪತ್ತಿ ಮಾತ್ರ ಓಳೆ ಅಲ್ಪ ಕಟ್ಟೆಡ್ದಿದ್ದು ನಮ್ಮೊಂದುಲ್ಲೆ ತಣಿಕ್ಲೆ ಒಂಜಿ ಇಸೆ ಗೊತ್ತುಂಡ ಇತ್ತ ಊರ್ದ ಜನಕ್ಕೂ ಮಾತ್ರ ಎನ್ನ ಇಲ್ಲ ಬಾಕಿಲು ಬರ್ಪುಣತ್ತ ಅನ್ನ ಅನ್ನ ಅಂದು ಅಂಚ ಕಟ್ಟೆಡ್ ನಮ್ಮೊಂದುಲ್ಲೆ ನಮ್ಮೊಂದುಲ್ಲ ಇರ್ಲ ಒಂಜಿ ಕಲಿಕೆ ಬರೋಣ ಮಂತ್ರದ ದೇವತೆನೈ ಮುಡಿಸಿಡೋಯ್ ಇತ್ತನೆ ಪೋಮುಲ್ತು ಅತ್ತಡ ಭೂಮಿಡಿರ ನಮಗಿಬುವೆ ನಡಪುಲ ನನಮುಲ್ತು ಹೊರ್ಲದ ಈ ಕಥೆನೆ ಬಂದ ಅಂಚಂದು ಈ ಪನ್ನಿನ ಪಾತಿರನು ಪಟ್ಟದ ಮಣ್ಣುಗಳು ನಾನು ಕೆಬಿ ಕೊರ್ದು ಕೇಂಡೆ ಕಾರಣದಾನೆ ಗೊತ್ತಿಲ್ಲ ನಿನ್ನ ಪ್ರಾಯಗೆ ಆನ ಮರ್ಯಾದೆ ಕೊರ್ನಿ ಆತ ಮಾತ್ರ ಎತ್ತಿ ಎಕ್ಕಳು ನಮ್ಮದು ಬತ್ತಂತೆ ದೈವ ದೇವರ ಚಾಕಿರಿ ಮತ್ತೊಂದುಲ್ಲ ಬರ್ಪುನ ಉದ್ದೇಶ ದೀದಿ ಮರ್ಯಾದಿನಿ ಕೊರಿಯಾನೆ ಅಂಡ ಕಡೇಕ್ ಬಣ್ಣ ಪಾತ್ರದಾನೆ ಕುಂಟಾರಿಗೂ ಬೋಯ ತಂತಿರ್ಲಂಜಿ ದೈವನು ಮಂತ್ರಿತ ಕೊರಿಯರಿ ಅವರಿ ಕಳತದೆ ಆನೆ ನಮ್ಮೊಂದಿಲ್ಲ ಜನಮಾನಿಪುರ ನಿನ್ನ ಇಲ್ಲಡೆ ಬರ್ಪೆರೆಯ ಅಂಡಬಟ್ಟೆ ಅತ್ತ ಬತ್ತಿನಕಲ್ಲ ಬೇಲೆ ಮಾತ ಆತಂಡು ನಿಕ್ಕು ಸಂತೋಷಾದಿಪ್ಪು ಆಂಡಲ ಈ ಮತ್ತಿನ ಅನ್ಯಾಯನೆಂದು ಯಾನೆ ಬನ್ಪಯಾನೆ ದಾಯ ಗೊತ್ತುಂಡ ಆತು ಮೋಕೆಡಿ ಆತ ನಿಕ್ಕಾನ ಮರ್ಯಾದೆ ಕೊಡ್ತು ಯಾನೆ ಇನ್ನ ತೋಂದಿತ್ತಾನೆ ಅಂಡ ಈ ಮಂತ್ರ ಅನ್ಯಾಯ ಒಂಜ ರಡ್ಡ ಒಂಜನದಾದಿ ಎರಣ ಪಣಂದೆ ಆ ಕುಂಟಾರ್ನಡೆ ಬೋಯ್ನಂಜಿ ತಪ್ಪು ರಡ್ಡದಾದಿ ಆ ಲಲ್ತ್ರದ ಈ ದೈವದನು ಪತೋಗತ್ತಿನ ರಡ್ನೆ ತಪ್ಪು ಆತ ಮಾತ್ರ ಎತ್ತಿ ಈ ಊರುಗು ಬತ್ತಿ ಬಕ್ಕ ಯಾನೊಂಜಿ ಕೇರ್ನಾಯ ಉಲ್ಲೇ ಎಂಕೊಂಜಿ ಪಾತ್ರ ಪನೋಡಿತ್ತೀನಿ ಅವೆಲ್ಲ ಈ ಮಾತಿಜ ಏಕ ಏಕಿ ಬೋದಿ ದೈವರು ನಂಬಿಯ ಇತ್ತ ಸಾರಮಾನಿ ಜನಕ್ಲು ಮಾತಾಡೇನು ಬರೋದಿಲ್ಲರೆಯ ಒಂಜಿ ವಿಷಯ ಪಯಾನೆ ಆ ಕೇರಳ ಹೋಗ್ಬೋದು ವಾ ಪೊಟ್ಟು ದೈವನ ಕೊಡತಾನೆ ಎಂಕಾ ವಿಚಾರ ಅತ್ತಿ ನಿಕ್ಕು ಕೊರ್ಪುಣಿ ಶಿಕ್ಷೆ ಉಂಡು ರೇತದಾರತ್ತಿ ಒಂಜಾನಿಕ್ಕಿ ದೈವ ಬೋಡ ಊರು ಬೋಡ ಒಂಜಿ ವೇಳೆ ದೈವನೇ ಬೋಡು ತಿನ್ನಾಡ ಈ ಊರು ಬುಡ್ದು ಬೋಡು ಆತ ಮಾತ್ರ ಎತ್ತಿ ಊರು ಬೋಡು ತಿನ್ನಾಡ ಆ ದೈವದ ಮನೆ ಮಂಚ ಕೊಡುದು ಆತ ಮಾತ್ರ ಎತ್ತಿ ಒಂಜಿ ವೇಳೆ ಊರು ಬರ್ತಿದ್ದಾಡ ಈ ಊರು ಬುಡ್ದು ನೆನಪಡು ಅವಲಯ್ಯಪ್ಪ ಎಲ್ಲ ಎಲಂಜಿಂದ ಅತ್ತಿ ಉದಿತರಂಚಿನ ಸೂರ್ಯ ಕಂತ್ರೇಣ ದುಂಬು ಈ ಊರನ್ನು ಬಿಡ್ದು ನಡಪಲ ನಡಪಲ ಎಂಚಿನ ಬೇಲೆ ನಡತು ಪೋಂಡು ಮಾರ್ಯಾರೆ ದಾನೆ ಯಾನ ಇಡೇ ಮುಟ್ಟ ಆಪುಣದು ಯಾನ ಗೆರೆತು ಮಾರ್ಯಾರೆ ಏರಾ ಕೆಬಿ ಉರ್ತೇರು ಹಾ ಅರಸುಲು ಪಿಸಿರು ಉಲ್ಲೇರು ಅಕುಲು ಮಲ್ಲಕುಲು ಸ್ವಾಮಿ ಅಂದು ಎದುರು ಪಾತೇರ್ಗಣ ಪಿಸಿರದ ಕೈಕೋಲ ಕತ್ತಿನ ಕೊರಿಯರಂದಾಂಡ ಆ ಸೂರ್ಯನ ನಾಲ್ಡೆ ಬರು ಪಾತಿರ್ಲಕ್ಕ ಇಜ್ಜಿ ಅಂಜನಾರ ಬಣ್ಣ ಪಾತೆರ ಇಂಚಿ ನಾವು ಈ ಮಲ್ತಿನ ತಪ್ಪುಗು ಬಡದು ನಿಕ್ಕಿಯಾನ ಶಿಕ್ಷೆ ಕೊರಂದುಲ್ಲೆ ಶಿಕ್ಷೆ ಕೊರಡಪ್ಪ ಎಲ್ಲಿಯ ಮಟ್ಟದ ಅನ್ನ ಮಲ್ಲೆಜ್ಜಾನ ಆರು ಪಂಡಿನ ಇಂಚಿ ನಾವು ನಿಕ್ಕ ಊರು ಬೋಡ ಆ ಮನೆ ಮಂಚವು ಕೊಣದು ಕಡಲು ದಕ್ಕಲ ಮನೆ ಮಂಚವು ಬೋಡ ಈ ಊರು ಬುಡ್ದು ಮನೆ ಮಂಚವು ಬತ್ತದು ಪಿದಾಡ್ಲ ಅತ್ತಿ ಓಲಾಂಡ್ಲ ಮಗ್ಗೆನೇ ಅಪ್ಪೇನು ಕೆರ್ಪುನ ಕ್ರಮ ಉಂಡಯ್ಯ ಇಜ್ಜಿ ಆ ಶಕ್ತಿಯನ್ನ ಪಿರವ್ರದ್ದು ಬೈದಲ್ ಬೊಕ್ಕೊಂಜಿ ಪಾತೆರ ಪನ್ಪಯ್ಯ ಪುಟ್ಟು ಸಾವು ಪನ್ಪುಣ ನಮ್ಮ ಕೈಟ್ ಇಜ್ಜಿ ಪುಟಿನಾಯ ಒಂಜತ್ತ ಒಂಜಿ ದಿನ ಸೈಯೋಡಿ ಆಂಡ ಎಂಚ ಸೈಪೆ ಪನ್ಪುಣ ನಿಯಮ ಆ ಸತ್ಯವನ್ನ ಕೈಟ್ ಉಪ್ಪು ಆಲ ಎನ್ನೊಟ್ಟು ಪಿರವ್ ಬೆರಿಯ ಬೈದಲ್ ಈ ಪೊರ್ತುಗೆ ಆನ ಮನೆ ಮಂಚವು ದಕ್ಕುನ ಸರಿಯಾತ್ತು ಮನಸ್ಸು ಒಂದು ತೀರ್ಮಾನ ಮಲ್ತೊಂಡೆ ಈ ಮಣ್ಣದ ಋಣ ಇನ್ನಿಕ್ಕ ಮುಗಿಡು ಮಣ್ಣನ ಅಲ್ಲ ಬಿಡುವೆ ಈ ಊರ್ನ ಅಲ್ಲ ಬಿಡುವೆ ಮನೆ ಮಂಚವನು ಬಿಡೆ ಆ ಅಪ್ಪನ ಮನೆ ಮಂಚವ ಪತಂದು ಈ ಊರ ಬಿಡ್ಬೇಕು ತಾನೇ ಬಿಡುಗ ಭಾರಿ ರೋಜಡು ಮಂತ್ರ ದೇವದೇ ಮಂತ್ರ ದೇವದೇ ಇಂಚಿನ ಅನ್ಯಾಯದ ಸಾಧಿನ ಪತ್ರ ಜಿರಾಯಾಗ ಮಾನವನದ ಶಿಕ್ಷಣ ಕೊರಲಿ ಬಗ್ಗೆ ಆಲೋಚನೆ ಬಲ್ತೆ ಬತ್ತಿತ್ತಿರ ಆ ಕಾಂತ ವೈದ್ಯನ ವಿರ್ಯಾದ ಪತ್ರ ಚಿರ ದೈವ ಸಾಮಾನ್ಯದ ಪಂಡು ದೈವ ಅತ್ತೆ ಮಂತ್ರ ದೇವತೆ ಮಹಾಶಕ್ತಿ ಮಂತ್ರ ದೇವತೆ ಇಂಚನೆ ಬುಡುಪುಣಾಲ ಎಡ್ಡಂದ್ರಗಳಿಗೆ ಎಡ್ಡದ ಸಾಧಿ ಅವಳು ಸಾಧಿನ ಮತ್ತದ ಅನ್ಯಾಯದ ಸಾಧನೆ ಮತ್ತೇನ ಮತ್ತಿತ್ತರ ಮಗಳೇ ಕೊರ್ಪುಣತ್ತಿರ ಶಿಕ್ಷೆ ವಾರೀತಿಯಾದಿ ಪುಡುಗೊತ್ತನೆ ಊರುಡು ಕಾಪುಡಾಯ ಕಟ್ಟ ಮಾರುತಾಯಿ ಆಯ್ ಕೊರ್ನಂಚಿನ ಶಿಕ್ಷೆ ಗಡಿಪಾದ ಶಿಕ್ಷೆ ಯಾನು ಕೊರ್ಪಣಂಚಿನ ಶಿಕ್ಷೆದಾದ ಗೊತ್ತುನೆ ಊರುಗು ಊರ ಸೋಡ ಮಾತ್ರ ಮತ್ತೆ ಊರುತ ಜನಗಳ ಈ ಶಿಕ್ಷೆನು ಕೊರ್ಪೆ ಕೊಡ್ತದಾಯಗ ಅರಸುಲು ಮುನಿಯರು ತಿರಿಯಂದೇ ಪೋಯಿರು ಅರಸುಲು ಮುನಿಯರು ತಿರಿಯಂದೇ ಪೋಯಿರು ಊರುದ ಎಡ್ಡೆ ಪುನೇ ಊರುದ ಎಡ್ಡೆ ಪುನೇನೆ ದೂರದ ಸಾದಿಡೆ ದೂರದ ಸಾದಿಡೆ ನಡತೊಂದು ಬನ್ನಗ ಸೋತುದು ಕಾತು ಬೈದೆ ದೂರದ ಸಾದಿಡೆ ನಡತೊಂದು ಬನ್ನಗ ಸೋತುದು ಕಾತು ಬೈದೆ ಸೋತುದು ಕಾಂತು ಬೈದೆ ಸೋತುದು ಕಾಂತು ಬೈದೆ ಯಾನ ಎನ್ನಂದ ಸ್ವಾರ್ಥ ತಿಂಜಿನ ಜನಮಾನಿಲೆ ನಡುಟು ಯಾನ ಎನ್ನಂದ ಸ್ವಾರ್ಥ ತಿಂಜಿನ ಜನಮಾನಿಲೆ ನಡುಟು ಅಪ್ಪೆ ಮೂರುತಿ ಮಂತ್ರ ದೇವತೆ ಒಲಿವಯೇ ಪದಿನುಟು ಅಪ್ಪೆ ಮೂರುತಿ ಮಂತ್ರ ದೇವತೆ ಒಲಿವಯೇ ಪದಿನುಟು ಅಪ್ಪೆ ಶಕ್ತಿ ದಿಂಜಿ ಒರುಟು ಅಪ್ಪೆ ಶಕ್ತಿ ದಿಂಜಿ ಒರುಟು ಮಂತ್ರ ದೇವತೆ ಓ ಶಕ್ತಿ ದೇವತೆ ಓ ಶಕ್ತಿ ದೇವತೆ ಪಿಂಗಾರ ಮಲ್ಲಿಗೆ ತುಳಸಿದ ಮಾಲೆನ ನಿಕ್ ಯಾನ ಮುಡಿಪೇ ಪಿಂಗಾರ ಮಲ್ಲಿಗೆ ತುಳಸಿದ ಮಾಲೆನ ನಿಕ್ ಯಾನ ಮುಡಿಪೇ ಕಣ್ಣ ನೀರಿನ ದೂರ ಮಲ್ಪುಂದು ಯಾನ ಪರಕೆ ಕೊರುವೆ ಕಣ್ಣ ನೀರಿನ ದೂರ ಮಲ್ಪುಂದು ಯಾನ ಪರಕೆ ಕೊರುವೆ ಕಪ್ಪು ಮೋನೆಡು ಸಾರ ಬೊಟ್ಟುಲ ಎ ತೊಂಜಿ ಪೊಸ ತೆಲಿಕೆ ಕಪ್ಪು ಮೋನೆಡು ಸಾರ ಬೊಟ್ಟುಲ ಎ ತೊಂಜಿ ಪೊಸ ತೆಲಿಕೆ ಕೇನುಡು ಪಂಡದು ಉಡಲು ದುನಿಪುಂಡು ಗಗ್ಗರದ ನಲಿಕೆ ಕೇನುಡು ಪಂಡದು ಉಡಲು ದುನಿಪುಂಡು ಗಗ್ಗರದ ನಲಿಕೆ ಆ ಗಗ್ಗರದ ನಲಿಕೆ ಆ ಗಗ್ಗರದ ನಲಿಕೆ ಮಂತ್ರ ದೇವತೆ ಓ ಶಕ್ತಿ ದೇವತೆ ಓ ಶಕ್ತಿ ದೇವತೆ ಯಾನ ಎನ್ನಂದು ಸ್ವಾರ್ಥ ದಿಂಜಿನ ಜನಮಾನಿಲೆ ನಡುಟು ಅಪ್ಪೆ ಮೂರುತಿ ಮಂತ್ರ ದೇವತೆ ಒಲಿವಯೇ ಪದಿನೊಟು ಅಪ್ಪೆ ಒಲಿವಯೇ ಪದಿನೊಟು ಅಪ್ಪೆ ಒಲಿವಯೇ ಪದಿನೊಟು ಮಂತ್ರದೇವತೆ ಓ ಶಕ್ತಿ ದೇವತೆ ಓ ಶಕ್ತಿ ದೇವತೆ ಆ ಈ ರೀತಿ ಪರೀಕ್ಷೆ ಮಾಡ್ತೊಂದುಲ್ಲರಿ ಬಾಡಿಯರಮ್ಮ ಯಾರು ಓಡೆಗೆಂದು ಪಾಡಪ್ಪೆ ಓಡೆಗೆಂದು ಪಾಡಿ ಕಣ್ಣು ತೋಜೊಂದಿಚ್ಚಮ್ಮ ಮೇಟ್ ತ್ರಾಣ ಯಾವುಜಿ ಇರ್ನ ಮನೆ ಮಂಚವು ಬತಂದು ಏತು ದೂರ ಅಂದು ಪಾಡಿ ಅಪ್ಪೆ ಎಲ್ಲ ಭಕ್ತಿ ಯಾರಲ್ಲಮ್ಮ ಇರೆಗೆ ಎಲ್ಲ ಭಕ್ತಿ ಯಾರಲ್ಲ ಇರೆಗೆ ವಾ ಜಲ್ಮೋಡಿ ಯಾರು ಆ ರೀತಿದ ಪಾಪ ಮಲ್ದೇನೆ ಎಂಗೆ ತೆರಿಯಂದಮ್ಮ ಎಂಗೆ ತೆರಿಯಂದಮ್ಮ ಅಮ್ಮ ಏನನ್ನು ಪರೀಕ್ಷೆ ಮಲ್ಪೊಡ್ಚಪ್ಪೆ ಪರೀಕ್ಷೆ ಮಲ್ಪೊಡ್ಚಿ ಇಜ್ಜಮ್ಮ ಇಜ್ಜಿ ತೊಟ್ಟೆಲಿದ ಪುರುಬಾಲೆ ಮಟ್ಟೆನ ಕುಳಿತಂದು ಅಪ್ಪೆನ ನೆಂಪುಡು ಅಮ್ಮ ಅಂದಲೆಪ್ಪುನ ಆಗಲಿಗಡಿ ಬಲತ್ತ ಮಿರೆ ಪೇರು ಕೊಡ್ತು ಸಾಂಕಿನ ಶಕ್ತಿಯಿಂದ ಎಣ್ಣಿಯ ಅಣ್ಣ ಈ ಗಲಿಗೆಡು ಎಲ್ಲ ಭಕ್ತಿ ಯಾರಲ್ಲ ಇರೆಗೆ ಎಲ್ಲ ಭಕ್ತಿ ಯಾರಲ್ಲ ನಿಜಮ್ಮ ನನ್ನ ಮೇಲೆ ನೀರು ಬಿಚ್ಚಿ ತುಂಬ ಪಂಚೆ ದೀಪುಲ ಕೈಚಿ ಎನ್ನ ಪ್ರಾಣ ಪಕ್ಷಿ ರಾದು ಫೋಟೋಲ ಮಲ್ಲೆತ್ತು ಅಪ್ಪೇ ನೀನ ಮಾತ್ರ ಈ ಮಣ್ಣಡಿ ಅನ್ನ ದಿವೇ ಈ ನೆಲಟೆ ಅನ್ನ ದಿವೇ ಏತು ತ್ರಾಣ ಉಂಡಾ ಆಸಿನಂಗೆ ಇರ್ನ ಮನೆ ಮಂಚ ಬಸಂದು ಓಲಾಂಡಲ ಪೋಪೆಮ್ಮ ಅಮ್ಮ ಅಲ್ಲಿ ಕಟ್ಟೆ ತೋಜೊಂದುಂಡು ಆ ಕಟ್ಟೆಡಿರೇನು ಇದು ಅರೆಗಳಿಗೆ ಬಚ್ಚೆಲ್ಲ ಅರಿತಿದ್ದು ಬಕ್ಕ ತುಂಬೋಪೆ ಅಪ್ಪೇ ಮಂತ್ರ ದೇವತೆ ಯತಿಟಿ ಕುಲ್ದಿನ ಕಾಂತು ವೈದ್ಯಗಿ ಮಂತ್ರ ದೇವತೆ ಪುಣ್ಯರೂಪುಡು ಅರ್ತಿ ಪ್ರೀತಿಡು ಪಂಡಳ ಪಗರಿ ನೀತಿ ಮದಿಪು ಊರುಗು ಎಡ್ಡೆ ಪುಮಲ್ತಿನ ಪುಣ್ಯಾತ್ಮೆಯೀರಿಂಚ ತಾಯಿ ಬೇಜಾರಿ ಬಿರಿಸಾಯ ಉಲ್ಲೆರೆ ಮಂತ್ರಮೂರುತೀರಿ ಬೆರಿಸಾಯ ಉಲ್ಲೆರಿ ಮಂತ್ರಮೂರುತೀರಿನ ಕರೆ ಕರೆ ಬುಡುಲೆಂದಿ ಪಂಡದ ಪಗಾಯ ಕೈ ತತ್ತು ಪೋಯಿನ ಬೆನ್ನಿದ ಜಾಗಿನ ಮಿತ್ತಿಗೆ ಅರಸುಲು ಇರೆಗು ಸತ್ಯಮಾನಾದಿಗಿಡು ಕೊರುವೆರಿ ಕೈ ತತ್ತು ಪೋಯಿನ ಬೆನ್ನಿದ ಜಾಗಿನೇ ಮಿತ್ತಿಗೆ ಅರಸುಲು ಇರೆಗು ಸತ್ಯಮಾನಾದಿಗಿಡು ಕೊರುವೆರಿ ನಂಬುಲೇ ಕಾಂತು ಬೈದ್ಯ ಆ ಮಕ್ಕಳೇ ನಿನ್ನ ಕಾರ ಮುದೆಲ್ಗ ಬತ್ತು ಬೂರ್ನಲಕ ಯಾನು ಮಲ್ಪುವೆ ಎಂಚ ಬತ್ತನಾಯಿ ಅಂಚೆನೆ ಪಿರಪೋಲ ಏನನು ನಮ್ಮೊಂದು ಬಲ ನಮ್ಮೊಂದು ಬಲ ನಮ್ಮೊಂದು ಬಲ. ಆದಿನಟು ಕಾಂತು ಬೈದಿಗೆ ಅಪ್ಪೆ ಏನಪ್ಪ ಲಕ್ಕೈನು ಇಜ್ಜಿ ಜಾಮದ ಪೊರ್ತು ಕಟ್ಟಿಲಂಚಿತ್ತಿನ ಕಣ 7 ವರ್ಷದ ಪೊಣ್ಣು ಬಾಲೆ ತರತೆ ಮಿತ್ತು ಉಂಟುದೋ ಕಾಂತ ವೈದ್ಯ ನಿಕ್ಕ ಊರುದ ಅಪಮಾನ ಅಂಡ ಅನ್ಯಾಯ ಅಂಡ ಯಾನು ಗುಡೆ ಕಲ್ಲ ನೀರು ದೆಪ್ಪಡ ಎಂಚ ಮನೆ ಮಂಚವ ಬತೊಂದು ಸುಂತಲಾಡಿ ಬರಿಕೆಡ್ದು ಬೈದನ ಅಂಚೆನೆ ಪಿರಬೋಲ ನಿಕ್ಕ ಸಹಾಯ ಯಾನುಲ್ಲೇ ಪಣ್ಪುಣ ಚಿತ್ತಿನ ಒಂಜಿ ಕಣ ತೋಜಿದು ಬತ್ತಂಡು ಜಾಮದ ಪೊರ್ತು ಕಟ್ಟಿನ ಕಣ ಸುಳ್ಳಾಯರ ಸಾಧ್ಯನೇ ಇಜ್ಜಿ ಅಪ್ಪೆ ಓರು ನೆಲೆ ಉಂಟೋಡು ಪನ್ಪುಣ ಅಲೆಗೆ ಬುಟ್ಟಿನ ತೀರ್ಮಾನ ತಡಮಲ್ಪುಜಿ ಪನೆ ಮಂಚ ಬತ್ತಂದು ಪಿರ ಕೋಪೆದು ಕಡೆಗೆ ತನ್ನ ಊರಿಗೂ ಬತ್ತಿ ಕಂಡ ತರುಣ ಪೂರ ಎನ್ನಿದ ಪಗನೆಗರದು ವ್ಯತಿಟಿ ಆನೆ ಮಲ್ಪುನ ತುಂಬು ತೆರೆದು ಬಲಿ ಮೆಣಗ ಪಗ ಸಾದಿ ನಾಡು ಪಂಡದಾನಿ ಕಟ್ಟೆ ಮಾರದ ಊರು ಆತ ಮಾತ್ರ ಎತ್ತಿ ಈ ಅರಮನೆಲ್ಲ ಬಾರಿ ಸಂತೋಷದ ಜೀವನ ಮಲ್ತು ನಿಂತಿನ ಯಾನೆ ಆ ನಿಂತ ದಿನ ದಾನೆಂದು ಗೊತ್ತುಜ್ಜಿ ಈನ ಒಂಜಿ ನಾರಾಯಣ ಖರೀದು ಹೋಯ್ತೀನಿ ಇಲ್ಲದಕ್ಕೂ ನೆಮ್ಮದಿ ಬರ್ಪಣ ಅಜ್ಜಿ ಅಂಚಂದ ಊರ್ದಕ್ಕಲು ಮಾತ್ರ ಕೆಲವು ಮಾತ್ರ ವಿಚಾರಣೆ ಬಂದ್ಪೇರಿ ಕಷ್ಟನೇ ಒದಗದು ಬರ್ತೀನಿ ನಾನು ಅಂಚಂದು ನೆತ್ತ ಬಗ್ಗೆ ಚಿಂತನೆ ಮಲ್ತು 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 ಮಲ್ತದೆ ಒಂಜಿ ಚೂರು ಜೆಪ್ಪುగా ಅಂದು ಬಂದಾಂಡ ಕಣ್ಣಿಗೆ ನಿದ್ರೆ ಬತ್ತಿಲೆ ಕಾಪುಡು ದಾದನ ಕನ ಕಟ್ಟಿಲೆ ಕಾಪುಡು ಸರಿಯಾದ ನಿದ್ರೆ ಅರ್ಪುಜಿ ಬಂಜಿಗೆ ಬಡವಲೆ ಕಾಪುಡು ನುಪ್ಪುದುಂಡಾನ ಬರವು ಉಣಿಯರ ಮೆಚ್ಚುಜಿ ಅಂಚಂದಾನ ಇನ್ನು ಪ್ರಶ್ನೆ ಪ್ರಶ್ನೆ ದೇವರಿಯರ ಬಲ್ಲಿಯತ್ತ ಪ್ರಶ್ನೆಗೆ ಒಂದು ಸರಿಯಾದ ಉತ್ತರ ಇದ್ದ ಐಕ್ಬೋಡಾದೆ ನಮ್ಮ ಊರುಡು ವಿಶ್ವನಾಥ ಭಟ್ರು ಬರ್ಪಣಂಚನಾರು ಅರ್ನ ಕೈತರ ಒಪ್ಪೆ ಜ್ಯೋತಿಷ ಕೇಳ್ಬೆ ದಾನೆ ಪಡೆದು ವಿಶ್ವನಾಥ ಬೆಟ್ಟನ ನಂಬ ಬಲಿಮದ ನಂಬಿಕೆಡು ಏತೋ ಜನ ಬರಂದುಲ್ಲೇರು ಅಂಡ ಏರ ಕಾತಂದುಲ್ಲೇರು ಏರು ಸೊಲ್ಮೆಣ ಸಂದಾಯ ಅರಸುಲೆ ಏಪಲ ವಿಶ್ವನಾಥ ಭಟ್ಟಡ ಕಾಜ್ಯಾತಿನಿಂದ ಜನಗಡಪುಡ್ನಾರು ಈರು ಅವ ತಂದೆ ಈರಾದ ಈಡೆ ಬತ್ತರು ಬತ್ತಿನಂಚಿನ ಉದ್ದೇಶ ದಾನೆಂದು ಕೇಳಲಿ ಬೇತದಾರತ್ತಿ ಅರಮನೆ ಇರಿದಾಲ ಬೊಸದಲತ್ತಿ ಅವೇತೋ ದೈವ ದಿವನ ಚಾಕಿರಿ ಬರ್ಪಣ ಈರಿ ಅಂಚಂದು ಅರಮನೆತ ಸ್ಥಿತಿಗತಿ ಎಂಚನ್ನೊಂದು ಈರ್ಲಾ ತೆರಿದಿನಾರು ಸರಿ ಆನಲ ಯಾನು ಇಂಚನ ಕಜ್ಜ ಇತ್ತಂದಾನಲ್ಲ ಒಂಜಿನ ಅರಮನೆಡಿಗೆ ಕಳಪುರ ನಿತ್ತೆ ಇನಿ ಅಂಚತ್ತಿ ಯಾನಾದಿ ಎಡೆ ಮುಟ್ಟ ಬತ್ತೆ ಯಾನೆ ಪನ್ನಂದಾಂಡ ಅರಮನೆತ ಸ್ಥಿತಿಗತಿ ಸರಿಜಿ ಊರ್ದ ಜನಕ್ಕೆ ಕಷ್ಟ ಬತ್ತದಲ್ಲಿ ಅಂಚದ ಪ್ರಶ್ನೆ ಕೇಳಲು ಎಡೆ ಮುಟ್ಟ ಬತ್ತೆ ಯಾನೆ ಅರಸುಲೆ ಸಾರಮಾಣಿ ದೈವలను ನಮ್ಮನ್ನು ಅಂಚಿನ ದೈವ ಭಕ್ತಿ ಈರು ಏತೋ ಜನ ಈ ಜಾಗಕ್ಕೆ ಬತ್ತಿರಂದ ಅಕ್ಕಲ ಕಷ್ಟ ಪರಿಹಾರ ಆಪಿಲ ಕೈ ಗಂಧ ಪ್ರಸಾದನ ಕೊರದುತ್ತಿನಾರು ಈ ರೀತಿ ಅವಡು ನನ್ನ ಕಾರಣದಾನ ಗೊತ್ತಾವಡು ಪ್ರಶ್ನೆ ಆವಡು ಸ್ವಾಮಿ ತೆರಿದು ಬಲಿಮೆಡು ಮಂತ್ರ ದೇವತೆ ಮಹಿಮೆ ನಪಗನೆ ಕಟ್ಟೆ ಮಾರದಾಯ ಅರಸು ಕಾಂತುಗು ಊರು ಉಮ್ಮಳಿ ಕೊರಡು ಸಂತಾಸುಡು ರಾಶಿ ಮಾಡೋಡ್ಡ ದುಂಬು ನಮ್ಮ ಗ್ರಾಮ ದೇವರ ನೆಂಚಿನ ಆ ಇರುವೆಲ್ದ ದುರ್ಗಾ ಪರಮೇಶ್ವರಣಿ ಎನ್ನುವುದು ರಾಶಿ ಪಾಡಿಯೇ. ಈ ರಾಶಿ ಪಾಡಿನ ಲೆಕ್ಕ ಈ ರಾಶಿಡು ತೋಜಿ ಬತ್ತಿನ ಒಂಜೇ ಒಂಜಿ ಒಂದು ಜಾಗಕ್ಕೆ ಬಾರಿ ಮಲ್ಲ ಒಂಜಿ ಪೊಣ್ಣು ದೈವ ಪ್ರವೇಶ ಆತನು ಪೊಣ್ಣು ದೈವನ ಅಂದು ಯಾನು ಉತ್ತರದ ಪತ್ತೊಂದು ಬೈಜಿ ಅರಸುಲೆ ಈರು ಪತ್ತೊಂದು ಬತ್ತಿನ ಪಂಡ ಈ ಜಾಗಡು ದೈವದ ಚಾಕಿರಿ ಮಲ್ಪುನಾಯವರಿತ್ತೇನ ಬಾರಿ ಒಂಜಿ ಬತ್ತೆ ಕಾಂತು ಬೈತೆ ಆಯ ಒಂಜಿ ದೈವನು ನಂಬಿನ ಒಕ್ಕ ఆయన ಈ ಚಾವರಿಗೆ ತರ್ಪಡದು ಈ ದೈವನು ನಂಬಿನ ತಪ್ಪು ಆ ದೈವನು ಪತ್ತೊಂದು ಊರು ಬಿಡ್ದು ಪೋಡು ಒಂದು ಬಂಡಾರ ಯಾನೇ ಪಂಡಿನ ಪಾತೆರ ಅತ್ತ ಐಕ್ಲ ನಿಕ್ಲ ದಾದ ಸಂಬಂಧ ಸ್ವಾಮಿ ಆಯೇ ಪಂಡಿನ ಪಾತ್ರೆ ಒಂಜಿ ಊರು ನಾಂಡಲ ಬಿಡುವೆ ದೈವ ಬೋಡು ಪಂಪೆ ಉದ್ದೇಶಡು ದೈವನು ತರತ ಮಿತ್ತ ಮನುವಂಚ ತುಂಬಂದು ಊರಿಡಿಕ ತಿರ್ಗದು ಒಪ್ಪಿನ ಪಟ್ಟದು ಅಪ್ಪ ಮಂತ್ರ ದೇವತೆನೆ ಬೆರಿಸಾಯಾದ ಪೋಯಿರು ಆತ ಮಾತ್ರ ತಂದೆ ಕಣ್ಣ ನೀರು ಜಪ್ಪುಂಚಿನ ಆಯನ ಭಕ್ತಿಗೆ ಒಲಿದು ಈ ಊರಿಗೂ ಶಾಪನು ತೀರ್ತಿರಾರು ದೈವನ ಇಂಚ ಮಾತ ಅವರ ಕಾರಣ ಆ ಮಂತ್ರ ದೇವತೆಯ ಶಕ್ತಿ. ನೆಕ್ಕೊಂಜಿ ಪರಿಹಾರ ಬರ್ಪುನಂಚಿನಚ್ಚೆ ಅರಸುಲೆ ನಂಬಿನಡೆಗೆ ಇಂಬು ಕರ್ಪಿನಂಚಿನ ಮಹಾಶಕ್ತಿ ಮಂತ್ರದೇವತೆ ಆ ಮಂತ್ರದೇವತೆನ ಈ ಚಾವಡಿಡು ಉಜ್ಜಾಲು ಪಾಡ್ದು ನಂಬುಡು ಅವ್ವ ತಂದೆ ಈ ಊರು ಬಿಡ್ದು ಪೋತೆ ಕಾಂತ ವೈದ್ಯ ಆಯನ ಆಯನಾತ ಬೇಗ ಈ ಜಾಗಕ್ಕೆ ತರ್ಪಡದು ಹಾಗೆ ಉಂಬಳಿನ ಬುಡ್ದು ಕರ್ದು ದೈವನು ನಮ್ಮೊಂದು ಬರ್ತಾರೆ ನಂಡ ಈರಿನ ಊರುಗಳ ಕ್ಷೇಮ ಈರಗಳ ಕ್ಷೇಮ ಅರಸು ಬಟ್ರೆ ಈರಂಜಿ ಬಾರಂಜಿ ವಿಚಾರಣೆ ಬಂಡಾರಿ ಆರಿಲ್ಲ ತಂದು ಬರಡು ಒಂದು ಅಂಚಂದಿ ಆಯೆ ಊರು ಬುಡ್ದು ದಿನ ಐನೇ ಕರೀದು ಪೋಂಡು ಅಂಚಂದೆ ಜನಮಾನಿ ಕಡಪು ನಾನು ಓಡಿ ಅಂದು ನಾಡೊಂದು ಪೋಪುಡು ಸ್ವಾಮಿ ಅರಸುಲೆ ಜನ ಕಡಪುಡಿ ಅರಲ್ಲ ಆಯ ಚಿಕ್ಕುಜಿ ನಾಡೊಂದು ಬೋಂಡಲ್ಲ ಆಯ ಚಿಕ್ಕುಜಿ ಆಯಗ ಆ ಮಂತ್ರಶಕ್ತಿ ದೇವತೆನೇ ಆಗ ಜ್ಞಾನ ಕೊಟ್ಟು ಈ ಜಾಗಕ್ಕೆ ತರ್ಪುಡಾವೇರು ಬತ್ತಿ ಬಕ್ಕ ಉಂಬಳೆ ಬಿಟ್ಟು ಕೊಡ್ಲೆ ಆ ಮಂತ್ರ ದೇವತೆ ನಮ್ಮೊಂದು ಆಶೀರ್ವಾದ ಮಂತ್ರ ಕಡಪುಡಿ ಆರು ಮನೆಯ ಬಾಚರ ಒಂಜಿ ಕಾಂತ ವೈದ್ಯನ ನಾನ್ನ ಅವಶ್ಯಕತೆ ಇಜ್ಜಿ ಆಯ ನಮ್ಮಿನಂಚಿನ ದೈವನೇ ಇದೇ ಮುಟ್ಟ ಲೆತ್ತದು ಬರ್ಪುನುಂದು ಅಂಚಂದ ಆಯ ಏಪ ಬರ್ಪೆ ಓಲು ಬರ್ಪೆ ಎಂಚ ಬರ್ಪೆ ಸ್ವಾಮಿ ಯಾನು ಕಾಂತ ವೈದ್ಯ ಗುರ್ತ ದಿಕ್ಕು ತಿನ್ನ ಗುರ್ತ ದಿಕ್ಕಂಡಿ ಯಾನು ನಿದ್ರೆಡುಲ್ಲ ಎಚ್ಚರಲ್ಲ ಅಂದು ತೂಪುಣಿಯಾನು ಆಯೆ ಗೊತ್ತುಂಡ ಈ ಊರು ಬಿಡ್ದು ಪೋಯ್ಬಕ್ಕ ದಿನ ಐನ ಕರಿದು ಪೋಯಿಂಡು ಅಂಚಂದು ಎನ್ನ ಊರ್ದ ಸ್ಥಿತಿಗತಿ ಪೂರ ಬದಲಾವಣೆ ಆಂಡಿ ಐಕ ಬಡಾದಿ ಇನ್ನು ದಾನಿಡ್ದ ಸಮಸ್ಯೆ ಬರ್ತದೆ ಬರ್ಪ ವಿಚಾರಕ್ಕೆ ಏನಿದೆ ಬಡಾದಿ ನಮ್ಮ ಊರ್ದ ಭಟ್ರಿಜ್ಜರ ವಿಶ್ವನಾಥ ಭಟ್ರಿ ನಮ್ಮ ಇಲ್ಲದ ದೈವ ದೇವರ ಜಾಗ್ರಿ ಬರ್ಪಣಾರಿ ಅರಡಬಹುದು ಯಾನು ಪ್ರಶ್ನೆ ದೀಪಾಯ ಆರು ಮನೆಯ ಪಾತ್ರೆ ಒಂಜಿ ಏಪನಿ ನಾನು ಅರ ಈ ಊರುಡ್ದು ಬಹಿಷ್ಕಾರ ಬಾಡ್ಯಾನ ಆ ಬೊರ್ತುಗಾನಗ ನಿನ್ನ ಕನನೀರು ಈ ಭೂಮಿಗೆ ಅಂತಂడి ಈ ನಮ್ಮಿನ ದೈವ ಎಂಕು ಮುನಿಂಡಿ ಪನ್ಪುಣ ವಿಚಾರ ಅಂಚಂದ ಕಡೆ ಕಡೆಗೆ ಪರಿಮಾರ್ಜನ ಇಚ್ಚ ಐಕಾರ ಪಣ್ಯಂಚನ ಪಾತ್ರ ಒಂಜಿ ಪೋಯಿನಂಚಿನ ಕಾಂತು ವೈದ್ಯನ ಬಿರಳೆಪ್ಪಡಾವಡು ಆ ದೈವರು ನಂಬಡು ಆಗ ಬೋಡು ಬರ್ತಿನ ವಿಚಾರವನ್ನು ಮಲ್ಪಡು ಪನ್ಪುಣ ಉದ್ದೇಶ ಅಂಚಂದಿ ಈ ಊರು ಬಿಡ್ದು ಪೋತು ದಿನ ಐನಾಡಿ ಅಂಚಂದಿ ನಾನು ಎರಡನೇ ಪ್ರಶ್ನೆ ಮಾಡ್ದು ಕೇಂಡೆ ಊರು ಬಿಡ್ದು ಪೋಯ್ನಾನು ನಾಡ್ನಿ ಎಂಚ ಅಂది ಐತ ಬಗೆಟಿ ಚಿಂತನೆ ಮಲ್ಪೊಡ್ಚಿ ಆಯ ನಮ್ಮಿನಂಚಿನ ದೈವ ಪಿರಪ್ಪ ಊರುಗುಲೆ ತೊಂದು ಬರ್ಪುಣು ಒಂದು ಯಾನ ದಾದನ್ನ ಈರು ನೆರಿಯರ ಪಂಡದು ಪಿಸಿರಿಡಿ ಯಾನಲ್ಲ ಕೊಂದು ಪೋತೆ ಒಂಜಿ ಇಸಗಳಿಕೆ ಅಂದ್ ನಮ್ಮ ಎನ್ನೋಡು ಅತ್ತ ಅಂಚಂದು ಆ ಸಗತಿಯೇ ನನ್ನ ಪಿರಲೆ ಪುಡಾಣು ಅಂದ ಊರುಗು ಬತ್ತೇನೆ ನನ್ನ ಇರಗೆಂಚ ಮೊನೆ ತುಜ್ಪವನು ಪನ್ಪುಣ ಯೋಚನೆ ಯಾನಿತ್ತೆ ಆ ತುತ್ತುನ ಊರ್ದಕ್ಲು ಪನ್ಪುಣ ಕೇಂಡೆ ಯಾನು ಮನೆ ಮಂಚವ ಬತ್ತೊಂದು ಪೋಯಿನ ಹಿಡ್ದು ಬೊಕ್ಕ ಗೂವೆಲ್ದ ನೀರು ಮಾತ ಆಚೆಂಡಿಗೆತ್ತೆ ಅನೊಂದಿತ್ತೇರಿ ಕಿದಟಿತ್ತಿನ ಪೆತ್ತ ಕೈ ಕಂಜುಲು ಮಾತ ಅಡೇಗೆ ಸೈತಾಗೆತ್ತೆ ಅವಲ ಅಂದು ಉಲೆ ಸಲೆ ಲಕ್ಕುನ ತೋಜುಜ್ಜಿಗೆತ್ತೆ ಅವಲ ಸರಿಯೇ ಭಾರಿ ಬೇಜಾರುಲೇರು ಅರಸುಳು ಪೊರಪನ್ಪುಣ ಕೇಂಡೆ ಅಪ್ಪೆಗೆ ಕೈ ಮುಗಿತೊಂಡೆ ಕೈ ಮುಗಿತೊಂದು ಪೂ ಪ್ರಸಾದ ಬತ್ತೊಂದು ಈರ್ನ ಕೈ ತಲೆ ಬರೋಡು ಒಂದು ಯೋಚನೆ ಮಲ್ತೊಂದು ಬತ್ತಿನೇ ಪ್ರಸಾದ ಪ್ರಾರ್ಥನೆ ಮಲ್ತೊಂದು ಪ್ರಸಾದ ಕಣದೆ ಒಕ್ಕ ಒಂಜಿ ಅಯ್ಯ ನರಮಣಿ ತಪ್ಪು ಮಲ್ಪಂದೆ ಕೈ ಕಂಜುಲು ತಪ್ಪು ಮಲ್ಪನ ಪಳ್ಳೆಗೆ ಓಲು ಸಾಧ್ಯ ಪಲ್ತಿಲ ತಪ್ಪು ತಪ್ಪು ಒಂದು ಗೊತ್ತಾಯಿನ ಹಿಡಿದು ಬೊಕ್ಕ ವಾ ದೈವೋಲ ಮಣ್ಣಿಪು ಏರು ಮನ್ಪುಣ ಒಂಜಿ ನಿಗಂಟತ್ತೆ ಆ ಇಸ್ವಾಸೋಡು ಈರ್ ದಯಪಂಡ ನೀ ಮುಟ್ಟ ಓಲ ಇಜ್ಜಿ ಮಂತಿನಾರತ್ತು ಕೈ ಏರ್ದು ಕೊಡ್ತುನಾರು ಬಂಜಿக்கு ಬೋಡೈನತ್ತು ಕೊಡ್ತುನಾರು ತುತ್ತ ಇತ್ತನ ಕೊಡ್ತುನಾರು ಬೆನಿಯರೆ ಬುಲೆ ಕೊಡ್ತುನಾರು ನೀರ್ನ ಕನ್ನಡ ನೀರ್ ಜತ್ತನಂಡ ಬೇತ ಸಾಪ ಈ ಮಣ್ಣುಗೆ ಬುರ್ಚಿ ಪಣಗ ಅಪ್ಪೇ ಮಂತ್ರ ದೇವತೆ ಎನ್ನ ದನಿಕುಲು ಆರ್ ಕಣ್ಣೀರು ಪಾಡ್ಯರ ಬಲ್ಲಿ ಎಂಗಲ ಊರು ಎಡ್ಡೆ ಅವಡು ಎಂಗಲ ಬೂಡು ಎಡ್ಡೆ ಅವಡು ಬಣದು ಪ್ರಾರ್ಥನೆ ಮಲ್ತು ಕಣದೆ ಅಪ್ಪೇ ಮಂತ್ರ ದೇವತೆ ಅಲೆ ಇನಿ ಕಳ್ಳಗೆ ತೊಲ್ಲೆ ಕಾಂತ ವೈದ್ಯ ಆಣಿದಿನೊಟ್ಟಿ ಈ ದೈವನ ಬತ್ತೊಂದು ಬತ್ತ ಎನ್ನ ನಾಳೆ ಬೊಟ್ಟೆ ಪಾತ್ರ ಬತ್ತನಿ ವಾ ಕಾಟ ದೈವನ ಈ ಬತ್ತೊಂದು ಬತ್ತಾರ ಅವೇನು ಬತ್ತೊಂದು ಈ ಊರು ಬಿಡ್ದು ಬೋಡು ಒಂದು ಅಂಚಂದಿ ಯಾನ ಪನಿನ ಪಾತ್ರ ನಿನ್ನ ಮನಸ್ಸಿಗೆ ಬೇಜಾರ ಅಂದಲ್ಲ ಈ ಅರಮನೆಗೆ ಮುನೀಜ ಇಂಕಿದಾಲ ಪಂಡಿಜ ಅಂಚಂದಾಂಡ ಈ ಊರ್ದ ಮಿತ್ತ ದೀನಂಚಿನ ನಂಬಿಕೆ ಈ ಅರಮನೆ ದೀನಂಚಿನ ವಿಶ್ವಾಸ ಅವೇ ಪ್ರಕಾರವಾದಿ ದೈವರ ನಂಬುದ ಗಂಧ ಪ್ರಸಾದ ಕೈಗೆ ಕೊರಿಯತ್ತ ಐಕೆ ಬನ್ಪುಣಿ ಉಡಾಲಿ ಏಪಲ ಎಡ್ಡೆ ಬೋಡು ಒಂದು ಕಾಂತ ಬೈದ ಯೋಚನೆ ಮಲ್ಪೊಡ್ಚಿ ಬಡ ಬತ್ತದ ಬೇಗಡಿ ಈ ಇತ್ತಿನಾಯೇ ಇನಿಕಿದಾನೆ ಎಲ್ಲಿಗಿದಾಯ ಬನ್ಮಂಚಿನ ಯೋಚನೆ ಇತ್ತಿನಾಯಿ ಅಂಚಂದು ಯೋಚನೆ ಮಲ್ಪೊಡ್ಚಿ ಪೊರ್ಲುದ ನಿಕ್ಕೊಂಜಿ ಇಲ್ಲನೆ ನಿರ್ಮಾಣ ಮಲ್ತುಗೊರ್ಪೆ ಆತ ಮಾತ್ರ ಅತ್ತಿ ಇನಿ ಮುಟ್ಟ ಆ ನೀರ್ದು ಏಪ ಈ ಕುಂಟ ಕುಂಟಾರ್ಗು ಬೋದು ಆ ದೈವನ ಬತ್ತೊಂದು ಬತ್ತನ ಮರತ ಉದಳಿ ನಮ್ಮನ್ನುಲ್ಲ ನಡಮಿತ್ತಿಗೆ ಅಂಚಾತ್ತೆ ಆ ಮಂತ್ರ ದೇವತೆ ಅಪ್ಪೆಗೆ ಪುರ್ಲುದ ಸ್ಥಾನಮಾನ ಕೊರ್ದು ಪುರ್ಲುದ ಉಜ್ಜಾಲನ ಕಟ್ಟದು ಐತಿ ನಮ್ಮೂಲಕ ವ್ಯವಸ್ಥೆನೇ ಆನ ಮಲ್ಪ ಆತ ಮಾತ್ರ ಎತ್ತಿ ಈ ಕಟ್ಟೆ ಮಾಡ್ದ ಊರ್ಲ ಈ ಇರುವ ಎಲ್ಲ ಊರ್ದ ಎಡ್ಡೆ ವಿಚಾರಣ ತೂದು ಆ ದೈವ ಬತ್ತನಿ ಅಂಚಂದಿ ನಮ್ಮ ಶ್ರದ್ಧಾಭಕ್ತಿ ನಮ್ಮನ್ನು ಬತ್ತ ಅವೇ ಪ್ರಕಾರವಾದಿ ಈ ಅಪ್ಪೆ ಮಂತ್ರದೇವತನ ಕತ್ತೆರ ಅವೇ ಜನ ಕುಲ್ದೇರಿ ಆ ಮಂತ್ರದೇವತನ ಅಪ್ಪೆನ ಆಶೀರ್ವಾದ ಮಾತ್ರೆಗಳೆಪ್ಪುಗ ಆ ಅಪ್ಪೆನ ಕೆಲಸಕ್ಕೂ ಜಪ್ಪು. ಪೊರ್ಲ ಸಿರಿ ಸಿಂಗಾರ ಐಸಿರೆ ದುರುಟು ಶಾಂತುಡು ಮಂತ್ರ ದೇವತೆ ಆಯ್ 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 శాంతుడు మంత్రదేవతే ಊರ ಜನಕುಲೇ ರಕ್ಷಣೆಗೆ ತಾನ್ ಪಿದಡುವ ಲಪಗ ಊರ ಜನಕುಲೇ ರಕ್ಷಣೆಗೆ ತಾನ್ ಪಿದಡುವಲಿ ಅಪಗ ಊರ ಜನಕುಲೇ ರಕ್ಷಣೆಗೆ ತಾನ್ ಪಿದಡುವ ಲಪಗ ಸಿರಿ ಸಿಂಗಾರ I ಸಿರದುರುಟು ಶಾಂತುಡು ಮಂತ್ರ ದೇವತೆ ಓಯ್ ಕರ್ಮಭೂಮಿದ ಧರ್ಮದ ಬಳೆಚಿಲುಗು ಬೋಡಾದೆ ಕೈಲಾಸ ಲೋಕರ್ದ ಶಕ್ತಿ ರೂಪಿಣಿಯಾದ ಜತ್ತಬತ್ತಿನ ಚಿತ್ತ ಪಾರ್ವತಿ ದೇವಿ ದೇವಿಯೇ ಯಾನು ಈ ಪೊರ್ತುಗಾನಗ ಕುಂಟಾಲ ಜಂತ್ರಿಲು ಉಂಡು ಮಲ್ತಿನ ಚಿತ್ತ ಸುಣ್ಣದುಂಡೆರ್ದೆ ಪುಟ್ಟಿನಾಲಿ ಯಾನು ಮಾಟ ದೇವತೆ ಪಲ್ಪುನ ಚಿತ್ತ ಪುದರುಡು ಮನೆದೇವರ ಬಲಬಾಗಡು ಹುಬ್ಬಿದೇವರ ಎಡಬಾಗಡು ಇಷ್ಟ ದೇವತೆ ಪಲ್ಪುನ ಚಿತ್ತ ಪುದರುಡು ಪೂಜೆನು ಕರಿಪ ಬಂದಿತ್ತೆ ಐದು ಬೊಕ್ಕ ಅಪ್ಪನ ಬಿರವುದು ಆ ರೀತಿಯಾದ ಬಾಲೆ ಬರ್ಪುಡ ಅವೇ ರೀತಿಯಾದ ತೆಂಕಾಯದ ಊರು ಬಿಡ್ದು ಬಡಕಾಯದ ಊರುಗು ಬತ್ತು ಸೇರುಂಡೆ ವಾ ರೀತಿಯಾದ ಪಂಡ ಕರಿಯಕಾಂತ ವೈದ್ಯನ ಭಕ್ತಿಗೆ ಒಲಿಯನ ಚಿತ್ತ ಯಾನೆ ಆಯನ ಬೆರಿಸಹಾಯವಾದ ಬತ್ತು ಸೇರುಂಡೆ ಸೂಂದ್ಲಾಡಿ ಬರ್ಕಿ ಈ ಪೊರ್ತುಗಾನಕ ಅವೇತು ಜನಕುಲು ಪದ್ದಾಯಿ ಬಂಗಾರನ ಪರಕ್ಕಿದ ರೂಪಡು ಒಪ್ಪಿಸ ಒಂದು ಅಂಚಾದಿಪ್ಪನಗ ಈ ಪೊರ್ತುಗು ಮಾಮಲ್ಲ ಕ್ಷೇತ್ರವಾದ ಮ್ರೀರ್ನುಂಡು ಸೂಂದ್ಲಾಡಿ ಬರ್ಕೆ ಅವೇ ರೀತಿಯಾದ ಈ ಸಂದರ್ಭಡು ಊರ್ದ ಕ್ಷೇಮನ ತಿರಿಯರಿಗೆ ಬೋಡಾದ ಬಿದರ್ದ ಬರ್ಪುನಂಚಿನ ವೇಳಿ ದುಂಬತ್ತಾದ ಬತ್ತೆ ತಾಂಡ ಸಾವಿರ ಸೀಮೆದ ಒಡತಿಯಾಯಿನ ನಿಂತ ಅಪ್ಪ ಅಪ್ಪೆ ರಾಜರಾಜೇಶ್ವರಿನ ಮನಸಾರಿ ಸುಗಿತೊಂಡೆ ದುಂಬತ್ತಾದ ಬತ್ತೆಂದಾಂಡ ಒಂದುವೇ ಇರುವೈನ ಕ್ಷೇತ್ರ ಅಪ್ಪೆ ಪಂಚದುರ್ಗ ಪರಮೇಶ್ವರಿಯ ಅಪ್ಪಿನ ಮನಸಾರಿ ಸುಗಿತೊಂಡೆ ದುಂಬತ್ತಾದ ಬತ್ತೆಂದಾಂಡ ಉದುವೆ ಇರತ್ಲಾಡಿ ಬಕ್ಕೆ ಅಪ್ಪೆ ದುರ್ಗಾಮಾತೆನ ಅನುನು ಕೇಂಡೊಂಡೆ ಅವೇ ರೀತಿಯಾಡು ಈ ಪೊರ್ತುಗು ಶಾಂತಡಿಪ್ಪನ ಚಿತ್ತ ಯಾನು ದಿಟ್ಟಿನ ದೀನ ಚಿತ್ತ ಊರುವವು ಸರ ಊರುನು ತೂದು ದುಮ್ಮುಗು ದೂರದ ಕುಪ್ಪೆಟ್ಟು ಬರ್ಕಿಡಿ ಆಯ್ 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 ಸಾರ ಊರುನು ತೂದು ದುಮ್ಮುಗು ದೂರದ ಕುಪ್ಪೆಟ್ಟು ಬರ್ಕಿಡಿ ಲೀಲೆನೆಲ ತೂವೆರೆಗು ದೇವಿ ಧರ್ಮ ದೈವಲ ಲೀಲೆನ್ನು ತೂವೆರೆಗು ದೇವಿ ಪುರಲು ದಪ್ಪೆನ ಭೇಟಿ ಮಲ್ತಿದಿ ಕಾರ್ಣಿಕದ ಇರುವೈಲಿ ಕ್ಷೇತ್ರೋಡು ಮೆರೆಪಿ ದುರ್ಗಾದೇವಿ ದರ್ಶನ ಮಲ್ತು ದುಂಬು ತುಳುವ ನಾಡು ಮೆರೆಯಿನಂಚಿನ ಮಲ್ಲ ಕ್ಷೇತ್ರಗು ದಿಟ್ಟಿದೀದೊರಾಯ್ ಲೀಲೆ ದಪ್ಪೆನ ಭೇಟಿಗಂದೆದು ಪಿದಡುವಲಿ ಸಾರ ಊರನು ತೋದು ಸಾವಿರ ಊರನ್ನು ತೀರ್ಗದ ಬರ್ಪಣಚಿತ್ತ ಸಂದರ್ಭಡು ಯಾನು ದಿಟ್ಟಿದಿ ದೀನಚಿತ್ತ ಊರು ದೂರೋಡು ತೋಜನ್ನುಂಡು ಕುಪ್ಪಿಟ್ಟು ಬರಕೆ ಮೂಲು ಮೂವೇರು ದೈವಲು ಧರ್ಮದ ರಕ್ಷಣೆ ಮಲ್ತಂದುಲ್ಲೇರಿ ಅಕ್ಲಿಗೆ ಊರದಕ್ಲು ಕೊರ್ಪಣಚಿತ್ತ ಆಗಬೋಗ ಪೂಜೆ ಪುನಸ್ಕಾರ ಮುಂದಿನ ಮಾತ ತೂದ ಅನಗ ದಾದನೋದನ್ನ ಮನಸ್ಸುಗ ಬಾರಿ ಇರ್ಮೇನ ಒಂದುಂಡು ಅಕ್ಲಿನ ಒಟ್ಟುಗೆ ಯಾನ್ಲ ವೃತ್ತಿ ಸೇರೊಂದು ಧರ್ಮದ ರಕ್ಷಣೆಯನ್ನು ಮಲ್ಪಡು ಬಣ್ಣದ ನಿರ್ಧಾರನ ಮಲ್ತನಾಳು ಸತ್ಯ ಅಂತ ದಿಪ್ಪನಗ ಒಂದುವೇ ರೂಪವಾದ ಅಕ್ಲಿನ ಸಾನದೊಳಗೆ ಮಂತ್ರಗೆ ಮಂತ್ರದೇವತೆ ಆಯ್ನ ಚಿತ್ತ ಯಾನು ಈ ರೂಪಡತ್ತು ಕಪ್ಪು ಬುತ್ತಿದ ಬರುವಾದ ಸತ್ಯದ ಕಥೆ ಕೇಣಿ ದುಂಬುಗು ಮಿತ್ತದ ಮೇರೆ ಲೋಕೊಡಿತ್ತಿನ ಧರ್ಮ ದೈವಲು ಭೂಮಿಡುದಿತ್ತರೆ ಕಾರಣಿ ಕೊಡು ರಕ್ಷಣೆ ಮಲ್ಪರೆಗೋಸ್ಕರವಾದ ಈಶ್ವರ ದೇವರ ಗಡಬುರ್ದು ಕೊರಿಯರಿ ಆರಿ ಬಂಡಿ ಭಾತರ ಪ್ರಕಾರ ಧರ್ಮ ರಕ್ಷಣೆ ಮಲ್ಪರೆ ಭೂಮಿ ಜತ್ತಿ ಬತ್ತಿನಂಚಿನ ಹೊರ್ತುಡು ಒಂದೊಂದು ಸೋರ ನೆಲೆಯ ಒಂದು ಬತ್ತ ಮತ್ತು ಮತ್ತು ಸೇರಿನಂಚಿನ ಜಾಗೆಯವು ಇದೇ ಕುಪ್ಪೆಟ್ಟು ಬರ್ಕ ಈ ಕುಪ್ಪೆಟ್ಟು ಬರ್ಕದ ಸಾಲದುಲೈ ದೈವದ ನೆಲೆವಾದೆ ಧರ್ಮ ರಕ್ಷಣೆ ಮಲ್ತಂದುಲ್ಲ ಧರ್ಮ ದೈವಲ ಜತ್ತಿನ ಮಹಿಣಿ ತುಳುನಾಡ ವೈಭವ ಮೇರೆ ಬಿಡೊಂದು ಓಂಜಿ ಬಣ್ಣ ಶಕ್ತಿ ಸಾನದ ಹೊರಟು ಬೊಕ್ಕುದುನ್ಗೆ ಐದು ದಾದಾನ್ಪುಡು ಹೊಸ ದೈವ ಬತ್ತದಿನಿ ಹೊಸ ದೈವ ಬತ್ತದಿನಿ ಈ ಜಾಗಿಡಂತದಿನ ವಿಜಯ ತೆರೆದಲ್ಲ ಹಿಡುಬಿಡಿದ್ದೆ ಅಸತ್ಯ ದೈವ ಉಂಡಾಯಿ ಸಂಗದ ಗಿಚ್ಚ ನ್ಯಾಯಕ್ಕೆ ನಡು ಪಂಡದ ಪದ ಶಕ್ತಿ ಕಪ್ಪು ಪುಚ್ಚದ ಹೊರಟು ನಮ್ಮ ಸ್ಥಾನದಲ್ಲಿ ಬಗ್ಗುದು ನಂಗೆ ಅಪಮಾನ ಮಲ್ದುಂಡು ಇಂಚೇನೆ ಬುಡೋಲಿಯಾ ನಮ್ಮ ಕರ್ತವ್ಯ. ಮಾಯದ ಬಿತ್ತನ ಬತ್ತದೆ ದಾಯಗ ಬತ್ತದ ಇಡೆಗೆ ಸತ್ಯದ ಮದಿಪುನ ಗುರ್ಲ ಈ ತತ್ತಡ ಅಕೃತಿ ತೂಲ ನಿಕ್ಕು ಬೈದಿನ ಅಹಂಕಾರನೆ ಏರುನಕುಲು ಏರ್ಲೋ ಇಜ್ಜರು ಪಂಪಿನ ವಿಚಾರದಲ್ಲಿ ಈ ಸೋಲದ ಕುಪ್ಪೆಟ್ಟು ಬರ್ಕದು ಲೈ ಮೂವೇರು ದೈವಲ ಎಂಕುಲುಲ್ಲು ತೆರಿದುಲ ಕಪ್ಪುದ ಬುಚ್ಚದ ಒರಟಾದ ಬಗ್ಗೆನೋ ದಯ ಒಂಜಿ ವಿಚಾರ ಪಂಪೆ ಎಂಚ ಬಲತ್ತ ಕರ್ದಿ ಇಂಚ ಸಣದುಲೈ ಬಗ್ಗೆನೋ ಅಂಚನೆ ಪಿರಪೋಂಡ ಎಡ್ಡೆ ಚಿನ್ನ ಪಿನ್ನ ಕರಕರಿಗೆ ಸತ್ಯದ ದೈವಲು ಸೇರಿದ ಎನ ನಿನ್ನಿ ಗತ್ತಿಡು ತಡೆತಿದರೆ ಎನ ನಿನ್ನಿ ಗತ್ತಿಡು ತಡೆತಿದರೆ ಸತ್ಯದ ದೈವಲು ಸೇರಿದ ಎನ ನಿನಿ ಗತ್ತಿಡು ತಡೆತಿದರೆ ಎನ ನಿನಿ ಗತ್ತಿಡು ತಡೆತಿದರೆ ಮರ್ತ್ಯಗೂ ಜೈ ದಿನ ಮಹಿಮೆದ ಶಕ್ತಿನೇ. ಮರ್ತ್ಯಗು ಜೈದಿನ ಮಹಿಮೆದ ಶಕ್ತಿನಿ ದಾನಂದೆನ್ನಿದರೆ ನಿಕುಲು ದಾನಂದೆನ್ನಿದರೆ ಮರ್ತ್ಯಗು ಜೈದಿನ ಮಹಿಮೆದ ಶಕ್ತಿನಿ ದಾನಂದೆನ್ನಿದರೆ ಸತ್ಯದ ದೈವಲು ಸೇರಿದ ಎನನಿನಿ ಗತ್ತಿಡು ತಡೆತಿದರೆ ಎನನಿನಿ ಗತ್ತಿಡು ತಡೆತಿದರೆ ಮರ್ತ್ಯಗು ಜೈದಿನ ಮಹಿಮೆದ ಶಕ್ತಿನಿ ತಾನೆಂದೆನ್ನೆದರೆ ದಾನೆಂದೆನ್ನೆದರೆ ಓಯ್ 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 ಈ ಪೊರ್ತುಗಾಲಕ ಕಪ್ಪು ಬುಚ್ಚದ ವರವಾದ ನಿಕ್ಲೇನ ಸಾನದುಲಿ ಪೊಗ್ಗೆ ಪಡೆದು ಕೋಪುಡಿಪ್ಪು ನಕ್ಲೆ ನಿಕ್ಲೆ ಅಂಡ ಕಪ್ಪು ಬುಚ್ಚದ ವರವಾದಲ ಪುಕ್ಕರೆ ಬಲವಾಯಿನ ಚಿತ್ತ ಕಾರಣ ಉಂಡಿಯ ಗುಪ್ಪೆಟ್ಟು ವರ್ಗಿಡು ಮೂವೆರೆ ದೈವಲಾಯಿನ ಚಿತ್ತ ನಿಕ್ಲೆಗೆ ದಿಕ್ಕುನ ಚಿತ್ತ ಆಕಬೋಗ ಪೂಜೆ ಪುನಸ್ಕಾರ ಮನಸ್ಸುಗೆ ಬಾರಿ ಇರುವೆ ನಾಂಡು ಐಕ್ ಬೋಡಾತ್ರ ಧರ್ಮ ರಕ್ಷಣೆಗೆ ಬೋಡಾತ್ರ ಈ ಊರನ್ನು ತಿರ್ಗೊಂದಿತ್ತು ನಚ್ಚಿನ ಮಂತ್ರದೇವತೆನೇ ಯಾನು ಸರಿ ಐಕ್ ಬೋಡಾತ್ರ ನನ್ನ ದುಂಬಗು ನಿಕ್ಲೆನೆ ಈ ಕುಪ್ಪೆಟ್ಟು ಬರ್ಕಿಡು ಎಗ್ಗಲ ಸಾಲವಾದ ಕೊರುಡಿಯ ಈ ಜಾಗಿಡಿ ನೆಲೆಯಾಯಿನ ದೈವ ತಾನೆಯ ಈ ಜಾಗಿಡಿ ಆಯ್ನ ದೈವನು ಈ ಕ್ಷಣದ ನಕಲು ಭೋಜನವಣವೆಂದಾవుಡು ಅಂತಾರೆ ಮೂಜಿ ಶಕ್ತಿ ನಕಲು ಕಪ್ಪಡದ ಸಾಧಿನ ಪತ್ತೊಂದು ಎಂಕುಲ ಈ ಕುಪ್ಪೆಟ್ಟು ಬರಿಗೆ ಸಾನದಲ್ಲೇ ಪಗುದ ತಪ್ಪಾಡು ಪಡೆದ ಕಾರು ಪತ್ತೆಯನ್ನು ಬಿಡುವ ಇದು ನನಗೆ ಮೂವೇರು ದೈವಲಾಯಿನಚ್ಚಿಂದ ನಿಕ್ಲೆಗೆ ಎನ್ನ ಕಲೆಕಾರಿಕ ದಾದಂದು ತೆರಿಯಂದೆ ಪೋಯ್ ತೆರಿಯರ ಆಂಡ ಈ ರೂಪಡತ್ತು ಈ ಪೊರ್ತುಗು ಶಾಂತ ಮಂತ್ರ ದೇವತೆ ಆದುಲ್ಲೆ ಎನ್ನ ಮೂಲ ಸ್ವರೂಪ ಪಣ್ಣ ರೂಪದ ದೈವ ದೈವ ಪಣ್ಣ ರೂಪದ ದೈವ ಭೂಮಿಡೆ ದೈತರು ಎದುರು ಉಂತದೆ ಜಗಜ್ಜಗ ಜತ್ತಿ ಕಾರಣ ಬಲ್ಲೈತೆ ಈ ಕುಪ್ಪೆಟ್ಟು ಬರ್ಗೆ ಬಗ್ಗಿರಾಲು ಯಾರು ಬಗ್ಗು ನಂಚಿನ ಪಡ್ತುಡೆ ಉಗ್ರ ರೂಪ ಎನ್ನ ಮಹಿಮೆಲೆ ತೆರಿಯಂದ ಪಾಯರ ನಾನು ಸಾಮಾನ್ಯ ತಲತ್ತು ಘೋರ ರೂಪಡು ಮತ್ತೆ ಕೇಳ್ನ ಈತೆ ಪಡ್ಪುಡ ಪಾತೆರ ಒಂಜೆ ಬಗ್ಗು ನಂಚಿನ ಜಾಗೆ ಬಲತ ಕಾರದೀತೆ ಒಳ್ಳೆ ಗುಡ್ಡದ ದೇವರಪ್ಪಣೆ ದೇವರ ಅಪ್ಪಣೆ ನೆಲೆಯಾಗ ಪಂಡದೆ ಈ ಗುಪ್ಪೆಟ್ಟು ಬರ್ಕೆ ಸಾನಡು ಅವೇತು ಸಮಯದಿಂಚಿ ನೆಲೆಯಾದ ಉಂತುದು ಧರ್ಮ ರಕ್ಷಣೆ ಮಲ್ತು ನಿತ್ತನಗುಲು ನಾಮ ಈ ಬರ್ತರು ಈ ಗುಪ್ಪೆಟ್ಟು ಬರ್ಕೆ ಸಾನದುಲೈ ಈ ಮಂತ ದೇವತೆ ಕಪ್ಪು ಪುಚ್ಚದ ಒರುಡು ಬತ್ತಲು ಬಣ್ಣ ಕಾಣುವಾದು ಅಲ್ಲಟ್ಟು ಲಡೈಗುಲುಂಬಾಯ ಲಡೈ ಮಲ್ಪನಚಿನ ಬರ್ತುದು ಎನ್ನ ಗೋಚರಕ್ಕೆ ಬಚ್ಚಿನಂತ ಕೆಲವು ಸತ್ಯಾಂಶ ಮೂಲ ಸಾಮಾನ್ಯದ ಮಹಾಶಕ್ತಿ ಮಂತ್ರ ದೇವತೆ ಪಂಚ ಸ್ಪಷ್ಟ ದಾಯಿ ಲಡೈ ಮಲ್ಪನಚಿನ ಬರ್ತುಡು ವರ ಶಾಂತ ಸ್ವರೂಪಡು ಬೊಕ್ಕರ ಘೋರ ಸ್ವರೂಪ ಲಡೈ ಮಲ್ತೊಂದಿತ್ತಲು ಅಂಚ ದಾವರ ಬತ್ತಿನಲ್ಲಿ ಪಿದೆ ಪೋವಾಯಿಲ್ ಪಂಚ ಸ್ಪಷ್ಟ ಪಂಜುರ್ಲಿ ಒಂಜಿ ಪಾತ್ರ ಅಲ್ಲಿ ಬತ್ತಿನ ರೀತಿ ತಪ್ಪಾದಿಪ್ಪು ಅಂಡ ಉದ್ದೇಶ ಧರ್ಮ ರಕ್ಷಣೆ ಮಲ್ಪಡು ಯಾನ್ಲೈ ಮಣ್ಣುಡು ಎನ್ನ ಕಲೆಕಾರನ ತೋಜ್ಪಾದ್ ಎಂಕ್ಲ ಎನ್ನಲ ಸಾನ ಮಲ್ಪೋಡು ಬಂದ್ರ ಉದ್ದೇಶ ಎನ್ನ ಮನಸ್ಸಲ್ಲಿ ತೊಂಜಾರಿಕೆ ದಾದ ಬಂಡ ಈತ ದಿನ ಈ ಗುಪ್ಪೆಟ್ಟು ಬರ್ಕೆ ಸಾನಡು ನಮ್ಮ ಮೂವೇರು ದೈವೇರು ಎಂಚ ಧರ್ಮ ರಕ್ಷಣೆ ಮಲ್ತೊಂತಾನ ನನ್ನ ದುಂಬಾಗು ಈ ಮಂತ ದೇವತೆಗಳು ಸಾನ ಮಾನ ಕೂಟು ಪಟ್ಟದನ್ನ ಒಂಜಿ ಪೊಣ್ಣು ಕುಡೊಂಜಿ ಪೊಣ್ಣನ್ನು ಬುರ್ದು ಕೊರ ಪನ್ಪಿನ ಪೊನ್ನುಲು ದೈವಲಾಂಡಲ ಪೊನ್ನುಲು ನೆಪಲು ಬುರ್ದು ವರೆ ಆವಾಡಿ ಪಾತೇರು ನಾವು ಯಾನತ್ತ ನೀರೇ ಪಾತೇರು ಧರ್ಮ ರಕ್ಷಣೆಗೋಸ್ಕರವಾದ ಈ ವೈದಿನ ಅಂತ ಕೊಂಡಿದೆ ಎಂಕುಲು ಪ್ರಶ್ನೆ ಮಲ್ಪನ ಒಂದು ಸರ್ವಸಾಮಾನ್ಯ ಹೇಗೆ ಈ ಬತ್ತಿಲಕ್ಕನೆ ನನರ ಕೂಡ ಒಂಜಿ ದೈವ ಬರ್ತದೆ ಎಂಕುಲ ಮೂಲ ನೆಲೆ ಒಂದು ಕೇನು ನಾಂಡ ಎಂಕುಲು ದಾದ ಮಲ್ಪಡು ಜಾಗೆ ಕೊರೊಡ್ಚ ಆಹಾ ಬಕ್ಕ ಅಂಚ ಕೊರ್ರೆ ಸಾಧ್ಯ ನಿಕ್ಲೆಗ್ ದಾನೆ ಜಾಗೆ ಕಡಿಮೆ ಆಪುಣ ಅನ್ಪುನ ಆಲೋಚನೆ ಅವ್ವೇ ಎಂಕಲ್ನ ಪಡೆಪುನ ಚಿತ್ತಿನ ಆಗ ಹೋಗೋಣ ಬೈಕ ದೀನ ಬೈದಿನಾಲೆ ಆವಡಿ ನಿಕ್ಕೊಂಜಿ ನೆಲೆ ಖಂಡಿತವಾದಳು ಈ ಸಾಣದ ಬೈಕ್ ಬರ್ರೆ ಅನುಮತಿ ಕೊರ್ತ ಸಾರ ಮಾನಿ ದೈವಲೆ ಧರ್ಮದ ಕಾರ್ಯಕ್ಕೆ ವಿಧಣ್ಣಾಲಿ ಯಾನೆ ಧರ್ಮದ ಕಾರ್ಯಕ್ಕೆ ವಿಧಣ್ಣಂಜಿನ ಪಡ್ತದೆ ದಿಟ್ಟಿ ಬಾಣ್ಣಂಜಿನ ಜಾಗಡೆ ನೆಲೆಯ ಒಂದು ಬತ್ತನಾಲಿ ಯಾನೆ ನೆಲೆ ನೆಲೆಯ ಐನಂಜಿನ ಪಡ್ತಡು ಮಣವನ್ ಜಾವುದೀತ ನಮ್ಮೊಂದು ಬತ್ತೇನು ನಮ್ಮನಗಳ ಕಷ್ಟ ಮಾತ ನಿವಾರಣೆ ಮಾಡ್ತದೆ ಇಮ್ಮನಕರೊಂದು ಬತ್ತನಂಜಿನ ಶಕ್ತಿ ಯಾನು ಮಹಾಶಕ್ತಿ ಮಂತ್ರ ದೇವತೆ ಎಲ್ಲ ಮಹಿಮೆಯನ್ನು ತೆರಿನಂಜಿನ ನಿಗ್ಲೆ ಮುಲ್ಲ ಎಂಕಲ ಕುಲ್ಯರಂಜಿ ಅವಕಾಶನ ಕೊರ್ನಾರ್ ನಿಗ್ಲೆ ಅಂಚನೆ ಯಾನು ನೆಲೆಯಪ್ಪನಂಚಿನ ಈ ಜಾಗಡೆ ಆತ ಮಾತ್ರ ತಂದೆ ಮಣವಂಚ ಒಂಜಿ ಪಡ್ಗೊತ್ತಿನ ತೆನ್ಕಾಯಿ ಮೋನೆ ಪಾರ್ದು ಮಣವಂಚ ಬಾರ್ದು ನಂಬ್ಯಾರು ಬಂದಿತ್ತಿನ ಜನಮಾನಿಲೆಲ್ಲ ಇಷ್ಟಾರ್ಥನ ಮಾತು ಯಾನು ನಿವಾರಣೆ ಮಲ್ಪೆ ನಮ್ಮೊಂದು ಬರುವಾರನಿಗಳೇ ಖಂಡಿತವಾದ ಈ ಸೌರದುಲೈ ನನದೊಂಬಗು ಮೂವೇರು ದೈವಲತ್ತೆ ನನದೊಂಬ ಗಂಚತ್ತೆ ಧರ್ಮನ ಕಾಪೇರ ಇಪ್ಪುಣ ಮೂಜಿ ಜನತ್ತು ನಾಲು ಧರ್ಮ ದೈವಲಾತ್ ಧರ್ಮನ ಕಾತೊಂದು ವರ್ಗ ಧರ್ಮನ ರಕ್ಷಣೆ ಮಲ್ಪುಗ. ಪುರಕ ಬಾನ ಪುರ್ಪದ ಲೆಕ್ಕ ಬೆಳಗುನ ಬಾರ ಗುರುದಾರ ಸೂಜೋಗುಲು ಬಾರಿ ಬಿಸರಿ ಚಂದ್ರ ಮೆಗ್ಗಿನ ಸೇರ್ದ ಪುರಕ ಬಾನ ಪುರ್ಪದ ಲೆಕ್ಕ ಬೆಳಗುನ ಬಾರ ಗುರುದ ಅರಸು ಜೋಗುಲು ಆಶ್ಚರ್ಯವನ ಆಕಾಶಡು ಸೂರ್ಯ ಚಂದ್ರನಂತೆ ಶೋಭಾಯಮಾನವಾದ ತೋಜಿಬೇರ ಅಂಚನೆ ಪಾರ್ಕೂರ್ದ ಅರಸುನ ಜನ ಜೋಕುಲು ರವಿ ತೇಜಲ ಚಂದ್ರ ತೇಜಲ ಬಾಲ್ಯನ ನಮ್ಮ ಗುರುಮಠ ಕಡಪುಡಿಯರೆ ಗುರುಮಠ ಕಡಪುಣಲ್ಪ ಇಲ್ಲ ನಕ್ಕಲೊಂದು ಜವಾಬ್ದಾರಿ ಉಂಡು ಅಕ್ಕಲನೊಂದು ಕರ್ತವ್ಯ ಉಂಡು ಅದಕ್ಕೆ ತೆರನಕ್ಕಲೊಂದು ಪಾತ್ರ ಬಂತೀರಿ. ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರುವು. ಜನನಿಯಿಂದ ಪಾಠ ಕಲಿತ ಜನರೇ ಧನ್ಯರು. ಎಲ್ಲಿ ಪುಣಾನೆ ಅಪ್ಪೆ ಯೋಗ್ಯ ಸಂಸ್ಕಾರ ಕೊರಡಿಗೆ ಬಾಲಿಗೆ ಬಾಲ್ಯಡು ತಿಕ್ಕಲ ಸಂಸ್ಕಾರ ಜೀವನದ ಕಡೆಬಿಟ್ಟ ಒರಿಪುಡಿಗೆ ನಮ್ಮ ಇಡ ಹತಭಾಗ್ಯರಿ. ಬಾಲ್ಯಡು ನಮ್ಮ ಅಪ್ಪೆ ಮೇಲೆ ಕಳೆಯೊಂದ ಅಥ ಇನಿ ಅನಾಯಾಸವಾದ ಸತ್ಯ ಉಣ್ಯಕ್ಕೆ ಮುಲ್ಪದಾರ ಶಾಣೆ ಯುವರಾಜ ಈ ಬಾರ್ಕೂರು ಫಣ್ಬಳ ಈ ಊರುಡು ನನ್ನ ಹೊಣೆಗಾರಿಕೆ ನಮ್ಮ ಈ ಪೊರ್ತುಗು ನಮ್ಮ ವಿದ್ಯಾರ್ಜನೆಯನ್ನು ಪೂರ್ತಿ ಬಲ್ತ ಬತ್ತ ಅತ ವಿದ್ಯೆ ಕಲ್ತದ ಆಂಡದ ಹಂಡ್ರ ಉಂಡ ಏರಾಂಡಲವರಿ ಎಲ್ಲ ಕಲ್ತದ ಆಂಡದ ಹಂಡದಾಡ ಆಲಕ್ಕನ್ನ ಮೂರ್ಖೆಜ್ಜಿ ಅಂಜನ ಮರಲೆ ಹೆಜ್ಜಿ ಕಲ್ತದೊಂಜಿ ಮುಗ್ಗಿನ ನಾಲ್ಕು ಗೋಡೆ ಕಲ್ಪಣ ನೀನು ಕಲ್ತದ ಆಂಡ್ರಿ ನನ್ನ ಭಾಷ್ಯ ಸಮಾಜ ಈ ಸಮಾಜದ ಕಲ್ಪನೆ ಎತ್ತಲ ಉಂಡು. ಉದಾಹರಣೆ ಕೊರ್ಪುಂದಾಡ ನಮ್ಮ ಕೈಟಲ್ಲಿ ಪುಸ್ತಕಗಳು ಕೊರಿ ಖಾಲಿ ಪುಸ್ತಕ ಆ ಪುಸ್ತಕಗಳು ಸುರುತ ಪುಟ್ಟೊಟ್ಲ ಬರೆದಾತಲೆ ಕಡೇತ ಪುಟ್ಟೊಟ್ಲ ಬರೆದಾತಲೆ ಸುರುತ ಪುಟ್ಟೊಡದಾದ ಬರೀತಾರೆ ನಮ್ಮ ಅಪ್ಪನ ಬಂದಿರ್ತೆ ಈ ಕರ್ಮ ಭೂಮಿಗೆ ಬತ್ತ ಬಣ್ಣ ನಮ್ಮ ಪುಟ್ಟದ ಜನನಾತಿನ ಮಣ್ಮುಡ ಬರುತ್ತಾರೆ ಕೊಡೇಕೆ ನಿನ್ನ ಮಾತ ವ್ಯವಹಾರ ಮುಗಿತದೆ ಈ ಲೋಕಗೆ ಈ ವಿದಾಯ ಕೊರ್ರೆ ಉಂಡು ಬಣ್ಣನಿಗೆ ಮರಣ ಉಂಡು ಬಣ್ಣ ಅವಳ ಉಲ್ಲೇಖ ಬರೆದಾತಲೆ ಐನ ಮಧ್ಯದ ಪುಟ್ಟೊಕ್ಕಲು ಕಾಲಿಲ್ಲ ಐನ ಬರೆಯೋಡೈನ ಕುಲ್ ನಮ್ಮ ಎಂಚ ನಮ್ಮ ಮಲ್ಪುಣ ಬೇಲೆ ಸಮಾಜ ಮುಖ್ಯ ಆದ ನಮ್ಮ ಇಂಚಿನ ಚಿಂತನೆ ಮಲ್ಪ ಸಮಾಜನ ಇಂಚಿನ ಹೊಣೆಗಾರಿಕೆ ಕೊರ್ಪುಡು I ನಮ್ಮ ಎತ್ತಿ ನಿರ್ವಂಚನೆ ನಿರ್ವಹಣೆ ಮಲ್ಪ ಪಣಪುಣೆ ಹೊಂದೊಂದು ನಮ್ಮ ಬದುಕಿನ ಮೌಲ್ಯಮಾಪನ ಪುಡು ಅಂದಾತ ಸತ್ಯ ಇತ್ತ ನಿಂಡೆ ಕೇಳುದಿಲ್ಲ ಗುರುಮಠರದ್ದು ವಿದೇವತ್ತ ಒಂದು ವಿಶಾಲವಾದ ಬಯಲು ಪ್ರದೇಶಡು ನಮ್ಮಲ್ಲ ಬಯಲು ಪ್ರದೇಶ ಬಂಡ ಇಡಗೆ ಬರ್ರೆ ನಿರ್ದಿಷ್ಟವಾದ ತಾದಿಂದ ಬರ್ಚಿ ಒಟ್ಟೆ ಬತ್ತಲಲ್ಲ ಇಡೆ ಬರ್ರೆ ಅಪ್ಪಡು ಮುಲ್ಪ ಯೋಚನೆ ಮಲ್ಪಡು ನನ ನಮ್ಮ ಓಡಿ ಬಾರ ಉಂಡು ಅರ್ಥಾಡ ನಮ್ಮ ಬದುಕಿದ ಗುರಿದಾದ ಬದುಕಿದ ನಮ್ಮ ದಾದ ಸಾಧನೆ ಮಲ್ಪರುಂಡು ನಿನ್ನ ಬಯಕೆ ಎಂಜಿನ ನಿನ್ನ ಅಪೇಕ್ಷೆ ಎಂಜಿನ ಮುಕ್ತವಾದ ಭಣವನ ಖಂಡಿತ ರಾಮನ ರಾಮನ ಲಕ್ಷ್ಮಣಿ ರಾಮ ರಾಮ ರಾಮನ ಚರಣ ಸೇವಕಿಯಾದ ಲಕ್ಷ್ಮಣಿ ಪುರನು ಬುಡುದಾದರ್ಶ ಮಲಯನ ಪುರನು ಬುಡುದಾದರ್ಶ ಮೆರೆಯಿನ ಮೆಗ್ಯ ಬಲಯನ ಗುಲೋ ಆನಿತಯುಗಡು ರಾಮನ ಚರಣ ಸಭೆಗೆಯಾದ ಲಕ್ಷ್ಮಣ ಪುರನು ಬುಡುದಾದರ್ಶ ಮೆಗ್ಯ ಬಲಯನ ಗುಲೋ ಆನಿತಯುಗಡು ರಾಮ ರಾಮನ ಚರಣ ಸೇವಕೆಯಾದ ಲಕ್ಷ್ಮಣೇ ಚರಣ ಸೇವಕೆ ಲಕ್ಷ್ಮಣೆಯಾದ ಅಣ್ಣ ಅಯ್ಯುಕಲ ಮಟ್ಟಕ್ಕೆ 5 ವರ್ಷ ಪ್ರಾಯೋಡು ನಮ್ಮ ಸೇರುಂಡ ಒಡಿತಲಂತ ವಿದ್ಯೆನ ಅಭ್ಯಾಸ ಮಲ್ತೊಂಡರ ಮಗ ಅಂದ ಬಣ್ಣದ ಗುರುಕುಲಂಕ ಆಶೀರ್ವಾದ ಮಲ್ತೀರಿ ನಿಖಲ್ ನಿಖಲ ಇಲ್ಲಿ ಅಥವಾ ವರಮ ನಿಖಲ್ ನಿಖಲ್ ಪೋಲೆ ಎಂದೆ ಆಶೀರ್ವಾದ ಪಡೆಯುವ ನಮ್ಮ ಪಿದರ್ದ ಬತ್ತ ಆ ಪುರ್ತುಡಾರು ಪಾತ್ರೆ ಬಂಡಿರು ತುಲ ಸತ್ಯ ಧರ್ಮ ನ್ಯಾಯ ನೀತಿ ಇಂದಕ್ಕೆ ಕುಂದು ಕೊರತೆ ಬರಂದಿಲ್ಲಕ್ಕ ಕಾತೊಂದು ಬರ್ಪಣಂಚಿನ ಹೊಣೆಗಾರಿಕೆ ನಿಕ್ಲೇ ಮಗ ಮಾತ ಗುರುಕುಲಗಳು ಮಾತ ಜೋಕುಲಗಳ ಹೊಣಗುಣ ಅವೇನೆ ಬೇತದಾದ ಬಂಡ್ರೆ ಅವು ಎಂಚ ಅಂದ ಕೇಂಡೇನೆ ಸತ್ಯನೇ ಪಾತಿರ್ಲೆ ಮಗ ಆಯ್ನಾತ ಧರ್ಮ ಮಲ್ಪಲೆ ಧರ್ಮ ತಾದೆ ಬೋಲೆ ಅಂದೆ ಇಂಚಿತ್ತಿನ ಕಾಲೋಡು ಅಂಚಿನ ಮಾತ ಮಲ್ತಾರ ನಡ ಆಧಾರ ಸ್ತಂಭವಾದ ಒರಿಪುಣವು ನಮ್ಮ ಎಡ್ಡೆ ಗುಣ ಮಾತ್ರ ಅಂದಾರೆ ತೆರಿಪಾಯಿರಿ ಅವೇರ್ದ ಬೊಕ್ಕ ರಾಮಾಯಣ ಕಾಲದ ಒಂಜಿ ಕಥೆನಾರು ವ್ಯಕ್ತಪಡಿಸಾಯಿರುತ್ತಲ್ಲ ಆನೆ ತ್ರೇತಾಯುಗಡು ರಾಮದೇವರು 14 ವರ್ಷ ಕಾಡಿಗೆ ಸೇರೊಂಡರಿಗೆ ಆ ಪೊರ್ತೋಡು ತನ್ನ ಮಿಗಿಯಂಚಿನ ಲಕ್ಷ್ಮಣ ದೇವರಲ್ಲ ಆರ್ನ ಪಾದ ಸೇವೆ ಮಲ್ಪೆರೆ ಬಡತೆ ತನ್ನಣ್ಣನೊಟ್ಟಿಗೆ ಕಾಡಿಗೆ ಆರ್ಲ ಪೋಯರಿಗೆ ಐಕೆ ತಾನೆ ಪಂಡಿರು ಜನಕಲು ಆದರ್ಶ ಮಿಗಿ ಪಲಯ ನಕ್ಕಲಿಂದ ಪಂಡ ರಾಮದೇವರಲ್ಲ ಲಕ್ಷ್ಮಣೆಲ್ಲ ಮುಕ್ಕಲಿಗೆ ಸರಿಯಾನಂಚಿನ ಜೊತೆ ಏರ್ಲ ಐತಿ ಅಂಚಿದನ ಒಂಜಿ ಜೊತೆ ಇತ್ತಿಲ್ಲ ನಾಡ ಈ ಕಲ್ಚಿಗಡು ನಮ್ಮ ರಡ್ಡು ಜನ ಅಂತ ಪಂಡಿರಿ ತೆನ್ನ ಕೇಳಂಚಿರ ಎಂಕ ಭಾರಿ ಸಂತೋಷ ಅಂಡೆ ಅಬೇಡ ಒಂಜೆ ಪಾತ್ರ ಪಣ್ಪೇಣ ಆನಿತ ರಾಮದೇವರು ಈಂದ ತೀರ್ಮಾನ ಮಾಡ್ತದೆ ಆ ಲಕ್ಷ್ಮಣ ಯಾನಿಂದ ಆಲೋಚನೆ ಮಾಡ್ತೆ ನಿನ್ನ ಮೋಕ್ಯದ ಮೆಗ್ಗೆ ಯಾನ್ ಗುರುಕುಲ ಕಲ್ಪಾಯಿ ವಿದ್ಯೆನೆ ನಂಕಿನಿ ಸರಿ ಬರ್ಪು ಎಂಜ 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 ಎಂಜಯ ಸರಿ ಬರ್ಪು ನೆಂಜಪನ ತೆರಿಯೋಡು ಬದುಕುನ ಸಾದಿಗ ಬೋಡಾಯಿ ಕೆಲವೊಂದು ಸಂಗತಿನ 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 ತೆರಿಯೋಡು ಬದುಕುನ ಸಾದಿಗ ಬೋಡಾಯಿ ಕೆಲವೊಂದೇ ಸಂಗತಿನ ಸಂಗತಿನ ಹೆಚ್ಚಯ್ಯ ಎಚ್ಚಯ ಗುರುಕುಲ ಕಲ್ಪಾಯಿ ವಿದ್ಯೆನೆ ನಂಗಿನಿ ಸರಿ ಬರ್ಪು ನೆಂಜ ಸರಿ ಬರ್ಪು ನೆಂಜ ಸರಿ ಬರ್ಪು ನೆಂಜ ಪದ ಸರಿ ಬರ್ಪುನು ಎಂಜ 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 ಗೊತ್ತಾಯ್ತಾ ಈ ಬಣ್ಣಕ್ಕೆ ಹೊಂಡನಿ ಎಂತ ಸರಿಯಾ ಬಿಡು ಏಯ್ ಮೆಕ್ಕೆ ಬಳ ಎಂಜಾಯ್ ಪಡ ಬಂಡ್ಬಿಡಕ್ಕೆ ಉದಾಹರಣೆ ರಾಮ ಲಕ್ಷ್ಮಣರ ಅವು ಆ ಕಾಲದ ರಾಮಾಯಣ ತ್ರೇತಾಯುಗ ಇತ್ತೆ ಕಲ್ಜಿಗ ಆ ಕಾಲಗಳು ಈ ಕಾಲಗಳು ಹೋಲಿಕೆ ಬರ್ಪುಣ ಸರಿಯತ್ತ ಎಂಚಿನ ಸರಿಯ ಆನಿಗೆ ಅವು ಸರಿ ಇನಕ್ಕೆ ಒಂದು ಸರಿ ನಿಕ್ಕೊಂಜಿ ಉದಾಹರಣೆ ಕೊರ್ಪೆ ಆನದ ಕಾರಣ ಶ್ರೀರಾಮಚಂದ್ರಮೇ ಪಿತೃವಾಕ್ಯ ಪರಿಪಾಲನೆಗೋಸ್ಕರ 14 ವರ್ಷ ವನವಾಸ ಹೋಗ್ರಿ ಅಂದ ಅಮ್ಮೆರ್ನ ಪಾತ್ರನು ನಡಪಾರೆ ಏಪ ತ್ರೇತಾಯುಗ ತುಗೈತ ಕಲ್ಜಿಗ ಈ ಕಾರಣ ಅಮ್ಮೆ ಮಗನಲ್ಲೇ ಪೋಡು ನಮಗ ಬೆಂದರ್ಗೆ ಕಣಕ್ಕಿಜ್ಜಿ ಒಂಜಿ ಕಟ್ಟಾಡರ್ ಕಣ ಮಗ ಆಂದ ಬಂಡ ಇನಿತ ಕಾಲದ ಮಗೆ ದಾನೆ ಏರು ಮೇಜಾರ್ನಾಲ ಕಟ್ಟದ ಗುಂಡಿಗೆ ಬೂರ್ಲೆ ಗುಡ್ಡೆ ಬೋದು ಯಾಣ ಕಣಕ್ಕೆ ಕಣಪುಣ್ಣ ದೈ ವ್ಯತ್ಯಾಸ ಯುಗ ಧರ್ಮ ರಾಮಾಯಣಗೂ ಸರಿ ರಾಮಾಯಣ ನಮ್ಮ ಸನಾತನ ಧರ್ಮಗೂ ರಡ್ಡು ಕಣ್ಣಿತ್ತಲ ಮೋನೆಡೆ ಅವು ಆರಾಧನಾ ವಿಭಾಗಡು ಯೋಚನೆ ಮಾಡ್ಪಡೋಣ ಗ್ರಂಥಲು ಆ ಕಾಲಕ್ಕೆ ಅವು ನಡತ್ತದೆ ಈ ಕಾಲಕ್ಕೆ ಆ ಪೂಜೆ ಮಾಡ್ಬಿಡಕ್ಕೆ ಒಂದು ಉದಾಹರಣೆ ಕೊರಪೆ ತಿರುನಕುಲ ಬಂತನ ಭಾತರ ಎಂಚ ಆ ಕಾಲಕ್ಕುಂಟಾದ್ರೆ ಈ ಕಾಲಕ್ಕುಂಟ ಈ ಕಾಲಕ್ಕುಂಟಾದ್ರೆ ಆ ಕಾಲಕ್ಕುಂಟ ಎರಡು ಕಾಲು ಕುಂಟಾದ್ರೆ ನಡೀಲಿ ಕುಂಟ ಆಣಿಗೆ ಆಣಿದಾನೆ ಸರಿ ಇನಿತ್ಯಕ್ಕೆ ಇನಿಯೇ ಸರಿ ಪಣಪುಣಕ್ಕೆ ಉದಾಹರಣೆ ಅಧಿ ಜ್ವಲಂತ ನಡತ್ತಲ ಒಂಜಿ ಘಟನೆ ಪಣಪೆ ಕೆಬಿ ಕೊರ್ದು ಕೇಳ ಸರಿ ಅಣ್ಣ ಒಂಜಿ ಊರುಡು ವಾ ಊರುಂದು ವರ್ಚಿ ಭಾರಿ ಮಲ್ಲ ಶ್ರೀಮಂತೆ ಎತ್ತಲೊಂಡು ಬದುಕ ಭಾಗ್ಯ ಪಣವುಡೆ ಹಣ ಕಡೆ ತಾನಿ ಪೊತ್ತ ಒಲಿ ಆತ ಮಲ್ತದೀತೆ ಬಿಡಿ ಗಾಸು ಬೊಕ್ಕರೆಗೆ ದಾನ ಧರ್ಮ ಮಲ್ತನ ಏನೇ ಅತ್ತಿ ಸಾರ್ವಜನಿಕ ಕಾರ್ಯಕ್ರಮ ನಡೆಬೋದು ಬಂಜಾರ ಉಂಡುದು ಮತ್ತೆ ಕಂಕಣ ಜೆತ್ತನಾಯಿ ಹೊಡೆನಾತ ಬದುಕೊಂಡು ಆಯ್ಕೆ ಒಂಜಿ ದಿನ ತಾಯ್ಗೋದಾನ ಪ್ರಾಯ ಸಂದೊಂದು ಮನ ಒಂಜಿ ಮನಸ್ಸಿನ ಪೋಡಿಗೆಗಳು ಯಾನು ಇಂಚೇನು ಎತ್ತು ಸಮಯ ನನ್ನ ಬದುಕುವೆ ಪೋಡಿಗೆ ಅಂಡಿ ಇಲ್ಲ ಜಾತಕವನ್ನು ಪತ್ತೊಂಡು ಜೋಯಿಸೇರು ನಡಿಬೋಯಿ ಜೋಯಿಸೇರ ಪ್ರಶ್ನೆಗೆ ಅಂಡಿ ಜೋಯಿಸೇರು ಜಾತಕ ಕೊರಿ ಕುಡಿ ಸೇರು ಗುಣಿ ಸೇರು ಬಾಗಿ ಸೇರು ಎಂಕ ಆಯುಷ್ಯ ಎತ್ತಂದು ಕೇಂಡಿ ಜೋಯಿಸೇರು ಬಂಡೇರಿ ಹೆಚ್ಚ ಸಮಯ ಬಂದು 15 ದಿನ ತೊಲೈ ಈ ಮಣ್ಣು ತಿಂದಿರ್ಬೋದು ಬಂದು ಬಂಡೇರಿ ಅಂತ ಶ್ರೀಮಂತಿ ಭಾರಿ ಶ್ರೀಮಂತಿ ಜೋಯಿಸರಲ್ಲೇ ಕ್ರಾಗಿ ದೆಪ್ಪುಣ ಅಂತ ಸಾಮರ್ಥ್ಯ ಇತ್ತು 15 ದಿನ ತೊಲೈ ಈ ಸಾಯಿಪಾರದು ಬಂಡಿ ಜೋಯಿಸರ ಬಂಡೇರಿ ಭಾರಿ ಮಂಡೆ ವೆಚ್ಚಾಂಡಿ ಆತ ಬದುಕ ಭಾಗ್ಯ ಬೋಡಾಯನಾತುಂಡು ಯಾನು ಸೈಪೆನ ಮಣಪುಣ ಪೊಡಿಗೆ ಅದು ಪೀರೋಂಜಿ ನೆನಪುಡ್ಕೇಂಡಿ ಯಾನು ತೈಪುಣ ನಿಗಂಟೆ ನಿಗಂಟೆ ಅಪ್ಪ ಹಿಂಗೆ ನನಂಜಿ ಜನ್ಮ ಉಂಡಾ ಖಂಡಿತ ಉಂಡು ಬಂಡೇರಿ ನನಂಜಿ ಜನ್ಮ ಎನ್ನ ಒಂದು ಕುತೂಹಲುಡ್ಕೇಂಡಿ ಜೋಯಿಸರು ಬಂಡೇರಿ ನಾನೊಂಜಿ ನಿನ್ನ ಜನ್ಮ ಪಂಜಿದ ಜನ್ಮ ಕಾರಣ ಉಂಡು ಈ ಸಾರ್ವಜನಿಕ ಕಾರ್ಯಕ್ರಮ ಎಡ್ಡೆಡ್ಡ ಕೆಲಸವು ಲಾಣಗ ಅಡೆಬೋದು ಧರ್ಮಗುಂಡು ಮಾಡ ಸಾಮ ಪೆಟ್ಟಿಗಾಯಿ ಕಟ್ಟದೆ ದಾಲ ಕೊರಂದೆ ಪೋಪೇರತ್ತ ಅಕಲು ನನಗೆ ಜನ್ಮಡು ಪಂಜೆ ಆಪಣೆ ಅನುಮಾನನೆ ಬರ್ಚಿ ಅಂಚ ಅಂಚನೆ ಬಂಡೇರಿ ಮೇ ಪಂಜಿದ ಜನ್ಮ ಅಂದ್ ಬಂಡೇರಿ ಭಾರಿ ಬೇಜಾರಾಂಡು ಇಲ್ಲ ಮತ್ತೆ ಕಂಕಣ ಬುರೋಂಡೆ ಜೆತ್ತನತ್ತ ಬುರೋಣ್ಣೆ ಮಂಡೆ ವೆಚ್ಚ ಮಂಡೆ ವೆಚ್ಚೋಡು ಬುಡದಿನ ಮನಸ್ಸತ್ತ ಮಗಲ್ಲಿತ್ತ ಮಂಡಲ ಪೋ ಮಗ ನಿನ್ನ ಅಮ್ಮೇರಿ ಕಂಕಣ ಜೆತ್ತದೇರಿ ಮೀಪು ಜೇರಿ ಉಣುಪು ಜೇರಿ ದಾದ ಅಂದ್ ಕೇನ ಪೋದು ಕೇಂಡೆ ವಿಷಯನ ಪಂಡೇರಿ ಪಂಡದೊಂಜಿ ಪಾತ್ರ ಬಂಡೇರಿ ಮಗ ಎಂಗೊಂಜಿ ಉಪಕಾರ ಮಲ್ಪು ಯಾನದ ಒಂದೇ ದಿನ ಒಟ್ಟು ತೈತದೆ ಪಂಜಿದ ಒರುಟ್ಟು ಯಾಣ ಇಲ್ಲ ಎದುರೇ ಬರ್ಪ ಮಗ ದುಂಬು ಬೀರ ತೂ ಒಚ್ಚಿ ಮಗ ಎನ್ನ ಮಂಡಿಗೆ ಹಾಕದೆ ನೋತದ ಕೇರಳ ಮಗ ಎನ್ನ ಜನ್ಮ ಒಂಜಿ ಸಂದದ ಬೋಡೆ ಅಮ್ಮೆರ್ನ ಬಾತೆರತ್ತ ನಿನ್ನ ರಾಮಾಯಣದ ಕತೆ ತಾಯಿ ತಾಯಿ ಅಲ್ಪರ್ದೆ ಅಪ್ಪೆಡಲ ಹಣದೆ ಕರ್ಮರ್ದ ಗುಡ್ಡೆಗೆ ಹೋಯಿ ನೆಲ ಒಂಜಿ ಸೊಂಟೆ ಕಡ್ತೊಂದು ಬರ್ತದಿ ಅಂತ ಒಗೇ ಪೆಟ್ಟಿ ನೋತು ಕೇರಡು ನಮ್ಮನೆ ಕೊಡತದೀಯನಾ ಅಮ್ಮೆ ತೈತೇನಾ ಒಂಜಿ ವಾರದಪ್ಪ ಇಲ್ಲ ಬಾಕಿಲ್ಲ ಒಂಜಿ ಪಂಜಿ ಬರ್ತದೆ ಈ ಕರ್ಮರ್ದ ಸೊಂಟೆ ತಯಾರು ಮತ್ತಿದ್ದಿತ್ತ ತಂದು ಹೋಯಿ ಬೇರಿ ಒಂಜೇ ಪೆಟ್ಟಿಟ್ಟು ಅಮ್ಮೇರೇನು ಕೆರಿ ಬೇರನ ಮಾತ್ರಿ ಆ ಪುರ್ತು ಪಂಜಿದ ರೂಪೊಡಿತ್ತನ ಆಯಿ ಲಕ್ಕದ ಪಾತೆರಿಗೆ ಕೆರಡ ಮಗ ಕೆರಡ ಇರ ಬಂತರತ ಪಂಜಾದ ಬಣ್ಣ ಕೇರಳ ಅಂದು ಅಂದು ಅವು ಸರಿ ಬಂತರನ್ನ ಮಗ ಅಂದಿಗೆ ಅದು ಸುಖ ಇಂದಿಗೆ ಇದು ಸುಖ ಪಂಜಾದ ಕುರ್ತಲ್ತಿನಾರ ಇಂಕ ಬಾರಿ ಇಷ್ಟ ಮಗ ಕೆರೋಚಿ ನೆತ್ತ ತಾತ್ಪರ್ಯದಾದಯ ಆ ಕಾಲಗೂ ಸರಿಯಾ ಆ ಕಾಲಗೂ ಮಾತ್ರಿ ಆಣಿದ ಕಾಲದ ಇನಿ ಪತ್ತೊಂದು ಪಾತ್ರ ನಾನು ಇನಿ ಆಪಜಿ ಗೊತ್ತಾಂಡ ಅಮ್ಮೆರ್ನ ಪಾತ್ರಗಳು ಶ್ರೀರಾಮಚಂದ್ರమే ನಡಪದು ಕೊಡ್ತೀರಿ ಆ ಕಾಲ ಆ ಕಾಲ ಅಂಚೆತ್ತನೆ ಈ ಕಾಲಡು ಅಮ್ಮನ ಒಯ್ತಿ ಪಿದಾಯ್ಪಾಡಿನ ಜೋಕುಲೇನು ತೂವಲಿ ಹೊರತು ಅಮ್ಮೇರೇನು ಪೂಜೆ ಮಲ್ಪಣಕುಲು ಬಾರಿ ವೀರಳ ಮಗ ಆತನ ಅರ್ಥ ಮಲ್ತೊಂಡು ಯಾರು ಯಾನೆ ನಿನ್ನ ರಾಮಾಯಣ ಮಹಾಭಾರತ ವಿಷಯನು ಎನ್ನ ಬದುಕಿಗೆ ಯಾನ ಅಳವಡಿಸೋ ಪಂಡ್ಬಿಡ ತೀರ್ಮಾನಕ್ಕೆ ಬರ್ತದಾತರೆ ಅಪ್ಪ ದಾದ ಅಂದ್ ಕೇಳಿ ಕೋಟೆ ಪುಟ್ಟದ ನಮ್ಮ ಅಂದ ಇನಿ ಬದುಕೊಂದಿಲ್ಲ ಎಲ್ಲದ ದಿನ ನಮ್ಮನ ಇಂದಿನ ದಿನ ಸುದಿನ ನಾಳೆಗೆ ಎಂದರೆ ಅದು ಕಠಿಣ ಪಣಪುಣ ವಿಚಾರನು ಎದುರ್ದಿ ಒಂದು ಎನ್ನ ವ್ಯವಹಾರ ಈತೇನು ಮೆಗ್ಯ ಎಲಿಯಾದ 100 ದಿನ ಬದುಕು ನೀಡಿದೆ ಪಿಲಿಯಾದ 3 ದಿನ ಬದುಕನ್ನಾಡ ಬದುಕು ಸಾರ್ಥಕ್ಯ ಉಂಟು ಎನ್ನೊಂದು ಆಸೆ ಉಂಟು ಪುತರ್ ಮಲ್ಪೋಡು ಪುತರ್ದ ಜೊತೆ ಜೊತೆಟ್ಟೆ ಸುಖಲ ಬಡೆಯೋಡು ರಡ್ಡೆ ನಾನು ಆಯ್ಕೆ ಬಲ್ತೊಂದೆ ಒಂಜಿ ಪುದರ್ ಪಂಡ ಕೀರ್ತಿ ಸಂಪಾದನೆ ನಾನೊಂಜಿ ಸುಖ ಪುದರ್ ಎಂಚ ಸುಲಭ ಮಲ್ಪೊಳಿ ಪಂಡ ಭಾರಿ ಸುಲಭದ ತಾದಿ ಉಂಡು ದಾನ ಧರ್ಮ ಮಲ್ತದ ಈ ಭಂಡತ್ತ ಸತ್ಯ ಧರ್ಮ ನ್ಯಾಯ ನೀತಿ ಅವು ಭಾರಿ ಸಮಯ ಬೋಬುಡೈಕ್ ಪುದರ್ ಬರ್ರೆ ಭಾರಿ ಬೇಗ ಪುದರ್ ಬರೋದಂದ್ರೆ ಸುಲಭದ ತಾದಿ ಬಂಡ ಪೆಟ್ಟು ಮಲ್ಪೋಡು ಪೆಟ್ಟು ಊರ್ನ ಪೆಟ್ಟುದಾಯ ಎಂದು ಹೊಣಪುಣಂಜಿ ಪುದರ್ ಬತ್ತಂಡ ಆಗ ಬೇತ ಒವ್ಳು ಅರ್ಹತೆ ಬರ್ತಿ ಆಯ್ ಕಲ್ತನೇ ಇಲ್ಲ ಅವ್ರದಿಚ್ಚಿ ಒವು ಬೇಳೆ ಮಲ್ಪುಣ ಇಲ್ಲ ಅವು ಅಣ್ಣೆ ಪೆಟ್ಟುದಾರ ಹೊಣಪುಣಂಜಿ ಪುದರ್ ಬತ್ತಂಡ ಮಾರ್ಗದ ಅಡಿಗೆ ಬದಲು ಎತ್ತೊಂದು ಬತ್ತು ಎದುರು ಬತ್ತುಕೊಳ್ಳ ಬೇರೆ ಪೆಟ್ಟದಾಗಿ ಇತ್ತದ ಕಾರಣ ಐಕೆ ಮಾನ್ಯತೆ ಮಿಗ್ಯ ಈ ಪೆಟ್ಟದಾಯಿ ಎಂಚಾಯಿ ಪಣಪಣ ಗೊತ್ತುಂಡ ಆನಾತೆ ಸಾಮರ್ಥ್ಯವಂತನ ಪೆಟ್ಟು ಮಲ್ತದತ್ತು ಕಾಡ್ಗಬಹುದು ಸಿಂಹ ಪಿಲಿನ ಜೈತದತ್ತು ಭಾರಿ ಸುಲಭಂಡಿಯ ಪೆಟ್ಟದೆ ಯಾರೇ ಹಿಂಗೆ ಜನ ಸೇರ್ನಲ್ಪ ಹತ್ತು ಒಂತ ಜನ ಇತ್ತನಲ್ಪ ಮಾರ್ಗದ ಬರಿಟ್ಟು ಗೂಡಂಗಡಿ ಪುಡತ ಅಡಿಬೋಡು ಅಲ್ಪ ಇರಲ ನಟ್ಟು ನಾಯಿ ಬತ್ತೊಂದಿತ್ತಿಲ್ಲ ನಟ್ಟು ನಾಯನ ಲೆತ್ತದೆ ಇಚ್ಚಿಡಿ ಚಿಡಿ ನಾಲು ಮಾಡೋಡು ಎಂತೂ ಗೂಡಂಗಡ್ದೆ ಬೇರೆ ಅವಳು ಕೆಳಂಜಿದೇರೊಂದಿ ಪೋಯಿ ಆಯ್ ಬತ್ತನಕ್ಕಲ್ಲ ಪೋಯಿನಕ್ಕಲ್ಲ ಪೂರ ಬನ್ಪೆ ಎಂಚಿನ ಅಣ್ಣಂಜಿ ಒರಿಯಾಗ ಪೆಟ್ಟು ಪಾಡಿಯರು ಅವು ಒರಿಯಾಗಬಹುದು ಒಂತ ಬರ್ತಾನ 4 ಜನಕ್ಕೊಂದಾಬಿಡು ಬಯ್ಯಾಣ 16 ಜನಕ್ಕೂ ನೋತೇರಿ ಇತ್ತದ ಗಾಬು ಪುಟ್ಟವಳು ವಿಷಯ ಪೆಟ್ಟು ಮಂತನ ಏರಾಗಿ ನೋತುನಿ ಒರಿ ನಟ್ಟುನಾಗಿ ಪುದರ್ ಊರ್ನೆಂಚಾಡಿ ಅಂಡೆ ಪೆಟ್ಟುದೋರು ಈನ ಐಕ್ಯ ಮರ್ಯಾದೆ ಹೆಚ್ಚಯ ಎಂಕಲರ ಪೆಟ್ಟುದಾಯ ಅವ್ರದ್ದು ಆಸೆ ಉಂಡು ಬರ್ಬಡ ಏನುಟಿ ನಮಗೆ ಪೆಟ್ಟು ಬಾ ಯಾರ ನೋಪುಗೋಣ ಏರು ಪಾಪ ತಕ್ಕಲು ಉಳ್ಳೆರ್ದು ತಗೋಡು ನಮ್ಮದು ಬಿರ್ಸೆರೆ ನೋತು ನನ್ನ ಅಂಕ ತಿರ್ಗದ ಹಾಕಲು ಕೂರ್ಪಿಚೇರ ಪಾಪದಾಗು ಏರ್ಲ ಕೇಂದ್ರ ಬರ್ರೆಚ್ಚಿ ಒಂಜವು ನನ್ನ ಸುಖ ಅವು ಎನ್ನ ಬೇತೇನೆ ಉಂಡು ಅವು ಸಾಂದರ್ಭಿಕವಾದ ಬಣ್ಬೇನೆ ಇತ್ತ ನಮ್ಮ ಪೆಟ್ಟು ಮಲ್ಪರ ಹೋಯಿ ನಮ್ಮ ಅಲ್ಪರ್ದು ಸುರು ಮಲ್ಪುಗ ನಮ್ಮ ಕಾರ್ಯಕ್ರಮ ಪ ಅಣ್ಣ ಪೂತರ ಮಲ್ಪುಗಯ ಗೊತ್ತಣ್ಣ ನಂಗೆ ಏತು ಮಲ್ಲ ಪೆದಂಬೆ ಅನ್ನು ಮುರಾಣಿ ಅಂಕ ಐಗುಲ ಮಟ್ಟೊಟ್ಟೆ ಗೊತ್ತಾತಂಡೆ ದಾನದ ಒಂಜಿ ಬುದ್ಧಿವಂತೆ ಒಂಜಿ ಪಾಪದ ಒಡಿಗೆ ಕಲ್ಪನೆ ಬಿರ್ಸೆ ಅಂಚಿನಾಗಿ ಯಾಕೆ ಜನ ಬಗ ಅಂಚಿನಾಗೆ ನೋಪಂದ ಬೇರೆ ನೋಪುಣಿ ಎನ್ನತ್ತೆ ಬಿರ್ಸಾನೋತ ನಾಯಿಗೆ ತಿರ್ಗದ ಕೊರ್ಪಿಜೇನ ಅವೇ ಅಪ್ಪ ಗುರುಕುಲ ದಾನ ಬಂಡೇರಿ ನೀನು ಲೆತ್ತದೆ ತಾಯಿ ಮಗ ಚಂದ್ರ ಇಂಚ ಮಲ್ಪ ಏತ ನೀನು ಬಾಮಿದ ಬಂಡೇರಿ ತುಳ ಆರು ಪ್ರಾಯದಾರು ಫರಬ್ಬೆ ಗುರುಕುಲು ಹೋದ ಮತ್ತೊಂದು ಜನ ಅಲ್ಡಿ ಅಂದ ಆಕೆರೊಂದು ಬಾಕಿ ಅಂದೆ ಇಂದೆಲ್ಲ ಮತ್ತೆ ನನಗೆ ಶಾಪ ನನಗೆ ಗೊತ್ತಿಲ್ಲ ವರ ಕೊಲ್ಲಿಯ ಶಾಪನ ತಾಪನ ಎಲ್ಲ ತೈತಿರೋಕ ಏರು ತಿಯರೊಲ್ಲೇರು ಮೂರು ಇನಿತ್ತ ದಿನ ನಮ್ಮ ಅಂಚಂದು ಯಾನ್ ನಿನ್ನೊಟ್ಟು ಈ ಪಾತ್ರವನ್ನು ಕೇಳೋಣ ಐತಿ ಇತ್ತ ಇತ್ತ ಈ ಜನ ಇದ್ದೊಂಡು ಆವ ಪೆಟ್ರೋಲ್ ಮಾಡ ಅಣ್ಣ ಪೆಟ್ರೋಲ್ ಮಾಡ ಇಂದ ಎನ್ನ ಪಾತ್ರವನ್ನು ಕೇಳಿ ವಾ ಕಾರಣಗಳ ಈ ಬಂಡದಂಚಿನ ಸಾಧ್ಯಡೆ ಅನ್ನ ಬರ್ಪಜಿ ಸತ್ಯ ಧರ್ಮನ ಬಿಡುದು ಒಂಜಿ ಮೊಟ್ಟೆ ಅನ್ನೋದು ಬಾಪುಜಿ ಸತ್ಯ ಧರ್ಮನ ಒಂಜಿ ಕೆಲಸ ಅಲ್ಬು ದಾನೆ ಒಂಜಿ ಶಂಕಲ ಜಾಗಟಲ ಬತ್ತಲು ಶನಿವಾರ ಶನಿವಾರ ಬೋಲ ಪೂರ ಇಲ್ಲಿ ಈ ಕಾಲಡು ಸತ್ಯ ಧರ್ಮ ಬಂಡ ಆತಕ್ಕೆ ಸೀಮಿತ ಆದುಂಡು ಈಗಿನ ನಾನು ಹಿಡಿದಲ್ಲ ಸುಲಭದ ನಾನೊಂದು ಸಾಧ್ಯತೆ ಉಂಡು ತಾಳಬತ್ತಲು ಭಜನಾ ತಂಡ ಗೌರವ ಹೆಚ್ಚುಂಡಾಕಿ ಅವು ಎಡ್ಡೆ ನಿನ್ನ ಸತ್ಯ ಧರ್ಮನು ಕಟ್ಟದೆ ಅಷ್ಟಡು ಗೋಣಿ ನಿಜ ದಿನ ಈ ಕಾಲಡು ಚಲಾವಣೆ ಇದ್ದ ನಾಣ್ಯ ಸತ್ಯ ಧರ್ಮಡು ಪೋಯಣೆ ಆ ಇನಿಮುಟ್ಟ ಹೂವಣ್ಣ ಸಾಧನೆ ಮಲ್ತನ ಉಂಡ ಹಣ ಬದುಕಡು ಸಾಧಿಸರು ಉಂಡ ಅನ್ಯಾಯ ಅಧರ್ಮ ಅನಾಚಾರ ಏರ ಮಲ್ಪೋಣ ಹಾಗೆ ಸಮಾಜಡು ಮಾನ್ಯತೆ ಗೌರವ ವಿದ್ಯಾವಂತ ಇಪ್ಪೆ ಬುದ್ಧಿವಂತ ಇಪ್ಪೆ ಗೌರವ ಬದುಕುಳ ಇಪ್ಪೆ ಆಗ ದಾದ ಈ ಸಮಾಜ ಗೌರವ ಕೊರ್ಬಿಡು ಪಣವಿದ್ದ ಬೇಲೆನೇ ಹೆಚ್ಚಿ ಬೇಲೆನೇ ಹೆಚ್ಚಿ ಯಾನು ಬಂದ್ಬಿಡು ಒತ್ತು ಪೆಟ್ಟು ಮಾಡ್ಬೋದ ಪೆಟ್ಟದ ಕಲಾಕ ನಂಗೆ ಮರ್ಯಾದೆ ಪೂರ ತನ್ನಿಂತಾನೆ ಬತ್ತು ಸೇರುಂಡು ಆ ಬಲೈ ಖಂಡಿತ ಬರ್ಪುಜಿ ಅಣ್ಣ ಖಂಡಿತ ಆ ಜಾಗಡಿ ಅಣ್ಣ ಬರ್ಪುಜಿ ಇಂದೇನು ಬುಡ್ತಿ ಅಣ್ಣ ಬೇಸ ಸಾಧಿ ಬತ್ತುಜಿ ಈ ಸೋಪು ಸೋತಂಡಲ್ಲ ಅವು ನಟ್ಟ ದಿನಬಡ ಪರಿಸ್ಥಿತಿ ಬರು ಅವು ಬತ್ತಂಡಲ್ಲ ಧರ್ಮವನ್ನು ಬುಡ್ಪುಜಿ ಎಲ್ಲ ಎನ್ನಡೆ ಬತ್ತದಿ ಅಣ್ಣ ಎನ್ನ ತಪ್ಪಾಡಿ ಈ ಲೆತ್ತದ ತಾದಿಯಾನು ಬತ್ತಜಣ್ಣ ಹೊಣ್ಬನ ಸ್ಥಿತಿ ಬರು ಅಂಚಿನ ಒಂಜಿ ಸಂದರ್ಭ ಬತ್ತ ನನ್ನ ಈ ಅನ್ನ ಪಾಲ್ದ ದೇವರೇ ನಾನು ಕೈ ಬಿಡ್ಪುಜ ಅಂದು ಗೊತ್ತು ನಿಂಗೆ ನೀನ ಕೈ ಬಿಡ್ಬಳತ್ತ ದೊಂಕು ಬತ್ತಡ ದೊಂಕು ಬಲಬಣ್ಣ ಬರ್ಪಿಗೆ ಇಲ್ಲ ಸೋತದ ಬರ್ಪೆ ಅಂಚಲ್ಲ ಬರ ನಿನ್ನ ಕೈ ಕಾರ ಕೊಂಚ ಅಲ್ಪ ಬತ್ತಂಡ ಬರ ನಿನ್ನ ದಾನ ಮಲ್ಪೋತುಲ ಬರಣ ಬರ್ಪುಜ ಬಾಲ ಬರ್ರ ಈ ಇಂಚಿನ ನಲ್ಲದೆನಕ್ಕೆ ಓ ಈ ಕಡೆ ಬಂಡ ತಲ್ಬಾರ್ದೆ ಹಾಕಿರೋ ಶುರು ಮಾಡ್ತು ಅಪ್ಪ ಬುಧವಾರ ಬರ್ಪು ಇತ್ತ ಇತ್ತ ಬರ್ಪಾಡಿತ್ತೆ ಬೋಡ್ಚಿ ಬೋಡ್ಚಿ ನಿಕ್ಕಾಕ್ಬೇರು ಬಲ ಪೋಯ್ ನಿನ್ನ ಲೆಕ್ಕನೆ ಯಾನೆ ಎಂಕೊಂಜಿ ನೋಪಣಕಲು ಉಳ್ಳೇರ ಆ ಎದೆ ಎದೆಗಾರಿಕೆ ಗುಂಡಿಯ ಏರೆಕ್ಲ ಇಜ್ಜಣ್ಣ ಪೊಕ್ಕಡೆ ಬಣ್ಣೇನು ಈ ಎಟ್ಟೆ ಮುಲ್ಲ ಜನತ ಪೊಕ್ಕಡೆ ಪಣಪಣ ಪಾತ್ರನೇ ಪೊಕ್ಕಡೆ ಅಗತ್ಯ ನಂದ ನ್ಯಾಯವಾಯಿನ ಪಾತ್ರನಿಗೆ ಪೋಯಿನಮ್ಮ ಯಬ್ಬ ಬರ್ಪುಜ ಬರ್ಪುಜ ಎನ್ನ ತಾತಿ ಬರ್ಪುಜ ಅಪ್ಪಗ ನಿನ್ನ ಎಂಕೊಂಜಿ ಪೊರ್ಲು ತೂಡು ನಿನ್ನ ಕಾಟಗು ಸೂಕೊರ್ನಾಳ ಕೈತಡೆ ಬರ ದೂರ ಉಳಿದುವೆ ಆವಣ್ಣ ಆವು ಈಗೆಂದು ಬಣ ಯಾನಗೆಂದು ಬಣ ತುಪ್ಪ ಮೆಗ್ಗಗೆ ಸವಾಲ್ ಬಾಟಿಯೆ ಅಂದಂದು ಪೆಟ್ಟ ಮಲ್ಪುವೆ ಬಿರ್ಸಾತಿಗೆ ತೋಜವೆ ಆಯ್ನ ಜೊತೆ ಜೊತೆ ಬೊಕ್ಕೊಂಜಿನ ಆಶಯ ಉಂಡು ಸುಖ ಇದು ಐಕ್ಯ ಮನಸ್ಸು ಬರ್ತದೆ ಅದು ಇದು ಊಲ ಯಾನ ಕಾರ್ಯಕ್ಷೇತ್ರ ಜಪ್ಪುಡ್ದಣ ಎಂಕ್ ಪ್ರೇರಕ ಶಕ್ತಿ ಒರಿಯುಲ್ಲಿ ಆಯ್ ಜನ ಇಂಕ್ ಕೊರತೆನೆ ತೋಜಡು ಓಡೆ ಮರ ಏರ್ ಏರೇ ಆಯ್ ಗೋಂಕುರಿ ಓ ಗೋಂಕುರ ಬಲ ಮಾರ ಎತ್ತ ಕಾಪೋಡ್ ನೀನು ಬಕ ಈ ಬರನ್ನ ಇಂಕು ಉಲ್ಲಾಸನೆ ಇಚ್ಛೆ ನನ್ನ ನಮ್ಮ ಕಾರ್ಯಕ್ರಮ ಆರಂಭ ಶುರು ಗೋಂಕುರ ಇಂಕ್ ಬಡಾ ಪುಂಡಿಯ ಆತೇಕಲೆತ್ತಿನ ಇತ್ತೆ ಅದು ಉಂಡಾರ್ದಲ್ಲ ಈತೆ ಬುಕ ಕಜಿಪಿ ಜಿಲ್ಲಾ ಮಲ್ಲೆಜಿ ನುಪ್ಪು ಆಡ್ಲಿ ಬಂಡಾರ ಇತ್ತೆ ಉಂಡಾಸ್ ಮಲ್ತನ ಇರು ಓ ಬಡವು ಬಂಜಿದ ಏರ್ ಬನ್ನೆ ಬಡವು ಬಂಡ ಬಂಜಿತ ಬಡವು ಮಾತ್ರ ಬಡವ ಬೇತ ಉಂಡ ಬೇತ ಬಡವು ಇಜ್ಜಾ ನರಮ್ಮಾಣಿ ಜನ್ಮದಾಗ ಮೂಜಿ ರೀತಿದ ಬಡ ಉಂಡು ಮೂಜಿ ನಿಕ್ಕೊತ್ತಜಾ ನಿಕ್ಕಂತ ಹೆಚ್ಚು ಲಕ್ಕಲೆ ಏರಿಗಳ ಗೊತ್ತಿಚ್ಚಿ ಯಾರು ಪಡ್ಬೇಕೇನು ಈ ಒಂಜಿ ಸುರುಟು ಬಲ್ಲೆ ಕಡೆ ಬಂಜಿದ ಬಡವುಲ ಒಂಜ ಅಂದೆ ಬಂಜಾರ ತಿಂದು ನನ್ನ ಬಡವು ದೂರ ನಾನಂಜಿ ಬಡವು ಉಂಡು ಜೇನದ ಬಡವು ಜ್ಞಾನದ ಬಡವು ಜ್ಞಾನ ದಾಹ ಅಂದು ಮನ್ಪೇರಿ ಪಂಡ ದಾದಂಡಲ ಎನ್ನ ಬದುಕಿನ ಅಳವಡಿಸೋಣ ವಿಚಾರಲು ఆయన ಅಳವಡಿಸೋನುಡು ಅಂಚೆ ಎಡ್ಡೆಡ್ಡ ಸಂದೇಶಗಳು ಒಲ್ಪ ತಿಕ್ಕಲು ಬಂಡದೆ ಕಾತೊಂದು ನಾಡೊಂದು ಪೋಪಣಕುಲು ತುಲ ಕೆಲವು ಯಕ್ಷಗಾನ ಆಟకు ಪೋಪೇರಿ ನಾಟಕದಲ್ಲಿ ಪೋಪೇರಿ ಎಡ್ಡೆ ಹರಿಕತೆ ಆಪಡು ಜಾಗ ಪೋಪೇರಿ ದಾಯೆ ಅಕ್ಕಲು ಪಣ್ಪಣಂಚಿನ ಸದ್ವಿಚಾರನು ನಮ್ಮ ಜೀವನకు ಅಳವಡಿಸೋದು ದಾದಾಂದಲ ಬದುಕಿನ ಬದಲಾವಣೆ ಮಲ್ಪಡು ಪಣ್ಪಣ ಆಶಯನ ಒಂದು ಬರ್ಪಣಕಲು ಗೇನದ ಬಡವು ದಕ್ಕಲು ಜ್ಞಾನದಾಹದಕ್ಕಲು ನಮ್ಮ ಬುರಾವು ಮುಗುಲು ಬುರ ಗೇಣದ ಬಡವುಗು ಬತ್ತನಕ್ಕಲು ದಾದ ಎಡ್ಡೆ ವಿಷಯ ತಿಕ್ಕಲು ಅಂದ ಇಜ್ಜಿಂದನ ಇತ್ತ ಬದುಕು ಅಂಕಣವಳು ಕಾರಕುತ್ತ ಮತ್ತು ಜಪ್ಪು ಜೇರ ಅತ ಮೂಜಿ ಮಂದೇರಿ ಪಾಡು ಈ ಕಾಲದ ಮೂಜು ಒಡೆ ಒಂಜಿಲ ವರ್ಚಿ ಅಂಚ ಅವು ಜ್ಞಾನದ ಬಡವಣೆ ನಾನಂಜಿ ಬಡ ಉಂಡು ಮಾತೆರೆಗಳ ಉಂಡು ಪಣೆರೆ ಗೊತ್ತು ಜೇರೆಗಳ ಎಂಕ್ ಗೊತ್ತು ನಾವು ಆ ಬಡವುಗು ಪುದರೆ ಶಾರೀರಿಕ ಬಡವು ಶರೀರದ ಬಡವು ಮನ್ಪೇರು ಅವಳ ನಿಕ್ಕ ಗೊತ್ತಿಪ್ಪ ಎಂಚ ಮನ್ಪೇನು ಆದಿಡು ಬ್ರಹ್ಮದೇವರ ಸೃಷ್ಟಿ ಕಾರ್ಯನು ಆರಂಭ ಮಲ್ಪಡ ಹೊರತುಗು ಸುರೂಟು ಒರಿ ಆಣನ ಸೃಷ್ಟಿ ಮಲ್ತೇರಿ ಆಣನ ಸೃಷ್ಟಿ ಮಲ್ತಾರ ಎಡ್ಡ ಬೇಲೆ ಮಲ್ತ ಬಂಡೇರಿ ಪೋದು ಬ್ರಹ್ಮದೇವರು ಜತ್ತೇರಿ ಭಾರಿ ಪೊರ್ಲದ ಸುಖ ನಿದ್ರೆ ಮಲ್ತೇರಿ ಮನದ್ದಾನೆ ನನದಾದ ಸೃಷ್ಟಿ ಮಲ್ಪಣದ ಎಣ್ಣಿದ ಪೊಣ್ಣನ ಸೃಷ್ಟಿ ಮಲ್ತೇರಿ ಪೊಣ್ಣನ ಸೃಷ್ಟಿ ಮಲ್ತದೆ ಪೋದು ಬ್ರಹ್ಮದೇವರು ಜತ್ತೇರಿ ಅಂಚೆ ತಿರುಗಿ ಜತ್ತೇರಿ ಇಂಚಿ ತಿರುಗಿ ಜತ್ತೇರಿ ನಿದ್ರೆ ನೆಚ್ಚಿ ಬ್ರಹ್ಮದೇವರಿಗೆ ನಿದ್ರೆ ನೆಚ್ಚಿ ಬ್ರಹ್ಮದೇವರಿಗೆ ಮಾತ್ರ ನಿದ್ರೆ ಹೆಜ್ಜ ದುಮ್ಮನಾನಿ ಸೃಷ್ಟಿ ಮಾಡ್ತಾನೆ ಆನಗಲ ನಿದ್ರೆ ಹೆಚ್ಚಿ ಈ ಪೊಣ್ಣು ಅಪ್ಪಗ ಅಪ್ಪಗ ಮೆನ್ಪುನು ಮೆಂತದತ್ತೆ ఆయన ತಾತ್ಪರ್ಯ ಇಂಚ ಆಣೆ ಪೊಣ್ಣು ಪರಸ್ಪರ ಆಕರ್ಷಣಾ ಕೇಂದ್ರ ಬಿಂದು ಒಂದು ಬ್ರಹ್ಮದೇವರ ಸಂಕಲ್ಪ ಆಣಂತುದು ಪೊಣ್ಣಗೆ ಪೊಣ್ಣಂತುದು ಆಣಗೆ ಪರಸ್ಪರ ಆಕರ್ಷಣೆ ಐಜಿಂದನ ಈ ಪ್ರಪಂಚದ ಸೃಷ್ಟಿ ಕಾರ್ಯ ದುಂಬುವಂದಿಗೆ ಒಂದು ಬ್ರಹ್ಮ ಸಂಕಲ್ಪ ಆಣನ ಅಪೇಕ್ಷೆ ಪೊಣ್ಣು ಪಡೆಯೋಡು ಪೊಣ್ಣನ ಅಪೇಕ್ಷೆ ಆಣ ಪಡೆಯೋಡೆ ಇತ್ತೆ ಎಂಕ್ ಆ ಬಡವು ಜೋರುಂಡು ಶರೀರದ ಬಡವು ಶರೀರದ ಬಡ ಏ ಗೋಂಕರ ಎಂಕ್ ಪೊಣ್ಣು ಬೋಡಿಯಾ ಐಕ್ ಮಂಡೆ ಐತೆ ದಾದ ಮಲ್ಪುನಣ್ಣ ಓ ಮದ್ಮೆ ಅಂಡ ಅಂಡತ ಮದಿಮೆ ಮದಿಮೆ ಎಜ್ಜೆ ಸಾವುಗ ಚೆಕ್ ಮದಿಮೆ ಮದಿಮೆ ಆಂಡ ಅಡೆಗಾನ ಆಟ ಉಂತುಡುಂದು ಲೆಕ್ಕ ಅಂದ ಮದಿಮೆ ಅಪ್ಪಣೆಕ್ ದುಂಬು ದಾದಾಂಡಲ ಸಂತೋಷನು ಜೀವನೋಡು ಪಡೇನ ಅವು ಲಾಭ ಮದಿಮೆ ಆಯ್ನಿರ್ಬೇಕ ಒಂದು ಮೂಜಿ ನಾಲ್ಕು ಜೋಕುಲು ఆయన ದಿನಕ್ಕೊಂದಿನ ಮರ್ದುಗಳೇ ತಂದು ಹೋಗ್ಬಣೆ ఆయన ಕಲ್ಪ ಕಲ್ಪವನಡಲೆ ತಂದು ಹೋಗ್ಬಣೆ ಐಕ್ ತಿಂಡಿ ಬೆಂದಿನ ಪೂರ ಆಕಲಿಗೆ ಒಂಜಿ ಪುಲಿಪುನಾಗ ಒಂಜಿ ತೇಲಿ ಹತ್ತ ಹರಟೆ ಮಲ್ತೊಂದು ಹತ್ತ ಅಂಚಾದಿ ಒಂಜಿ ತೂನಾಗ ಒಂಜಿ ತಿಂಡ್ರೆ ಅಂಚಾದಿ ಮದಿಮೆದ ವಿಷಯಡು ಯಾನಿಚ್ಚಿ ಮದಿಮೆ ಬರ್ಚಿ ಎಂಕ್ ಪೊಣ್ಣು ಬೊಡು ಇಡಬಲ ನಿನ್ನಲ್ಪರ್ದೆ ಆರಂಭ ನಿಕ್ಕಲೆಲ್ಲ ಏತ್ ಜನ ನಾಲ್ಕು ಜನ ಶಬ್ಬಾಸ್ ನಾಲ್ಕು ದಿನಕ್ಕೂ ಆಡಿ ನಾಲ್ಕು ಜನಲ್ಲ ಇಲ್ಲಲೇ ಉಳ್ಳೇರ ಮೂರು ಜನ ಮದ್ವೆ ಅಂತ ಕೊಡ್ತಾರ ఆయన ತರೆಗಾಡು ಪಡ್ಕೊಳೋದು ఆయన ವಿಷಯ ಬುಡ್ಕ ಮದಿಮ ಅಂದ್ರೆ ಒಂಜುಂಡ ಒಂಜುಂಡು ಶಬ್ಬಾಸ್ ಎಂಟುಂಡ್ಯಾ ಪಾಪ ಆ ಪಾಪದನ್ನ ಬೊಕ್ಕಲೆಡ್ಡೆ ಪತ್ತೆರು ಪಾತ್ರೆಂಡು ಅಗತ್ಯ ಬುರ್ಲ ಮಾತ್ರ ಮಾತ್ರ ಬೋಡಂಡ ಮಾತ್ರ ಪೊರ್ಲುಂಡ ಅವು ಕೇಂಡು ಅವು ಮಾತ್ರ ಪೊರ್ಲುಂಡ ಬೊಲ್ಲೆನ ಬೊಲ್ಲೆನ ಕಪ್ಪ ಕಪ್ಪು ಬೊಲ್ಲೆನ ಈಗ ಕಪ್ಪ ಅವನಿಗೆ ಬೊಲ್ಲೆನ ಮಾತ್ರ ಕಪ್ಪು ಬಂಡದ ಕುಜಾಲ್ ಮಾತ್ರ ಅಂತ ಒಂದು ಸಾಧಾರಣ ಏತ್ ಪ್ರಾಯ ದಿಂಜಾ ಒಂದು 87 88 ಮಣಿಪೂಜಿ ದಾಯ ಗೊತ್ತಿದೆ ಕೇಳುಜಿ ಪಾತ್ರ ఆయన పొసత్వల్పల ಸಂಕಾಪುಂದಾನಕ್ಕೆ ತರಗ ಎರಕರು ಇಂತ ಯಾನೆ ಎನ್ನಿನ ಒಂದು ಎಲ್ಲ ಪ್ರಾಯದ ವಿನಾದಿಪ್ಪು ರಟ್ಟು ಕೂಲಿಂಡು ಹಂಗಾನ ಮನುಚಿ ನಾನೇನ ಉಲ್ಲಾಸ ನಾನು ಮಲ್ಪಚ್ಚಿ ನೆಲ ಆಡ್ಲೆ ಯಾಯ್ ಯಾಯ್ ಫಂಡದ ಬಾಯನ್ನ ಬಡವ ಸೈತೋದು ಒಬ್ಬಡು ಅತ್ತೆ ಮಣಿಪೂಜಿ ನೇರಿ ನೀರು ಅಡ್ಡು ಕೂಸು ಐನ ವಿಷಯನೇ ಬರ್ಚಾವ್ ಬರ್ಚಾವ್ ಅದಕ್ಕೆ ಸಣ್ಣ ವಿರಾಟ ಅವು ಹೆಚ್ಚಾಣದೆ ಪ್ರಾಯ ಹೆಚ್ಚಾಣ ಬಗ ಪನ್ಪತ್ತೈ ಅವಳ ಇಂಕ ಎನ್ಪತ್ತೇಳು ಅವು ಬರ್ಚಾವ್ ಬರ್ಚಿ ಬೊಕ್ಕ ಕಡಿಮೆ ದಂಡ ಎನ್ಮೆ ಎನ್ಮದ ರಡ್ಡುಂಡ ದಾಗ ಒಂದು ಕುಟ್ಟಿದೊಣ್ಣ ಗೊಬ್ಬ್ಯಾರನ ಅತ್ತ ಫೇಣು ಕುಟ್ಟಿಯಾರ ಅವಲಾಯ್ತು ಏನ್ ಪನ್ಪತ್ತಿ ಸರಿ ನೆನಪುದಿಯೋಳು ಈರ್ ಬನ್ನಿ ಹೆಚ್ಚು ವರ್ಷದಲ್ಲಿ ಬರ್ಚಿ ಬಜ್ಜಿ ಕಮ್ಮಿ ಪ್ರಾಯದಲ್ಲಿ ಬರ್ಚಿ ಏತೆತ್ತಂದ್ ಬಂದಾರನ 21 21 22 22 23 23 24 24 ಅಮ್ಮಮ್ಮ ಬಂಡ 25 ಅಮ್ಮಮ್ಮಗೆ 25 ಅಮ್ಮಮ್ಮ ಅಮ್ಮಮ್ಮ ಬಂಡ ಗರಿಷ್ಠ 25 ಕಡಪೆರವಲ್ಲಿ 20 ಬಿತ್ತಿ 25 ತಿರ್ತಿ ನಿನ್ನ ಇಲ್ಲಲ್ಲಿ ಜತ ನಿರಕರ ಎಂಚೊಂಡು ನಿರಕರ ಒಂಜಿ ರಡ್ಡು ಅಂಚಿ ಇಂಚಿ ಪೋಂದುಲ್ಲ ಪೊರ್ತುಗಂತನಲ್ಲ ಇಲ್ಲಡೆ ಪೋಪು ಜತ ಇಲ್ಲಡೆ ಅಂಚಿನ ಶುರು ಆಯ್ಕೆ ಪೊರ್ಲು ಕೊಡತ್ತೆ ಬೊಕ ಬೊಲ್ತು ಕುಜಾಲ್ದ ಬೊಲ್ತು ಕುಜಾಲ್ದ ಉಂಡು ಅವು ಅಪ್ಪೇರ್ ಮಗಳೇರ್ ಗೊತ್ತಾಗ ಇದಾಗಿ ಅವರ್ಚಿ ಆಯ್ತು ಭಾಷೆ ಆರ್ಬಿಚಿ ಭಾಷೆ ನಂಗೆ ಪಾತ್ರ ಇದ್ದಲ್ಲ ಪಾತ್ರ ಇದೆ ಬರಲ್ಲ ತೊಂದು ಬರೋಣ ತೈ ಏ ಒಂಜಿ ವಿಷಯ ಐತೆ ಈ ಕೊಣಪ್ಪ ಒಂದು ಒಂಜಿ ಸಮಸ್ಯೆ ಎದುರಾಗ್ಬಿಡು ಮಾತ್ರ ಅದೇ ಸಮಸ್ಯೆ ಅಂತ ಇರು ಮಾತಾಡ್ಲ ಯಾನು ಉಲ್ಲೆ ಯಾನು ಇತ್ತಿಲ್ಲಲ್ಲ ಕೆಲವು ವಿಷಯ ಯಾನು ಎದುರು ಬುರ್ರೆ ಆಪಚಿ ನಿಕ್ಕೊಂಜಿ ಜಾಗೃತಿಗೆ ಸರಿ ಅದಕ್ಕೆ ಒಂಜಿ ಮೂಜಿ ವಿಭಾಗಡು ಮೂಜಿ ವಿಚಾರನು ಸಮಾಜದ ಕೆಲವು ಜವನರು ಕೈತಿದೆ ತೊಂದರೆ ಆ ಮೂಜಿ ವಿಚಾರಡು ವ್ಯತ್ಯಾಸ ಅಣ್ಣಾಡಕುಲು ಬುಡ್ಪುಜೇರು ಓ ಮಾತಂದು ಪಣ್ಪೆಕ್ಕೇನು ಒಂಜಿ ದೇವಸ್ಥಾನ ದೈವಸ್ಥಾನ ನೆಕ್ಕ ಅಪಚಾರ ಪುನ್ನಾಡ ವಾ ಕಾರುಳ ಸೈಸೊಂಜಿರಿ ಲಕ್ಕದೆ ಪ್ರತಿಭಟನೆ ಮಲ್ತದೇ ತೀರ್ಬೇರಿ ಒಂಜಿ ನಾನೊಂಜಿ ನಮ್ಮ ಮಾತರ ಶ್ರದ್ಧಾ ಕೇಂದ್ರ ಬಿಂದು ಪಂಬಳ ಗೋ ಸಂತತಿ ಗೋ ಮಾತೆ ಗೋ ಸಂತತಿಗೆ ಅನ್ಯಾಯ ಪುನ್ನಾಡ ಬೊಕ್ಕೊರಿ ಹಿಂಸೆ ಕೊರ್ಪೆ ನಿಂತುನ್ನಾಡ ಅಡೆಗೆ ಹೋದ ಇನ್ನು ಉಂತಾರೆ ಉಂತಾವನಲ್ಪ ತನ್ನ ಪ್ರಾಣನೇ ಸಮರ್ಪಣೆ ಮಲ್ಪಣ ದೀಕ್ಷೆ ತೊನ್ನ ಜವಣಿರಲು ಉಳ್ಳೇರು ನಾನೊಂದು ವಿಭಾಗಗಳು ಕೆಲಸ ಮಲ್ಪಣಕಲು ಉಳ್ಳೇರು ಪೊಣ್ಣುಲು ಮಾನವತಿ ಪೊಣ್ಣುಲು ತನ್ನ ಮಾನವು ಅಪಚಾರ ಚ್ಯುತಿ ಮಲ್ಪಣ ಯಾರಾವಡು ಆಣು ಉಂತಾದಿ ಪೊಡಿ ಮಲ್ಪುಣೆ ಮಾತ್ರ ಕೈಕಾರ್ ಕಡ್ತ ಪಾಡ್ರೆಲ್ಲ ಪಿರಜ್ಜಾರ ನಂಚಲ ದೀಕ್ಷೆ ದೆತ್ತೊಂದು ಜವಣೇರು ಈ ಊರುಡಿ ಇಪ್ಪೇರು. ಅಕ್ಕೆಲ್ಲ ಕಣ್ಣು ತಪ್ಪದು ಈ ಪೊಣ್ಣನಿಡೆ ಕೊನವಳು ಒಂದು ಕೆಲಸ ಮಲ್ಪು ಹಾ ಪಣಪೇಡ ಒಂಜಿ ವೇಳೆ ಈ ಒಂಜಿ ಪೊಣ್ಣನಿಡೆಯಲ್ಲಿ ತೊಂದು ಮಣ್ಣಗ ಏರಂಡಲ ತೂದು ಪೊಣ್ಣನ ರಕ್ಷಣೆಗೋಸ್ಕರ ನಿನ್ನನ್ನು ಉಂತದಿದೆ ನೋತುದು ನಿನ್ನ ಕೈಕಾರು ಪೊಡಿ ಮಾಡ್ತದೆ ಏತ್ ನೋತುಡಲ ಜೀವ ಪೋಪಣ ಪರಿಸ್ಥಿತಿ ಬತ್ತಿಡಲ ತತ್ತದಿಲ್ಲ ಎನ್ನ ಪುದರ ಪಂಡ್ರಡ 22 20 ಪೊಣ್ಣು ಇರೇಗಿ ಪುದಾರ್ ಪಂಡ್ರೆ ಜೀರ್ಣ ಪೆಟ್ಟಿ ಅಂಕು. ಓ ದೇವರೇ ಈರ್ನ ಜವಾಬ್ದಾರಿ ಏನು ಎಂಕಳಿಗೆ ಎಲ್ಲೆಲ್ಲ ಈ ಸಮಾಜ ಬದುಕು ಎಂಕುಳು ಇನಿಕ್ ಮಾತ್ರ ಈ ದಾಲ ತಪ್ಪು ಎಣ್ಣೊಚ್ಚಿ ನೀನನ್ನು ಯಾನು ದುರುಪಯೋಗ ಪಡಿಸಬಲ್ಲ ಎಣ್ಣೊಚ್ಚಿ ಒಂಜಿ ವೇಳೆ ಅಕ್ಕಳು ಪೆಟ್ಟು ಮಾಡ್ಲಾಗ ಅವು ಅತ್ತಾಂದನ ಜಾಗ ಬೋರ್ದು ಈ ಮತಿ ತತ್ತ ಬೋರ್ದು ಜೀವ ಫೋಡುಂದು ಮಣಕ ತೈತಂಡಲ ನಿಕ್ಕ ಲಾಭ ಮಲ್ಲ ತೈತಂಡಲ ಲಾಭ ಮಲ್ಲ ಲಾಭ ಎಲ್ಲೆಲ್ಲ ಮಲ್ಲ ಲಾಭ ಎಂಜಿನ ಗೊತ್ತಾಯ್ತಾ ಈ ತೈತಂದಾನ ನಿನ್ನ ಪಿಂಡ ಉಪ್ಪಿನಂಗಡ್ಡು ಬಿಡ್ಪ ಬೇನ್ ಯಾನ್ ಸೈ ಪೊಣ್ಣು ಕೊಣದು ಬತ್ತಾಂಡು ತಿಕ್ಕದು ಬುರ್ದಾಂಡು ಪೆಟ್ಟು ತಿಂದದ್ದು ಸೈಟ್ ದಾಂಡು ಉಬಾರ್ಗ್ ಹೋದಾಂಡು ದಾಯ ಪಂಡಕ್ಕೇನು ಎಲ್ಲ ಏರ ನಿನ್ನ ನೋತು ಕೆರ್ದಿ ನಿಕ್ಕೇರ್ಲ ಬೊಜ್ಜ ಪಿಂಡ ಬುಡ್ಜೇರ್ದಾಣ ಈ ಅನಾಥ ಪ್ರೇತ ಅದು ಈ ಊರ್ದಕ್ಕಳಿಗೆ ಬಾಧೆ ಅಣ್ಣ ನಿಕ್ಕ ಅಕ್ಕಳು ಹಿಂಸೆ ಕೊರೋರು ಮಂತ್ರವಾದದ ಮೂಲಕ ಅಂಚಾರಿ ಜತ್ತ ನಿನ್ನ ಪುದರಿ ಶಾಶ್ವತವಾದ ಒರಿಪಡಂಚಿನ ಒಂದು ವ್ಯವಸ್ಥೆ ಮುಲ್ಪ ಮೂಜಿ ಮಾರ್ಗ ಒಟ್ಟಾಪಡಲ್ಪ ನಿನ್ನ ಅಯ್ಯೋಡೆ ಮರ್ಯಾಲ ಭತ್ತರಗ ಒಂಜಿ ಮಣ್ಣದ ಮೂರ್ತಿ ಮಲ್ತದು ಉಂತಾವೆ ಮರ್ಯಾಲ ಬಣ್ಣಗ ಬಣ್ಣಗ ಮಣ್ಣದ ಮೂರ್ತಿ ಗಟ್ಟಿ ಉಂಟು ದಾಲ ಐಕೆ ಬಾಕಿದಕ್ಕೆಲ್ಲ ಬಾಧೆ ಉಂಡ ಬಾಧೆ ಐಕೆ ದಾಲ ಏರ್ಲ ಬೊರ್ಚಾದ ಮಲ್ಪೇರ ಬಣ್ಣ ತೂಕ ಮಲ್ಲ ಬರ್ಸುಗು ಬೋದಾ ಉಂಟ ಮಣದಾನಿ ಮಣದಾನಿ ಓಡಿ ಮಣ್ಣುಪ್ಪು ಒಂದು ಆತು ಒಂಜಿ ವರ್ಷ ತೂಕ ಮಗರ ವರ್ಷ ಪೊಂಗರೆದ ಒಂಜಿ ಮಣ್ಣ ಮರತ್ತ ಮೂರ್ತಿ ಪೊಂಗರೆದ ಭಾರಿ ಅಗುರದ ಬಂಡ ಮರ ಆಯ್ತಾ ಅವಲಾ ಫೋಂಡ ಜನಕ್ಕುಲ್ಲ ದಾಲನಕ್ಕೆ ಬಾಧೆ ಇಜ್ಜಿಂಡ ಕಂಚಿದನ ಚೊಂಬುದನ ಮೂರ್ತಿ ಮಾತಾಡ್ತಾರೆ ನಿನ್ನ ಪುದರ ಒರಿಪುನ ಬೇಲೆ ಮುದ್ದು ಮಾರ್ಗೋದಲ್ಪ ಇಂಚನೆ ಪೊಕ್ಕಡೆ ಪೊಕ್ಕಡೆ ಇಂಚ ಕೊರ್ಪೆ ಅಂದ್ರೆ ಇಂತ ಕೊರ್ದೆ ಪೊಕ್ಕಡೆ ಇಂಚ ಕೊರ್ಪೆ ಅಪಗಪ ಕೊರ್ಪೆ ಎಲ್ಲೆಲ್ಲ ಪ್ರಾಯದಲ್ಲೆಲ್ಲ ತೊಂದು ಬರ್ತಾನ ಹೆಚ್ಚು ಹೆಚ್ಚು ಕೊರ್ಪೆ ಪ್ರಾಯ ಹೆಚ್ಚಾದ ಕಡೆಗೆ ಹಮ್ಮೆ ಒಂದು ಹೋಗು 18 ಒರಿಯೋಡೆ ತುಲ ನಿನ್ನ ಬೇಲೆ ಮಾಡ್ತ ಎನ್ನ ಬುದಾರಿ ಏನ ಬುದಾರ ಅನ್ಬೋದು ಎಂತ ಸೈಪ್ನ ಬುದಾರ ಬಂಡದ ಅದು ಹಾವು ಯಾನು ಯಾನು ಎತ್ತ ಬೇರೆ ಹೊರ್ಲು ಬೋಡು ಸೊರ ಸೊರ ಎಡ್ಡೆ ಬೋಡ ಅಣ್ಣ ಅವು ಸೊರ ಎಡ್ಡೆ ಜಿಂದು ಬುಡ್ದು ವಾರ ಎಂಚಿನ ಸೊರತ ತಿಕ್ಕೊಂಜಿ ಅಂದಾಜು ಸೊರ ಬಂಡ ಗೋವಿಂದ ರೀ ಗೋವಿಂದ ಆನ್ ಬಂಡ ಆ ಸೊರ ಪುರ ಯಾನ್ ಪಾತೆರ್ ಪೌಂಡ್ ಹೀರೆ ಪಾತೆರ್ ನದ ಈಗ ಪಾತೆರ್ ಆಗತ್ತೆ ಎಂಕ್ ಬೋಡ ಬೇಗ ಬಲ್ಲ ಹಾವು ಬರ್ಪೆ ಕಡೆ ಸೋಚ್ ಹಾವು ಏ ಒಣತ್ತು ಕೊರ್ಪೆ ಹಾವು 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 ಕಂಬೋಗು ಸೀರೆ ತುತ್ತಂಡ ಇತ್ತೆಲ್ಲ ಬೋದು ಮುತ್ತ ಕೊರ್ರೆ ಪೋ ಯಾನ್ ಪಂಡಂಜಿ ಮದಿ ಮೇಲೆ ಪೊಣ್ಣು ಬೋಡಂಜಿ ಮದಿ ಮೇಲೆ ಪೊಣ್ಣನ್ ಲೆತ್ತಾರ ಮಾತು ಸುಲಾಭ ಉಂಡ ಅದು ಎಂಕ ದುಡ್ಡು ಕೊರ್ಪೇರ ಪ್ರಶ್ನೆ ಒಂಜಿ ಮದಿ ಮೇಲೆ ಏನ್ ಪಂಡೆ ಮದಿ ಮೇಂಡ ಜೋಕುಲು ಸಂಸಾರ ಅವು ರಗಲೆ ಏರೆಗಾವು ಇಂದೇರ್ನ ಅಮ್ಮೇರ್ಲ ಉಂದೇನೆ ಪನ್ಪೇರ್ನ ಇತ್ಮಲ್ಲ ಪೊಣ್ಣ ಮಾರ್ಲೆ ಬುಟ್ರೆ ಪಡೆ ಎಂಕ ರಡ್ಡರೆ ಕೊರ್ತೇನೆ ಹೌದಯ್ಯ ಅವು ಬಾಡು ಜವಂತಿ ಪೊಣ್ಣುಲೆಡ ಪೋತು ಪಾತೆರುಡ ಧೈರ್ಯ ಬೋಡು ಧೈರ್ಯ ಪೊಣ್ಣುಲೆಡ ಪಾತೆರ್ನ ಪೊಡಿ ಪೊಣ್ಣನಂಜಿ ತಿರ್ಗನಗ ಒಲ್ತು ಬೂರ್ನನ್ ಗೊತ್ತಾ ಐಕ ಬೋಡದ ಆ ಧೈರ್ಯಗ್ ಬೋಡದು ಧೈರ್ಯದ ಎಣ್ಣೆ ಬೋಡು ಧೈರ್ಯದ ಎಣ್ಣೆ ಧೈರ್ಯದ ಎಣ್ಣೆ ಒಂಜಿ ಕಡೆ ತಿಕ್ಕು ತರಕ್ ಮಾಡ್ರೆ ತರಕ್ ಮಾಡುದು ನಿಜ್ಜಿ ಪರ್ಂಡಾಂದು ತರಕ್ ಪೋಪು ಓಲ್ ತಿಕ್ಕು ಮಾರೆ ಆ ಇರ್ ಎಣ್ಣೊಟ್ಟುಗ್ ಬಲೆ ಇರು ಅವು ಓಲ್ ತಿಕ್ಕೊಂಡು ಇತ್ತೆ ಪಂಡ ಪ್ರಚಾರ ಆದ ಅವ್ಳು ಜನ ಹೆಚ್ಚಿಗೆ ಅಂಡ ಬುಕ್ಕ ಎಂಕೆ ಇಜ್ಜಾಂದಿ ಲೆಕ್ಕ ಐಕ ಬೋಡದು ಸುರುಕು ಎಣ್ಣೆ ದಾಡಿ ಐಡ್ದುಕ್ಕ ಪೊಣ್ಣ ನಾಡಿ ಸೀಮೆದ ಗುರಿಕಾರೆ ಪದೊಂಜಿ ಬೈದಿ ಸುದತ್ತಲ ಕಾದಿಪ್ಪೋಡು ಮನ ಕೇವಲ ಮರ ಪುಟ್ಟದ ಮರ ಸೈತಿಲ ಕಾರಬಲ್ಯ ಐಕೆ ಬದುಕಿಂದ ಮನ ಪೂಜೇರಿ ಆ ಬದುಕು ಸಾಧನ ಸಾಧನೆ ಮಲ್ಪೆ ಅವು ಮಿತ್ತಿಗ ಭೂಮಿ ಮಿತ್ತ ಆದರ್ಶವಾದ ಅರಿಯೋಡು ಪನ್ಪುಣಂಚಿನ ಆಸೆನೇ ಎನ್ನ ಐಕೆ ಹಿರಿಯಕ್ಕಲ ಪಾತ್ರ ಬಂತಿಜೇರ ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ಬಂಡಿಲಕ ಐಕೆ ನಮ್ಮ ಅವೇನು ಒರಿಪಾದು ಕೊರಡು ಈ ಪಾತ್ರ ದಾಯವನ್ಪೆ ಪಂಜಾಜಿದ ಈ ಬರ್ಕೇಡು ತುಯ್ಯನ ಪದ್ದನಿ ಬೈದೆ ಪನ್ಪುಣಂಚಿ ಪುದಡಿಯಾನ್ ಮೇರೆ ಹಿರಿಯಕ್ಕಲು ಮತ್ತು ನಮ್ಮೊಂದು ಬತ್ತಿರಂಚಿನ ರಾಜೇಂದ್ರ ಇವನ್ನ ಚಾಕ್ರಿ ಮಂತ್ರಿ ಈ ಪತ್ತೊಂಜಿ ವೈದ್ಯ ಅವೇತು ಮರ್ಯಾದೆ ಮಾತುಂಡು ಅಂಚೆ ಅದು ಓಲು ಭೂತ ನೇಮ ಕೋಲ ಓಲು ಆಪುಣದಾಂಡ ಅವಳು ಪತ್ತೊಂಜಿ ವೈದ್ಯ ಸ್ಥಾನಮಾನ ಉಂಡು ಪತ್ತೊಂಜಿ ವೈದ್ಯ ಬತ್ತದೇ ಆವಡು ಒಂದು ಅಂಚಂದ ಈ ಪಾತ್ರ ದಾಯಬಂಡೆ ಅಂಚಿತ್ತಿನ ಯೋಗ್ಯತೆ ಎಂಕೊಂಡು ಅಂಚಂದ ಎನ್ನ ಬದುಕು ಇಂಚಾವಡುನ ಕಾರಣ ನಿನ್ನಲೊಂಜಿ ಪಾಲುಂಡಿಯಾ ಮದಿಮೆ ಮದುವೆ ಜೀವನಡು ದಾಂಪತ್ಯ ಜೀವನ ನಮ್ಮ ದ್ಯೋತಕವಾದ ಏನೋ ನಮ್ಮ ಸ್ವೀಕಾರ ಮಂತ್ರಿ ನಡ್ಬೇಕ ಅಲ್ಲ ನಮ್ಮ ರಡ್ಡಿ ಅಂತ ಜೀವನಡು ರಡ್ಡು ಪುಣ್ಯಜೋಕ್ಲಿಗೆ ಅಪ್ಪೆ ಮಾದುಲ್ಲ ಮಲ್ಲಲಿಗೆ ಪೂರ್ಣಿಮಾ ಪನ್ಪುಣಂಜಿ ಪುದಾರ್ದಿಯ ಇಳಿಯಲಿಗೆ ಸುಮತಿ ಪನ್ಪುಣಂಜಿನ ಪುದಾರ್ದಿದ್ದು ಆತು ಪೊರುಳು ಅಣ್ಣೆನ್ನೋಡ ಐಕಲ ಆಟ ಪಾಡದ ಮನಸ್ಸು ನೆಮ್ಮದಿಯಾಂಡು ಅಂಚಾದು ಎನ್ನ ಬದುಕಲ ಬಂಗಾರ ಅನ್ಕೊಂಡಲ್ಲ ಹೆಚ್ಚಿಗೆ ಒಂದು ಅಂಚಾದು ಬನ್ಪೆ ಮುಪ್ಪದ ಊರ್ದಾಕ್ಲು ಮಾತ್ರ ನಿನ್ನ ಅಕ್ಕು ಬೈದ ಬಂಡ ಭಾರಿ ಮುಗ್ಗೆಡ್ ಪುದಾಕು ಗಡ್ತದ ಪಾತ್ರೆ ಪಾತ್ರೆ ಜೋಕ್ಲು ಪ್ರಾಯಕ ಬತ್ತದ ಅಕ್ಕಲ ಮದುವೆದ ಬಗ್ಗೆ ಯೋಚನೆ ಮತ್ತೊಂದುಲ್ಲ ಅಂಚಾಂದು ಅಲ್ಲ ಕೋಡೆ ಬತ್ತಿನ ಅಂಚಿನ ಓಲೆ ದಿಯಾನ ಆ ಕಟ್ಟೆ ಮಾರ್ದ ದೊಡ್ಡ ಸೇಮಿತೇರಿ ಓಲೆ ಅಂಜಿ ಕಡಪುಡ್ದೇರಿ ಅವಳು ಕಲ್ಲುಟ್ಟಿಗೆ ಕೋಲಂಡಿಗೆ ಆಯ್ನಾತು ಬೇಗ ಪತ್ತಂಜಿ ಬೇಜೇರಿ ಹೊರಡು ಅಂಚೆ ಅಪ್ಪಿಗಾಡು ಸ್ವಾಮೀರನ ಕಜ್ಜ ಮಾತಲ ಎಟ್ಟೆ ಮನಸ್ಸುದು ತಿರಿದಿ ಅವಿನೆ ತಿರಿದಿ ಅವಿನೆ ಆ ಸ್ವಾಮಿ ಸ್ವಾಮೀರನ ಕಜ್ಜ ಮಾತಲ ಎಡ್ಡೆ ಮನಸ್ಸುದ ತೆರಿದೆ ಯಾನ್ ತೆರಿದೆ ಅವನು ಭೂಮಿ ಅಪ್ಪೆ ಕಾಪೋಡ್ಯೋಪಲ ಭೂಮಿ ಅಪ್ಪೆ ಕಾಪೋಡ್ಯೋಪಲ ಆಂಡದಾನೋ ಸಂಶಯ ಸ್ವಾಮೀರನ ಕಜ್ಜ ಮಾತಲ ಎಡ್ಡೆ ಮನಸ್ಸುದ ತೆರಿದೆ ಅವನು ಭೂಮಿ ಅಪ್ಪಿ ಕಾಪೊಡ್ಯಾಪಲ ಆಂಡದಾನು ಸಂಶಯ ಸ್ವಾಮಿ ಅಂದು ಮನಸ್ಸಿಗೆ ಸಂತೋಷ ಉಂಟು ಅಂದು ಜೋಗಲಿಗೆ ಅಪ್ಪ್ಯಾಪಿನ ಯೋಗರಿಗೆ ದೇವರ ಕೊಟ್ಟಿಯರು ಏಪಲ ಎಡ್ಡೆ ಪೊಗಿಲ ಪೋಪಿನ ಸಮಯಡು ದೇವರಿಗೆ ಆರತಿ ನಿರ್ತದೀರೆ ಕೊಡ್ತು ದೇವರ ಎಡ್ಡೆ ಮಲ್ಪಡಂದು ಅರಸದ ಕಡಪುಡ್ ನಾನು ಯಾನು ಅಂದ್ಯ ನೀ ದಾಯಗ ತನ್ನು ಪೋಪೆಂದು ಬನ್ನಗೆ ನಮ್ಮ ಮನಸ್ಸು ಪೊಡಿಗೆ ಒಂದುಂಡು ದಾಯಗೆ ಪೊಡಿಗೆ ಕಾರಣ ಒಂಜಿ ಪೊಲ್ಪಲಕ್ಕದ ತೊಡಶಿಗೆ ನೀರು ವೈಪ್ರಚನ ಪೊಟ್ಟಡು ಮಿತ್ತ ಮೇಟಿ ತಿರಂಜುಕ ಮರಟು ಕಕ್ಕೆ ಕೋರಿಯ ನಿತ್ತಂಡು ಅಂದ ಒಂಜಿ ಮೇಟು ಪೊಡಿಗೆ ಅದು ಪೋಯ್ತಿಂಡು ಆತೆತ್ತು ಕೋಡೆ ರಾತ್ರಿ ಕಟ್ಟಿಂಚಿ ಕನ ಸಾಧನ ಒಂಜಿ ಬುಡ್ಚೇನ ಕಣ್ಣು ಕಟ್ಟುಂಡು ದತ್ತ ಕಣ್ಣು ತುಲ್ಲುಂಡು ದೇವರೇ ಇನಿತ ಒಂದಿನ ಬಿಡ್ತು ಎಲ್ಲೇ ದಿನ ಪೊಡೆ ಒಂದಿರಗಿ ದಾದ ಪಾತೇರು ಹಾಕು ಇತ್ತೆ ಕೋಲ ಎಲ್ಲುಂಡ ಬಲ್ಲಗೆ ಕೋಲ ಪುಡಿ ಇನಿ ಬಿದಾಡ್ನಾಗ ಈ ಮಾತ ನಿಕ್ಕ ಕನ್ನ ಕಟ್ಟದಿನ ಬಗ್ಗೆ ಕಕ್ಕೆ ಕರೆಪುನ ಬಗ್ಗೆ ಒಂದು ಮಾತೇರುವ ಕಕ್ಕೆ ಬಡವುಡು ಕರೆಪಿನಿಯ ಬೊಕ್ಕ ನಿಕ್ಕ ಬೊರ್ಚಾದಿನ ಕನ್ನ ಕಟ್ರೆ ದಾದನ ಯೋಚನೆ ಮಾಡ್ತುಪ್ಪ ಅವೇಕಲ ಎಂಕಲ ಅವಿಕ್ ವಾ ಸಂಬಂಧ ಲಜ್ಜಿ ಅಂಚದ ಬೊಕ್ಕ ಎಂಕ್ ಎಂಚಿನ ಸ್ಥಾನಮಾನ ಉಂಡು ನಿಕ್ಕ ಗೊತ್ತುಂಡುದಿಲ್ಲ ಇಲ್ಲೇ ಯಾನು ಪೋಯಂದ ಏತು ಮರ್ಯಾದೆ ದಿಕ್ಕು ಅವಿನಿ ಯೋಚನೆ ಮಲ್ಪು ಬೊಕ್ಕ ಒಂಜಿ ಸಂಗತಿ ಉಂಡ್ಯಾ ಆಂಜೋಲ್ ಮತ ಎಡ್ಡೆಪ್ಪುಡು ಪಿದಾಡ್ನಾಗ ಈ ಪೊಂಜೋಲ್ ಮತ್ತ ಇಂಚ ಪಾತೇರ ಪಣ್ಣುದಾಂಡ ಬೊಕ್ಕ ಅಕ್ಕಲಾಂಜಿ ಪೋಪಿನಂಚಿನ ಸಾದಿಗೆ ಒಂಜಿ ಬೊಲ್ಪು ದಿಕ್ಕು ಅಂದಂದು ಅಂಚಾದ ನಿಕ್ಕು ಪನ್ಪೆ ಅಲ್ಪ ಇಂಕು ದಾದ ಬೇಲೆ ಉಂಡ್ಯಾ ಆರು ಕೊರನೆ ಜಾಗಡಿ ಕುಲೋನು ದೈವೋಲ್ ಬನ್ನ ನಾಯಕರಾಟ ನುಡಿಗಟ್ಟು ಪನ್ಪುಣಿ ಐದಕ್ಕೆ ಎನ್ನ ಬೇಲೆ ಅದೇನ್ ಬರ್ಪುಣಿ ಸತ್ಯವೇನ ವಿಚಾರಣೆ ಪಂಡಿಯರ್ ಪನ್ಪುನ ಅಂಚಿನ ಪಾತ್ರಿಕೆ ನನಗ ಎನ್ನ ಧರ್ಮದ ಕೆಲಸ ತಂದು ತಪ್ಪು ಸಾದಿರ ಪೋದುಲ ಎಂಕಿತ್ತೆ ಅರ್ಥ ಆದ ಪೋಯ್ತಂದು ಎಂಚಿನ ನಾವಡು ಇನಿ ಪೋಯಿನಂಚಿನ ಈರು ಸಂತೋಷದ ಕೆಲಸ ಮುಗಿದು ಹೊರಡು ಆಂಡ ಕೋಡೆದ ದಿನಮುಟ್ಟ ಈ ನಮ್ಮ ಊರುದ ಮಾನ ಮರ್ಯಾದೆ ವಾ ರೀತಿ ಉಡ್ತದರ ಅದೇ ರೀತಿ ಒರಿಪುನಂಚಿನ ಜವಾಬ್ದಾರಿ ಇರ್ನ ಅಕ್ಕೋ ಯಾನ್ ಏಪಲ ಪೋನಗ ನಿಡೊಂಜಿ ಪಾತೆರ ಪಂಡದು ಬೊಕ್ಕಲ ರಾಜ್ಯನ್ ದೈವನ ಚಾವಡಿ ಬೋದು ಅವಳು ಕೈ ಮುಗಿದ ಪಿಜಾ ಪಿದಾಡಿ ಅಂದಾಂಡ ಬೊಕ್ಕ ಎನ್ನ ಪಿರಾಡು ದೈವೋಲುಲ್ಲ ಅಂದು ಲೆಕ್ಕ ಅಂಚೆ ಈಲ ಅವೇ ಪಿದಾಡು ಪೋದು ಬರ್ಪೆ ಅವನ ಗಗ್ಗರ ಸೇವೆ ಮನಸ್ಸುಗ ಅವೇತು ಸಂತಸಾದ ಬೋಂಡು ಅಂಚೆ ಅದು ಬಾರಿ ಬೇಗ ದೈವ ನಡ್ತಾನಲ್ಲ ಮುಗಿಂಡು ಅಂಚೆ ಅದು ಮತ್ತೆ ಕೆಲವು ಜನಕ್ಲು ಪೋಯಿರ್ರಿ ದೈವ ನಡ್ತಾನ ಅಕ್ನ ಕ್ಲಾತಿಗೆ ಪೋಯಿರ್ರಿ ಸೇಮಿತ ಇರ್ಬೋದು ಅಕ್ನ ಅರಮನೆಗೆ ಸೇರುಂಡೇರಿ ಎಂಕದೇ ಪೋಯರ ಮನಸ್ಸು ಅರ್ಪುಜಿ ಕಾರಣ ಉಂಡು ಮುರಾಣಿ ಮುರಾಣಿ ದೈವ ನಂಬುದೇರಿಗೆ ಸೇಮಿತೇರಿ ಆ ಪೊಣ್ಣು ದೈವ ಮಂತ್ರದೇವತೆ ಬಂಡದು ಐತಂಜಿ ಗುಡಿ ತಜ್ಜಿ ಪೋಡು ಐತ ಪೊರ್ಲ ಪೊಲಿಗೆ ತೋಡು ಏನಂಜಿ ಆಸೆ ಉಂಡು ಆ ಆಶೆದಲ್ಲ ತಪ್ಪವಲ್ಲಗೆ ಖಂಡಿತ ಅದು ತೂவோಡು ನಂಗೆ ದೇವರು ಕೊಡ್ತೀನಿ ಕಣ್ಣದೆ ತೂಯ್ಯರೆ ತುಕ್ಕ ಪೋಪೆ ದಾದಂಡಿ ಮುರಾಣಿ ಮುರಾಣಿ ನಮ್ಮಿನ ದೈವ ಅಂದತ್ತ ಅಂದ್ಕೊಳ ಸಂಶಯ ಅಂದೆ ಅವ್ವೆ ಅಂದೆ ಕಣ್ಣು ಮಾತ್ರ ಬಿಡ್ತೇವೆ ಬಾಕಿದ ಪೂರ ಪದ್ದೇ ಬಂಗಾರ ಜಿಂಜ ಬಿಡ್ತೇವೆ ಇದು ಪದ್ದೇ ಬಂಗಾರ ಈ ದೈವ ಹೋಗು ಬೋಡ ಅಂದು ಅವೇತು ಸಮಯ ನಮ್ಮಿನಂಚಿನ ದೈವಲೆಗೆ ದಾಲಂಚಿ ಕತ್ತದಾನೆ ಎಂಚಿನ ನಾಡು ಇನ್ನೊಂಜಿ ಮನಸ್ಸು ಅನ್ಕೊಂಡು ಐದೊಂಜಿ ಬಂಗಾರ ಪತೊಂದಾನೆ ಅದೇ ಕಂಡುನ ಕಂಡುನು ಒಂಡ ಬೇತೆ ಅರ್ಥ ಆಪುಂಡು ಕಂಡುನ ಒಂಜಿ ರಾಶಿ ಒಂಜಿ ದೆತ್ತನ ಕಂಡುನು ಅತ್ತು ಅವ ಇಂಚಿನ ದೆತ್ತನ ಲೆಕ್ಕ ರಡ್ಡು ಮುಜಿತ್ತನ ದೆತ್ತನ ಕಂಡುನು ಇಂದೆ ಲೆಕ್ಕ ಅಂಚಿನ ದೈವಗು ಈತ ಪದ್ದೇ ಬಂಗಾರ ಪುಣ ದೆತ್ತಿನಲ್ಲ ಗೊತ್ತಾ ఉంది ಎಂಚಿನ ನೋಡಿ ಏರೋ ತುಪ್ಪು ചേರತ್ತ ಮಾತ ಅಕ್ಕಲಕ್ಕಲ ನಿದ್ದಿರ ಒಂದುಲ್ಲಿ ಯಾನ್ ಪುಣ ತಾನೆ ಅವೇತ ಪೊರ್ತುಂಡು ಇತ್ತೆ ಅಕ್ಕುನು ಮೆಂತು ನಾವಂದು ಬತ್ತದ ಮಂಚಾದ ಮೆತ್ತು ಈ ಬಂಗಾರನ ದೀತೆ ಅತ್ತೆ ನಿದ್ದೇರ್ವೆ ಅಪ್ಪೆ ಮಂತ್ರದೇವತೆ ಬುಡಯಕೇನು ಎನ್ನ ಕ್ಷೇತ್ರಕ್ಕೆ ಬತ್ತಿನಂಚಿದ್ದೈ ಪದ್ದೇ ಬಂಗಾರನ ಕಂಡರೆ ದುಂಬಾಯನ ಐತ ಬೆರಿಸಾಯವಾದ ಬತ್ತನಾಲ ಮಂತ್ರದೇವತೆ ಬತ್ತಿನ ಚಿತ್ರ ಮಂತ್ರದೇವತೆ ಬಿರಬೋವಯಲು ಐಕ್ ಬೋಡಾತ್ರ ನನ್ನ ದುಂಬಗಡಿಕ್ಕೆ ಎಡ್ಡೆ ಆವಡೊಂದು ಮನಸ್ಸಿತ್ತ ನಂದಾಂಡ ಕೊನತ್ತಿರಂಚಿದ್ನ ಪದ್ದೇ ಬಂಗಾರನೇ ಎನ್ನ ಕ್ಷೇತ್ರಗೂ ಒಪ್ಪಿಸಾಲ ನನ್ನ ದುಂಬಗು ನಿಕ್ಲೆನ ಇಲ್ಲಲು ಏನನ ಮಣೆ ಮಂಚಾವುದು ಇದು ನಮ್ಮೊಂದು ಬರುಡು ಒವ್ವೇ ಒಂಜಿ ಎಡ್ಡೆ ಕಾರ್ಯಾಪ್ರೇರಿತ ದುಂಬು ನಂಬಿಯಂದಾಂಡ ಎಡ್ಡೆ ಇಜ್ಜಿಂದಾಂಡ ಕೈತೆಡ್ಡೆ ಕಣ್ಣಗು ಬಿಟ್ಟು ಜಾಗ್ರತೆ ಜಾಗ್ರತೆ ಜಾಗ್ರತೆ. ಮಂಚೋಡು ಜಟ್ಟಿದ್ದಾರೆ ತಿರ್ತು ಬಿಡ್ತಾರೆ ಕಲ್ಕೊಂಡಿಲ್ಲ. ಮಂಚೋಡು ಜಟ್ಟಿದ್ದಾರೆ ತಿರ್ತು ಬಿಡ್ತಾರೆ. ಪಿದಾರ್ದು ಪೋನಾನಿ ಒಂಜಿ ಯೋಚನೆ ಮತ್ತು ಬೊಚ್ಚಾದಿನವ್ರು ಪಂಡ್ರೆ ಪಂಡ್ಯ ಕತೆ ಸತ್ಯಾದ ಬೋಂಡು. ಪೋಯನ ಕಟ್ಟೆ ಮಾರ್ಗ ಪೋದ ತನಗ ಮಾತ ಕಲ್ಲುಟಿನ ಗಗ್ಗರ ಸೇವೆ ಮುಗಿಂಡು ಅಂಚನೆ ಯಾರಂಜಿ ಪೊಸತ್ತು ಬುತ್ತ ನಂಬುದರಿಗೆ ಮಂತ್ರ ಮಂತ್ರ ಆ ಗುಡಿಗೆ ಪೋಯ ಪೋನಗು ಎಂಚಿನ ಬಂಗಾರಿ ಕಣ್ಣು ಮಾತ್ರ ಬಿಡ್ತೇವೆ ಅಪ್ಪ ಬಂಗಾರ ಜಿಂಜದೆ ಅವು ಎಡ್ಡೆನೆ ಹ್ಯಾಂಡ್ ಮನ್ಕ ಇನ್ನೊಂಜಿ ಮನಸ್ಸು ಬಂಡಲ್ ಪಾಡು ಒಂಜಿ ಬಂಗಾರ ಪತ್ತದ ಬಂಡದಾನೆ ಅಂದು ಕೈ ಮುಗಿದ ಕಾಣದಿನ ನಲ್ಲ ಕಣ್ಣು ಅಂಜು ಗೊತ್ತುಂಟು ಅಲ್ಪಲ ಬರ್ಪುಣಿ ಗೋರ ರೂಪದ ಈಮೆ ಎಟ್ಟನ್ನರ ಮನೆ ಬಂದ 4 ಗಂಟೆ ಪುಗರ್ತದ ಫಾದರ್ ಏನಂತೀನಿ ಇಂಚ ಲಕ್ಕವನ ಬುದ್ಧಿಗೆ ಹೋಯ್ತಾರೆ ದೇವರೇ ಚಿಂಚಿನ ತಪ್ಪು ಮಾಡ್ತೀನಿ ಸತ್ಯ ತಪ್ಪು ಮಾಡ್ತಾರೆ ಪ್ರಾಯಶ್ಚಿತ್ತ ಉಂಡಾವಚಿ ಐಕ್ ಪಡದು ಒಲ್ತೀರು ಬಂಗಾರ ಕನತಾರೆ ಅಡಿಗೆ ದೈವಲ ಬನ್ನಿ ಅವಿ ಮುಲ್ಪಾತ್ ಜತ ಎಂಕರನ ಬಂಗಾರದ ಮೇಲೆ ಕುರ್ಚಿ ಮಾರೆ ಚಂದಿರಾನನೆ ಪರಮ ಸುಂದರಿ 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 ಪರಮ ಸುಂದರಿ ಮಂದನಡಗಿಡು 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 ಜವಂತಿ ಪೂರ್ಣಿಮಾ ಮಂದನಡಗಿಡು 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 ಜವಂತಿ ಪೂರ್ಣಿಮಾ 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 ಆ ಆ ಕುಂದುದಾಂತಿನ ಬಿರ್ದುಡೋನಿಲ ಕುಂದುದಾಂತಿನ ಬಿರ್ದುಡೋನಿಲ ಕುಂದ ಕುಟ್ಮಲರದನೆ ಕುಂದ ಕುಟ್ಮಲರದನೆ ಕುಂದ ಕುಟ್ಮಲರದನೆ ಕುಂದುದಾಂತಿನ ಬಿರ್ದುಡೋನಿಲ ಕುಂದ ಕುಟ್ಮಲರದನೆ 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 ಆ ಆ ಆ ಚಂದಿರನ ಪರಮ ಸುಂದರಿ ಮಂದನಡಗೆ ಜವತೆ ಪೂರ್ಣಿಮ ಕುಂದದಾಂತಿನ ಬಿದ್ದಡಾನಿಲ ಕುಂದ ಕುಟ್ಮಲರದನೆ ಸತ್ಯ ದೈವಲೆ ಪೂಜೆಗಿನಿ ನಮ ನಿತ್ಯದಂಚನೆ ಪುರ್ಪಕನವರೇ ಸತ್ಯ ದೈವಲೆ ಪೂಜೆಗಿನಿ ನಮ ಪೂಜೆಗಿನಿ ನಮ ನಿತ್ಯದಂಚನೆ ಪುರ್ಪಕನವರೇ ನಮ ನಿತ್ಯದಂಜನೆ ಪುರ್ಪ ಕನವರೇ ಕನವರೇ ಇತ್ತಿನ ಸದುಮಾಲು பொண்ணுல கூட்ட சேருது இத்தின சதுமாலு பொண்ணுல கூட்டு சேருது பொண்ணுல கூட்டு சேருது ಸತ್ಯ ದೈವಲೆ ಪೂಜೆಗೆ ನಿನ್ನಮ್ಮ ನಿತ್ಯದಂಜನೆ ಪುರ್ಪಕನವರೇ ಇತ್ತಿನ ಸದಮಾಲ பொண்ணுல கூட்ட சேருது கூட்ட சேருது தேவிக ஆனந்தி வசந்தி கூட்ட சேருது இத்தின ದಿನದ ದಿನ ತಾಂ ತಾಂ ದಿನದೈ ದಿನ ಧೀಂ ಧೀಂ ದಿನದ ತಾಂ ತಾಂ ದಿನದೈ ಧೀಂ ದಿನದ ತಾಂ ದಿನದೈ ಧೀಂ ದಿನದ ತಾ ದಿನದೇ ದಿನದೋ ತಾದ ತಾಂ ಧೀಂ ಧೀಂ ತಾಂ ಧೀಂ ತದೈ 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 ದಿನ ದಿನ ದಿಂ ತ ದಿನ ದಿನ ತಿ ತ ದಿನ ದಿನ ತಿ ಸತ್ಯದೈವಲೆ ಪೂಜೆಗಿರಿ ನಮ ನಿತ್ಯದಂಜನಿ ಪುರ್ಪ ಕಡವರಿ ಇತ್ತಿನ ಸದಬಾಲ ಪೊಟ್ಟಲಿ ಕೂಟ ಸೇರದೆ ಪುಣ್ಯವತಿ ಭಾಗ್ಯವತಿಯಾದ ಪುಟ್ಟುಡಿಗೆ ಈ ಪಾತ್ರದ ಆಜ್ಞಾನ ಪಂಡೆ ಪುಣ್ಯವತಿಲ ಅಂದು ಭಾಗ್ಯವತಿಲ ಅಂದು ವರ್ತಮಾನ ಕಾಲುಡು ಈ ಊರದ ಅಧಿಕಾರಿ ಎನ್ನಪ್ಪದಿ ಪದಂಜಿ ಬೈದಿರಿ ಹರ್ನ ಮೋಕ್ಯದ ಮಗಳು ಯಾನೆ ಪೂರ್ಣಿಮಾ ಪಂದು ಎಲ್ಲಿಗಾನಗ ಸಂಕ್ರಾಂತಿ ಓಡಾಪಿನ ಪುರ್ಪುಲನ್ ಮತ್ತ ಕೊಯ್ಯೊಂದು ಯಾಂತ ತುರ್ತೊಡಪಿದಾರ್ದೆ ఆయన ಜಾಜಿ ಸೇವಂತಿ ಮಲ್ಲಿಗೆ ಸೇವಂತಿ ಮಲ್ಲಿಗೆ ಸೇವಂತಿ ಮಲ್ಲಿಗೆ ಜಾಜಿ ಸೇವಂತಿ ಮಲ್ಲಿಗೆ ಊರಸದಿಡು ಕಡತು ದುಂಬುಗು ದೂರ ಕಾಡುದ ಬರಿಟು ಬಂದು ಪೊಲ್ಲ ಪೊಳ್ಳುಲೆ ನಡುದ ರೂಪದ ಪೊಣ್ಣನುರದು பொல்லுத பொண்ணனொரு தூது து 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 தூயே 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 மர்லே ಓಲು ಅಂಚತ್ಯ ಮರ್ಲೆ ಆಯೇ ಉಂಡು ಉಂಡು ತೂಯಿ ಮರ್ಲೋ ಅವ ಮತ್ತುಂಡ ನಾಳೆ ಆ ಬರ್ಪುಂಡ ಕೇನ್ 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 ಕೇನಿಯಾ ವಸಂತಿ ವಸಂತಿ ಸಾಧಾರಣ ಪೂರ ಆಲೆ ತಿಂದು ಪೋಡಿದಂತೆ ಅಂಚೆ ಇಂಚಿ ತಾಯಿತು ಪಾದ ಪೋಡಿದಂತೆ ಅಂಚಿಚಿ ಇಂಚಚಿ ಅಂಚಚಿ ಇಂಚಚಿ ಅಂಚಿ ತಾಯೇ ತೋಪನ ಬೋಡು ನಿಕ್ಕುದಾದ ಬಲ್ಲ ಮಲ್ಲ ಯಾಜನ ಬೋಡು ನಿಕ್ಕುದಾದ ಬಲ್ಲ ಮಲ್ಲ ಯಾಜನ பொண்ணே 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 ஏறு பண்ணுவனா பண்ணுவனா 21 22 23 24 ಅಮಾಮು 25 ಮೂಲ 23 the ಈತಿಟ್ಟಿನ ನಾವು ಅರೆ ಗೊರ್ನ ಬುಕ ಎಂಕದಾದು ಏರೆಗಿಯ ರಟ್ಟರೆ ಗೊರ್ತೆ ಗೊರ್ತೆ ಚೀಚಿ ಚೀಚಿ ಆ ಚೀ ಸಿಯಾ ಚೀಚಿ ಅವ ಏನ ಗೊತ್ತುಂಟಾ ಎಲ್ಲಿಯ ಜೋಕುಲು ಜೋಕುಲು ಪಂಡ ದೇವಿರ್ಲೆಕ್ಕ ಅಕಲ್ ದಾದನ ನೆಟ ಏಸಿಗೆ ಮಲ್ಪುಪ್ಪಿ ಐಕ್ ನಮ್ಮ ಮ್ಯಾಪ್ ಕೊರು ಇಜ್ಜೆ ಮ್ಯಾಪ್ ಜೋಕುಲ್ನ ತಪ್ಪುನ್ ತಪ್ಪುನ್ ಬಂದ್ರೆ ಇಲ್ಲ ಗೊತ್ತಿದ್ದೆ ಎಚ್ಚಿದೆಯ ಯಾನ್ ಜೋಕುಲ ತಪ್ಪುಂದು ಬಂಡೆನಾ ಆಹಾ ಶೀಶಿ ಬಂಡಿಂದ ಆಗಿ ವಾಸನೆ ಬರ್ಪ ಅಂದು ವಾಸನೆ ಬರ್ತಿತ್ತೆ ವಾಸನೆ ತುಂಬಿರು ರಮೇಶ್ ಅನ್ನೆ ಏ ಇನ್ನೇ ಬರ್ತಿತ್ತೀರಿಯಾ ರಮೇಶ್ ಅನ್ನೆಲ್ಲ ಬೈತೇನೆ ಇನ್ನು ಮಾಡ್ತೀರಿ ಕರ್ಮನಿನ್ನ ವಾಸನೆ ಬರ್ಪ ವಾಸನೆ ಯಾನು ವಾಸನೆ ಎಂಜಿನ ವಾಸನೆ ನಿನ್ನ ಬಾಯಿ ವಾಸನೆ ಬರ್ಪುಂಡು ನಿನ್ನ ಬಾಯಿ ವಾಸನೆ ಬರ್ಪುಂಡಿಯಾ ಹಾ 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 ಹೋ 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 ನಿನ್ನ ಬಾಯಿ ವಾಸನೆ ಎಂಜಿನ ವಾಸನೆ ಈ ಗಂಗಸರ ಬರ್ತ ಈ ಗಂಗಸರ ಬರ್ತ ಯಾನ ಸಮ ಗಂಗಸರ ಬರಿಬುಕ್ಕ ವಾಸನೆ ಬರುಡಿದೆ ಪರಿಮಳ ಬರುಡ ನೀನ ಲೋಭನ ನಿಂಗಿದೆ ಏನೇ ಗೊತ್ತು ಅಂತ ಇತ್ತೆ ಎನ್ನ ಬಾಯಿ ಗಂಗಸರದ ವಾಸನೆ ನಾನು ಓವು ಬರ್ತೀನಿ ಪನಿಗೆ ಎಕ್ಕಡೆ ಗೊತ್ತೀಯಾ ನಾನು ಓವು ಬರ್ತೀನಿ ಪನಿಗೆ ನಿನ್ನ ಕೇಂದ್ರ ಬರ್ತಾನ ಗಂಗಸರಂದೇ ಪಂಗೆ ಇಂತೆ ಬೊಂಡ ಸರ್ಬತ್ ಬಂತ ಏನೇ ಗೊತ್ತು ಏನೇ ಗೊತ್ತು ವಾಸನೆ ಬೊಂಡ ಸರ್ಬತ್ ಬರೋ ವಾಸನೆ ಯಾರು ಪೂಜೆ ಅಂದ ಒಂದು ಬರ್ಪುಣ ಗಂಗಸರ ಅದೇ ಓವು ಹೆಚ್ಚಿನ ಇಕ್ಕೆಚ್ಚಿನ ಗೊತ್ತು ಈ ಹೋಯ್ತ ಬರ್ತಾ ಅಂದು ಅಂಚ ಪೊಣ್ಣೆ ಎಂಜೆ ಪಂಡ್ಯಾತೆ ದೂರಂತ ಮಾತೇರಿ ದೂರಂತು ದೂರ ಅಂಚ ಇಚ್ಚ ಪಾತ್ರೆ ಹಿಡಿದು ಗೊತ್ತಿದೆ ಪೊಣ್ಣು ಜೋಕ್ಲೆ ಇಚ್ಚ ಪಾತ್ರೆ ಹಿಡಿದು ಇದ್ಯಾವ ಆತ್ಯಾವ ಏಂಚಲ ಯಾವ್ದೇ ಗಂಚು ಬರಡು ಬೊಕ ಯಾನ ಒರಿ ಅಂಚು ಹೋಗಿ ನಿಕ್ಲಿ ಓಲ್ ತಿಕ್ಕುಡ ಪುಣ್ಯಾತ್ಮ ಇದು ಈ ನಮ್ನೆ ಪರ್ರೆ ಮುಲ್ತು ವಾಸನೆ ಬೊಕ ಮುಲ್ತುರ್ದು ಆರ್ಪುಂಡು ಅಲ್ತುರ್ದು ಮುಲ್ತುರ್ದು ವಾಸನೆ ಆರ್ಪುಂಡು ಮುಲ್ಪಡ್ದು ಅಡೆ ವಾಸನೆ ಬರಡೊಂಡ ನೆಡ್ದು ಕೈತಲಿಕ್ಕೆ ಅವಸ್ಥೆ ಏನ ಕೈತಲ್ ಕುಲ್ಲು ನೀಯ ಅಭ್ಯಾಸವಲ್ಲ ಅವು ಓಲ್ ತಿಕ್ಕುಡ ನಿಕ್ಲೆ ಪರ್ರೆ ಮತ್ತ ಈ ನಮ್ನೆ ದಾದಾಲ್ ಪರ ಕಡಲ್ದ ಬರ್ತಿ ಮೀನ್ದ ವಾಸನೆ ಉಂಡು ಬಂದ್ರೆ ಓಲ್ ತಿಕ್ಕುಡ ಈ ಪೊರ್ತುಗು ಮತ್ತ ಪರ ಓಲು ತಿಕ್ಕುಡ ಓಲು ತಿಕ್ಕು ಜಿಂದಗೆ ಹೌದಾಗಿ ಹಾ ಅಂದ ಇತ್ತೆ ಮುಲ್ಪಡ್ದೊಂಜಿ ಕಲ್ಲು ದೇತದೆ ಓ ಬೇಲಿ ಬರಿಕ್ ಒಯ್ತು ದಕ್ ದಕ್ಕಣ ಟಯ್ಯಂದೆ ಪನ್ಪುನ ತಂದೆ ಟಿಕ್ಕ ಅನ್ಪಂಡು ಅಲ್ಲ ಉಲ್ಲೇರ್ ಪೂರ ಉಲ್ಲೇರ್ ಪಣ್ಣೆಂಗಳು ಒಟ್ಟಿಗೆ ಇತ್ತು ನಾಕು ಹೊರ ಕರಿವಾರದ ಒಂಜಿ ಕುಪ್ಪಿ ಮಾತ ಗೋನ್ ಹಿಡ್ದಿಂಜ ಅದು ಕೊರ್ತ ಜನ್ಮನೆ ಜನ್ಮ ಗೊತ್ತು ಕರ್ಮ ನಿನ್ನ ನಿಗ್ಲೇಗ ಮಂತ ಯೋಗ ನಿಪ್ಪಡೆ ಎಂಕ ಕೊಡ್ಚ ಅಂಚಿನ ಯೋಗ ಯೋಗ ನಿನ್ನ ಏರಿ ಏರಿ ಕಣ್ಣೀರ್ ಗೊತ್ತಾಯ್ತ ಎಂಕೆಂಚಿನ ಗೊತ್ತಾ ಇಡೀ ಪ್ರಚಾರ ಉಂಡ್ಯಾ ಓ ಆ ನಮ್ನೆ ಪ್ರಚಾರಕ್ಕೆ ಬಿಡ್ತಾನೆ ಕೊಡ್ಚ ನಮ್ಮ ಮಂದ ತೋಜೋಡ ಅಂತೆ ಪ್ರಚಾರಕ್ಕೆ ಬಿಡ್ತೀನಿ ಏರ್ ಗೊತ್ತಾಯ್ತಾ ಏರಿ ಉದರ್ ಗೊತ್ತುಂಡ ಉದರ್ ಎಂಚಿನ ಗೋಂಕ್ರೇಶ್ ಕುಮಾರ್ ಎಂಚಿನ ಗೋಂಕ್ರೇಶ್ ಕುಮಾರ್ ಗೋಂಪರ್ ಕಪ್ಪೆ ಗೋಂಕ್ರ ಕಪ್ಪೆ ಆಯ್ತು ತೆಡ್ಲಪ್ಪೆ ಗೋಂಕ್ರೇಶ್ ಕುಮಾರ್ ಆ ಕುಮಾರ್ ದಾದೆಕ್ಕಿಯ ಕುಮಾರ್ ಬಾಡು ಗಣೇಶ್ ಕುಮಾರ್ ಎಬ್ರಿನ್ ಬಾಡು ಬುಗೆ ಎನ್ನೊಂಜಿ ಕುಮಾರ್ ಓಯ್ ಅಂಚ ಗೋಂಕ್ರೇಶ್ ಕುಮಾರ್ ಆ ಗೋಂಕ್ರೇಶ್ ಕುಮಾರ್ ಕೊನೆ ನಿಂಡ ಕೊನೆ ನಿಂಡ ಗೋಂಕ್ರೇಶ್ ಕುಮಾರ್ ನ ಪ್ರಶ್ನೆ ಕರ್ಮರಿ ನಾವು ಜಂಜಿನಂದು ಜಂಜಿ ಬರ್ತದೆ ಸಂದರ್ಶನ ಸಂದರ್ಶನ ನಿಂದೈತೆ ಎನ್ನ ಪ್ರಶ್ನೆ ಯಾವ್ದ ಪ್ರಶ್ನೆ ಇತ್ತೆ ನಿನ್ನನ್ನು ಸುರುದು ಈಲ ಸುರು ಎಲ್ಲ ಸುರು ರತ್ನ ಸುರು ಸುರು ಈ ಸುರ್ಸುರಿ ಯಾನತ್ತು ಇದು ಬುದ್ಧಿ ಸುರ್ಸುರು ಅಂತ ಛೆ ಎಂಚ ಉಲ್ಲ ಮಾರಿ ಒಂಜಿ ಕೈಟ್ ಪತ್ತದೆ ನೇಲ್ಗ ನೇಲ್ಗ ನೇಲ್ಗತ್ತಿದ ಕರ್ಮ ನಿನ್ನ ಆ ಮೋನೆ ಆ ಒಂಜಿ ಕೆಬಿ ಏ ಕೆಬಿ ಕೆಬಿ ಮುಂಕು ಮುಂಕೊತ್ತು ಮೂಕು ಆ ಉಳೈ ಕೂಲಿ ಎಂಚಿನ ನಾಡು ನಂಗೆ ಓಡಾಯ್ಬೇಕ ನಮ್ಮ ಬಾತೆರಡು ನೀ ಒಲ್ಪಾಡ್ದು ಬರ್ತೀನಿ ನಿನ್ನ ಪುದರೆಂಚ ನನ್ನ ದೂರ ಬೋಪಣಿ ನಿನ್ನ ಅಪ್ಪೆ ನಿನ್ನ ಅಮ್ಮೇರಿಯೇರಿ ನಿನ್ನ ಅಪ್ಪೆಗಳ ಅಮ್ಮೇರಿಗಳ ದಾದ ಬಾಸೆ ದಾಂತಿನಾಯ ಹೆಚ್ಚಿನ ಅಪ್ಪೇರಿಗಿಲ್ಲ ಅಮ್ಮೇರಿಗಿಲ್ಲ ಕಂಡನಿ ಬಿಡಿದ ಪುಣ್ಯ ಅವು ಸಂಬಂಧನೇ ಕಂಡನಿ ಬಿಡಿದ ಬುಕ್ಕ ಮದ್ಮೆ ಆರದು ಕಂಡನಿ ಬಿಡಿದ ಅಂಚ ಈ ಅವೇ ಕುಟುಂಬದಲ್ಲ ಅವು ಕುಟುಂಬ ತಂದೆ ಪ್ರಶ್ನೆ ಅಂಚ ಈ ದೂರ ಬೋಪಣಿ ಊರ ಗುರಿಗಾರಿನ ಮಗಲ್ಯದ ಪೂರ್ಣಿಮಾ ಯಾನ ಪೂರ್ಣಿಮಾ ಮಗಲ್ಯಾನ ಪೂರ್ಣಿಮಾ ಸೇರುವುದು ಪೊಣ್ಣುಲೆನು ಸೇರೊಂದು ಪೊಣ್ಣುಲೆನು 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 ಕರಿಪರ ದೇವರೇ ಪೂಜೆಗೆ ಪುರ್ಪನು ಕರಿಪರ ದೇವರೇ ಪೂಜೆಗೆ ಪುರ್ಪನು ನಾಡೊಂದು ಪುರ್ಪನು ನಾಡೊಂದು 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 ಇಡೆ ಬತ್ತೆಯ ಪುರ್ಪನು ನಾಡೊಂದು ಇಡೆ ಬತ್ತೆಯ ದೇವರ ಪೂಜೆಗೆ ಪುರ್ಪನು ನಾಡಲು ಇಡೆ ಬತ್ತೆಯ ಬತ್ತೆಯ ಕರಿಪರ ಒಂದು ಪಂಚಸೀಮೆಯ ಸ್ಪಂಜ. ಏಯ್ ಪಂಜ ಈ ಪಂಜಿದಾಳ ಪಂಜಿ ಪಂಜಸೀಮೆ. ಪಂಜಸೀಮೆ. ಹಾ ಸೇಮೆತ್ ಸೀಮೆ ಊರು ಊರು. ಮುತ್ತ ಗುರಿಕಾರಿಯರು ಗೊತ್ತುಂಡಾ? ಗುರಿಕಾರು ಎನ್ನ ಅಪ್ಪಾಜಿ 15 ಬೈದೇರು. 15 ಬೈದ್ಯ ತಿನ್ಪನಾ? 15 ಬೈದಿನ ಬೇದಾದಲ್ಲ ಬರು ಒಂಟೆ ಕಾಪು ಅಂಚತ್ತೀಯ. 15 ಬೈದೇರು ಯಾರ ಪುದಾರು? ಹಾ 11 ಬೈದೇರ. 19 ಬೈದ ಕೊರ್ಪುಜರತ್ತೆ ಕೊರ್ಜೇರು ಕೊರ್ಜರತ್ತೆ ನಿಕ್ಕಿತ್ತೆ ತಿಕ್ಕುಡು ಒಂತೆ ವರ್ಷ ಕಾಪು. ಅಂಚ 15 ಬೈದೇರು ಪುದಾರು ಅಮ್ಮೇರ್ನ ಪುದಾರು ಅರ್ನ ಮಗಲು ಯಾನು? ಹಾ ಮನಸ್ಸು ಮನಸ್ಸು ಒಂಜಾಂಡ ಸುಲಭ. ಎಂತ ಕುಲಿದು ಬಾತೇರು ನೀ? 15 ಬೈದೇರ್ನ ಮಗಳು. ಆ ಎನ್ನ ಪುದಾರು? ಪುದಾರಿ ಇಂತ ಇತ್ತೆತ್ತಿನ ಸಿಕ್ಕು ಜನ ಕರ್ಮದಿದ್ದ ಪುದಾರ್ ದೀತಿದೆ. ಏ ದೀತಲಿಯಾ ಪೂರ್ಣಿಮಾ ಪೂರ್ಣ್ಯ ಪೂರ್ಣಿ ಪೂರ್ಣಿಮಾ ಪೂರ್ಣಿಮಾ ಆತೇಟೆ ಪುದಾರ್ ನೀ ನಿಜ. ಅವು ಲಜ್ಜೆ ನಾಚಿಕೆ ಮತ್ತೆ ಪೊಣ್ಣುಲೆಗ್ ಸ್ಥಿತಿ ಮತಿ ಗತಿ ಪೂರ ನಿಕ್ಲೆಗೆ ಪೊಣ್ಣುಲೆಗ್ ಎಂಕ್ಲೆಗ್ ದಾಲಜ್ಜೆ ನಿಕ್ಕುಲು ಕೆಸರಿತ್ತಲ್ಪ ದೊಂಕೂರು ನೀರಿತ್ತಲ್ಪ ತೆಕ್ಕುವರು. ಅದು ಗೊತ್ತುಂಟು. ಗೋಗ್ರೇಶ್ ಕುಮಾರ್ ಅಂಚ ಎಲ್ಲ ದಿನ ತಾನೆ ಸಂಕ್ರಾಂತಿಯ ಮಾತೆರಿಲ್ಲ ಮಾತೆರಿಲ್ಲ ಊರ್ದಕ್ಲೆಗೆ ಐಕ ಬೋಡಾದು ಕೇಪುಲ ಪುರ್ಪುರಲ್ಲಿ ಕೊಯ್ಯರೆ ಬೋಡಾದು ಈ ತೋಟಕ್ಕೆ ಬರ್ತೀನಿ. ಕೇಪುಲ ಹೂವ ಕೇಪುಲ ಪೂ ಅಂದ ದೈವಲೆ ದೈವಲೆ ಅಂಚೆ ಬತ್ತೀನಿ ಬತ್ತಿದೆ. ದೇವಿಕಾ ಟಿವಿ ಅಲ್ಲೊಟ್ಟಿಗೆ ವಾಸಂತಿಲ್ಲ ಸೇರಂದಲ್ಲಿ ಮೂಲ ಅಶೋಕ್ ಇಜ್ಜಲೆ ಅಲ್ಲಿ ಬಿಡ್ತಾನ ಏನು ಬಿಡ್ತು ಬರ್ತೀರಿಯಾ? ಅರೆ ನೀ ಪೊಣ್ಣು ಮಲ್ಲ ಉದ್ದದ ಬಂದು ಕಾಲ್ ಅಲ್ಪ ಉಂಟು ಬರ್ತದೆ. ಪೋಲೆ ನಿಖಲ್ ನಿಖಲ್ ಪೋಲೆ ಯಾನ್ ಬುಡ್ಪಾಲೆ ನಿಲ್ಲಡೆ ಊಟ ಇಲ್ಲಡೆ ಊಟ ಯಾನ್ ಬುಡ್ಪೆ ನಿನ್ನ ಇಲ್ಲಡೆ ಊಟ ಕರ್ಮ ನೀನು ಇಲ್ಲಡೆ ಮುಟ್ಟ ಬುಡ್ಪಿ ಅವನ್ನ ಏನ ನಿಲ್ಲಡೆ ಇನ್ನದಾಗೆ ಆಗ್ಬಿಡು ಬರ್ಪ ವೈದ್ಯ ಉಂಟು ಉಂಟ್ಲೆ ಚೂರು ಉಂಟ್ಲೆ ಆತಾಗ್ಲು ಅಮಸರದಾಗ್ಲು ಬೈದಿಂಡೆ ಅಗಲ್ ದೇವಿ ಅಯ್ಯೋ ಪೊರ್ತು ಕಡಿಸು ಅಪ್ಪಾಜಿ ನೆರ್ಪೇರು ಏರ್ಮಂತ ವಸಂತಿ ಯಾನ್ ಅಲ್ಲೋಡೆ ಯಾನ್ ವಸಂತಿ ಆನಂದಿ ಗಣೇಶಿನಿ ಗಣೇಶಿನಿಯಾ ಗಣೇಶ್ ಚಿಮಿನಿಯಾ ಏಯ್ ಚಿಮಿನಿತ ಗಣೇಶಿನಿ ಅಂದ ಅಂದ ಅಲ್ಲಿ ಫಲ್ನ ಕಣೆ ಪೂರೆ ಅಂದ ಭಯಂಕರವಾರ ಇದು ಅದು ಜನ ಒಟ್ಟುಗಾತೀನಿ ಅಣ್ಣ ಗೋಗ್ರೇಶ್ ಕುಮಾರ್ ತಿಕ್ಕೆ ಮುಲ್ಪ ಅವು ಗೊತ್ತಿದ್ದೀನಿ ಉಪ್ಪಡೆ ಪೊಣ್ಣೆ ನನ್ನ ದೂತ ಎಂಕ್ ಬಾರಿ ಖುಷಿ ಆಯ್ತು ಅಂದ ಅಂಚ ನಿನ್ನ ಪರಿಚಯ ಬಂದಾತ ನಿಕ್ಕ ಮದ್ಮೆ ಆತನೆ ಆವಡ ಆತೆ ಅವು ಅವು ಅಂಚ ಆಪುನೇಟುಳ್ಳಾತ ಆಪುನೇಟುಳ್ಳಾನ ಅತ್ತ ನನ್ನ ಆವಡತ್ತ ಆವಡ ಎಂಕಲ ಇಲ್ಲ ಅಲ್ಲಿ ಪೊಣ್ಣು ನಾಡು ಒಂದುಲ್ಲ ಏರಿಗೆ ಎಂಕ್ ಎಡ್ಡೆ ವಿಷಯತ್ತ ಎಡ್ಡೆ ವಿಷಯ ಅಂಡಲ್ಲ ಎಂಕ್ ಇಷ್ಟ ಇಷ್ಟ ಎಂಕ ಆಜಿ ಓ ದೇವರನೇ 10 ವರ್ಷ ಪ್ರಾಯದ ಅಜ್ಮ ಪ್ರಾಯದತ್ತಿಯ 10 ವರ್ಷದ ಪ್ರಾಯದ ಎಂಕದೈತೆ ಬೆಂದಿರ್ ದಿಕ್ಕಿಯಲ್ಲಿ ಸೂಬಾಡ್ರೆ ಬೊಕ್ಕಿಂಚಿನ ಅಜಿಪ್ಪ ಪೊಣ್ಣುಲೇನ್ ದೂತೇರು ನಿಕ್ಕಿಷ್ಟೇಜಿಂದ ಪನೊಚ್ಚಿ ಅಕ್ಲಿಗೆ ಕಷ್ಟ ಅಂಡ ನೀನನ್ನು ತೂದು ನಿನ್ನೊಟ್ಟಿಗೆ ಈ ನಮ್ನೆ ಪರೊಂದಿತ್ತು ನಾಂಡ ಸಂಸಾರ ಇಂಚ ಮಲ್ಪುನು ಪಂದಕ್ಲಿಗೆ ಯೋಚನೆ ಅಂಡ ಅಕ್ಲೆ ಮದ್ಮೆ ಐನೆಡ್ದು ಬುಕ್ಕ ಸಂಸಾರ ಮದ್ಮೆ ಐನೆಡ್ದು ಯಾನ್ ಒರಿಯೇ ಪರ್ಪುನತ್ತು ಅಲೆಗಲ ಕೊರ್ಪೆ ಅಯ್ಯೋ ದೇವರನೇ ಅಲ್ಲಿಗೆ ನಿನಗೆ ಕೊರ್ಪಿನಿ ಕಂಡಾನಿ ಬಿಡೇದಿ ಗಲಾಟೆ ಓಲಾಪುನ್ ಓಲಾಪಿನಿ ಕಂಡಾನಿ ಆಡು ಬಿಡೇದಿ ಆಡು ಏರಾಂಡ್ಲ ಒರಿ ಪರ್ನ ಮಾತ್ರ ರಟ್ಟಿಗೆ ನೆಲ ಪರೋಡು ಅಪ್ಪ ಗಲಾಟೆ ಆಪುಜಿ ಲಕ್ಕದುಂತಾರನೆ ಆಪುಜಿ ಬುಕ್ಕ ಏರೇಗಿ ನೆರ್ಪು ಅಂಚ ಈ ಎಂಕ ನಿಂದ ಮನಸ್ಸಾನೆ ನಿಂದ ಪೂರ್ಣಿಮಾ ಪೂರ್ಣಿಮಾ ಪೂರ್ಣಿಮೆ ತಾರೆ ನಿನ್ನ ಪೂರ್ಣಿಮಾ ಪೂರ್ಣಿಮಾ ಎಂಕ್ ಕಾಂಗ್ರೆಸ್ ಕುಮಾರ್ಗ್ ನಿನ್ನ ಮಿತ್ತು ಮನಸ್ಸಾಂಡ ಮನಸ್ಸಾಂಡ ಈ ಎನ್ನ ಮಿತ್ತು ಒಂಜಿ ಮನಸ್ಸು ಮಲ್ಪು ರಡ್ಡು ಜನಕ್ಲ ಮನಸ್ಸಾಂಡ ಪೂರ್ತಾಗ್ಲೆಗ್ ಒಂಜಿ ಮನಸ್ಸು ಕೊರ್ಕ ಊರು ತಕ್ಲೆಗ್ ವನಸ್ಸು ಕೊರ್ರೆ ಪೊಡದು ಈ ನಮ್ನ ಈ ಕೋಲ ಕಟ್ಟುನ ಮುಚ್ಚ ಮರ್ಯಾದೆ ಎಡುತ್ತೇನೆ ನಡಪೋಯ ನಡಪೋಯ ಮರ್ಯಾದೆ ಎಡುತ್ತೇನೆ ನಡಪೋಯ ಮಲ್ಪತ್ತ ತರಸಮದೊಂದಿನಾಯ ನೆತ್ತದ ಪಣ್ಣುಲ ಇತ್ತೇನೆ ಕೈಕಾರ ಕಟ್ಟದ ಪಾಡುವೆಯ ನಾಟ ಪೂಯ ನಾಟ ಪೂಯ ಕೊಜಪ್ಪ ಪಾನ್ ಉನು ಪರ್ತಿನ ಚೂರು ಪಿರಿಯಾಡಿ ಕೊಜಪ್ಪ ಪಾರ್ನ ಪಿರಿಯಣ ಎಂಕಲ ತೋಟದ ಬೇಲೆ ದಕ್ಲೆಗೆ ಪೂರ ಅಪ್ಪ ಜಂಚಿನ ಮನ್ಪುನು ಹಾ ಎಂಕೊಂತ ಇಕ್ಕೆ ದಿಪ್ಪಿನಿ ಅತ್ತಿಯ ನಿಕ್ಕದ ಬೆಚ್ಚಾಯಿ ಬೆಚ್ಚಾದ ಏನ ಈ ಮದುವೆ ಆಪಿನ ಆತಿತ್ರ ಯಾವ ಸಂಸಾರ ಮಲ್ಪೊಡಿಯ ಈ ನಮ್ನೆ ಮೂಕು ಮುಟ್ಟ ಪರಂದುಂಡತ್ತ ಇಂಚ ಸಂಸಾರ ಮಲ್ಪರ ಆಪುಜಿ ಸಂಸಾರ ಬೋನು ಪುಣ್ಯ ಪುಣ್ಯ ಏನಾನ್ ಮದ್ವೆ ಆದ ತೂಲ ಸೊನ್ನೆ ದೆಪ್ಪು ಬಕ ಸಸಾರ ಆಪುಡವು ಇಚ್ಚಿ ಸಸಾರದಲ್ಲ ಆಪುಜಿ ಸಂಸಾರ ಗಟ್ಟಿ ಉಂತಾವು ಉಂತಾವು ಹೆಚ್ಚಿನ ಒಂದು ಕಂಬ ಕೊಟ್ಟು ಉಂತಾವು ಇಂದುವೇ ಉಂತು ಜಿಗೆ ಬಕ ಸಂಸಾರ ಹೆಚ್ಚಿನ ಉಂತು ಸಂಸಾರ ಆಯ್ಬೇಕು ಒಂದು ಉಂತುಂಡು ಏಕ ಗೊತ್ತಾಂಡು ಜಲ್ಲ ಪಾಡುವ ಓಡ ಒಚ್ಚುವ ಕರೆ ಒಂದುಂಡ ಒಂದು ಉಂದು ಒಂದಂಡ ಅವ ದಾನೆಂದೆನ್ನಿ ಪೊಣ್ಣು ಪೊಣ್ಣು ಗೊತ್ತುಲೆಕ್ ಅಂದ ಈ ವಿಷಯ ಎನ್ನ ಅಪ್ಪಾಜಿಗೂ ಗೊತ್ತಾಂಡ ಆಹಾ ಅಪ್ಪಾಜಿ ಬರ್ಪೀರಿ ನಿಕ್ಕ ಹಾಕ್ಪೀರಿ ಹಾಕೊಂಡ ಮೇಲೆ ಪೊಣ್ಣು ಕೊರ್ಪೇರೆ ಪೊಣ್ಣು ಕೊರ್ಪುಜೇರಿ ಇನ್ನ ತರೆ ತರೆ ನಟ್ಟವೇರು ಹೌದೇ ಮಕ್ಕ ಬಿಡುವೇರಾ ಅಂದ ಇತ್ತ ನಿಕ್ ಮದ್ಮೇರ ಮನಸ್ಸಿಜ್ಜ ಎಂಕ್ ಇಷ್ಟ ಆಯ್ತು ನಿಕ್ ಇಷ್ಟ ಆಯ್ತಾ ಮದ್ಮೆ ನಿಕ್ ಇಷ್ಟ ಐತಿನ ಎಂಕಲ ಇಷ್ಟ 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 ಬರ್ಪೆ ಒಂದಂತ ಸೂರಂತು ಮದ್ಮೆ ಬಡ್ತಿಂದ ಬಂದ ಅಂಚನೆ ಬಿಡ್ರಿ ಅಪ್ಪಣ ಸುಕ್ಕ ತಿಕ್ಕುವ ಸುಕ್ಕ ತಿಕ್ಕುವ ಪಂಡ ಸುಕ್ಕ ಗೊತ್ತಾಯ್ತು ಹೆಂಗ್ ಗೊತ್ತಾಯ್ತು ಅವಳ ಗೊತ್ತಾಯ್ತು ಒಂಜಿ ಕಾಜಿ ಪೂಜ ಅವತ್ತು ಬೊಕ್ಕ ಉಂದು ಸುಕ್ಕ ಓ ದೇವರೇ ಗೊತ್ತಾಣ ಪಾಡುಡ ತರಿ ನಮ್ಮ ಸುಟ್ಟುಗು ದಾನೆ ಮಲ್ಪ ದಾನೆ ತೆಗೆಯ ದಾನೆ ಸುಕ್ಕ ಓ ದೇವರೇ ಪೂದು ಪೂದು ನಿನ್ನಂಚಿನ ಆಗ 10 ಪದಿಪ್ಪುಗು ಮಿನಿ ಗುತ್ತುಂಡತ್ತ 32 ಕೂಲಿನ ಪಟ್ಟ ಏನಂಡಿಯ ಗುದ್ದೊಂದು ಪೂರ್ಣಿಮಾ ಅಯ್ಯೋ ನಿಕ್ಕ ಮಕ್ಕ ಈ ಮದುವೆ ಆತ್ಮನಿಗೆ ಪುಣ್ಯ ಆತ್ಮನಿಗೆ ಪೊಂಜೋ ಪೂರ್ಣಿಮಾ ಪೊಂಜೋ ಸುಖ ದಿಕ್ಕುಜಾ ನೀನು ಕೊರೋನಾ ಪೋತೀರಿ ಜಲ ಜಲ ನೀನ ಗುಡ್ಪುಜಾ ನೀ ಗೊತ್ತುಜಾ ನೀ ಗೊತ್ತುಜಿ ನೆಂಗಳ ಗೊತ್ತುಜಿ ಬುಡ್ಕ ಬಲಾತ್ಕಾರ ಅಯ್ಯೋ ಅಯ್ಯೋ ಏರಳ ಮಲಪ್ಪ ಅಯ್ಯೋ ದೇವಿಕ ಅವರ ಮಲದೆ they Vasanthi ಇಂಗಳ ಮಲದೆ they ಲೋಯ್ತಿಡಿ ಈಲಾಡ ಮಲದೆ ಅಯ್ಯೋ ನಿನ್ನೊಟ್ಟಿಗೆ ಆತ ಜನ ಉಪ್ಪುನಾಗ ನೀಕು ಧೈರ್ಯ ಇಜ್ಜೆ ಬುಕ ಏನೇ ನಿಕ್ಕೆ ಅನ್ಕಿನ್ಕೆ ಹಾಕೇನ ಬೆಳಿಗ್ಗೆ ಹಾಕೇನ ಕರೆಯಕ್ಕೆ ಕುಟ್ಟಿ ಬಾಡೇನ ಬುಕ ಏರಾನ್ಲ ಬಲೆ ಬೊಬ್ಬೆ ಆಡ್ನಿದೆ ಪೂಡಿಗಂಡ ಆ ವಾಸಂತಿನ ಮಿಟ್ಟೆಗೆ ಧೈರ್ಯ ಇತ್ತು ನಾಳೆ ಬುಡ್ದು ಬಲ್ತಾಳೆ ಅಲ್ಲೇನು ಪೂರ ನಂಬಿಡ್ತಿ ಏತು ಬರ್ತು ತೆಕ್ಕವಲ್ಲ ಬಂದ್ರ ಅಲ್ಲಿ ಕೊಡ್ತಾವ್ ನಡ್ದು ಜಾಸ್ತಿ ತೆಕ್ಕವ್ ನಾವು ಗೊತ್ತು ಇಡಲ್ಲ ವಾಸಂತಿ ವಾಸಂತ ಕುಟುಂಬಕ್ಕೆ ಮಿನಿ ಪುಲಿ ಪುಂಟ್ಯ ನೀನನ್ನು ಬಂಡವಾಳ ಆಡ್ತಿ ಸರಿ ಬರ್ತದೆ ಈ ಪೂರ ಕುಡಬೋದು ಕುಳ್ಳೋಡು ಏ ಕುಡವರ್ತಿಲ್ಲ ರಾಜರಾಜೇಶ್ವರಿ ಇಲ್ಲ ರಾಜರಾಜೇಶ್ವರಿ ಇಲ್ಲ ಏಯ್ ಆರತ್ತು ಉದ್ದ ಅದುಲ್ಲ ಬರ್ಪಲಿತ್ತೆ ಗೋಲಿಜ್ಜಲ್ಲ ಅಪ್ಪೆದಾಲ ಉದ್ದದಾಲ ಏ ಅಲೆನ್ ಮುಡ್ಪಾಯಿ ಮಲಸುಂಡು ಅಲೆನ್ ಅಲೆನ್ ಬಲಯ ಕೈತಡೆ ಬಲಯ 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 ಈ ಬಲಯ ಸರಿ ಉಂಟು ಮಾರೆ ಉಂಟುದೆ ದಾನೆ ಮಾಲುಂಡು ಮಾಲುಂಡ ಮಾಲುಂಡು ದಾನೆ ಮಾಲು ಅಂದ್ಕಂದ್ರೆ ಮಾಲುಂಡು ಅಂತ ಸರಿ ಉಂಟು. ಅಯ್ಯೋ ದಾದಂಡಿಯ ಈಯ ಮಾರೆಯ ಓ ದೇವಾ ಏತು ಸಮಯ ನಮ್ಮ ತುವಾರ ದಿಕ್ಕಂದ್ರೆ ಗಿರಿಯಪ್ಪ ಗಿರಿಯಪ್ಪೆ ಹೆಂಗಲು ಒಟ್ಟಿಗೆ ಎತ್ತೀನಿ ಅಂಗನವಾಡಿ ಹಿಡಿದು ನಾಲ್ನೇ ಮುಟ್ಟ ಒಟ್ಟಿಗೆ ಕುಲ್ಲೊಂದಿತ್ತ ಗಿರಿಯಪತ್ಯ ಗಿರಿಯಪ್ಪೆ ಗಿರಿಯಪ್ಪ ಅಂತ ಉದ್ದ ತೊಂದೆ ಬಂಜಿ ಬಂಜಿ ಗಿರಿಯಪ್ಪ ಇನ್ನು ಬೇತೆ ಅರಿಯಪ್ಪ ನಮಗೆ ಉಗ್ಗಪ್ಪ ನಮಗೆ ಗಿರಿಯಪ್ಪ ಏತು ಸಮಯ ನಮ್ಮ ಅಂಗನವಾಡಿ ಒಟ್ಟಿಗೆ ನೀ ಸಜ್ಜಿಗೆ ತಿನ್ಪುನಿ ಇಂದೇನ ಸಜ್ಜಿಗೆ ಮುಗ್ಗಿ ಬುಕ್ಕಲ್ಲ ಎನ್ನ ಸಜ್ಜಿಗೆ ತಿನ್ಪುನಿ ಆಗ ಸಜ್ಜಿಗೆ ಬಂದ ಆ ಥರ ಕಸ ಗಿರಿಯಪ್ಪ ಎಂಚಲ್ಲ ಗಿರಿಯಪ್ಪ ಇತ್ತೆ ಓರ್ಲ ಸುಮಾರು ಸಮಯ ಅಂದೆ ಮುಲ್ಪನಲ್ಲ ಅಂದ ಬೇಲೆ ಚಿಕ್ಕಡ ಅಂದ ಅಂದ ಮುಖ ಮಾಡಿ ಅಲ್ಲಿ ಒಡೆಯಲಿಯಾ ಏರಿಯಾ ನಮ್ಮೊಟ್ಟಿಗೆ ಇತ್ತಿನ ಸುಗುಣ ಸುಗುಣ ಒಡೆಯಲ್ಲ ಸುಗುಣನ ಹಾಲು ಬಂಗಾಡಿ ಸುಂದರನೊಟ್ಟಿಗೆ ಬಳಿತಲ್ಲ ಎಂಚಿನ ಪುಣ್ಯಾತ್ಮ ಹಾಲು ಆತಿ ಎಟ್ಟೆ ಜ್ಞಾನ ತಿಕ್ಕಿಯತ್ತ ಗೊತ್ತಾ ಸುಗುಣ ಹಾಲು ಪುಟ್ಟಣ ಲಕ್ಷಣ ಎಟ್ಟೆ ಅಂದಪ್ಪ ಅಂದಪ್ಪ ವಿಶಾಲಾಕ್ಷಿ ವಿಶಾಲಾಕ್ಷಿ ಜಡೆಂಡೆ ಇದು ಕಟ್ಟುವಲ್ ರಟ್ಟಿ ಅಂದ ಅಂದ ಅಲ್ವ ಗೊತ್ತಿಯಾ ಗೊತ್ತಿಜ್ಜತ್ತೆ ಅಲೆಗೆ ಆಂಡಿಗೆ ಅಲೆಗೆ ಮದ್ವೆ ಆಂಡಿಗೆ ಉಮೇಶ್ ಇದ್ದೆ ನಮ್ಮ ಎದುರು ಜೆಟ್ಗುಳಂತೆ ಅಂದೆ ಅಯೇ ಸುಮಾತಿನ ಮಾತ್ಮೆ ಅದು ಕೊಲಂಬೆಡ್ಗುಳಂತೆ ರಗಲೈತಿ ರಗಲೈತಿ ಅಂಚ ಮಾರೆ ಬಂಡದ ಸುಖಜ್ಜಿ ಒಂದು ಬುಕಂಜ ಗಾಡಿ ದಿತ್ತಾಗೆಂದ ಅಂದ್ಯ ಅಂದ ಇತ್ತಲ್ಲ ನೀ ಗಾಡಿ ದೆತ್ತಾತ ಗಿರಿಯಪ್ಪ ಅಂದ ಗಾಡಿದಲ್ಲೇ ಕೊಡು ಗಮ್ಮತ್ತ ಕುರ್ಕೆ ನಿಕ್ಕ ಕೊರ ಗಮ್ಮತ್ತು ತಾಯಿಗೆ ಹಿಂಗೆ ಹೆಂಗ್ ತಕ್ಕ ಒರಿ ಆಗಲ್ಲ ಅಯ್ಯೋ ಆವ್ಯ ದುಡ್ಡಿಗೆ ನಮ್ಮಲ್ಲೇ ಗಾಡಿನ ಮಾರ್ದ ಅಂಡಲ್ಲ ಹೆಂಗ್ ಕೊರ ಆವ್ಯ ಬಡೆ ಓ ಕುಜಾಲ್ ಬತ್ತಿನ ಏರೆಗೆ ನಿಕ್ಕ ಕುಜಾಲ್ ಬತ್ತಿನ ಅಂದ್ಯ ಬತ್ತಿನ ಅಂದ ಅಂದ ಹೌದಾದ ಆಣಿ ಗೊತ್ತಿತ್ತು ಆಣಿ ಆಣಿ ಪ್ರಮಿಲಾನ ಪ್ರಮಿಲಾಗಲ ನಿಕ್ಕಲ ಗಲಾಟೆ ಆಯ್ನ ಗೊತ್ತಿದ್ಯಾ ಅಂದ ಬಣ್ಣ ಬಣ್ಣ ಉಪ್ಪಾಡೆ ಅವು ಸೈಯಾಡವು ಬಂಡದ ಸುಖಜ್ಜಿ ಅಯ್ಯೋ ದೇವರೇ ಎಂಕ ಕಲ್ಪೋಡೊಂದು ಆಸೆ ಇತ್ತು ಬೇಲೆ ತಿಕ್ಕಜಿ ನಿನ್ನಡೆ ಬತ್ತತ್ತೆ ಅಂದ ಬಕ್ಕ ನಾನು ಒಲಿದ್ದ ಈ ಮಾಡದ ಕುಬಾಲ್ಟಿತ್ತ ಹಾ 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 ಯಾನ್ ಓಟು ಬಾಡೊಂದಿತ್ತ ಏರೆಗೆ ಮಿತಿಯ ದಂಬೆ ಓಟು ಚಕ್ಕ ಮಂಕ ಐಕ್ ಓಟು ಅನ್ಕೊಂಡನೆ ಓಡು ಓಡು ಹಾ ಓಡು ಬಾಡೊಂದು ಓಡು ಬಾಡು ರಟ್ಟು ಗಾಲಿಗೆ ಜಾರ್ಜಿ ಅಂದ ನಿನ್ನ ಇಲ್ಲದವೇನ ಎನ್ನ ಇಲ್ಲದ ಎನ್ನ ಇಲ್ಲ ಅಂದ ಕಲ್ತೊಂದಿಲ್ಲ ಅಂದ ಅಂದ ಅಂಚ ಅಂಚ ಉಲ್ಪಡ್ದ ಕಲ್ಪನ ಮಾರೆ ಬುಕ್ಕ ಏರಿಯೋ ಅಂತ ನಿಕ್ಕೆ ಇದು ಹೊಣ್ಣವು ಹೊಣ್ಣಾಲ ಅಂದ ಪೂರ್ಣಿಮಾ ಮೆಲ್ಲ ಮಾತಾಡು ಏ ಎತ್ತ ಮಾತಾಡು ಇಡೇಬಲ್ಲ ಬಾರಿ ಪುರ್ಲತೆ ಅಯ್ಯೋ ಪಾಪ ಒಂದು ತೋಜು ನೆನಪುನಗ ಅದೇ ಮೋನೆಟೆ ಓಲು ಇಜ್ಜಪ್ಪ ಎಲ್ಲಿ ಪುನಗಡೆ ಲಕ ಲಕ ಮಂಗಲ್ತು ಗಿರಿಯಪ್ಪ ಗಿರಿಯಪ್ಪ ಇನ್ನು ಅಮ್ಮೆ ಲಕ ಏರಿಯಾ ಗಿರಿಯಪ್ಪೆ ನಿಕ್ಕ ಗಿರಿಯಪ್ಪ ಲೆಕ್ಕ ತೋಜಿ ಬೇನ ಹಿರಿಯರನ್ನ ಹಿರಿಯರಿ ಸತ್ಯ ಬನ್ನಿ ಗಿರಿಯಪ್ಪ ಎತ್ತತ ಯಾನೇ ರವಿತೇಜೆ ಗೊತ್ತಾಂಡ ಏನನ್ ಗಿರಿಯಪ್ಪ ಎಂದು ಬಣಪ ಓಲಿಯ ನಿನ್ನ ಸುಮತಿ ಏರ್ನೋಟು ಹೋಯ್ನ ಅವು ದುಂಬುದ ಎಂಕಲ್ ಶಾಲೆದ ಕಟ್ಟ ಅಂದ ಅವು ಅಪ್ಪಗೆ ಎಂಕಲ್ ಗುಡ್ಡಪ್ಪ ಗುರುಕುಲ ಇತ್ತು ಅನಿತಾ ಶಾಸ್ತ್ರ ಅನಿತಾ ಶಾಸ್ತ್ರ ಅಂತ ಬರ್ರೆ ಗಣಿತ ಶಾಸ್ತ್ರ ಗಣಿತ ಓಳು ಲೆಂಜಿ ಅಂಚ ಗೊತ್ತಾಂಡ ನಿನ್ನ ಪುದರಿಂಚ ಕಾಂಗ್ರೆಸ್ ಕುಮಾರ್ ಕಾಂಗ್ರೆಸ್ ಕುಮಾರ್ ಕಾಂಗ್ರೆಸ್ ಕಾಂಗ್ರೆಸ್ ಕುಮಾರ್ ಎಟ್ಟಂడి ಅವಂದು ಈ ಅಂದೆ ಪರ್ತನ ಪರ್ಪಣ ಈ ಕೊರೋನಾ ಬಿಡ್ಪೇನಾ ಬಾರಿ ಪರ್ಪಣ ಉಂಡ ಓಡೆ ಬೋಪ್ನ ಓಡೆಗೆ ಲೋಟೆ ಉಂತನ ಉಂಚಾರ ತೀರ್ಜಾಗ ಲೋಟ ನಾಡೊಂದು ಬಿದ್ದಾಡ್ತೆ ಪರ್ಪಣ ಅಂದಕ್ಕೆ ತಾಯಿ ಪರ್ಮನೇನು ಬಿಡುತ್ತಿತ್ತ ಐಕೆಗೆ ನೀತೆಲ್ಲ ಪರ್ಪಣ ಅಂದ ಕೋಡೆ ಕೋಡೆ ಬುಡ್ಡಿ ಕೋಡೆ ಬಿಡುತ್ತೆ ನೀನು ಶುರು ಅಂತ ಶುರು ಕೋಡೆ ಬುಡ್ನೆಲ್ಲ ಕೊಡಿ ಗಮ್ಮ ಅಂದ ನಾನೆಲ್ಲ ಶನಿವಾರ ಮುಟ್ಟ ಬಿಡ್ಪೆ ಐತರ ಗಮ್ಮ ಹೌದೇನೆ ಅವೆಲ್ಲ ಅಂಚನೆ ಕ್ರಮ ಅಂಚ ಅಂದು ಏರ್ಪಂಡ ಮತ್ತು ಎನ್ನ ಮೈತಿದಿ ಅಂದ ಏ ಅತ್ತಿ ಸುಳ್ಳು ಬಂದ್ಬಿಡ ಇಲ್ಲ ಮದ್ಮೆಂಡಿ ಗಂಟ್ರ ನಿಕ್ಕಲಾಗಲ್ಲ ಹಾ ಕಾಗದ ಎರಡು ಕಾಗದ ಇದ್ದೆ ಕರ್ಮನಿನ ಎರಡು ಕಾಗದ ಬಾರಿ ಖುಷಿ ಅಂಡೆ ಜನ ಅಡ್ಡ ಬರ್ರೆ ಬಲ್ಲಿತ್ತು ಮಾರೆ ಬತ್ತದ ಆದ ಪೋಂಡು ದಾದ ಅಲ್ಪಣ ಪಾಪ ನಿಕ್ಲೆ ಮಾತ ಉಪದ್ರ ಅಲ್ಪಣ ಎಣ್ಣೆ ಬರೆದು ಸಾಯ್ಪುಣ ಅಂಚ ಬುಡ್ಚೆ ಏ ಏನಂಜ ಬನ್ನೋಡ ಹಿಂಗಡ ಸರಿ ಈ ಮುಲ್ತು ಮರ್ಯಾದೆ ಇಡು ಪೋಡಿತ್ತೆ ನಿನ್ನ ಮೈತದಿಡ ಹೆಂಗ ಬಾತಿರ ಸುರುಕೇರ್ ಬರ್ತೀನಿ ಪೊಣ್ಣು ಬರ್ತೀನಿ ಪೊಣ್ಣಾಡ್ದಕ್ಕ ಯಾನ್ ಬರ್ತೀನಿ ಈರೇನ ಎತ್ತದಾನ ಈರ್ ಬರ್ತಿಂದೆ ಈರ್ ಪೋಲೆ ಸುರುಕು ಅಂದ ಅನಗತ್ಯ ವಿಷಯ ಬರ್ಪುನು ಪೂರ ಮೂಳ್ ಬರ್ತದೆ ಎಂಡ ವಾಸನ ಅವನು ಓಪನ್ ಅಜ್ಜ ಮುಳ್ಬಾರ್ದು ಅಂಚ ಅಂಚ ಬೋಡು ನಡಪೆರ ತಿರುಜಿ ಒಂಜಿಲ ತಾಗುಜಿ ಮೇ ಮೇರ್ನೊಂಜಿ ಹೊಟ್ಟೆ ತಿಪ್ಪಿ ಪತ್ತೊಂದು ಹೋಲ್ ಪೊಂಡಲ ತಾಗು ಎಂಟುಂಡು 23 23 ಹೌದಾ ಅವು ತಾರೀಕು ಪೊಣ್ಣಾಯಿ ನಿನ ನೀರು ರಕ್ಷಣೆ ಮಲ್ತರೆ ಪುಣ್ಯಾತ್ಮ ಈರು ತೆರಿನಾರ ಪನುವರ ಈರನ ಪುದರಿಂಚ ಊರೋಲು ಪನ್ಪಿನ ಸತ್ಯ ಸಂಗತಿನ ಸಂತೋಷ ಅಡಿ ಕೋಡಿಗ ಒಂದಿತ್ತಂದು ಮಾನ ಕಲೆಯನ್ನ ಪೊಣ್ಣು ನಾಯಿ ಗಿಟ್ಲು ಬಜೀ ಅಂಚಿನ ಪಾತ್ರೆಗೆ ಅನ್ನ ಗುರಿಯಾದ ಪೋತ್ವೆ ದೇವರೇ ಕಡಪುರ್ನ ದಾನ್ನ ಇತ್ತ ಸಂತೋಷ ಒಂದುಂಡು ಈರು ಭಕ್ತಿನ ಚಿನ್ನ ಊರು ಹೋಗುತ್ತದೆ ಪಂಜ ಅಂದಪ್ಪ ಯಾನಿತ ಪಂಜ ಮುತ್ತ ಅಧಿಕಾರಿ ಏನು ಗೊತ್ತುಂಡೆ ಎನ್ನ ಅಪ್ಪಾಜಿ ಪದೊಂಜಿ ಬೈದೇರು ಅರ್ನ ಮಗಳಿಯಾನ ಪೂರ್ಣಿಮಾ ಅಂದ ಅಂದ ದೈವ ದೇವರಿಗೆ ಪೂಡಾಪ್ರಂಚಿನ ಪುರ್ಪುರಲ್ಲಿ ಕುಯ್ಯರ ಇಡೆ ಮುಂದೆ ಅನ್ನ ಬರ್ತೀನಿ ಬತ್ತುನ ಗೀತ ವಂತರ ಯಾನಿಡಂಜಿ ಪಾತ್ರಕ್ಕೆ ನೋಡಿ ಏನಪ್ಪ ಈರುವೋಲು ಒಲ್ತಾರು ದಾಗಿಂಚಿ ಬತ್ತರು ಬಲವರ ಖಂಡಿತ ಬರ್ಬೇಕೇನು ಬರ್ಗುರುದರ ಸೋನ ಮಗೆ ಯಾನ ರವಿ ತೇಜ ರವಿ ತೇಜ ಆ ಪದ್ದೈಡು ಸಿಂಗಾರ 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 ಮದಿಮಾಲಾಪನ ಎಂகு ಮದಿಮಾಲಾಪನ ಎಂகு. ಸಿಂಗಾರಾದಿ ಮದಿಮಾಲ ಆಪನ ಎಂಗ ಮಾನದ ಪದ್ದಿಡ ಸಿಂಗಾರಾದಿ ಮದಿಮಾಲ ಆಪನ ಎಂಗ ಮದಿಮಾಲ ಆಪನ ಎಂಗ ಅಂದಪ್ಪ ಪುದರೆ ಪೂರ್ಣಿಮಾ ರವಿ ತೇಜನ್ನೆಲ್ಲ ಪುದರೆ ಸರಿ ಊರು ತಿರ್ಗೋದ್ ನಿಂಚೆ ಬತ್ತೆ ಬೊಬ್ಬೆ ಅಂಜಿ ಕೆಂಡ ಇಡೇಗ ಪಾರ್ ಬತ್ತೆ ಸರಿ ಎನ್ನ ಧರ್ಮನಿಯನ್ನ ಮಲ್ತೆ ಅವು ಸರಿ ಒರ್ತಿಯ ಬತ್ತಿನ ಸದಮಾಲ ಪೊಣ್ಣು ಇತ್ತೀರಿ ತುಲಾ ಏತ್ ಜಲ ಇತ್ತಿಲ್ಲ ದಾನೆ ಪ್ರಯೋಜನ ಇಂಚಿನ ಕಟುಕೆರೆಗೆ ಕಾಮುಕೆರೆಗೆ ಏರಿತ್ತಿನಲ್ಲ ಪ್ರಯೋಜನ ಐತಿ ಅಂಡ ಆ ಎಡ್ಡೆದನೆ ಎನ್ನ ಅಲ್ಲೇ ಎಡ್ಡೆದನೆ ಇಂಬೇನೆ ಆಯನ ಮಂಡೇನ ಪೂರ ತಿಂತೆ ಅಂಚಾದಿದ್ದೆ ಒಟ್ರಾಸಿ ಬಾತಿರ್ಬೇಕು ತಿಂತೆ ಅಂಚ ಮುಂಜೆ ಪಾತ್ರ ನಡೆ ಅನ್ಕೊಂಡ್ರೆ ನಾನು ಇಂಚಿನ ಜಾಗಡೆ ಉರ್ತಿ ಉರ್ತಿ ಬರುತ್ತೆ ಬತ್ತನ ಅಪಾಯ ತತ್ತನ ಮತ್ತೆ ಐಕ ಬಡದೆ ಒರಿ ಅರಸು ಮಗೆ ಅದನ್ನ ಅಡಕೆ ಏನೊಂದುಲೆ ನಿಕ್ಕ ಮದಿಮೆ ಮಿನಿ ಆಪನ ಎಡ್ಡೆ ಆಣ ದಿಕ್ಕಣ ಆಪನ ಅರಸು ಮಗೆ ಅದಿ ಅನಕೇನ್ವೆ ರವಿ ತೇಜ ಅದಕ್ಕೇನ್ವೆ ಏನಾನ ಮದಿಮೆ ಆರ ನಿಕ್ಕ ಮನಸ್ಸುಂಡ ಎಂಕಲಾತೆ ಸಂಸ್ಕಾರ ಇರೆಗಾತು ಪಾತ್ರ ಉಂಟು ಬಲತ್ತರತ್ತೆ ಪೊಣ್ಣ ಜೀವನಗ ಆಧಾರ ಅಪ್ಪ ಅಪ್ಪ ಅಪ್ಪಾಜಿ ನಿಜ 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 ಪೊಣ್ಣ ಜೀವನೋಗೋ ಆಧಾರ ಆಧಾರ ಅಪ್ಪ ಅಪ್ಪ ಅಪ್ಪಾಜಿ ನಿಜ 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 ಆ ಅಪ್ಪಾಜಿ ನಿಜ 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 ಪೊಣ್ಣ ಜೀವನಗೂ ಪೊಣ್ಣ ಜೀವನಗೂ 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 ಆಧಾರ ಆಧಾರ ಅಪ್ಪ ಅಪ್ಪ ಅಪ್ಪಾಜಿ ನಿಜ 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 ಯಾನೆಂಜ ಪನಡು ತೀರ್ಮಾನ ಯಾನೆಂಜ ಪನಡು ಎಂಚ ಪನಡು ಎಂಚ ಪನಡು ತೀರ್ಮಾನ ಕಣ್ಣ ಭಾಷೆ ಕಣ್ಣ ಭಾಷೆ ಕಣ್ಣ ಭಾಷೆನ ತೆರೆದೆ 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 ಕಣ್ಣ ಭಾಷೆನ ತೆರೆದೆ ಎನ್ನ ಬಾಳ್ವೆದ ತುಡರು ಬಾಳ್ವೆದ ಬಾಳ್ವೆದ ತುಡರು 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 ಎನ್ನ ಬಾಳ್ವೆದ ತುಡರು ಈರಾದು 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 ಬರುಡೆನ್ನ ಸ್ವಾಮಿ ಕಣ್ಣ ಭಾಷಣ ತೆರೆದ ಎನ್ನ ಬಾಳ್ವೆದ ತುಡರು ತುಡರು ಈರಾದು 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 ಬರುಡೆನ್ನ ಸ್ವಾಮಿ ಬರುವರ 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 ಕಣ್ಣ ಭಾಷಣ ತೆರೆದ ಎನ್ನ ಬಾಳ್ವೆದ ತುಡರು ಈರಾದು ಬರುಡೆನ್ನ ಸ್ವಾಮಿ ಈರಾದು ಬರುಡೆನ್ನ ಸ್ವಾಮಿ ಬರುವರ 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 ಆ ಆ ಕಣ್ಣ ಭಾಷಣ ತೆರೆದ ಎನ್ನ ಬಾಳ್ವೆದ ತೊಡರು ಈರಾದು ಬರುಡೆನ್ನ ಸ್ವಾಮಿ ಈರಾದು ಬರುಡೆನ್ನ ಸ್ವಾಮಿ ಈರಾದು ಬರುಡೆನ್ನ ಸ್ವಾಮಿ ಬರುವರ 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 ಈರಾದು ಬರುವರ ಚೇಚೆ ಖಂಡಿತವಾದ ಕಣ್ಣ ಭಾಷೆ ಎನ್ನ ಮಾತ ಅಭಿನಯ ಹಿಡಿಯರಿಗೆ ತೆರಿಪದೆ ಮುಕ್ಕಲ ಅಂಶ ಗೊತ್ತಲ್ಲ ಅತ್ತೆ ಇರ್ನ ಮದ್ಮೇಲೆ ಒಪ್ಪಿಗೆ ಆಂಡ ಒಂದು ವೇಳೆ ಇರ್ನ ಪಾತ್ರೆಗೆ ಒಪ್ಪಿಗೆ ಕೊರದು ಇರ್ನೊಟ್ಟಿಗೆ ಬತ್ತನಾಂಡ ಎನ್ನ ಅಪ್ಪಾಜಿನ ಮನಸ್ಸು ದಾದಾವಿ ಅಯ್ಯೋ ದೇವರೇ ಬೇಜಾರಾವಂದ ಅಂಚಾರಬಲಿ ಅಂಚಾಣ ದಾದ ಬಂದ್ ಬೇರೆ ಗೊತ್ತುಂಡ ಎರವರಿ ಆಣ ಪೊರುಲ್ದಾಯ್ತು ಕೇಗೆ ಆನೊಟ್ಟಿಗೆ ಬಲಿತಲಗೆ ಎಂದುವೇ ಬರ್ ಮತ್ತೆ ಪೂಜಾರಿ ಇಷ್ಟೇ ಅಂಚಾರಬಲಿ ನಮ್ಮ ಜೀವನಡು ಅಂಚಾವು ಅಂದೆ ಅಪ್ಪಾಜಿ ಯಾರೊಂದು ಪಾತ್ರೆ ಕೇಳಿ ಈರ್ಲೊಂಜಿ ಪಾತ್ರೆ ಪಣ್ಣಂದಾಂಡ ಖಂಡಿತ ಎಂಕಲ ಮದಿಮೆ ಅಂದ ಏನನೇ ಆಪತ ಖಂಡಿತ ಒಂದು ಆಯ್ಕೆ ಪಡದಿತ್ತು ಸಂಗತಿ ಮಲ್ಪು ಕೋಯಿಲೆ ಕೊನೆ ನಿನ್ನ ಅಮ್ಮ ಕೊಂಚ ಕಲ್ಲದಕ್ಕೆ ಕಲ್ಲದಕ್ಕೆ ಕೆರಿಯರ್ ಹತ್ತು ಮಾರೆ ಪಾತೆರಗ ಪಾತೆರ ಪನ್ಪನ ಅಂಚನ ಕಲ್ಲದಕ್ಕದ ಬುಡಿಯನ ಎಂಕ ಬಕ ಪತ್ತ ಸ್ಪಷ್ಟ ಅಭಿನಯ ಮಲ್ಪೆರ ಪಂಡ ಗೊತ್ತಾಣತ ಒಂದು ನಿಂಗೆ ಪೋಡಿಗೆ ನಡು ಬಿಟ್ಟ ಮುಟ್ಟ ಹೊಡಿ ಓಡಿ ಮುಟ್ಟ ಬರ್ಪೆ ನೀನು ಇಲ್ಲಿ ತೋರಿ ನಡು ಬಿಟ್ಟ ಬರುವರ ಬರುವರ ಅಪ್ಪಾಜಿ ಈರ್ ಪಂಡಿನತ್ತೆ ಸಂಕ್ರಾಂತಿ ಎಲ್ಲ ಊತ ತೋಟಕ್ಕೆ ಓದು ಪುರ್ಪನ ಕನವಡು ಕಾಡ ಸಾಜಿ ಪತ್ತದ ಪುರ್ಪನ ಕನಪಂಚಿನ ಪುರ್ತುಡು ಉರಿ ಮೂಕು ಮುಟ್ಟ ಪರದು ತೇಲೊಂದು ಮಾರೊಂದು ಎನ್ನ ಮಾನದ ಪೆರದು ಅಯ್ಯೋ ದೇವರೇ ಅರಿವು ಮುರಿಯೊಂದು ಬುಲ್ತೆ ಏರ್ಲ ಬತ್ತು ಜರಮ್ಮ ಈರು ನನ್ನಲ ಕೈತ ಮಿತ್ತು ಭರವಸೆ ದೀತರ ಆಪಣ ಅದು ಕೇಳಿ ನೀವು ಪೋಡಿಗೆ ನಮ್ಮ ಪೋಡಿಗೆನ ಮಾಡ್ತೀನಿ ಮಗ ಅಜ್ಜ ದೇವೇರ್ನ ದಯರಾದಾನ ಅರಸುರ ನಮಗೆ ರವಿತೇಜ ಪನ್ಪಿನಾರ ಬತ್ತೀರಿ ಆಗ ಸರಿ ಹಾಕದ ಗಿಡತ್ತೇರಿ ಅಪ್ಪ ದೇವರ ಮಲ್ಲಾರ ಮಗ ಆರ್ ಬಾರದು ಮೊನ್ನೆ ಪಾತ್ರ ಪಂಡರ ಆರು ಮದ್ದು ನಾನಿಗೆ ಎಂಕಿಷ್ಟಿಜ್ಜಿ ಅಂಚತ್ತು ಬನ್ನಿ ಅಮ್ಮಗೆ ಇಷ್ಟ ಎಂಕಲ್ ಇಷ್ಟ ಅಂಚತ್ತು ಇಪ್ಪಾಲೆ ಅಪ್ಪಾಜಿ ಅಪ್ಪಾಜಿ ಪಂಡ ಮಾತ್ರ ನಾಪಿ ಅಪ್ಪಾಜಿ ಇರುವತ್ತಂಡ ಮಾತ್ರ ಎಂಕಿಜಿನ ಮದ್ಮೆ ಇಜ್ಜಿ ಬಾರಿ ಪೊರ್ಲುಲ್ಲೆ ರವಿ ತೇಜಿ ಒಪ್ಪಿಗೆ ಅಂದೆ ಬಿಮ್ಮ ಎಡ್ಡೆ ಮನಸ್ಸು ಜೋಕಲ ಮನಸ್ಸು ಒಂಜಿ ಅನಗ ನಮ್ಮ ಪೀರ ಒಂತಾರೆ ಬಲ್ಲಿ ಸರಿ ಆಯ್ನಾತು ಬೇಗ ಬಾರ್ಕುರಬಹುದು ಹಿರಿಯ ಕಡೆ ಪಾತೇರ್ದು ಜೋಕ್ಲಿ ಮದ್ವೆ ಮದ್ವೆ ಬರುವರ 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 ಎತ್ತೊಟ್ಟೆಲ್ಲ ಬರ್ಪೇರತ್ತ ಬರ್ಪೇರಪ್ಪ ಅಂಡ ಕೆಲವೇ ಪನಂದನೆ ಬರುವೇರ ಬಂದು ಬರುವೇರ ಈರೇ ಗೊತ್ತು ದಾದ ಮನ್ಪುಣತೆ ಗೊತ್ತಾ ಅಂಡ ಬರ್ವೇರಪ್ಪ ದಾದೆ ಅಕ್ಕ ನಿನ್ನ ಮೋನ ದೈಸಿರ ಐಸಿರ ಐಸಿರ ಪನುವನ ಎಂಗ தெரிவுஜிதாத பனுவன ತಿರುಗಿರಬಹುದು ಬತ್ತನ ಅಕ್ಕ ನಿನ್ನ ಮೋನೆ ದೈಸಿರ ಎಂಗ ತಿರುವುಜಿದಾದ ಪನುವನ ಅಕ್ಕ ಅಕ್ಕ ಏನ ತಂಗಡಿ ಎನ್ನ ಜೀವ ಇದ್ದಲೆಕ್ಕ ಒಂಜಿಗಳಿಗೆ ನನ್ನ ಬುಡ್ದಿಪ್ಪರಾಪತಿ ನೇಪಲ ಪನ್ಪ ಅಂಚ ಪನ್ಪಿನಾಲ್ ನಿನ್ನ ಬೇರೆಗದ ಲಕ್ಕೊಂದು ನಿನ್ನ ಆತಿಗೆ ತಿರುಗರೆ ಪೋತ ಈತ ಲಕ್ಕವನದಿ ಅಯ್ಯೋ ದೇವರೇ ಇದಕ್ಕೆ ಗಾಢವಾಯಿನಂಚಿನ ನಿದ್ರೆ ಜಾನ ಲಕ್ಕದ ಕುಲದಾಡಿ ಬಿಟ್ಟ ಕಾಪಾಡಿತ್ತೀನಿ ಅಂಚತ್ತದೆ ಅಪ್ಪ ಇಲ್ಲಿ ಅಲ್ಲಿ ನಿಕ್ಕೆ ಬೇಜಾರಾಪಿನ ದಾಗಿ ಬಂದು ಯಾನೇ ಬಿದರ್ದು ಪೋಯಿನಿ ಪೋಯಿನ ಅಂದಿದೆ ಇಗೆರೆ ಪೋತಿನ ಅತ್ತದೆ ಬುಕ್ಕೋಡಿಗೆ ಎಲ್ಲದ ಸಂಕ್ರಾಂತಿ ಅತ್ತ ದೇವರಿಗೆ ಬೋಡಾ ಪ್ರಚಿದ ಕೇಪುನ ಪುರ್ಪ ನಾಡೊಂದು ಪೋಯಿನಿ ಅಂದ ನಿನ್ನ ಮೋನಿ ಐಸಿರಪುರ ಬದಲಾದ ಪೋತುಂಡು ತಾಯಿಗೆ ಐಸಿರ ಅಂತ ಕೇಳಿ ನಾನು ಓ ದೇವರ ಐಸಿರ ಬದಲಾತನ ನಿನ್ನಾತಿಗೆ ತೆಲ್ತನು ನಿನ್ನಾತಿಗೆ ಪಾತಿರ ತುಲ್ಲ ಕುಲ್ಲೊಂದು ಅಂಚತ್ತದೆ ಊತ ತೊಟ್ಟಗೆ ಪೋಯೇನಾ ಕೇಪುಲ ಪುರ್ಪನ ಕೊಯ್ಯೊಂದು ಪಿರ ತಿರುಗದು ಬರ್ನಾಗ ಪೂರಿ ಮೂಕು ಮುಟ್ಟ ಪರೊಂದು ತೇಲೊಂದು ಮಾಲೊಂದು ಬತ್ತದೆ ನಮ್ಮ ಮಾನದ ಪೆರ ತುಂಬ ಏನತ್ತದೆ ಬಲ ಅಟಿಲ್ ಮನ್ಪುಗ ಪಾತಿರ್ನೊಂಜಿ ಏತು ಪಾತಿರ್ ಓಡಿ ಮೋಪಿನಿ ಯಾನ್ ದಾದ ಕೇಳಿ ಕೇನ ಪ್ರಶ್ನೆಗೆ ಉತ್ತರ ಕೊರತು ಬುಕ್ಕ ಬೋವು ಬಂಡೆತ್ತ ದಾದ ಬಂದ್ಪಿನಿ ಆಯ್ನ ತೂದು ನಿಕ್ಕ ಬಾರಿ ಖುಷಿ ಆಡ ಏಕೆ ತೆಲ್ತೋನು ಬತ್ತೀನಿ ಖುಷಿ ಆಪಿನ ಓ ದೇವರೇ ಖುಷಿ ತೆಗೆ ಪೋಡಿಗೆ ಆಡ ಬಂಡಿನಿ ಪೋಡಿಗೆ ಆಡ ನಿಕ್ಕ ಪೋಡಿಗೆ ಭಾವನೆ ಇತ್ತು ತೆಲ್ತೋದು ಮುನ್ಕುಲ್ಲೊಂದು ಕೈಯಡ ವಿಷಯ ದಾಗ ಪತ್ತಿರ ಎಂಕಿ ಪನೋಡೆ ಪಂಚಿನ ಬಿಡೈ ಆವುದೆ ಅಪ್ಪಗ ದಾದಾಂಡ್ ಗೊತ್ತುಂಡ ದಾದಾಂಡ್ ಬಾರ್ಕೂರ್ದ ಅರಸುರಮ್ಮಗೆ ರವಿತೇಜ ಪನ್ಪಿನಾರ ಬತ್ತಿನತ್ತದ ಎಡೆಗ್ ದಾದಿ ಈ ದಾನೆ ಕಣ್ಣು ಕೈಕಾರ ಪುರ ಮಿತ್ತು ಒಪ್ಪುಂಡಿ ಅಂಚತ್ತದಿ ಅರಸುರು ನಮಗೆ ಬತ್ತಿನಿಂದ ಪಂಡತ ಅಂಜೇಕು ಕೇನಗ ಆಶ್ಚರ್ಯ ಅಂದ ಅಯ್ಯಯ್ಯೋ ಈ ಖುಷಿ ಪಡೆಯೋಡು ಪೊಕ್ಕ ಏನ ಮಾನ ಪ್ರಾಣನ ಉರಿತೇರಾರು ಮಾನ ಉರಿತೇರಾ ಎಡ್ಡೆ ಬೇಲೆ ಮಲ್ತೇರು ಅಂದದ್ದು ಎಡ್ಡೆ ಬೇಲೆ ಆದತ್ತವ ಆದತ್ತ ಬೊಕ್ಕ ದಾದ ಮಲ್ತೇರು ಆರು ಪೋರದು ಮಂಜಿ ಪಾತ್ರೆ ಪಂಡೇರಿ ದಾದ ಪಂಡೇರಿ ನನಗೆ ನಿನ್ನನು ಅಯ್ಯೇ ನಿನ್ನ ಪಾತ್ರಕ್ಕೆ ಏನಕ್ಕೆ ತೆಲಿಪರ ಬರ್ಪುಡೆಂಕಿ ಆರು ಮದಿ ಮ್ಯಾಪೇನು ಪಂಡೇರಿ ಪಟ್ಟಿ ಕುಳಿದಿಕ್ಕ ಬಾರಿ ಖುಷಿಯಾ ಅಚ್ಚಪುರ ನಂಬರ ಬಲ್ಲಿದೆ ಎನ್ನ ಪಲ್ದಿಯತ್ತ ನಿನ್ನ ಜೀವನ ಹಾಳಾವರ ಬಲ್ಲಿಂದ ನಾನು ಪನ್ಪಿನಿ ಅಯ್ಯ ಹನೋಡೈ ಅಪ್ಪಗಪ್ಪಗೆ ನಿನ್ನ ಬಗ್ಗೆ ನಿಕ್ಕೆ ಚಿಂತಾನೆ ನಾನು ಇದ್ದಡಿ ಹಾಳವಡು ತೂತೆ ನಾನು ಎಂತಾದ ಬಂಡೆ ಮುಖದಾದ ಪನ್ಪಿನಿ ಅಂಚ ನಿನ್ನ ಜೀವನ ಏಪಲ ಎಡ್ಡಾವಡು ಯಾನು ಹಾಳಾಂಡಲೆ ಬಲ್ಲಿಜ್ಜಿ ಅಬ್ಬಾ ಅಯ್ಯೋ ನೂ ಸತ್ಯವನ ಸಾವಿತ್ರಿ ಸಾವಿರಡೊತ್ತಿ ಸಾವಿತ್ರಿ ಅಂದಂತೆ ದಾದ ಗೊತ್ತುನ್ನದಿ ಯಾರು ಪನ್ಪನಕ್ಕೆ ಅಂತ ಕೆಲವು ಕತೆ ಈ ಅರಸುಲ ಜೋಕ್ಲು ಎಂಚಿಪ್ಪೇರು ಕೆಲವರು ಎಡ್ಡೆನಕ್ಲು ಕೆಲವರು ಉಂಡತ ಊರು ತಿರುಗುನ ಒಂಜಿ ಅಭ್ಯಾಸ ಊರು ತಿರುಗು ತಿರುಗುದುಂಡತ ಒಂಜಿ ಪೊರ್ಲುದ ಪುಣ್ಣಲು ತಿಕ್ಕಂಡ ಪೊರ್ಲುನು ಪುಗರ್ದು ಮರಲ ಮಲ್ಪುನಿ ಮದಿ ಮ್ಯಾಪಿನಿ ಪಾತ್ರೆ ಕೊರ್ಪಿನಿ ಕುಡೊಂಜಿ ಊರುಗು ಪೋನಗ ಕುಡೊಂಜಿ ಪೊಣ್ಣು ತಿಕ್ಕಂಡ ಸುರುಕು ತಿಕ್ಕಿನಾಲ ನೆನಪೆಜ್ಜಿ ನಿನ್ನ ಜೀವನ ಅರಸುರ ಕತೆ ಅಂದಂತೆ ಓಲು ಬಾಲಮಂಗಲ ಓದುದ ಐಟು ಪುರ ಪುಡಂಚಿನ ಪುರ ಕತೆಲು ಮಾತ ಎಂಜಿನ ಅಮ್ಮ ಪನ್ಪಿನಿ ಅಂಚತ್ತು ಹೊರಕುಲ್ಲು ಮಾತಿರ್ಲ ಒಂಜೆಲ್ಲ ಕುಪ್ಪೇರ ಒಂಜಿ ಮರಟ್ ಒಂಜಿ ಕುಕ್ಕು ಪುಳಿ ಇತ್ತಿಲ್ಲ ಸತಿಗೆ ಅವು ಕುಕ್ಕು ಮರತಿತ್ತಿನ ಕುಕ್ಕುರು ಪುರ ಪುಳಿ ಲೆಕ್ಕಾಚಾರ ಪಾಡ್ನ ಆ ಎಡ್ಡೆತ್ ನಕ್ಲ ಉಲ್ಲೇರು ಆತೆತ್ತು ಹೋರಿದ ಒಂಜಿ ಪಾತೆರ ಪಂಡೇರು ಆಯ್ನತ್ತು ಬೇಗ ಏನನೇ ಮದುವೆ ಅಪ್ಪಿನಿಗೆ ಯಾರು ಮದಿಮೆ ಅಪ್ಪಿನ ಪಂಡೇರ ಬಾರಿ ಎಡ್ಡೆನ್ನಾರ ಎಡ್ಡೆನ್ನಾರ ಅವಡು ಮದಿಮೆ ಅಪ್ಪಿನ ಪಾತ್ರೆ ಕೊರಡು ಪಾತ್ರೆ ಕುರಿಕುಳ್ಳ ಮದಿಮೆ ನಡಪರ ಸಾಧ್ಯ ಇಜ್ಜಿ ಎಂಕಿನ ಅಪ್ಪಾಜಿ ಒಪ್ಪಿಗೆ ಕೊರಡು ಏರ್ ಪಂಡಿನ ಅಪ್ಪಾಜಿ ರಾಜಮುದ್ರೆ ಒತ್ತದ ಆತನು ಅಡಿಗೆ ನಡಪುಜಿ ಮದಿಮೆ ಎಂಕ್ಲ ಇಲ್ಲಡ ಅಪ್ಪಾಜಿ ನತ್ತು ಅಮ್ಮ ಪಂಡಿನವು ನಡಪುನಿ ಏರ್ ಪಂಡಿನಿ ಆರಿತ್ತೆ ಬೋರ್ಡ್ ಆಪಿರಿತ ತುತ್ತೈದಪ್ಪರ ಪೋ ದಾಂಡ ಚೀಲ ಮತ್ತೊಂದು ಇರುವರೆಗೆ ಒಪ್ಪಿಗೆ ಉಂಟಾ ಇತ್ತೆ ಮದಿಮೆ ಅದು ಬಿದಾಡ್ನಿ ಅಂದದೆ ಎಂಕ್ ಬೇಜಾರಾಪುಡು ಛೇ ಬೇಜಾರಾಪುಡ ತಂಗಡಿ ತೂಲಗೆ ಎಲ್ಲೆ ಪ್ರಾಯ್ಡು ಒಟ್ಟಿಗೆ ನೊಟ್ಟಿಗೆ ಇತ್ತಿನಾಲಿ ಏನನ್ನ ಅರೆ ಗಳಿಗೆ ಬುರ್ದುಪ್ಪರ ನಿಕ್ ಸಾಧ್ಯನೇ ಇಜ್ಜಿ ಯಾನ ಮದುವೆ ಅದು ಪೋಡ ನಿಕ್ಕಿ ನಿನ್ನೊಟ್ಟಿಗೆ ಪಾತೆರ್ಲೆ ಎಲ್ಲ ಜನ ಇಜ್ಜಿ ಬಂದ ತನಕ್ಕೆ ಬೇಜಾರು ಪಾತೆರ್ತಿಂದ ಸೈಯಡವು ಲೆಂಕದಾಯಿಗ್ ಅವತ್ತು ಈತನಟ್ಟ ಇಲ್ಲದ ಮೇಲೆ ನಟ್ಟು ಜನ ಪಟ್ಟದ ಮಲ್ತೋದಿತ್ತ ನಾನು ಈ ಮದ್ಬಂದ ಪಂಡಿ ಯಾನು ವರ್ಷ ಬೇಲೆ ಮಲ್ತ ಸೈ ವರ್ಷ ಮುಲು ಅಂತದೆ ನಿಕ್ಕ ಮದಿಮೆ ಹೇಗೆ ತೆಲಿಪು ನಿಕ್ಕರು ಮತ್ತ ಪೋಡ ಇಚ್ಚಿನ ಮತ್ತ ನಿಕ್ಕ ಮದಿಮೆದ ಮಾರ್ಲಿ ಮುಲು ಬೇಲೆ ಯಾನು ಮಲ್ತ ಸೈತು ನಾನು ನಿಕ್ಕತ ಬೇಜಾರು ಮನ್ಪೋಸಿದೆ ನಾಲ್ಕು ದಿನ ಕೊರ ಬತ್ತು ಬೋಪವ್ವ ಈತ ಕುಂಟಲ ಈತ ಬಾಜಲ್ ಈ ವರ್ಷ ಬರ್ಪಿನತ್ತ ಮದಿ ಮಾದಿಪ್ಪುಣತ್ತ ನಿನ್ನ ಕಂಡನೇನು ಲೆತ್ತೊಂದೆ ಬಲ ನಿಕ್ಕಿಪ್ಪ ಪೀಟ ಅಡ್ಕೊಂಡು ಅಡು ನೆರೆಲ ಎಡ್ಡೆ ಮರಲ ಬತ್ತು ಯಾನ ಬರ್ಪುಜಿ ಈ ಅಪ್ಪಾಜಿ ನಾವು ಅಪ್ಪನ ಪುರ ಎಡ್ಡೆ ರೀತಿ ಇಡ್ತು ಕೊಡವ ಗೊತ್ತಂಡ ಅವಂದು ನಿಕ್ ಈ ಬಣ್ಣ ಒಂಬುಜಿ ಮದುವೆ ಕುಟ್ಟಿದ ಪಡ್ತದೆ ನಿಕ್ ಬೊಲ್ದಾವ ನಿಕ್ಕ ಕೆಂಪ ಅವ ಕೆಂಪು ನಿನ್ನ ಮದ್ಮೆಗೂ ತಪ್ಪನ ಕೆಂಪತ್ತು ಕೆಂಪು ಬರ್ಪುಂಟು ದರ್ಶನ ಸುತ್ತುವೇರೆ ಐದು ಸುತ್ತಾವು ನಿಕ್ಕೆ ಬೊಲ್ದು ಸಿಂಗಾರ ದತ್ತು ಏ ತಾನೆ ತಾನೇನಿದೆ ಕಂಚಿದ ಪಾತ್ರೆಗೆ ಬಂಗಾರದ ಲೇಪನ ಪಾಂಡ ಬಂಗಾರ ತಾಪುಣದೆ ಇತ್ತೆ ನಿಕ್ಕದಾಲ ಬೇಲೆಗೆ ತುಲೈ ಪಾರ್ಕ್ ತೂಲ ಆಪುಣಿಂದ ಗೊತ್ತಾಪುಣ ಆಪುಣ ಅಂತ ಕೇಳಿ ಆಪುಣ ಕೇಂಡಿದ ಪ್ರಶ್ನೆ ಇತ್ತು ಪಾರ್ಕ್ ತೂಲ ಈ ಉತ್ತರ ಬೇಡ ಆಪುಣ ಈ ಪನಡು ನಡ ಜಾಸ್ತಿ ಕರಿಯಲ್ಲ ತಿ ತೆಲ್ತೊಂದು ನಲ್ತೊಂದು ಪಾತ್ರನ ಕುಡಿದಕ್ಕೆ ಬೇಲೆ ಮಲ್ಪುಕೋ ತಾಯಿ ಜಿಂಚಾದ ಪೋಂಟಿಗೆ ಅಬ್ಬೋ ದೇವರಿ ಯಾನಕ್ಕೆ ಏನ ವಿಷಯ ಕೇನಕ್ಕೆ ಆಶ್ಚರ್ಯ ಒಂದುಂಟು ಎಂಕ್ ಪಲ್ತಿ ಅಂದಾಲು ಆಂಡ ಎದುರುಡು ಮಾತ್ರ ಮೌತಿ ತಿಲಕ ಮಲ್ತೊಂದುಲ್ಲೆ ಎಲ್ಲೆ ಪ್ರಾಯದ ಚಾಲೆ ತೂಂಡೆ ಇಂಕ ಅಪ್ಪಜಿ ಅಂದದ್ದು ಯಾನ್ ಮಾತ್ರ ಇಟ್ಟ ಅವಡು ಯೋಚನೆ ಮಲ್ತನಿ ಈ ಪೊರ್ತುಡು ಅರಸು ಬಗ್ಗೆ ದಿಕ್ಕಿಗೆ ಮದ್ಬಾಪೇರು ಪಾತ್ರೆ ಕುರಿಯಗೆ ಪಾತ್ರೆ ಕುರಿಲಿಕ್ಕ ಮದಿಮೆ ಅದು ಪೋಯಿನ ಅಂದ ನಾಡ ಮೂಲ ಮಹಾರಾಣಿ ಅದು ಬೆರೆಪಾಲು ಎನ್ನ ಜೀವನದ ಗತಿ ಈ ಪರಪೆರೆಯನ್ನು ತಾಂಕೊಡು ಇಲ್ಲಾಡು ಬೇಲೆ ಮಲ್ತೊಂದು ಯಾನು ಮೂಲೆ ಸೈಯೋಡ ನಾನವ್ರು ಏರಾಂಡೆ ಕಟ್ಟಿದ್ದೇನೆ ಬರ್ತೀನಿ ನನ್ನ ಮದ್ವೆ ಮಲ್ತ ಕುರುಬೇರಿ. ಇಂಚಾದ ಪೋಯರೆ ಬುಡ್ರಬಲ್ಲಿ ದಾದ ಮಲ್ಪೊಲಿ ದಾದ ಮಲ್ಪೊಲಿ ಯಾನು ಪೂರ್ಣಿಮನ ಕೈಪತ್ತು ನಾಯನು ಯಾನ ಪಡೆವುಡು ಮೋಸಡಾಂಡಲ ಮೋಸಡಾಂಡಲ ಪೂರ್ಣಿಮನ ಕೈಪತ್ತು ನಾಯನು ಯಾನ ಪಡೆವುಡು ಮೋಸಡಾಂಡಲ ಎನ್ನಿದ ಪಗನೆ ಪಿದಡುವಲು ಆಯನ ತೂವರೆಂದು ಯೋಚನೆ ಮಲ್ತಾನೆ ಉಚಿತಾತೆಯನ್ನ ಕಣ್ಣೆದುರು ತೋಜೊಂದುಂಡು ಬಾರ್ಕೂರ್ದ ಅರಸುಲ್ಲ ಮಗೆಯಿಂದ ಪಂಡಲು ಮುಲ್ಲ ಪೊರ್ಲನ್ನು ತೋದು ಮರ್ಲಾದ ಪೋತೆಗೆ ಮೂಲರ್ದು ಹೆಚ್ಚ ಪೊರ್ಲು ಯಾನಿಜ್ಜೇನಾ ಯಾನಿತ್ತನೆ ಪಿದಾರ್ದು ಬಾರ್ಕೂರಿಗೂ ಪೋಪೆ ಆ ಅರಸು ಮಗನ ಯಾನು ಭೇಟಿ ಆಪೆ ಎನ್ನ ಪೊರ್ಲ ಪಲಿಕೆನ ತೋಜಾದಾಯನ ಮರ್ಲ ಮಲ್ಪುವೆ ಆಯ ಮರ್ಲಾಪನ ರೀತಿ ಎಂಚ ಗೊತ್ತುಂಡಿ ಮೂಲೆಗೆ ಕೊರ್ತಿನ ಪಾತ್ರನ ಮದತ್ತದು ಏನನ್ನ ಮದಿಮೆ ಅವರ ಆಯ ತಯಾರಾದ ಉಂಟೋಡು ಮೂಲ ಜೀವನ ಹಾಳಾದ ಪೋವಡು ಯಾನು ಮದಿಮೆ ಅದು ಬಾರ್ಕೂರನ್ನು ಸೇರೋಡು ಅಪ್ಪನ ಪೊರ್ತು ಮಲ್ಪುನಿ ತಾಯಿ ಪಿದಾಡುವೆ ತುಕ್ಕ ದೂರೋಡು ಬರ್ಪಿನ ಪೊರ್ಲದ ಪಣ್ಣನ ತೂದ ಗೊಂಗುರೆ ಸಂತೋಷಡು ಅರೆ ತೆಲಿಕಿದ ಕುರೆ ಮನಸದ ಅರೆ ತೆಲಿಕಿದ ಕುರೆ ಮನಸದ ವಂಚಕ್ಕೆ ತಿರಿಯರೆ ಆಲೆನ ಸಂಗತಿನ ಸಂಗತಿನ 23 22 ಆತ ಎಗಡ ಆತ ಪೊರ್ಲದವೆನ್ನ ಕೈకి ತಿಕ್ಕಿನೇನು ಮರೆ ಗಿಡಿ ಕಿನ್ನಿಗೊನ ಲೆಕ್ಕ ಗೊನೆ ಉಪ್ಪಾಡು ಮೇರೆ ಗೊಂಜಾವಡೆ ದುರೈದಾಡ್ನಿ ಎಂಕ್ ಬಾರ್ಕೂರುಗು ಪೋಡಿತ್ತುಂಡಿ ಅಂದ ನೆಟೆ ಪೋಡ ನೆಟೆ ಪೋಡು ಗುತ್ತಾ ಒಂದಿಜ್ಜಿ ಯಾನ್ ಬಾರ್ಕೂರ್ದೇನಿ ಇರು ಬಾರ್ಕೂರ್ದಾರ ಅಂದೆ ಮಗಂಡಿ ಇಟ್ಟಾಂಡಿ ಇರಲ್ತೇನಿ ಯಾನ್ ಪಂಜಾಡ್ತು ಪೂರ ಪಂಜಾಡ್ದು ಫೋನ್ ಆಟ ಅವಳು ಸುನಾಮಿ ಬರ್ತದ ಏರಿದು ಪಂಜಾಡ ಅಂದದ್ದು ಎಂಚ ಪುದಾರೆ ಎನ್ನ ಪುದಾರೆ ಸುಮತಿ ಸುಮತಿಯಿಂದ ದಾದಿ ಸುಮತಿ ಸುಮತಿ ಅಂದಂದು ಬಾರ್ಕೂರು ಬಾರ್ಕೂರು ಪೋಡಿ ಯಾನು ಪನ್ಪುನಕ್ಕೆ ಅಲ್ತ ಅರಸುರಿಗೆ ಇರುಬೇರು ಜೋಕ್ಲು ಉಲ್ಲೇರಿಗೆ ರವಿ ತೇಜಿ ಚಂದ್ರ ತೇಜಿ ಎಂದು ಯಾನ್ ಅಕಲ್ನೊಟ್ಟಿಗೆ ಒಪ್ಪುನು ಅಂದೆ ಮಗನ ಬುಕ್ಕಲ್ಲಿ ಇಡ್ಡೆ ಅಂಡೆ ದಾದ ಗೊತ್ತುಂಟು ಅವಳು ಏರ್ದ ಬಾತಾರೆ ಎಲ್ಲಾರು ಉಲ್ಲೇರತ್ತೆ ರವಿ ತೇಜಿ ಎಂದು ಅಂದೆ ಆರ್ಡನಿಕ್ ಪಾತ್ರ ಇತ್ತು ಯಾನ್ ಆರ್ನೊಟ್ಟಿಗೆ ಒಪ್ಪುನು ಯಾನ್ ಆರ್ನೊಟ್ಟಿಗೆ ಅಂದೆ ಮಗನ ಒಂಜಿ ಉಪಕಾರ ಮಲ್ಪೊಡಿರು ಯಾನಾರೇನು ಮೋಕೆ ಮಲ್ತೊಂದುಲ್ಲೆ ಅಂದಂದು ಅರೆ ಗೊತ್ತುಂಡ ಅರೆ ಗೊತ್ತುಜಿ ಆಂಡ ವಿಷಯ ಪನಡು ಮದಿ ಮ್ಯಾಪರ ಅಂದಕ್ಕೆ ನುಡಿತ್ತುಂಡು ಅಂದ ಅಂಚ ಪಿದಾಜ್ಞೆ ಈರೆಗೆ ಬಾರ್ಕೂರ್ದ ವಿಷಯ ಗೊತ್ತುಜಿತ್ತುಲೆ ಅಂದಂದು ಹೊಸ ಪರಿಚಯ ಇರಿ ಎನ್ನೊಟ್ಟುಗು ಬಲೆ ಈರೇನು ಓಡೆ ಎತ್ತ ಓಡು ಅಡೆ ಎತ್ತ ಬೆ ಅಂಚ ಬಂಡದ ದೇವು ಅಂಚ ಬಂಡ ಹಿರಿಯರೇ ನಾಡು ಮತ್ತಿನಿ ಅಡಿಗೆ ಅಡಿಗೆ ಆನೆ ಎತ್ತ ಬೆ ಏನ್ ಗೊತ್ತಾನ ಗೋಂಕ್ರೇಶ್ ಕುಮಾರ್ ಈರ್ ಎನ್ನೊಟ್ಟುಗು ಬಲೆ ಹಿರೇನ ಅಡಿಗೆಲೆ ತಗೋಪೆ ದಾದ ಪನ್ನೀರು ಗೋಂಕುರ್ ಕಪ್ಪೆ ಗೋಂಕುರ್ ಕಪ್ಪೆ ಆತು ಪಾನಿ ಕಪ್ಪೆ ಗೋಂಕ್ರೇಶ್ ಕುಮಾರ್ ಇದು ಪುದಾರೆ ಎನ್ನ ಪುದಾರೆ ಎನ್ನ ಡುವರ್ ಪರ ಆವಾವು ಬಲೆ ಹೋಯ್ ನುಪ್ಪು ಬತಾತೆ ಅದು ತಿಂದು ಬರ್ತಾನೆ ಇಕ್ಕಿ ಇನ್ನ ದುಡ್ಡು ತಂದಿದ್ದೇನೆ ಬೊಕ್ಕ ಬೇಳೆ ಆಲ್ಬಿಡೇನ ಅವು ನಮ್ಮ ಕೈಗೆ ತಿಕ್ಕಾಡೆ 22 ತೂನಾನಿ ಗೊತ್ತಾಗ್ಬಿಡು 22 ತೂನಗ ಬರವಂಡ್ರ ಮೆತ್ತೊಂದು ಮೆತ್ತೊಂದು ಅವ ಅವಲ ಮೊನ್ನೆ ಬೊಲ್ಪು ಬೇಗ ತೂ ಇನ್ನ ಬುಕ್ಕ ಎನ್ಮ ಎನ್ಮಾರೆಡ್ ದುಕ್ಕ ಬೊಲ್ಲೇನ ತಾಪ ಬಲೆ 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 ಉಲ್ಲೇರು ಅರಸುಲು ಕನತಾಸನೆ ಪೂರ ಇನಿ பொன்னரு பொடு ಎದುರು ಒಂತುಂಡು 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 ಮೂಜರೆ ಮನಸ್ಸಡೆತ್ತಿನ ಸಂಗತಿನ ಪನರಿಂದ ದಂಬರಿಯೇ ಮದನನ ಮದಿಮಾಲಿನ ರೂಪನರ ಮದಿಮಾಲಿನ ರೂಪನರ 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 ಮದನನ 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 ಮದಿಮಾಲಿನ ಮದಿಮಾಲಿನ ರೂಪ ರೂಪ ಅಪರೂಪ ಈ ರೂಪ ಅಪರೂಪ ರೂಪನು ಮದಪುನ ರೂಪ ನಿನ್ನ ಮದಪುನ ಮದಪುನ ರೂಪ ನಿನ್ನ ಚಂದ್ರ ತೇಜಡ ಬತ್ತಿ ಕಜ್ಜನು ಈ ಪನುವನ ಚಂದ್ರ ತೇಜಡ ಬತ್ತಿ ಕಜ್ಜನು ಈ ಪನುವನ ಮದನಾನ ಮದಿಮಾಲಿನ ರೂಪನರ ಮದಪುನ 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 ರೂಪ ಅಪರೂಪ ಆಹಾ ಓಹೋ ಆಹಾ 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 ಆಹಾ. ಮುಗಿಯೋರ್ದಿಜ್ಜಿ ಮುಗಿದಲು ನಿನ್ನದು ಅವು ಮಾತ ಸಂದೋಡ ಅವು ಸಂದಡು ಸಂದಡು ಅಂದಿ ನನ್ನ ಉರುಳು ಸೇವೆ ಕೂತ ಪೂಜೆ ಮುಲ್ಪ ಕೈತಲ್ಡು ದೇವಸ್ಥಾನ ಉಂಟು. ದೇವಸ್ಥಾನನೇ ಒಂದು ಯಾನೆ ದೇವರ ಊರ್ದರಸು ಊರ್ದರಸುಲು ಅಕ್ಕ ಏ ಯಾನೇನಂತೀಯೇ ಅಂದಿ ಎಲ್ಲ ದೃಷ್ಟಿ ಬೋರ್ಡು ದೃಷ್ಟಿ ಬೋರ್ಡು ನನಾಂಡ್ ದಾದಿ ಅರ್ನ ದೃಷ್ಟಿ ಅಂಚೇನೆ ಯಾನ ತೀಯನ ಅಡಿಗೆ ಮುಗಿಂಡು ಮುಗಿಂಡು ಅದು ದಾದ ಮುಗಿಂಡು ತೂಪುನ ಬೇಲ ಮುಗಿಂಡು ಮುಗಿಂಡು ಅಂದಿ ನನ್ನ ಹೆಚ್ಚ ತೀಯರಂಚಿ ಯಾಂಚಿನ ಪೊರ್ಲು ಈ ಪೊರ್ಲು ಬಂಡ ಪೊರ್ಲ ಗಂಟು ಬಣ್ಣು ಗಂಟು ಬಜಿ ಗಂಟು ದಾದಿ ಗಂಟು ಪೊರ್ಲದ ಅಂದಿ ಅಪರೂಪದ ಬಣ್ಣು ಯಾರು ಯಾರನ್ನು ತೆರೆಯುವ ಏನೆಂದು ಗೊತ್ತಾಯ್ತಿ ನಾಡು ಬರ್ತಾರ ಯಾನು ಓಲುಲ್ಲೆ ಏತುಲ್ಲೆ ಯಾನು ಎಂಚಿನ ಲತ್ತು ಪನ್ಪುನವು ಇಜ್ಜಿ ಏತುಲ್ಲೆ ಮಂಡది ಎಂಕೆ ಗೊತ್ತು ಇಸ್ಮಾಡ್ ಇಸ್ಮಾಯ ಇಸ್ಮಾಡ್ ಇಸ್ಮಾಡ್ ಇಸ್ಮಾಲ್ ವಿಸ್ಮಾಯ ಈ ನಾಡು ತೆರೆಯುವ ಇಡಗ ಪುತರಿ ಬಾರ್ಕೂರು ಮುಲ್ಪದ ಅರಸುಗಳು ಚಂದ್ರ ತೇಜ ನಬುದರೆ ಅಂದಿ ಈಡ ಬತ್ತನ ಸಂಪ್ರದಾಯ ಪ್ರಕಾರಕ್ಕೆ ಹುಚ್ಚ ತಾನೇ ಬತ್ತ ಓಡೆ ಪೋಪಡಾಲು ಬತ್ತ ಭಂಡದ ಬತ್ತಾನ ಇಯೋದೇ ಬತ್ತಾನ ಬತ್ತಾನ ಏನರ್ದಲಿಕ್ಕೆ ದಾದಾವಡು ಎಂಕ್ ಏನರ್ ದಾದಾವಡು ಎಂಕ್ ಗೊತ್ತುಂಡು ನಿನ್ನ ಮನಸ್ಸಿನ ಏನರ್ದಲಿಕ್ಕೆ ದಾದಾವಡು ಯಾನು ಬತ್ತೀನಿ ಪಂಜಡ್ದು ಪಂಜ ಪಂಜ ಪಂಜೈ ಪಂಜ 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 ಮೂರು ಪಂಜ ಎಣಮೂರು ಪಂಜ ಅಲ್ತ ಗುರ್ಕಾರ್ಲ ಮಗಲ್ ಯಾನು ಗುರ್ಕಾರ ಆ ಗುರಿಕಾರಿ ಆ ಊರ್ದ ಯಜಮಾನನ ಮಗಳ ಮಗಲ್ ನಿನ್ನ ಬುದರಿ ಸುಮತಿ ಸುಮಲ್ಪಿ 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 ಅಂತಿ ಸುಮತಿ ಕೆಟ್ಟ ಮನದ ಕೆಟ್ಟ ಮತಿ ಇತ್ತು ನಾಳೆ ಸುಮತಿ ಅಂದಂದು ನಾನು ಬತ್ತ ಜಾನಿ ಇಡಿಗೆ ಬತ್ತೀನಿ ಈರಿನ ಗಾಡಂದತ್ತು ಅಲೆ ಈರಿನತ್ತೆ ಬಂದ ಇರೆಗುರಿ ಮೆಗ್ಗಿ ಉಲ್ಲೇರಿಗೆತ್ತೆ ಇರೆಗುರಿ ಮೆಗ್ಗಿ ಉಲ್ಲೇರಿಗೆತ್ತೆ ಉಲ್ಲೆ ಉಲ್ಲೆ ಅಂದಲ ಬನ್ನೊಲಿ ಇಜ್ಜೆ ಅಂದಲ ಬನ್ನೊಲಿ ಇಜ್ಜಿಂದ ಇಜ್ಜೆ ಉಲ್ಲೆ ಅಂದಿ ಆರೇನೆ ನಾಡೊಂದು ಬತ್ತೀನಿ ನಾನು ತಾನೆ ಸಾಲ ಬೀನಿದೆ ತೊಂದೇನ ಇಚ್ಚಪ್ಪ ಅಂಚದಾಲಿಜ್ಜಿ ಎಂಕಾರಿನ್ ತೂದು ಪರಿಚಯ ನಿಜ್ಜಿ ಆರ್ನ ಬಗ್ಗೆ ಕೆಲವು ವಿಷಯನ ತೆರೀದು ಆರ್ನ ಬಗ್ಗೆ ಇಂಕ ಆಸಕ್ತಿ ಬತ್ತಳು ಮನಸ್ಸು ಯಾನಾರಿನ ಮೋಕೆ ಮಲ್ತೊಂದುಲ್ಲೆ ಅಂತ ಮದಿಮೆ ಅವಡು ನಿರ್ಧಾರ ಮಲ್ತದೆ ಏನ ಮೆಗ್ಗೇನು ಅಡಗೆ ನಿನ್ನ ಮುಗ್ಗಿಡಿ ನಿನ್ನ ಆಟ ಅಡಗು ಉಂಟು ಮುಗ್ಗಿದಾಂಡಿ ಬುದ್ಧಿ ಬಾಡಿಯ ತೀಯರ ಈತ ಬರಲಿಲ್ಲ ನಿನ್ನ ಮಂಡಿಡಿ ತಲೆ ಎಕ್ಕೆಲ್ಲ ಉಂಡು ಯಾರನ್ನ ಮದುವೆ ಬೇರೆ ಬಿದ್ದಾಡ್ತಾನೆ ಏನ ಮೆಗ್ಗೇನು ಇಂದಾ ಮೆಕ್ಕಿ ಮೆಕ್ಕಿ ಆಡ ಯಥಾರ್ಥ ನಾನು ಪಣ್ಣೋಡಪ್ಪ ಅವಳ ಪಂಡಿಜಿಂದಾಡ ನಿಕ್ಕ ದ್ರೋಹ ಮತ್ತು ಪಣ್ಣುಲಿಗ ಅನ್ಯಾಯ ಬಲ್ಲಿ ಎನ್ನ ಮೆಕ್ಕೆನ ಬಗ್ಗೆ ಈಗ ಪಣ್ಣರೆ ಬೇಜಾರಾಪ ಬೇಜಾರಾಪ ಸುಖೊತ್ತಾಯತ್ತು ನರಮಾಣಿ ಜನ್ಮುಡೆ ಪುಟ್ಟುದೆ ಆಯನ ವರ್ತನೆ ಆಯನ ಬುದ್ಧಿ ಆಯನ ಸ್ವಭಾವ ಆಗಿ ಪುನ ದುರ್ಬುದ್ಧಿ ಆಡಿ ಪುನ ದುಶ್ಚಟ ಈ ಪಂಡನಾಡ ಇತ್ತ ಬೋದಿ ಬಲ್ದೆ ತೊಡುವ ಇತ್ತೇನೆ ಪುರುಷೊತ್ತೆ ಹೆಚ್ಚಿ ಹಣ ಪಂಡಿಜಿನಾಡ ತಪ್ಪಾಬಳು ಯಥಾರ್ಥ ಪನ್ಪೇನೆ ಆಯ್ ಎನ್ನ ಮೆಗ್ಗಿಯಂದಿ ಜಪ್ಪೆರೆ ಇಂಕಲ್ ಅರಮನೆಟ್ಟಿ ಆಗೊಂಜಿ ಕೋಣಂಡು ಹಾಸಿಗೊಂಡು ಮಂಚೊಂಡು ಇನಿ ಮುಟ್ಟ ಎಜ್ಜೆತ್ತದಿ ಮಂಚಾಡು ಓಲ ಕಣಿಟ್ಟು ಆಡು ತೂಂಡ ಆಪುಜಿ ಕಂಜಿ ಕೈ ಕಂಜಿಲೆಗಳ ಆಡು ತೂಂಡ ಒಟ್ಟು ಪನ್ಪುನಾಡ I ನರಮಣಿ ಜನ್ಮಗು ದಯ ಬತ್ತೇನು ಒಂಜಿ ವೇಳೆ ಯಾನ ಮಿತ್ತು ಭಾರಿ ಮಲ್ಲ ಒಂಜಿ ಆಸೆ ಆಕಾಂಕ್ಷೆ ಒಂದು ಬರ್ತದೆ ನಿಕ್ಕ ಫಣಂದೆ ಓಲಾಡ ಕರಿಮಣಿ ನಿಕ್ಕ ಕಟ್ಟ ನಾವು ಕರಿಮಣಿ ಆಪುಜಿ ನಿಕ್ಕ ಅವು ನಿಕ್ಕ ಉರುಳು ನಾಲಿಗೆ ನಿನ್ನ ಬದುಕಿ ಅಡಿಗೆ ಅಂತ್ಯ ಅಂದ ಲೆಕ್ಕ ಅಂಚಿನ ನೀ ಮದಿಮೇಂದಡ ನಿನ್ನ ಬದುಕಿಡದಾದ ಸುಖ ತಿಕ್ಕು ಒಂಜಿ ದಿನ ಒಂಜಿ ಪುಂಡಿ ನುಪ್ಪು ಸಂತೋಷಡು ಉನೆರೆಚ್ಚಿ ಕೈದೆಕ್ಕಡು ಕಣ ನೀರ್ದೆ ಇಂಚಿನ ಸ್ಥಿತಿ ಬರುವುದು ಗೊತ್ತಿತ್ತದೆ ಆಡ ಪಂಡಿಜಿನಾಡ ಯಾನೆ ತಪ್ಪು ಮಲ್ತಿರೆ ಕಾಪುಜ ಇತ್ತ ಬನ್ನ ನಿನ್ನ ಅಭಿಪ್ರಾಯ ಆನ ಮದಿಮೆ ಅವನು ಉಂಡ ಇಜ್ಜ ಈರು ಪಂಡಿನ ವಿಷಯ ಪೂರ ಸತ್ಯ ಆಂಡ ಒಂಜಿ ವಿಷಯ ಎಂಕ್ ಪನ್ನಾರು ಆರ್ನ ಬಗ್ಗೆ ಪನ್ನಂಚಿನ ಪಾತ್ರ ಆರು ಎಟ್ಟೆ ಉಡಲ್ದಾರು ದೇವಿರ್ ಲೆಕ್ಕ ನರಮಾನಿ ಆರೆಗೋರಿ ಅಣ್ಣೆ ಉಲ್ಲೇರು ಬತಿ ದೆತ್ತು ಪಾಡ್ನಾರು ಬತ್ತರಿಂದ ವಂಚನೆ ಕ್ರಮಣ ಅಂಚನೆ ಆನ ಕೂಟದಾಗಲು ಏನಾನು ದೂರ್ನಿ ಅವು ಸಹಜ ಅಂದಿ ಅವು ಹೆಚ್ಚಿನ ಅಂಶ ಪುದರ್ ಅದಲ್ ಬದಲಾತ್ರಿ ಚಂದ್ರ ತೇಜ ಎಡ್ಡನ್ನಾರನ ಫಣಪುಡ ಬದಲ ನಿಕ್ಕಿಯರ ಫಣ್ಣನೆ ಪುದರ್ ಬದಲ್ದಿ ರವಿ ತೇಜ ಎಂದು ಫಂಡದಿಪ್ಪಡು ಚಂದ್ರ ತೇಜ ಬಂಡ ಯಾನೆ ಯಾನೆ ಸತ್ಯ ಬಂಡ್ಪುಂಡ ಯಾನೆ ನರಮಾಣಿ ಅತ್ತ ನರಮಣಿ ಅತ್ತ ಯಾನೆ ಇತ್ತು ಬರ್ತು ನರಮಣಿ ಇಂದು ಪಾತೆರ್ ನೀರಿಡ ನರಮ ನರಮಣಿ ನೋವು ದೇವತಾ ಮನುಷ್ಯ ದೇವರೇಖ ಯಾಣ ಒಯ್ಯಿಲ್ಲ ಯಾಣ ಒಂಜಿ ರೀತಿ ಸಮುದ್ರ ಸಮುದ್ರದ ಕ್ರಮ ಗೊತ್ತು ನನಗೆ ತೋಟದ ನೀರು ಬಾಡು ತುದೆತ್ತ ನೀರು ಬಾಡು ಬೆಂದ್ರೋಟದ ನೀರು ಬಾಡು ಕಡಲ್ ಬುರ್ಚಿ ಬಂದ್ಬಿಡ ಭತ್ತನ ಪ್ರತಿಯೊಂದು ನೀರೆಲ್ಲ ಸ್ವೀಕಾರ ಮಾಡ್ಬಿಡು ಯಾಣ ನಂಚಿದೆ ಸಮುದ್ರದ ಲೆಕ್ಕ ಈ ಬೇತೆ ಪೊಣ್ಣು ಆ ಪೊಣ್ಣು ಬೇತೆ ನನಗೆ ಪೊಣ್ಣು ಬೇತೆ ಆಹಾ ಎಂಕ್ ಬೇತನೆಂಚಿ ಎಂಕ್ ಮಾತ ಪೊಣ್ಣುಲ್ಲ ಒಂಜೆ ಆತ ಎಡ್ಡೆಡ್ ತೂಪೆ ಇಂತ ನಿನ್ನ ಅಭಿಪ್ರಾಯ ಬಣ್ಣ ಈ ರೀತಿ ಪುರ ಪಂಡಿತಾಯಿ ಬುಕ್ಕ ಈರ್ನ ಮೆಕ್ಕೆನು ಮೋಕೆ ಮಲ್ಪುನ ವಿಷಯ ಮದ್ಮೆ ಅವಡು ನಿರ್ಧಾರ ಮಲ್ತಿನವೇನು ಅಡೆಗೆ ಪುಡ್ದು ಬಿಡಿಯ ಅಡೆ ಬಲ ಅಡೆ ಬಲ ವಿಷಯ ಬಲ ವಿಷಯ ಬಲ ನನ್ನ ನಿನ್ನ ಮದಿ ಮೆಂಚಿನ ಏರ್ನೊಟ್ಟಿ ಯೋಚನೆ ಮಲ್ಪೊಚ್ಚಿ ಯಾನು ಮದಿಮೆದ ವಿಷಯಡೆ ಇಚ್ಚಾನು ಇಂಚಿನ ಈತ ಪೂರ್ಣದ ಪೊಣ್ಣು ಒಂಜಿ ಮದಿಮೆಜ್ಜಂದೆ ಇಂಚಿನ ಇಪ್ಪು ನಾವು ಆತ ಸರಿಯತ್ತಂದೆ ತೆರಿಯೊಂದು ಎನ್ನ ನಿರ್ಧಾರನು ಬದಲ್ ಮಲ್ತೆ ಯಾನೆ ನೀ ನನ್ನ ಮದಿಮೆ ಅಪ್ಪೆ ನಿಕ್ಕು ಮಾಡೋದು ಎಂಕ್ ಮಾಡೋದತ್ತಿ ನಿಕ್ಕು ಮಾಡೋದು ಯಾನ್ ನಿನ್ನ ಉದ್ಧಾರ ಆಗಬೋಡ ನಿನ್ನ ಉದ್ಧಾರ ಈಗಿನ ಮದಿಮೆ ಅಪ್ಪಡು ವಿಷೇಡ್ ಇಜ್ಜಂಡೆ ಯಾನೆ ನಿಕ್ಕು ಬೋಡಾದ ಯಾನ ಮದಿಮೆ ಅಪ್ಪೆ ಆ ಮದಿಮೆ ಆಯನಿರ್ಬೇಕ ಎಂಚಾದ ಪಣ್ಪಣಿಕೆ ಕೆಲವು ಅನುಮಾನ ಇಪ್ಪು ಆತ ತುಲ ಸ್ಪಷ್ಟವಾದ ಪಣಪೆ ನೆನಪು ದಿವನು ಮದಿಮೆ ಆಯನಿರ್ಬೇಕ ನೀನಾನೆ ನೀರು ಮುಟ್ಟೆರ ಬಿಡೆ ನೀರು ಮುಟ್ರೆ ನೀರು ಮುಟ್ಟರಿಜ್ಜ ನೀರು ಮುಟ್ಟ ನೀರು ಉಗುರು ಚಂಡಿ ಮಲ್ಪರಜ್ಜಿ ನೀರು ಡೀಮ್ ಇಯರ್ನೆಚ್ ಬೊಕೆಂಚ ಮೀಪುಣೆ ಪನ್ನೀರಿಡೆ ನೀನು ಮೀಪವಣೆ ಪನ್ನೀರ್ ಅಂತ ಮುಲು ಕಂಕಣ ಅಡ್ಡಿ ಪನ್ನೀರ್ ಪನ್ನೀರಿಡೆ ಪರಿಮಳದ ನೀರಿಡೆ ಮೀಪವಣೆ ಬೊಕ್ಕ ನೀನಾನೆ ನಡಪರ ಬಿಟ್ರೆಚ್ಚಿ ನೀನು ಅಲ್ಲಿ ತದ್ಬೋದು ಮದಿಮೆ ಆದ ತಕ್ಷಣ ಮಂಚೌಡು ಜಬಡಾದ ಬಿಡ್ಬೋಡ ಮಂಚ ಆವುಲೆ ಪೂರ ಆವುಲೆ ಅಡಿಗೆ ಮರ್ದದ ಗುಪ್ಪಿ ಪೂರ ಅಡಿಗೆ ಬರ ದಾದಿ ಮರ್ದದ ಗುಪ್ಪಿ ಓಡುನ್ನಾಣ ಹುಷಾರಿದ್ದ ಮರ್ದ ಬರೋಚ್ಚ ಅಡ್ಡಿಗೆ ಐದು ಬೊಕ್ಕ ನಿಕ್ಕು ಅಲ್ಲ ನಡಪೋದು ಮನಸ್ಸಿತ್ತು ನಾನ ನೀನು ನಡಪೋದು ಬೇರೆ ಎಂಗುಲ್ ಪಾಲೆಡ್ ಹೋಯ್ತು ಅಂಬು ನಾಲ್ಕು ಜನ ನಿನ್ನನ್ನು ತುಂಬುಣಿ ಪಳ್ಳಕ್ಕಿಡಿ ಡೋಳಿ ಡೋಳಿ ಡೋಳಿಡಿ ಡೋಳಿಡಿ ಒಂಜಿ ವೇಳೆ ಎಂಕ ನಡಪೊಡುದೇ ನಿಕ್ಕ ಆಸೆ ಇತ್ತು ನಾನು ಈ ನಡಪುಣ ತಾದಿಗುಂಡತ ಜಲ್ಲಿ ಮಾಡುವ ಜಲ್ಲಿ ಜಲ್ಲಿ ಒಳ್ಳೆ ಕಪ್ಪುಗಾಲದ ಜಲ್ಲಿ ಅತ್ತಿಯ ಜಲ್ಲಿ ಊತನ ಜಲ್ಲಿ ದಯವ ನಿನ್ನ ಕಾರ್ ಮೆತ್ತನೆ ಪುಣ್ಯ ಪಾದ ಅದ್ದ ಅಂಚಂದಿನ ನಡಪರ ಬಿಡ್ರೆಚ್ಚಿ ಅಣ್ಣನ ಕೇಣೆ ಒಣಸು ಮಾತಾಡ್ಲಿಕ್ಕಂದ ಮನಸ್ಸು ನಿನ್ನತ್ತೆ. ಈ ಬಟ್ಟಲ್ಡು ಪಾಲೆದ ಪಾಲೆದ ಬಟ್ಟಲಂತ್ಯ, ಒಳ್ಳಿದ ಬಟ್ಟಲು, ಒಳ್ಳಿದ ಬಟ್ಟಲು, ಬಂಗಾರದ ಉಪ್ಪು, ಉಣ್ಪುನ ಉಡುಪುನ ಹಿರಿಯ ಬಿಡ್ನ ಉಳ್ಳಿದ ಬಟ್ಟಲಿಡು ಬಂಗಾರದ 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 ಆತ ವ್ಯವಸಾಯ ಅಲ್ಪರತೀರ್ನಿಗೆ ಅಗ್ಗಿನ ವ್ಯವಸಾಯ ಅನ್ಪರತೀರ್ಜ ಎಂಜಿನ ಬೊಳ್ಳಿದ ಬಟ್ಟಲು ಬಂಗಾರದ ನುಪ್ಪು ಇರ್ನ ಅವು ಕೂಲಿ ಅತ್ತ ಮಿಲಾವುದ ಕೂಲಿ ಹೊರತ ಮಟ್ಟಕ್ಕೆ ದೆಪ್ಪರೆಂಡು ಐನ ಅರ್ಥ ಅಂಚತೆ ಸುಖದ ಸುಪ್ಪತ್ತಿಗೆ ನನ್ನ ಬದುಕಡೆ ನನ್ನ ನಿರ್ಮಿತದ ದಾಲಜಿದೆ ನಾನಂಜಿನಿ ಬಂಧನ ಉಂಡು ಮದಿಮೆ ಇಂಕ ಕೈತ ಮಲ್ಪಾಲೆ, ಇಂಕ ಕಾರ್ದ ಮಲ್ಪಲೆ, ಕೆಬಿತ್ತ ಮಲ್ಪಲೆ, ಮೂಂಕ ಒಂಜಿ ತುಂಡು ನಿಕ್ಕ ಬಂಗಾರ ಮಲ್ಪವ, ಒಂಜಿ ತುಂಡು ಒಂಜಿ ತುಂಡು ಪರಕ್ಕೆ ಪ್ರಮಾಣ ಮಲ್ತು ಬನ್ಪೆ ಒಂಜಿ ಎಲ್ಲ ತುಂಡುಲ ಬಂಗಾರ ಮಲ್ಪ. ಈ ರೀತಿ ಪೊರ್ತು ನಿನ್ನ ಮದಿಮೆ ಅಂಚ ತೂಪ ಇಂಚ ತೂಪ ಬನ್ನಗ ಮನಸ್ಸು ಅವೇತು ರೀತಿಯ ಆಸೆ ದೀವೊಂಡೆ ಈರೇನು ಮದಿಮೆ ಅದು ಮಹಾರಾಣಿ ಅದು ಮೇರೆಯಲ್ಲಿ ಯೋಚನೆ ಮಲ್ತೆ ನಾನು ಈರೇನು ಮದ್ಮೆ ಆವಡೆ ಈರೆಗ್ಲೆಂಕ್ಲ ಓವೆ ಸಮ್ಮತಿಜಿ ಮದ್ಮೇಲೆ ಬರ್ತಿದೆ ಅಲ್ಲ ಎನ್ನ ಎನ್ನ ಪಾತ್ರನ ಅರ್ಥ ಮಲ್ತೋಡು ನಿಕ್ಕ ತೆರಿಯಂದು ಯಾನ್ ಹೊಣ್ಣೆಂಚಿನ ಬಂಗಾರ ಮಲ್ಪ ಮಲ್ಪವಾಯ ಬಂಡ ಬಂಗಾರ ಮಲ್ಪೌಚಿಂದ ಒಂಜಿ ತುಂಡುಲ ಮಲ್ಪುಜಿ ಬಂಡ ಎಲ್ಲಿ ಎಲ್ಲಿ ಪೂರ ಮಲ್ಪೌಚಿ ಬಂಗಾರ ನಾನು ಮುಚ್ಚುವೆ ಪೂರ ಮುಚ್ಚು ಪ್ರತಿಮಾ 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 ತುಂಬಲು ಕುಸುಮ ವಾ ಪ್ರತಿಮಾ ಪ್ರತಿಮೆ ಪ್ರತಿಮೆ ಐಕ್ ರಡ್ಡು ರಡ್ಡು ಕಣ್ಣು ದಿಯಾರನ್ ಕಣ್ಣು ದಲ್ಪ ರಡ್ಡು ಹೊಟ್ಟೆ ಬುಕ್ಕ ಮೂಂಕು ದಲ್ಪ ರಡ್ಡು ಹೊಟ್ಟೆ ಅವು ಕಣ್ಣು ದಲ್ಪ ಬಂಡ ಬಂಗಾರ ಬಾತೊಂದು ಓಡಿ ಓಡಿ ಹೋರ ಅಲ್ಲಿ ಅಂಚ ಅರ್ಥಾಣ ನೀನಾನೆ ಯಾನ್ ರಾಣಿಂದ ರಾಣಿರ್ದಲ ಮಲ್ಲ ರಾಣಿ ರಾಣಿ ಹಿಡ್ದಲ ಮಲ್ಲ ಮರಾಣಿ ಮಹಾರಾಣಿ ಮಹಾರಾಣಿ ಯಾನ್ ಮಲ್ಪುವೇನೆ ಯಾನ್ ನಿನ್ನ ಮದುವೆ ಆಪಣೆ ಶತ ಸಿದ್ಧ ನೀನ ಅತಿ ರುದ್ದು ದೂರ ಉಂಟಲಿ ಯಾನ್ ಆತ ಕೊರ್ನಾಗ ಇರು ಅಂತ ದೂರ ಮದಿಮೆ ಆಪಿನಾರಿ ಈ ಏರಿ ಮದಿಮೆ ಆಪಿನಾರಿ ನಮ್ಮ ಅಪ್ಪಗ ಕನ್ನಡಿ ಬಿಡಿ ಅಪ್ಪಗ ನಂಗೆ ಬೇತದಾಯೆ ಅಂದೆ ಕನ್ನಡಿ ಬಿಡಿ ಮತ್ತೆ ನನಗೆ ಜನ ಸೇರ್ಬೇರಂದು ಬಿಟ್ಟು ಬುಕ್ಕ ಆಯ್ತಾ ಇಡಲ್ಲ ಬಂದ್ಬೇಡ ನಿನ್ನ ಎನ್ನ ಮದಿಮೆ ಇನಿ ಎಲ್ಲ ಬರ್ಪಿ ತಿಂಗಳು ಬರ್ಪಿ ವರ್ಷ ಹೆಚ್ಚು 20-15 ವರ್ಷದ ಬೊಕ್ಕ ಅಯ್ಯೋ ದಾದಿ ಇತ್ತ ದಾಯ ಮದಿಮೆ ಅವಡು ಮದಿಮೆದ ವಿಷಯ ದಾಯ ಬನೆ ಮದಿಮೆ ನಾಲ್ಕು ಜನಕ್ಕೆ ಗೊತ್ತಾವಡಿ ಮದ್ಮೆ ಆತ ಅಂದು ಗೊತ್ತಾಯ್ತಿಲ್ಲ ಕೊರಡು ಲೆಪ್ಪಡದಕ್ಲಿಗೆ ವನಸುಪುರ ಕೊರಡು ಗೊತ್ತಾಯ್ತಿಂಡ ಗೊತ್ತಾಯ್ತಿಂಡ ಪನ್ಪೆರ ಅಕ್ಲಿಗೆ ಸಂಬಂಧ ಬೇತೆ ರೀತಿದ ಅಂದು ಎಂಚಿನಾನೆ ಬನ್ನಡ ಪಣಪುಣಾಯಿ ಎಡ್ಡೆಗಳ ಅನ್ಪೆ ಹಾಳುಗಳ ಪಣಪೆರಿ ಅಂಡದ ಬಾಯಿನ ಅಂಡ ಕಟ್ಟಲು ದುಡ್ಡದ ಬಾಯಿನ ಕಟ್ಟಲು ಸಾಧ್ಯ ಪಣಪುಣಗಳು ಪಣಪೆರಿ ಯಾನು ಒಂಜಿ ತೀರ್ಮಾನ ಬರ್ತದೆ ಎನ್ನ ಮದಿಮೆಗೆ ಒಂಜಿ ನರಮಾಣೆಗೆ ಒಂಜಿ ಪುಂಡಿ ನುಪ್ಪು ಬಾಡೆ ಹೌದಾ ಈಗ ಕಾರಣ ಉಂಡು ಎಂತೂತೆ ಕೆಲವು ಮದಿಮೆ ಕೆಲವು ಒಣಸು ಹೋಗ್ಬೇರಿ ಒಣಸಿ ಲೆಪ್ಪು ಮದಿಮೆಗೆ ಲೆಪ್ಪುನಲೇ ಒಂತ ಇತ್ತ ಅಧಿಕ ಪ್ರಸಂಗ ತೋಜುಡು ಸಾಧ್ಯ ಬೀದಿನೇ ಹೋಗ್ಬಿಡಾಗಲ ನೆಲ ಬಲೆವೋ ಎನ್ನ ಮೆಗ್ಗನ ಮದಿಮೆ ಅವ ಎನ್ನ ಮಗಲ್ಲ ಮದಿಮೆ ಅವ ದಾಯಿ ಲೆಪ್ಪುಡು ವಂಚನೆ ಆಂಡ ಲೆತ್ತದೆ ಬತ್ತೇರಿ ಸಮ ತಿಂದಿರಿ ತಿಂದದು ಹೋಯರಿ ಪೋಣ ಒವ್ವ ಒಂಜಿ ಕಜಿಪು ಒಂಜಿ ರೂಪು ಹೆಚ್ಚನ ಕಮ್ಮಿ ಆದಿಪ್ಪುಡು ಏರೋ ಸಾಧ್ಯತೆ ಕೆಳಗೆ ದೂರ ಬೇಡ ಮದಿಮೆ ಹಣ ಸಂಚತ್ರಿ ಯಾಂಚೆ ಸಾವುದ ಒಣಸಿಯ ಆಚರಣೆ ಉಪ್ಪುಡು ಬಿಟ್ರೆ ಮದಿಮೆ ಬತ್ತದು ಧರ್ಮಗು ತಿಂದದು ಪೋಪುಣೆ ಪೋಣ ಪಣಪುಣೆ ಎಂಚಿ ಸಾವುದ ಒಣಸಂದು ಅಕ್ಕಳಿಗೆ ನುಪ್ಪು ಬಾಣ ಬದಲು ಸಂಕವಾಸನ ಹೊರೊಚ್ಚ ಯಾನು ತೀರ್ಮಾನ ಮಾಡ್ತದೆ ಒಂಜಿ ಪುಂಡಿ ಒರಿಯಗಳು ನುಪ್ಪು ಬಾಡ ಅಕ್ಕಳಿಗೆ ನುಪ್ಪು ಕೊರತೆ ಮದಿಮೆ ಕೂಡ ಈಗಿನ ಮದಿಮೆ ಆಪುಜ ಮದಿಮೆ ನಿನ್ನೆ 10 ವರ್ಷದ ಬಕ್ಕ ತೂಕ ಓಲಾಂಡಲ್ಲ ಇದು ಈ ನರಮಾಣಿ ಜನ್ಮದ ಏನಾತ ಗುಳಿಕಾಗಿ ಎದುರಾತ್ರ ಏನ ಎಂಕುಲು ಏರಿಯಾ ಮದ್ಮೆ ಆಪಿನಾಗಿ ಕನ್ನಡ ಮುಲ್ಪ ಈ ಏರಿಯಾ ಈ ಮೂಜೆನೆ ಆಯ್ತಾ ಮೂಜಿನೆ ಮೂಜಿನೆ ಮೂಜಿನ ಅಲ್ಲ ಮೂಜೆನಾಯಿ ನೆಕ್ಕೆ ಸಂಬಂಧ ಪಡನಾಯಿ ಮುಲ್ಪ ದಾಯಿ ಓಂಗೋಡು ಹಾಜಿ ವಂಚನೆ ಕೆಲ ಬಾಸೆಜ್ಜಿ ಅಗತ್ಯ ಜಿನ್ನಲ ಹೋದ್ರು ರಾಮಲಕ್ಕ ಕೆಬಿಗೆ ಹೊರಪುಣೆ ಯಾರು ಒಂಜಿ ಪಾತ್ರ ಪಾತ್ರ ಅತ್ತ ಅತ್ತ ದೂರ ತಿಳಿಯಿರಿ ಎಂಕ ಉಬ್ಬರ ಬೇಸಿಚ್ಚಿ ಇಂದುತ್ತುಲ ನೆಕ್ಕೆ ದಾದಾವಣ പേര് ಗೊತ್ತುಂಡ ದಾದಾವನ പേര് ನಿಕ್ಕಿದ ನಾಚಿಕೆ ಬಿಡದ ತಾವಣ ಅಂದಿ ಪೊಣ್ಣು ಪೊಣ್ಣು ಜೋಕಲೆ ನಾಚಿಕೆ ಸ್ವಾಭಾವಿಕ ಬ್ರಹ್ಮದೇವರೇ ಪೊಣ್ಣು ಜೋಕಲನೆ ಸೃಷ್ಟಿ ಮಲ್ಪುಣಾನೆ ನಾಚಿಕೆ ಮನ್ಪುಣ ಕೋಟದ ಮಧ್ಯಡು ಉಂಡು ಮಲ್ಪುಣಗೆ ಅಂಚದ ಮಾತಾ ಜೋಕ್ ಪೊಣ್ಣು ಜೋಕುಲ್ಲ ಆ ನಾಚಿಕೆ ಮನ್ಪುಣ ಕೋಟದ ಉಲಾಯ ಉಲ್ಲೇರ್ದು ಲೆಕ್ಕತ್ತಿ ಕೆಲವು ಸಮಯ ಸಂದರ್ಭ ತೂದು ಆ ನಾಚಿಕೆ ಮನ್ಪುಣ ಕೋಟೆ ದಬ್ಕ ಬಿದ ಲಾಗಿನಲ್ಲ ಈ ಲಾಗಿ ಲಾಗ್ಯಂದೆ ಇಡೆ ಬತ್ತದ ನಾಡು ಸುರು ಸುರುವೆ ಪೂರ ಇದು ಮದುವೆ ಬಂಡಣ ಆಯ್ಲೆ ಕರೆತ ಯಾನ್ ನಿನ್ನ ಮನಸ್ಸಿನ ತೀರ್ಮಾನ ಮಲ್ತೆ ನಿಗಂಟು ಮಲ್ತೆ ಮದುವೆ ಆಪಂದು ಆಯ್ಲೆಕ್ಕನೆತ್ತ ನಿಶ್ಚಿತಾರ್ಥ ಆಂಡು ಬಂಡ ಅರ್ಧ ಮದಿ ಮಾಡದೆ ಲೆಕ್ಕ ಓ ಬೊಕ್ಕ ನನ್ನ ನಂಗೆ ವ್ಯತ್ಯಾಸ ಉಂಡ ಈ ಎನ್ನ ಬುಡಿದ್ದೆ ಯಾನ್ ನಿನ್ನ ಕಂಡನೆತ್ತ ಕಂಡನೆ ಬುಡತಿ ಸಂತೋಷಡು ತಿಳಿತಂದು ನಲಿತಂದಿತ್ತು ನಾವು ದಾಂಪತ್ಯ ಆತ ಆನನ ಬೋಣ ಮೋಣ ಅಂಚಿಗೆ ಪೊಣ್ಣನ ಮೋಣ ಇಂಚಿಗಾಡ ಆ ಸಂಸಾರಡು ಸರಸಜ್ಜಿ ವಿರಸ ಹೆಚ್ಚಾವಳು ಐಕ ಅವಕಾಶ ಎನ್ನ ಒಂದು ಆಸೆ ನಡಪವನ ಕಂಡನಿ ಬೊಡೆದ್ದಿಡ ಒವೇನು ಅಪೇಕ್ಷೆ ಮಲ್ಪೇನು ಅವೇನೆ ಒಂಜಿ ಗಳಿಗೆ ನಮ್ಮ ರಡ್ಡು ಜನ ಸ್ವರ್ಗದ ಸ್ವರ್ಗದ ದಾದಿ ಮದಿ ಮಾತಿ ನಾನು 8 ವರ್ಷ ಸಂಸಾರ ಮಲ್ಪಕೊಂಡು ಇದು ಬೇಕು ಸ್ವರ್ಗಕ್ಕೆ ಹೋಗ್ತೀನಿ. ಸ್ವರ್ಗವನ್ನು ನಮ್ಮ ಸೈಕಲ್ಲ ಅಂಚತೆ ಬಂದಿನಿ ಸ್ವರ್ಗ. ಹಾ ಅಂಚ ತಿತ್ತ ಗೊತ್ತಾ ನೆಂಕ್ ಸ್ವರ್ಗಕ್ಕೆ ಪೋಯಿಂದು ನಮ್ಮ ಊರು ಪಾನಾಜಿದಲ್ಲಿ ಪೊಂಜಿ ಸ್ವರ್ಗ ಅಂತ ಊರುಂಡು ಅಡೆಗತ್ತಿ. ಆ ಊರ್ಗ ಅಂದಂದು ಅಡೆ ಊರ್ ತಗುದಾರ ಸ್ವರ್ಗ ಅಂದು ಯಾನ ಒತ್ತು ಬನ್ನೆ ಬುಕ್ಕ ಸ್ವರ್ಗ ಸ್ವರ್ಗ ಸುಖ ಸ್ವರ್ಗ ಸುಖ ಬಂಡ ಐದು ಬಿತ್ತದ ಸುಖ ನೆಜ್ಜಿಗೆ ಅಂಚಿನ ಸ್ವರ್ಗೀಯವಾದ ಸುಖವನ್ನು ಪಡೆಯರೆ ಯಾನ್ ನಿನ್ನ ಅಪೇಕ್ಷೆ ಬರ್ತದಲ್ಲೇ ನನ್ನ ನಾಚಿಕೆ ಬರ್ಚಿ ಸಂಕೋಚ ಎಂತು ಎಲ್ಲ ಬಡತಿ ಒಂಜಿಗಳಿಗೆ ಫಲ ದಿನ ಧೀಮ್ ಧೀಮ್ the ದಿನದ ದಿನ ಧೀಮ್ ಧೀಮ್ the ದಿನದ ದಿನ ಧೀಮ್ ದಿನತಾಂ ದಿನ ಧೀಮ್ ದಿನತಾಂ ದಿನ ಧೀಮ್ ಧೀಮ್ the ದಿನತಾಂ ತಾಂ the ದಿನ ಧೀಮ್ ಧೀಮ್ the ದಿನದ ದಿನದ ದಿನದೈ ದಿನದ ದಿನದೈ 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 ದಿನ. ಗುರು ಹಿರಿಯರನ್ನ ಸಮಕೊಡು ಕೊರ್ಲೋಜಿ ಮದುವೆ ಮಗ ಅಂಚಿತ್ರ ನಿರೀಕ್ಷೆ ಎತ್ತಿಜಿ ಅವೇತೋ ಮತ್ತೆ ಜನಕ್ಕೂ ಬತ್ತ ಆಶೀರ್ವಾದ ಮಲ್ತೇರಿ ಅಂಚಂದು ಮದುವೆ ಮದಿಮಲ್ ನಿಕ್ಲು ಇನಿ ಮದೆ ಗುಂಡೋ ಸೇರು ನಂಚಿನ ಪೊರ್ತು ಅಂಚಿನಿಕ ದಾಂಪತ್ಯ ಜೀವನ ಪನ್ಪುಣಂಚಿನ ಪುಸ್ತಕದ ಸುರೂತ ಪುಟ್ಟೋನು ಬುಡ್ಪಾವನಂಚಿನ ಪೊರ್ತು ಮಗ ಅಲ್ಲ ವ್ಯವಸ್ಥೆ ಆತನು ಬಾಲೆ ಪೂರ್ಣಿಮಾ ನಮಗ ಕೊಂಡೆ ಪೇರುನು ಪತ್ತೊಂದು ಅವನ ದೇವಿರಿ ಎಟ್ಟಿ ಗಿಂಡಿ ಪೇರನು ಕೊನದು ಬರುವಳು ಗಿಂಡಿ ಪೇರನು ಕೊನದು ಬರುವಳು ರಂಗಮಗಳಿನ ಸಿರಿ ದೆಂಗು ದೆಂಗುದು ಸೀರೆ ಸಿರಂಗನ ರೂಪ ಮದಿಮಯ ತೂಪಳ ತೂಪಳ ಸೇರಿ ಎಂಚಲ್ಲ ಹಾ ಹುಷಾರಲ್ಲ. ಪ್ರಥಮ ರಾತ್ರಿ ಪ್ರಥಮ ರಾತ್ರಿ ಬಂಡ ಆಯ್ತಾ ಅರ್ಥದಾನೆ ನಮ್ಮ ಜೀವನದ ಸುರುತ್ತ ದಿನ ಇಂದುವೆ ನಮ್ಮ ಜೀವನದ ಅಖಿರಿ ಮುಟ್ಟಲ ಇಂಚಿನ 8 ದಿನ ಬರಡು ಬನ್ಪುಣಂಚಿನ ಆಸೆಡೆ ನಮ್ಮ ರಡ್ಡು ಜನತ ಮದಿಮ್ಯಾಂಡ್ ಇಂದು ಎಂಕಿಲ ನಿಕ್ಕಲ ಅಂದ ಅರ್ಧ ಅರ್ಧ ಅಂಚ ಬಣೆರ ಗಿಂಡಿ ದಾದೆ ಈಚೆಲ್ಲಿ ಮಂತ್ ಪಾಡ್ದೆ ಇತ್ತೆ ಗೊತ್ತಾಯ್ನ ನಿಕ್ಕೆ ಇತ್ತೆ ಗೊತ್ತಾಯ್ನ ಅಂದಿ ಏಪ ಪಾಡ್ ನಾವು ಅಂದ ಇತ್ತೆ ಅಂಚನ ದೆತ್ತನ ಅಂಡಕ್ಕೆ ಎಂಕು ಕೊರು ಆವ ಪಂಡ ಈ ಪಾಡ ಪೋಪರು ಊರಿಗೆ ಅಲ್ಲೇರ ಗಿಂಡಿ ದಾದೆ ಅಲ್ಪ ಪಲ್ಲಿ ಪಲ್ಲಿ ಪುಳಿಪು ಹಾ ಆಯ್ತು ಅರ್ಥ ದಾದ ಈ ರೀತಿ ದಾದಬಾತ ಮನಸ್ಸು ಇನ್ನುವರೆಗೆ ಒಬ್ಬರು ನಿಜ ಆಪುಳಿಗೆ ಯಾನು ಎನ್ನಿನವು ಎನ್ನಿಲಕ್ಕೂ ಆಪುಂಡ ಯಾನು ಎಂಚಿನ ಎನ್ನಿದ ನಿಕ್ಕ ಗೊತ್ತುಂಡ ಪಣ್ಣಿನಡ ಪಣ್ಣಿರಾಪುಜಿ ಅಂದ ಈ ಎಂಚಿನ ಎನ್ನಿದ ಯಾನು ಎಂಚಿನ ಎನ್ನಿದ ನೀರೇ ಗೊತ್ತುಂಡ ಸುತ್ತು ಬರ್ತದೆ ಒಂದು ಸುತ್ತು ಬರಲಿ ಮೂರು ಸುತ್ತು ಬರೋದು ಅತ್ತತ್ತೆ ಎಕಡದ ಲೆಕ್ಕ ಇಚ್ಚೈ ಯಾನು ಎಂಚಿನ ಎನ್ನಿದನೋ ಇರೇ ಗೊತ್ತುಂಡ ಅಯ್ಯೋ ದೇವರನೇ ಕುಸಲಗೆ ಪನ್ನಪ್ಪ ಇಂದಿರ್ತ ಆಸೆ ಬಿಡು ಬಿಡು ಬರ್ಪೆ ಗಿಂಡಿ ಪೇರ ಬೋಡ ಪರ್ಪನೈ ಈ ಪರ್ಪನ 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 ನಿನ್ನ ಶರೀರ ತಾತುಂಡು ತಾಯಿ ಮದುವೆ ಯಾರು ಗೊತ್ತುಂಡೆ ಪರ್ಪನ ಪರ್ಪನ ಬೋಡ ನಮ್ಮ ಜೀವನದ ಸುರತ ದಿನಾನ ಅತ ಕರಿದ ದಿನಾನ ಸತ್ಯ ಬರ ಎನ್ನ ತಾಯಿ ಮೋಕೆ ಮಾತ ಎನ್ನ ತಾಯಿ ಮದುವೆ ಅವ್ರದ್ದು ತೀರ್ಮಾನ ಮಂತ ಯಾರಿಗೆ ನಿಕ್ಕ ವಾ ಅವಕಾಶ ಇಜ್ಜಿ ಎನ್ನಲ್ಪ ಅಂತರು ಎನ್ನ ಕೆರಿಯರ್ ಬತ್ತ ನನಗೆ ಯಾನು ಸೈಯೋಡತ ಯೋನು ಸೈಯೋಡತ ಯೋನು ಸೈಯೋಡತ ಈ ಬದುಕಿರವಲ್ಲಿ ಈ ಸೈಯಡು ಈ ಸೈಯಡು ಈ ಸೈಯಡು ಜಾನು ಸೈಯರ್ದು ಮುನಿ ನಾನು ಕೆಟ್ಟಬಲ ಯಾನು ಸೈಯಡತ ಎನ್ನ ಪುಣತ್ತ ಮಿತ್ತ ನಿನ್ನ ಸವರಿಯತ ಗೊತ್ತಾಣ ಏರ ನಿನ್ನ ಅಮ್ಮೆಂಕ ಮದುವೆ ಮಾತದ ಎಂಕ ಕಟ್ಟದು ಕೊಡ್ತೀರ ಅಂಚಿನ ಕಾರ್ದ ಮುದ್ದಲೆ ಕೊಣದು ಬಾಡ್ಬೇಡ ಅತ್ತೆ ಸಾವಿರ ಜನತೆ ಎದುರ ಕಟ್ಟುನಂಚಿನ ಈ ಕರಿಮಣಿ ಸಾವಿರ ಜನತೆ ಎದುರ ಅಯ್ಯೋ ಓ ಅವು ಗೊತ್ತಾವ ನನಗೆ ಕರಿಮಣಿ ನಿಕ್ಕ ಗೊತ್ತಾವಣ ಫೋನ್ ಮಾಡ್ಕೊ ಅಲೆಗುಂಡು ಪ್ರೇತವಾದಿ ಈ ವಿಷಯದಲ್ಲಿ ನಾನು ಮುಡಿಯದೆ ಬೈದೆ ಇರ್ನ ಮಗಲು ದಾದ ಮಲ್ತಲ ಅಂದು ಇರ್ನ ಮಗಲು ದಾಲ ಮಲ್ತ ಜಲಿ ಮೋಕೆಡಂಕ ಪೇರು ಕೊಣತ್ತು ಕೊರಿಯಾಲು ಇರ್ನ ಮಗಲು ಐಕಾಲಿಗೆ ಹಾಕದ ದಾಯ ನೋತ ಮಗ ದಾದ ಮಲ್ತ ದಾದ ಪಾತಿರ್ ಬತ್ತೆ ಇರ್ನ ಮಗಲು ಹೊರ್ತಿ ಮಲ್ತೆ ಜಾಗ್ರತೆ ಮಲ್ತ ಬಾತಿರ್ ರವಿ ನಿಕ್ಕಿದಾದ ಗೊತ್ತಿಯ ಪೊಣ್ಣು ಜಕ್ಲಿನ ಜನ್ಮ ಕೊರನಚ್ಚಿನ ಅಪ್ಪೆ ಮನ ಬಂಗ ಈ ಒರಿ ಅರಸು ಮಗೆ ನಿಕ್ಕು ಪೊಣಜೋಕುಲ ಬಗ್ಗೆ ನಿಕ್ಕಿದಾದ ಗೊತ್ತುಂಡು. ಈ ಸತ್ಯ ಪನ್ಪೆ ಎನ್ನ ಮಗಲು ಅನರ್ಘ್ಯ ರತ್ನ, ಅನರ್ಘ್ಯ ರತ್ನ ಅಂಚಿತ್ತಿನ ತಪ್ಪು ಎನ್ನ ಮಗಲು ದಾದ ಮಲ್ತಲ್ಪನಿಯ ಶೀರ್ನ ಮಗಲ ಅನರ್ಘ್ಯ ರತ್ನ ಅಂದು ಪಂಡೆಯನ ಅರಸು ಮಗ್ಯಾದಿ ಅನ್ನೋರಿ ಕಟುಕೆಂದು ತೀರ್ಮಾನ ಮಲ್ತಲಕ ಪ್ರತಿಯೊಂದು ನರಮನೆಯ ಬದುಕಲು ಜ್ಞಾನನ ಬದುಕಲು ಒಂದು ಆಸೆ ಪಡು ಎಂಕ ಮದುವೆ ಆದ ಬತ್ತಲಂಚಿನ ಬಿಡದಿ ಅಲ್ಲಿ ದೇವತೆ ಅವಡು, ನಂದ ದೀಪ ಅವಡು, ತೂಟಾರು ಅವಡು, ಅಂಚಾಂದಾಲಿ ಒಲಿಸಾವಡಿಯ ರಡ್ಡೆಲ್ಲುಗಳ ಬೊಲ್ಪು ಕೊರಪುನಂಚಿನ ತಡ್ಡಾಡ್ದಿನ ತುಡರ ಅವಡು ಬಂದದ ಪ್ರತಿವರಿಯಾಗಲ ಆಸೆ ಪಡು ಅಂಚಿನ ಜೀವನೋಡು ಮಲ್ಲ ಪಾಲಾದ ಪೋಡು ನಾಡ ದಾದ ಉಂಡು ದಾದ ಮಲ್ತಲ್ಪನಿಯ ಎನ್ನ ಮಗಲು ಸಾಕ್ಷ್ಯ ಬೋಡೆ ಇರಗೆ ಇರಗೆ ಸಾಕ್ಷ್ಯ ಬೋಡೆ ತೋಲೆ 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 ದಾದ ಮಗಂದು ದಾದ ಅವತ್ತೆ ಮಗಂದು ನಿಂಗೆ ಗೊತ್ತುಜಿ ಇರಗೆ ದಾಲ ಗೊತ್ತಿಜಿ ದಾಲ ಗೊತ್ತಿಲ್ಲ ಮಾಮಿ ಎಂಕ ಅಪ್ಪೆ ಅಮ್ಮೆ ಪಣಪುಡಂಚಿನ ಬದುಕಿದ್ದಾನೆ ಏನೇನು ತೂಯಿನೋಡು ದುಃಖ ಎನ್ನ ಬೆದ್ದನ ಅಪ್ಪೆ ಬೆತ್ತತ್ತೆ ಎನ್ನ ಮಾಮಿ ಬೆತ್ತತ್ತೆ ತೀರ್ಮಾನ ಮಾಡ್ತಾರೆ ಯಾನು ನಿಜ ಅಂಡ ಹೀರೆಕಲ್ಲ ಬಂತೋಲೆತ್ತ ಮಾಮಿ ಹೀರೆಕಲ್ಲ ಬಂತೋಲೆತ್ತ ಎನ್ನ ಮಾಮಿ ಎನ್ನ ಮಗಲ ಸರಿ ಇದ್ದಾಳೆ ಅನ್ನ ಶರಿ ನಾಯಿ ಬಂಡಿದ್ದಾರೆ ಒರಿಯ ಗೀರ್ನ ಮಗಲನ್ನು ಕಟ್ಟದ ಕೊರನ ನಾಡ ಎನ್ನ ಮಾತೆ ಮುಗಿನ ಎಂದು ಯೋಚನೆ ಮಾಡ್ತಾರೆ. ದಾದ ಪಾತಿರುವ ರವಿ ದಾದ ಪಾತಿರುವ ಎಂಕ್ಲ ಆಲೆಕ್ಲ ವಾ ಸಂಬಂಧ ಲಚ್ಚಿ ಎಂಕ್ಲ ಸಂಗತಿ ಗೊತ್ತುಜ್ಜೆ ರವಿ ಒಕ್ಕಡೆ ಎಂಕ್ಲ ಮಿತ ಅಪವಾದ ಮಾಡೋರ್ಚಿ ಬೇರೆ ಕೊರಿಯರ ಬತ್ತಾಲೆ ಎನ್ನ ನಾಲ್ಡು ಬತ್ತಿಯಲ್ಲ ಅಂದ ತಂದು ಕೇಳಿ ದಾನೆ ಗೊತ್ತಿಜ್ಜಿ ಗೊತ್ತಿಜ್ಜು ನಿಕ್ ನಿಕ್ಕಲ ವಾ ಸಂಬಂಧ ಇನಿ ಕಾಣಕ ಮುಗಿಡ ಒಬ್ಬ ಮಲ್ಪಡ ಏರ್ಲ ಪಟ್ಟಿ ಎನ್ನ ಮಗಲ್ ಮಲ್ತಿನ ತಪ್ಪುಗೋಸ್ಕರ ಅದು ಯಾ ನಿನ್ನಡ ಕ್ಷಮೆ ನಟ್ಟುವೆ ಯಾ ಮಾಮಿ ಹಾಕೊಡ್ಚಿ ಯಾರು ಮಲ್ತಿನ ತಪ್ಪು ಕಟ್ಲಿದ್ದಾಗಿ ಶಿಕ್ಷೆ ಅಗ್ಲೇಕ ಹಾಕುಚಿ ಅಗ್ಲೇಕ ಹಾಕುಚಿ ನಿಕ್ಕ ಹಾಕಬೇಕು ಎಂಕ್ಲ ನಿಕ್ಲೆಗಳ ವಾ ಸಂಬಂಧ ಚೀಡೆಗೆ ಮಗಿನ ಆಲೋಚನೆ ತನ್ನ ಮಗಳಿಗೆ ಒದಗಿ ದುರ್ಗತಿ ಎನ್ನಿದ ಬಗನೆ ಬೈದಿ ದುಃಖಡೋ ತಾನೇ ತೆರಿಯುಡು ಪಂದು ಬಲ್ಯ ಎರಡು ಸಂಗತಿನ ತೆರಿಯುಡು ಪಂದು. ಅಯ್ಯೋ ದೇವರೇ, ನಮ್ಮ ಬಾಲಿಗೆ ಮದುವೆ ಆನಂದು ಅವೇತೋ ಆಸೆ ಇತ್ತಿನ ಯಾವೇತೋ ಆಸೆ ಗೊಬ್ಬರನು ಕಟ್ಟಿನೇ ಯಾನು ಅನಾರ ಗಳಿಗಿಡ ದೇವಿರವೆ ನುಚ್ಚುನೂರು ಮಲ್ತು ಪಾಡೇರು ಅಕ್ಕೋ ನುಚ್ಚುನೂರು ಮಲ್ತು ಪಾಡೇರು ವಾ ಜನ್ಮಡು ವಾ ಪಾಪ ಮಲ್ತೆನದ ಅನ್ನ ಯಾನು ಅವೇ ನಿಂಗೆ ಈ ಜನ್ಮಡೆನ ಪಾಲೆಗೆ ಕೊರಂದುಲ್ಲೇರಿ ದೇವೇರಿ ನನ್ನ ದಾನೆ ಮಲ್ಪಡೆನ ಪಾಲೆಗೆ ನನ್ನ ಗತಿ ಏರಿ ಅಕ್ಕೋ ಗತಿ ಬೇರೆ ಮಲ್ತ ನೋಡಿ ಹಣದ ಪುಡಿದು ಕನ್ನಡ ಭೂಮಿ ಗಪ್ಪೆನ ಮಾಡಲಿಕ್ಕೆ ಕಣ್ಣೀರು ಮಾಡಿರಬಲ್ಲಿ ಸರಿಯಾದ ಆಯ್ ಬಂಪುರಂಚಿನ ಪಾತ್ರ ಮೂರು ಬಂಪುರಂಚಿನ ಪಾತ್ರ ನಮ್ಮ ಆಲೋಚನೆ ಮತ್ತು ನನ್ನ ದಾದನ ಒಂದು ಅನಾಹುತವನ್ನು ನಾಡದನು ಸತ್ಯ ನನಗೆ ಪರಿಹಾರ ನಾವಕ್ಕೆ ನಾವು ಬೋಡು ಮೂಲಂತರವಲ್ಲಿ ಓಡಿ ಬೋಡು ಪರಮಧರ್ನಡೆ ಬೋಡು ಬಲ್ಲೇರಡೆ ಬೋಡು ಸತ್ಯ ವಿಚಾರ ಅವರು ತೆರೆ ನೋಡು. ಉಂಡು ಪತ್ತು ಒಂತ ಅರತ್ತನು వెయ్యొందుండాతే ಒಂತೆ ಉಂಡು ಅಣ್ಣ ಒಂಚೂರು ಬಂಗಾಪನ ಅಣ್ಣ ಒಂಜು ವರ್ಷ ಹೆಚ್ಚು ಮೇಲೆ ಮೇಲೆ ಪೋಲಿಯ 25 ಇಪ್ಪತ್ತು 21 ಬಂಗಾಪು 21 ತಿಕ್ಕುಜಿ ಬಾರಿ ಬಂಗಾಪು ಒಂಜಿ ಕೆಲಸ ಒಂಜಿ ರಡ್ಡೆ ಮುಲ್ಪ ಬುಡ್ಕ ರಡ್ಡ ಅಲ್ಪ ದತ್ತೊಡ್ಗ 20 21 ಬುಡ್ಕ 21 22 ಬುಡ್ಕ 23 ಮುಂದುವರ್ಸ ಸಮ ಸಮ ನನ್ನ 26 25 26 ಅಮ್ಮಮ್ಮ 27 ಆತ 28 28 ಅಮ್ಮಮ್ಮ ಅಮ್ಮಮ್ಮ 28 ಅಂಚೆನ ಐವ ಅಜ್ಪದ ಉಂಡು ಬೊಚ್ಚು ಬರ್ಚಿ ಅವು ಬರ್ಚಿ ಯಾನ್ ಐಕೆ ಒಂದು ವರ್ಷ ಎಡ್ಡೆ ಎಡ್ಡೆ 28 ನಿತ್ಯ ಮೂಲಂಜಿ ಮದ್ಮೆದ ಆಡತ್ತ ಇರ್ ಮದ್ಮೆ ಬೋದು ಜರ ಮೆಗ್ಗೇನ ನಾನು ಮದ್ವೆ ತಾನ ಸಾವು ಹೇಳ್ಬೋದು ಅವರ ಪ್ರಕರಣ ಏನೋ ಗೊತ್ತಿಲ್ಲ ರೀ ಮದ್ಮೆದವನು ಪ್ರಕರಣ ಅವು ಮದ್ಮೆ ಅದು ಮೊದಲ ರಾತ್ರಿ ಇಜ್ಜ ಮೊದಲ ರಾತ್ರಿ ಮೊದಲೇ ಮೊದಲ ರಾತ್ರಿ ಸುರುತ ರಾತ್ರಿಗೆ ಪ್ರಥಮ ರಾತ್ರಿ ಅವಳು ಬುಡೇದಿ ಕಂಡನಾಗ ಬೇರ್ ಕೊಡ್ರ ಬೈನಿಗೆ ಅವು ಉಂಡಿಗೆ ಕೆಲವು ಟಿಕೆಟ್ ಹಾಕರಮ್ಮ. ನಾನು ಪೇರು ಕಂಕಣೆ ಬುರ್ಲ ಪೇರು ಕಂಕಣೆ ಬುರ್ನತ್ತು ಕಂಡನಿ ಪೇರು ಇಂಚ ಪರ್ರ ಆ ಮಲ್ಪುನಾಗ ಬುಡದಿಗೆ ದರ್ಶನ ದರ್ಶನ ಸೂರಾದ ಕೇಕಿಲ್ದು ಪಾತದಿಗೆ ಐನು ಬ್ರಿಲ್ದ ಐನು ಉಗುರು ಸುಯಿಂಕು ಸುಯಿಂಕು ಕೇಕಿಲ್ದ ಅವಲಾಯಿ ರವಿ ತೈತೇನ ಇಜ್ಜಿ ನೆತ್ತೇರ್ಪುರ ಅರಿಪ ಒಂದು ಸಮ್ಮಲೇನ ಬತ್ತದ ಮಗಳೇನ ಒಯ್ತು ತಾಕಿನಿ ಬುಡೇದಿ ಈಗ ಬರ್ಚಿಲ್ಲ ಎಂಕಿ ಇರ್ನ ಬುಡೆ ಮಗಳು ಬರ್ಚಿ ಒಯ್ತು ತಾಕಿನಿ ಬುಡೇದಿ ದಾದಾ ತೂಲ ಎಣ್ಣ ಮಂಡೆ ಖರ್ಚಿದುಲ ಕರದರಿಂದ ಕಕ್ಕೆಗೆ ಲಾಭ ಅಂದ ಇತ್ತೆ ಆಣ ಬುಡದಿನ ಕೊಣದು ಹೋದ ಅವ್ರು ಸಮ್ಮಲ ಎಲ್ಲ ಬುಡಿಯೋಣ ಅನ್ನ ನಿಕ್ಕೊಂಜಿ ಸುಲಭದ ಕೆಲಸ ಕೊರ್ಪೆ ಆ ಪುಣ್ಯ ಎಲ್ಲದಕ್ಕೆ ಆ ಪುಣ್ಣು ಎಂಕೆ ಹಿರೇಗ ಅವು ಪೊಣ್ಣು ಉಗುರ್ದೆ ತೀತಿಗೆ ನಾನಲ್ಲ ಅವು ಉಗುರ್ದು ದೆಪ್ಪಣ ವ್ಯವಸ್ಥೆ ಎಂಜ ಮಲ್ಪಡ ಹೆಂಗೆ ಗೊತ್ತಲು ಅಂಚೆ ಅವು ಹಿರೇಗ ಆ ಪೊಣ್ಣು ನನ್ನ ಎಂಕೆ ಸುಲಭ ಜನಕ್ಕೆ ಈರ್ಪಣ್ಣಂದು ಅವಕ್ಕೆ ಬುಕ್ಕ ಇಡೀ ಬಲ್ಲೇರ್ ನಡೆ ಪೋಯಿರ್ಗೆ ಕೇಂದ್ರೆ ದಾದ ವಿಷಯ ಅಂದು ಮೊಗಲು ಪೊಣ್ಣ ನಮ್ಮೇರಿ ಗೋದು ಕೇನ್ಯಕ್ಕೆ ಪಂಡರಿಗೆ ದೈವದ ದೋಷಂಡ್ರು ಪಣ್ಣರಿಗೆ ಮುಖ ಈಟದೆ ತೀತೇರಿಗೆ ಐನು ಎಂಟದೇ ಮನ್ಪ ಈಟು ದೆತ್ತದಿ ಅಂದ್ರೆ ಇತ್ತ ಮಾಡ್ರ ಬಿಡು ಒಂದು ವರ್ಷ ಬರೋಚ ಸುರುತ ವರ್ಷ ಅವತ್ತಿ ಈ ದುಡ್ಡು ಮಂತ್ರ ದೈವವನ್ನು ಪ್ರಾರ್ಥನೆ ಮಾಡ್ತದೆ ತಿಗ್ಗಲ್ದ ಕಟ್ಟ ಈಟತ್ತು ಈಡು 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 ದೆತ್ತಿತ್ತೇರಿಗೆ ಅಂತಿರ್ತದ ಮೇರು ದೆತ್ತಿತ್ತೇರಿ ಸಮ್ಮಲೆ ಅವಳ ಎಡ್ಡೆ ತೋಲ ಇತ್ತ ಎನ್ನ ಅವಳೊಂಜಿ ಗೊಬ್ಬು ಉಂಡು ಈ ಎಣ್ಣೊಟ್ಟಿಗೆ ಬರೋಣ ಇಂಚ ಬೋಪುಣ ತಿರಮ ಅಡೆ ಫೋನಗ ಬುಲ್ತೊಂದು ಬೋಡು ಬುಲಿಪರದಲ್ಲ ದಿಂಜ ಬಂಗ ಬರ್ರಿ ನಮದ ಸುಲಭ ಉಂಟು ಬುಲ್ತೊಂದು ಕಣ ನೀರು ಜಪಡ ಒಂದು ಪೋಡು ಯಾನಲ್ಪ ಪಾತಿರ್ಬೆ ಎಂಕ ಅನುಕೂಲ ಅದು ಏಕ್ ಒತ್ತು ಕೊರಿಯಣ್ಣ ದುರ್ಘಟನೆ ಎನ್ನದೆ ಒಟ್ಟಿಗೆ ಒಟ್ಟಿಗೆ ಇರ್ತಾರ ಎಂಚಿನ ಮಾತು ಜೀವ ಉಳ್ಳಿರಿ ಈರ್ನಂಚಿನ ಸ್ಥಿತಿ ವಾಪೆ ಮಗಳ ಬರ್ರವಲ್ಲಿ ಮದುವೆ ಅಂತ ಕೊರ್ಪುಡೆ ದಾಯಿ ಅಕಲು ಸುಕೊಟ್ಟು ಸಂತೋಷ ಪುಡುಂದು ಒಂಜಿ ದಿನತ್ತ ಸುಖ ಪಡೆಯಲ್ಲ ಈರ ಮಗಳೇ ಯೋಗ ಇಜ್ಜಂದೆ ದಾಯಿ ಪನ್ಪ ಚಂದ್ರ ಮಾಮಣ್ಣ ಈರನ್ನ ಮೆಗ್ಗಾಗ ಮಾತ್ರ ಮಾಮಣ್ಣೆತ್ತಿ ಆ ಸಂಬಂಧ ಇಂಕಲ ಮಾಮಣ್ಣ ಮಾಮಣ್ಣ ಈರಗೆ ಯಾನುಲ್ಲೆ ಮಾಮಣ್ಣ ದುಃಖ ಮಲ್ಪಡೆ ತಿಗಲೆ ಗಟ್ಟಿ ಮಲ್ತೊಲ್ಲೆ ಮಾಮಣ್ಣ ಗಟ್ಟಿ ಮಲ್ಪಲೆ ಏರ್ಲೆ ಜರಿ ಈ ಅಂಡಲಂಜಿ ಬತ್ತ ಇತ್ತಲ್ಲಿ ಧೈರ್ಯ ಮೌಡ್ನು ಧೈರ್ಯ ಮಲ್ಪುಳೆ ಮಾಮಣ್ಣ ಧೈರ್ಯ ಮಲ್ಪ ಧೈರ್ಯ ಮಲ್ಪ ಒಂಜಿ ವಿಷಯಕ್ಕೆ ಏನು ಮೇನೆ ಇರು ಓಡಿಗೆ ಪೋಯಾರಿಗೆ ಅತ್ತ ಬಲ್ಲೇರ್ ನಡೆ ಪೋಯ ಅವಳು ಮತ್ತೆ ಅವರು ದೈವದ ಉಪದ್ರ ಅಂತ ತೋಜಿದ ಬರ್ತದೆ ಅಂಚೆ ಈಡು ಕಟ್ಟದ ಆರು ಪಂಡರ ಪಂಡದು ಈಡು ಈರೆಗೆ ದುವೆ ನನ್ನ ಈರ್ನ ಅವಸ್ಥೆ ಓಡಿ ಎತ್ತು ತುಲೆ ದಿಂಜ ವರ್ಷ ಫೋಂದು ಈರೆಗೆ ಈರೇ ಮಲ್ಪುಂಡೆ ಬೊರ್ಚಂದ ಈರೇ ಗೊತ್ತುಂಡ ಈರ್ನ ಇಲ್ಲು ಒಯ್ಯೆಂದು ಬಜೀ ಒಂಜಿ ತಿಪ್ಪಿಯೊ ಕೆಳತ್ತೆ ಗುತ್ತದ ಇಲ್ಲಿ ಗುತ್ತದ ಇಲ್ಲ ಮಣಿ ಮಂಚ ಇತ್ತನ ದೈವಲುಲ್ಲ ರಾಜನ್ ದೈವಲುಲ್ಲ ಆ ದೈವಲಿಪ್ಪುಣ ಇಲ್ಲದ ಯಜಮಾನೇ ಇರು ಏರಾವರಿ ಫಂಡೆ ಪಂಡದಿ ಒವ್ವ ಕಾಟು ಭೂತ ಎಂಚಿನ ಬುದರಿ ಯಾಕೆ ಸಾವ್ದ ಭೂತ ಮುಲ್ಪಡಿ ತಿರುಗೊಂದು ಉಪ್ಪು ಮಾರೆ ಅಲ್ಲೇ ನಿಕ್ಕಲಿಗೆ ಭ್ರಾಂತ ನಿಕ್ಕಲಿಗೆ ಭ್ರಾಂತಿ ಮಂತ್ರ ದೇವತಲೆಜಿ ಕುತಂತ್ರ ದೇವತಲೆಜಿ ಇಂದೋ ಮಂತ್ರವಾದಿನ ಗೊಬ್ಬು ಯಾನು ಸರಿ ಪಣಪೆ ಕೇಳಿ ಈಗ ಮಂಡೆ ಎತ್ತಿನ ಅರ್ಥವು ಆ ಮಂತ್ರವಾದಿ ಉಳ್ಳೆತ್ತಿ ಮಂತ್ರವಾದ ಸುಳ್ಳರ್ಥ ಮಂತ್ರವಾದ ಉಂಡು ಜ್ಯೋತಿಷ್ಯ ಸತ್ಯದೆ ಪಣಪುಣ ಏನು ಕಲ್ತದೇನೋ ಕಲ್ಪಂದೆ ಪಣಪೇನ ಪಣಪುಣ ನಮ್ಮ ವಿಮರ್ಶೆ ಮಾಡ್ಪಡು ತುಲೆ ಈ ರಾಯಣ ಬಗ್ಗೆನೇ ಎಣಿಕೆನ್ ಬೇ ಒಂಜಿ 4 ವರ್ಷ ತುಂಬಾ ಎಂಚೈತೆ ಇಲ್ಲಿ ಎಂಚೈತ್ರ ಅಣ್ಣ ಮುಲಿತ ಮಾಡು ಮುಲಿತ ಮಾಡಿತ್ರ ಅತ್ತ 4 ವರ್ಷ ತುಂಬು ಇತ್ತ ಏನ ಇಲ್ಲಿ ಇತ್ತ ಆದಿಮಾಲಿಗೆ ಮಿತ್ತ ಮುಲಿತ ಮಾಡು ಅವು ಸೇಕೇಕ್ ಆಯ್ ಓಲು ಕೊಟ್ಟು ವಿಕಾಸ ಬರ್ತದೆ ಕೆಲಸ ಮಾಡ್ತದೆ ಬೆಂದದ ಬೆಗರ್ ಜಪಡಾದ ಸಂಪಾದನೆ ಮಾಡ್ತ ಕಟ್ಟಡ ಇಲ್ಲ ಇಲ್ಲ ಹಾಗೆ ಇರ್ಲಕ್ಕಲ್ಲ ಕುರಿಕುಲು ಉಲ್ಲತ್ತ ನಿಕಲು ಕುರಿಕುಲು ಮಂತ್ರವಾದಿನಡೆ ಲೆಕ್ಕೊರ್ದೆಚ್ಚ ಏರು ಪೋಪೆಡ ಆಣ ಇಲ್ಲು ಉದ್ಧಾರ ಆತಿಚಿ ಎಂಚ ಇನಿವರಿ ಮಂತ್ರವಾದಿನಡೆ ಪೋಪಡೆ ಆಯ್ತಾ ಅದನ್ನು ಮಾಡ್ತೀವಿ ಐತೆ ತೊಟ್ಟು ಸಮಾಧಾನ ತೊಟ್ಟು ಬೊಕ್ಕೊರೆ ಕಾಯ್ತೀರಿ ಬೊಕ್ಕೊರೆ ಬೊಕ್ಕೊರೆ ಇಲ್ಲಿ ಬಿತ್ತಲು ಮಾರ್ದು ಪೋಪಡೆ ಇಂಚನೆ ಎನ್ನ ಮನಸ್ಸು ಅಂಚನೆ ಅನ್ಕೊಂಡು ಕೊಡೊಂದು ಕಡೆಗೆ ಹೋಯಿಂದ ಅಲ್ಲೇ ಮಂತ್ರವಾದಿ ಉದ್ಧಾರ ಆಗುದಿಲ್ಲ ಈರು ತಿರ್ತಿರ್ತು போகுದಿಲ್ಲ ಐನು ಪೂರ ನಂಬೊರ್ಚಿ ಈ ಮಂತ್ರವಾದಿಲ ಬೊಕ್ಕ ಈ ಮರ್ದು ಕೊರ್ಪಣಕ್ಲು ಉಂಡತ್ತಿ ಅಡೆವರ ಪೋಂಡ ನಮ್ಮ ಮಂಡಿಗೆ ಪುರಿ ಬಿರ್ಕದು ಬಿಡ್ಪೇರಿ ಬೊಕ್ಕ ಇಡೀ ಅವ್ವೇ ಮಂಡಿ ತಿರ್ಕೊಡೆ ಈರೆ ಕೊಂಚ ಭರವಸೆ ಕೊರ್ಪೇನೆ ರಾಜನ್ ದೈವನು ನಮ್ಮುಣ ಈರು ಈ ಇಲ್ಲಲ್ಲಿ ಬೊಕ್ಕೊಂಜಿ ದೈವನು ನಮ್ಮುಣೆಂದ ಇಲ್ಲಲ್ಲಿ ಪುನಃ ರಾಜನ್ ದೈವ ಅಗತ್ಯ ಉಂಡ ನೆಕ್ಕದಾದ ಬೇಲೆ ಈರ ರಕ್ಷಣೆ ಮಲ್ಪರ ತೀರನ್ನ ರಾಜನ್ ದೈವ ಮಂಚಡು ಬೋಡೆ ತಕ್ಕಲೇ ರಾಜನೇ ಪುನಃ ರಾಜನತ್ತ ದಯನ್ನೇ ಎಂಚಿನ ಮಾತಿರುವ ಮಾರೆ ರಾಜನ್ ದೈವ ದಕ್ಕಂಡ ಆವ ಹಿರಿಯಕುಲು ನಂಬುದಿನ ಹಿರಿಯಕುಲು ನಂಬುಣ ತಬಿ ತೀರ ವಿಶ್ವಾಸ ಇಜ್ಜ ವಿಶ್ವಾಸ ಐನ ಮಿತಿ ವಿಶ್ವಾಸ ಇದ್ದ ಜಾಗ ಬತ್ತನ ಬರ್ಪುಣ ಕಾಟು ಭೂತ I ಬಂಡೆ ನೆನಕೆಲ್ಲಿ ಮೇನ ವಸ್ತಿಕೆಲ್ಲಿ ಮೇಡ ಇಲ್ಲಲೇ ಎನ್ಮ ಕಲ್ಲುರ್ಟಿ ಎನ್ಮ ಕಲ್ಲುರ್ಟಿ ಎನ್ಮ ಕಲ್ಲುರ್ಟಿ ಮಾತಲ ಕನ್ನಡ ಮಾತು ತೋಜಿನ ನಂಬುಡು ನಂಬುಡು ಒರಿ ಮಂತ್ರ ಆದ್ರೆ போய் ಮಂತ್ರ ದೇವತೆ ಬಂಡದ ಕಟ್ಟೆ ಆಟ್ರೆ ಒಗದಿಗಡು போய் ಕಲ್ಲುರ್ಟಿದ ಬಂಡಿ ಐಡ ಕಟ್ಟೆ ಒಗದಿಗಡು போய் ಪಾಷಾಣ ಮೂರ್ತಿ ನಂಬುಡು ಕಟ್ಟೆ ಪೂರ ಕಟ್ಟೆ ಪೂರ ಗರಿಪದೆ ಪೂರ ಗರಿಪದೆ ಪೂರ ಇಲ್ಲಡೆ ಹೋಗುಜಾನೆ ಇಲ್ಲಡೆ ಹೋಗ್ಬೆ ಐತು ಕೈ ಚೊಲ್ಲ ಅಂದ ಈರ್ಲ ಯಾನ್ ಪಣೋಡ ಮಂತ್ರ ದೇವತೆನ ನಂಬುಳ ಬಂಡದ ಆ ಮಂತ್ರವಾದಿರಗೆ ಬಸ್ಬಾ ಕೊರ್ತತ ಮಂತಿರ್ತದೆ ತಕ್ಕರ್ದಾನೆ ಇರು ಉದ್ದಾರ ಇದನ್ನ ಎಚ್ಚರಿಕೆ ಐನಿ ಮಾರೆ ಈಟು ದೆಪ್ಪುಲೆ ಈಟು ದೆಪ್ಪುಲೆ ಈಡು ಈಡು ಈಟು ದೆಪ್ಪುಲೆ ಅತ್ತ ಈಟು ದೆಪ್ಪ ನೀ ಉಲ್ಲರತ ಡೈರೆಕ್ಟ್ ಉಲ್ಲರತ ಪೋ ದೆಪ್ಪು ಪೋ ಯಾನ್ ಈರೆ ಈರೆ ದೆಪ್ಪು ಕಟ್ಟೆನ ಇರತ ಕಟ್ಟೆನ ಇರತ ದೆಪ್ಪಿ ದೆಪ್ಪಿ ದೆಪ್ಪೆ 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 ಒದಗಡ ದೇವಿರ ದುರ್ಗತಿ ಮದತಿನಿ ಸತ್ಯದ ಸಾಧಿದ ಒದಗಡ ದೇವಿರ ದುರ್ಗತಿ ಮದತಿನಿ ಸತ್ಯದ ಸಾಧಿದ ಬದುಕಡ ಎಂಕಿನಿ ಮುಗ್ಗಿಂಡೆ ಬದುಕುನ ಸರಿತಾದಿ ಬದುಕಡ ಎಂಗಿನಿ ಮುಗ್ಗಿಂಡೆ ಬದುಕುನ ಸರಿತಾದಿ ಅಯ್ಯೋ ದೇವರೇ ನಮ್ಮ ರಕ್ಷಣೆಗೆ ಓಡೋದು ಈಡು ಕಟ್ಟಿದ್ರಿಯ ಬೇರೆ ಬೈದ್ರಿಯಾರು ದೇವರೇ ಈಡು ಜೊತೆ ತವರ ಕೈ ಕೈ ಕರ್ಬಿಟ್ಟಾರು ಬೈದ್ರೆ ಮಾತಿನ ನಾಳೆ ಮಗರ್ಲೆ ಕಾದು ದೇವರೇ ತಾಯಿ ಸ್ವಾಮಿ ತಾಯಿ ಚಂಡೆ ಮಂತ್ರಿಯರು ಹಿರಿದ ಕಾಳು ಗಿದ್ದ ಬಂತ ನಮ್ಮ ಜೂಕುಲ ಕತ್ತಿದ್ದಾರೆ ಉಂಜಿ ಮಾಡಿ ಮತ್ತೆ ಇಲ್ಲಲುಂಟು ದಾದ ಮಲ್ಪುನು ದೇವರೇ ದಾದ ಮಲ್ಪುನು ರಾಜದ ಪೊರ್ತು ಯಾರ ಕೊಂಡ ಪಂಜೀರನ ಓಡ್ಲೆ ತಂದು ಪೋಯರ ಸಾಧ್ಯ ಉಂಟು ದೇವರೇ ಮನಸ್ಸು ಧೈರ್ಯ ಮಾಡ್ಲಿ ಮುಲ್ಪಾನೆ ಮುಟ್ಟ ಮೂಲ ಜೊತೆದು ಮುಲ್ಪಾನೆ ಹಿಡಿದು ಬೊಕ್ಕ ಸರಿ ವ್ಯವಸ್ಥೆ ಆ ದಿನದ ರಾತ್ರಿ ಕನಟು ತೋಜಿದು ಬತ್ತಲು ಮಂತ್ರದೇವತೆ ನಂಬಿ ಸಂಸಾರಕ್ಕೆ ನೆಲೆಯನ್ನು ಸಿರಿಮದಿಪು ನಂಬಿ ಸಂಸಾರಕ್ಕೆ ನೆಲೆಯನ್ನು ಸಿರಿಮದಿಪು ದುಂಬುಕಿ ಜಾಗೆಡುಂಡಾದು ನಂಬೊಂದು ಬತ್ತರಡ ನೇಮ ಕೋಲಡೆಯರನು ಇಂಬುವರಿ ಪಾದು ಕಾತುನುವೆ ಇಂಬುವರಿ ಪಾದು ಕಾತುನುವೆ ಇಂಬುವರಿ ಪಾದು ಕಾತುನುವೆ ಅಕ್ಕು ಬೈದಿದಿ ಅಕ್ಕು ಬೈದಿದಿ ಆನಿದ ದಿನ ಯಾರೇ ಪಂಡಿನ ಚಿತ್ನ ಪಾತೆರ ನಿಕ್ಲೇನ ಇಲ್ಲಲು ಒವ್ವೇ ಒಂಜಿ ಎಡ್ಡೆ ಕಾರ್ಯ ಹಿಡಿದು ದುಂಬು ಏನನ ನಂಬೋಡು ಪಂಡುದು ಆಂಡ ಆ ವಿಚಾರನ ಮದತು ಪೊಯ್ದರಿಯರು ಆಂಡ ಈ ಪೊರ್ತಗು ಇಂಚಿದ್ದ ಪರಿಸ್ಥಿತಿ ಬತ್ತದು ಒದಗಂಡು ಅಂಚಾದು ನನ್ನ ದುಂಬಗೆ ಎಡ್ಡೆ ಆವಡೊಂದು ಮನಸ್ಸಿತ್ತ ನಂದಾಂಡ ನಿಕ್ಲೆನ ಇಲ್ಲಲು ಮಣೆ ಮಂಚಾವುದು ಇದು ಏನನ ನಂಬೊಂದು ಬಲೆ ನಂಬೊಂದು ಬಲೆ ನಂಬೊಂದು ಬಲೆ. ಅಪ್ಪನಕ್ಕೆ ತುಂಬ ಎರಡನೇ ಚಾವಡಿ ನಂದದೀಪ ನಂಬುಲೆಂದು ಪಂಡ್ರಿಯೇ ಎನ್ನ ಪಾದಿರ ತಿರಸ್ಕಾರ ಮಾಡ್ತಾರೆ ಕಟ್ಟಿಂಚಿ ಈಡನ್ ಗೆತ್ತಾರೆ ಈ ನಿನ್ನ ಖಂಡನೆ ಮಾತ್ರ ನಿನ್ನ ತಪ್ಪು ಸರಿಯಾದ ಶಿಕ್ಷಣ ಕೊಡ್ತೆ ನನ್ನ ದುಮ್ಮಾಂಡ ಈ ಚಾವಡಿಯನ್ನು ನಮ್ಮೊಂದು ಬಲೆ ಮನ್ಪುರ ಅಭೇದ ವಾಕ್ಯನು ಕೊರಿಯಲು ಅಪ್ಪೆ ಮಂತ್ರ ದೇವತೆ ದೇವರೇ ಕೆಂಚಿನ ರಾವಡಿ ಶುರುವಾದ ವ್ಯವಸ್ಥೆ ಮಾಡ್ಕೊಡು ಲಕ್ಲಿ ಬಲಿ. ಕೆಲವು ದಿನ ಕರಿದಾಂಡ ಮೆಗದಿನ ನಡವಳಿಕೆ ಬದಲಾಯಿ ಸಂಗತಿ ತಾನು ಸೋಜೆಯೊಡಪಗ ಗೇಂಡಲು ಲೆತ್ತದಾಲಿನ ದಾದ ಯೋಚನೆ ಮಂತಂದಿತ್ತ ಒಂಜಿ ಪಾತೆರಡ 25 ಈ ಪಾತೆರ್ ನಾಲು ಇನ್ನಿದಾನೆ ಮೌನವೃತನ ನಿಕ್ಕು ದಾನೆ ಆಡಿದೆ ತಾಳಿಚ್ಚಿದೆ ಯಾನು ಕೆಲವು ನಿನ್ನ ಬದಲಾವಣೆ ಒಂದುಲ್ಲೆದೆ ತಾದ ಬದಲಾವಣೆ ತಾತನ ಮೋನೆಗೆ ಮೋನೆ ಸರಿ ಕಡಿದು ಪಾತೆರುಜ ದಾದನ ಯೋಚನೆ ಡುಪ್ಪುವ ಅಪ್ಪೆ ದಾದಣ್ಣ ಪಂಡೆರದೆ ಅಪ್ಪಾಜಿ ನೆರಿಯರ ఒక ಏಲ ನೆಟ್ಟು ನಿಕ್ಕದಾಗಿ ಮನಸ್ಸಿಗೆ ಬೇಜಾರು ಇಂಕ ದಾದನ ಬೇಜಾರು ಎನ್ನಾತಿಗೆ ನಾನು ಪುಡ್ತು ಪುಡು ಶಿವಲದೆ ದಾದವು ದಾದದೆ ಆಹಾ ಎಂಡೆ ಮುಚ್ಚಿದೀಪನ ದಾದವು ಈತ ಪುಳಿ ತಿನ್ಪಗೆ ಅಂದ ತಿರುಡು ನಾನು ತಿಂಡೆ ಚೀಪೆ ತಿನ್ಪಗೆ ಚೀಪೆ ತುಂಬುದು ನಂದು ಜನ ನಾನು ಅಕ್ಕಂದು ಬರ್ಪಗೆ ಬಾಜಲಾಂಡು ಪರಿ ಎಲ್ಲ ಕತ್ತೇನೆ ಬಾಜಲಾಂಡು ಎಲ್ಲದ ಅಕ್ಕಂಜಿ ಬರ್ಪಿರದೆ ಈ ಮಣ್ಣು ತಿನ್ಪಗೆ ನಾನು ಮಣ್ಣು ತಿನ್ನುವ ಕಲ್ಲು ಪೊಡಿ ಬಂತು ತಿನ್ನುವ ನಿಕ್ಕದಾಯಿಗ ಪೂರ ಅವು ಕಲ್ಲು ಪೊಡಿ ಬಂತು ತಿನ್ನುವ ಇನ್ನ ವಾಡಿಕೆವು ಐಕೆ ನಟ್ಟಿ ಬರ್ಪುಜಿ ಮಣ್ಣು ತಿನ್ನಿದಾಗೆಂದು ಕೇಳಿಲ್ಲ ಎಂಕ್ ಬೂಡು ನಾಡು ತಿಂಡು ನಿಕ್ಕದಾನೆ ಕೊರತೆ ಅಂಡು ಆ ಒಂದು ಮಾತ ಲಕ್ಷಣ ದಾಯ ಗೊತ್ತುಡ ದಾಯಿಗ್ ನಿನ್ನ ಬಂಜಿದ ತ್ರಿವಳಿ ಪಂಪಿನ ಮಾಯಾತ ಎದೆ ಜಗ್ಗದ ಬೋತುದು ಇಂಚಿನ ಪುರ ಬೇಲೆ ಮಂತದ್ದುಲ್ಲ ಒಂದು ಮಾತ ಬಂಜಿನ ಪಂಜುನ ಲಕ್ಷಣ ಗೊತ್ತು ನನಗೆ ಒರೆ ಬಾಯಿ ಮುಚ್ಚಿದಿ ನಿಕ್ಕ ನಾಚಿಗೆ ಅಪ್ಪಜ ನಿನ್ನನ್ನು ಮತ್ತೆ ಬಲ್ತು ಕೊಡ್ತೀನಿ ಈ ಬಂಜಿನ ಲಾಪ ಅಪ್ಪ ಜಮ್ಮೆ ಅಮ್ಮ ಕಾತೊಂದು ಲೇರು ಎಂಕ ಬತ್ತದ ಬಂಜಿನ ಆತನ ಕೇಳಿ ಬತ್ತ ನಿಕ್ಕ ನಾಚಿಗೆ ಅಪ್ಪಜದಿ ಅಂಡ ನಿಕ್ಕಿ ಯೋಗೊಂಡೆ ಎಂಕಿ ಯೋಗಜ್ಜೆ ದಾಯಿಗಿಚ್ಚ ಪುರ ಪಾತರ್ನಿ ಅಂಚ ಪುರ ದಾಲಿಜ್ಜಿ ಸತ್ಯತ ಸತ್ಯ ಸುಳ್ಳು ಪನ್ಪು ಜತ ಇಜ್ಜಿ ಆವ್ ಒರೆ ಪೋದೆ ಮುಲ್ತು ಸ್ಥಿತಿ ಈ ಪುರ್ತುಡು ಅಲ್ಲಿಗೆ ಏನೊತ್ತಿನ ಪ್ರಶ್ನೆಗೆ ಉತ್ತರ ಕೊರಿಯಲಿಕ್ಕೆ ಬಾಯಿ ಬರಂದಿಚ್ಚು ಇನಿ ಇತ್ತೆ ಮೂಲಕ್ಕೆ ಇಡ್ಡಾಲೆ ನನ್ನ ಊರ್ದಕ್ಲಿಕ್ಕೆ ಏನು ಬೇರೆ ಯಾನು ವಾ ಬಾಯಿಡು ಉತ್ತರ ಕೊರಡು ನನ್ನ ಇಂಚನೆ ಕುಲ್ಲುಂಡು ಆಯ್ಚಿ ಮದ್ಮಾಪೆಯನ್ನು ಪಾತ್ರೆ ಯಾರು ಕೊಡ್ತೀರಿ ಆ ನಡಿಗೆ ಪೋ ನನ್ನ ಅಪ್ಪಗಪ್ಪಗ ಹೆಚ್ಚಪ್ಪ ಹೆಚ್ಚ ಬಲ್ಪುಲೇನ ಭಂಡರಜ್ಜಿ ಒಂದೇ ವರ್ಷ ನನ್ನ ಈ ಭಂಡ ಮಾಡಿದ ಪೂರಲ್ಲ ಅಂಕ ನಿಕ್ಕು ಮಾಡಲ್ಲ ಬಲ್ಪರ 29 ದಾಟ ಮುಟ್ಟ ದಾದ ಒಂಜಿ ಒಂದೇ ವರ್ಷ 28 29 ಅಂತ ಕಣ್ಣು ತೋರ್ದಿಕ್ಕೊಂದಿಲ್ಲ ಒಂದು ಇಜ್ಜಿ 25 26 ಇಜ್ಜಿ ಮಾರ್ನಾಡಿ ಇಂಚಿನ ಆಡು 30 30 ಉಂಟು 30 30 ಕಡಪೆ ಅಲ್ಲಿ 30 ಕಡಪೆ 30 ರಡ್ಡು ಉಂಟು ರಡ್ಡು ಉಂಟು ಇನಿ ಒಂಜಿ ಬರ ಇತ್ತೆ ಒಂಜಿ ಬ್ರಾಂಡೆ ಒಂಜಿ 10 ಪೋಯಿನ್ ನೆಲೆ ಕೊಂಜಿ ಬಲೆ ಬಲೆ ಉಲ ಬಲೆ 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 ಎನ್ನ ಮೋಗಿದ ಚಂದ್ರ ನಿನ ನಿನಿ ಯಾನು ನಾಡೊಂದು ಬತ್ತಿ ಸಂಗತಿ ಇನಿಕ ತಿಂಗಳು ಮೂಜಿ ಸಂದಂಡು ಗರ್ಭಗೆನ್ನೋ ಎನ್ನ ಕೈಪತ್ತದು ಬಾಳುವಿನ ಕೊರೆಯನ ಓ ಚಂದ್ರ ದೇಶದಾಲು ಒಂದುವೇ ದೇಶದಾಲು ಒಂದೇ ದೇಶನಾ ಬೇತೆ ದೇಶ ಅಂಡ ಕುಟಿಯಲ್ಲಿ ಬೋಲ್ತಿದ್ದು ಊರು ಊರು ಪಂಚ ಪಂಚದಲ್ಲ ಇಡೇ ನಿನ್ನ ಕುಟುಂಬದ ನಾಗೆ ಮೂಲ ಅತ್ತು ಏರ್ಮೈ ಪರಾತಿನ ಅತ್ತತ್ತು ತಿಂಗಳು ಮೂಜಿ ಕರಿ ಕಂತು ಕಟ್ಟಂದೆ ಕುಂಪುಡ್ದು ಮಿನಿದ್ದೆ ತೋರೋಣ ಇನ್ನು ಮುಗಿತು ಬಿಡೋಣ ದಾಯ್ ಬಡ್ಡಿ ಏರುನತ್ತ ಇಡೆ ಬತ್ತು ಬೋದು ತಿಂಗಳು ಮೂಜಿ ಕರಿ ಕೋಡೆ ಬತ್ತು ಬೋದು ಈರ್ನಡೆಗೆ ಬತ್ತು ಎಲ್ಲಡೆ ಅಂದು ಅಂದ ಮೂಜಿ ತಿಂಗಳಿಡ್ದು ತುಂಬ ಈರ್ನಡೆಗೆ ನಾನು ಬತ್ತಿತ್ತೆ ಇಡೆಗ ಅಂದು ಬಣ್ಣ ಯಾಣಿಜ್ಜಾಂಡ ಈರಿತ್ತಾರೆ ಜಯ ಬತ್ತಿನಿ ಈರ್ನ ಮೆಗ್ಗೇನು ಮದಿಮೆ ಆವಡೊಂದು ಬತ್ತೀನಿ ಎನ್ನ ಮೆಗ್ಗೇನು ಮದಿಮಾನ ಮದಿಮಾಪನ ಬೊರ್ಚಿನ ಈರೈತೆ ಬಂಡಿನಿ ಏರ್ಟ ಕೆನಡಾ ಅಂದ ದಾಯ ದಾಯ ಬುರ್ಚೊನ್ನೆ ಆ ಎಡ್ಡೆ ಎತ್ತು ಮದಿಮೆ ಆವರ್ಚಿನ ಪಂಡರು ಈ ಆತ ಈ ಒಂಜಿ ಪಾತೆರಕ್ಕೆ ಅರ್ಥ ಉಂಡ ತಾಯಿಗೆ ತನ್ನ ಮೆಗ್ಗನಿಯರ್ಲ ದೂರ್ಬೇನ ಹೌಲ ಪಾಲೇದು ತನ್ನ ಮೆಗ್ಗನಾಯೆ ದಾಲತ್ತದ ಪಣಪುಣಾಯ ಫಲಯ ಫಲಯನೇ ಈ ದಾದನ್ ಏನಿದೆ ಎಂಡ ಪಾತೆರದುಲ್ಲ ಅತತ ಎಂಚಿನ ನೆತ್ತ ಅರ್ಥ ಎಂಚಿನ ಎನ್ನ ಮೆಗ್ಗನಿ ಯಾನೆ ಬಾ ಎಡ್ಡೆನ್ನ ಅತ್ತದ ಹೊಂಡೆನ ಅಂದು ಬೊಕದಾನ ಹೊಂಡೆನೆ ಮದಿಮೆ ಆವರ್ಚಿನ ಪಂಡರು ಅಪಣ ಎನ್ನ ನೀರು ಮದಿಮಾಪರಿಂದ ಕೇನ್ನಗ ಈರೇ ಪನ್ನ ಪಾತೆರ ಈ ಯೋಚನೆ ಮಲ್ಪನ ಅಗತ್ತಿಜ್ಜಿ ನಿನ್ನನ್ನು ಯಾನೇ ಮದಿಮೆ ಆಪಿ ಪಂಡರೆ ಅಂಚ ಎಂಚಿನ ಯಾನ ಮದಿಮೆದ ವಿಷಯಡೆ ಯಾನೆ ಮದಿಮೆ ಬರ್ಪುನ ಶಬ್ದನೆ ಬರ್ಪುಜಿ ಯಾರನ ಬಾಯಿ ಗೋಟೆ ಮುಟ್ಟವನ ಕೋಡೆ ಯಾನ ಆಡ ಪಾತೆರದಾತನೆ ಎಂಕ್ ನನ್ನ ಓಲ ಬೊರ್ಚಿ ಗೊಗ್ಗುರ ಯಾನಂದೇನು ಮಾತ ಬಿಚ್ಚ ದಕ್ಕಬೆ ಬಿಚ್ಚ ದಕ್ಕದೆ ಯಾನೆ ಎಲ್ಲ ಅತ್ತ ನಾನು ಎಲ್ಲ ಅಂಜಿ ಗುಡ್ಡೆಗೆ ಒಬ್ಬನಿಟ್ಟುಂಡೆ ಅಂದ ಒಂದು ಅವಲು ನುಂಗರ ಆಡುವಾರ ಗುಡ್ಡೆ ಜೀವನ ಜಿಗುಪ್ಸೆ ಹಾ ಜಿಗುಜ್ಜೆ ಜಿಗುಜ್ಜತ್ತಿದ್ನು ಜಿಗುಪ್ಸೆ ಓಲ ಬೊರ್ಚಿ ಸರ್ವತ್ಯಾಗ ಮಲ್ತದಾನೆ ಕಾಡ್ಬೋದು ಸನ್ಯಾಸಿ ಆಪಡಂಚಿನ ಯೋಜನೆ ಮಾಡೋದಿಲ್ಲ ಅಂಚಿನ ಏನನ ಈ ಮದಿಮೆ ಆಪೆ ಅಂದ್ರೆ ಪಂಡೇರಿನ ಪತಾಯಿ ಆ ಬಕ್ಕದಾನೆ ಮಂಡೆ ತುಕ ತುಕ ಮೋಡು ಎಂಚಿನ ಮಾತ ತಯಾರು ಆ ತುಕಪ್ಪನ ಆತು ಮಾತ್ರ ಇರನೇನು ಮದಿಮಾಂಡ ಮಹಾರಾಣಿ ಲೇಖ ತೋಪೆಯಿಂದ ಪಟ್ಟರು ಮದಿಮೆ ನಿಗಂಟಂದ ಆಯಿ ಬುಕ್ಕ ನಮ್ಮ ಇರ್ಬೇರೆ ಕಣ್ಣನೆ ಬಿಡದು ಇತ್ತಿಲೆಕ್ಕ ಒಂಜಿಗಳಿಗೆ ಎನ್ನೊಟ್ಟಿಗೆ ಇಪ್ಪೋಡು ನೀರು ಪಂಡರು ಈ ಐಕಿದಾನೆ ಮಂಡ ಇರ್ನ ಪಾತ್ರೆಗೆ ಮರ್ಲಾದ ಆ ಒಂದು ಪಂಡೆ ಎನ್ನ ಪಾತ್ರೆಗೂ ಮರ್ಲಾದು ಆ ಒಂದು ಪಂಡ ಆ ಒಂದು ಪಂಡೆ ಪರಿಣಾಮ ಈ ಪೊತ್ತುಗಾನಗ ಯಾನು ಮೂಜಿ ತಿಂಗಳದ ಬಂಜಿನಲಾದುಲ್ಲೆ ನೀರು ಮದಿಮೆ ಆವಡು ನೀ ಪಣರ ಬತ್ತನ್ನ ಅಂದು ನಿನ್ನ ಬಂಜಿಗೆ ತೆಡ್ಲಾಕ್ಯಾರೆ ನಿನ್ನ ಬಂಜಿಗೆ ಗುಳಿಗೆ ಬಿಟ್ಟಿದೀಯರೆ ಏ ದಾತಂದು ಎನ್ನಿದೆ ನಾನು ಯಾನ ಆಣೆಯ ಯಾನ ಆಣು ಆಣನ ಕ್ರಮಂಚ ಕೆಸರಿತ್ತಿರಲ್ಪ ದೊಂಕುವೆ ನೀರಿತ್ತಿರಲ್ಪ ತೆಕ್ಕುವೆ ಪೊಣ್ಣು ಬಣ್ಣ ಅಂಚತ್ತಿ ಪೊಣ್ಣನ ಜೀವನ ಬಣ್ಣ ಮಣ್ಣದ ಬಾಜನ ಹೊರಕ್ತಿರ್ತ ಬೂರ್ನ ಪೊಡಿಯಾನ ಪಿರಾಯಿನ ಸ್ವರೂಪ ಕೊಣೇರಾಪಜಿ ನಿಕ್ಕ ಪೊಣ್ಣು ಬಣ್ಣ ಪ್ರಜ್ಞೆ ಇಜ್ಜಾಂಡ ನಿಕ್ಕ ಜನ್ಮ ಕೊರನ ಅಮ್ಮೆ ಅಪ್ಪ ಇಜ್ಜೇರ ಅಕ್ಕಲೇನು ಮೀರ್ದು ಬತ್ತಾನ ತೂಲ ಈ ಮಲ್ತನ ಮಲ್ಲ ಅಪರಾಧ ಬಂಡವು ನಿನ್ನ ಅಪ್ಪೆ ನಿನ್ನ ಒಂಬ ತಿಂಗಳು ಬಂಜಿಲಿ ಜಪಡಾದ ಪತ್ತನ ತಿಂಗಳು ಲೋಕದ ಮುಳುಪುಡು ಕೊರ್ತಾಲೆ ಕಣ್ಣಿಗೆ ಎಣ್ಣೆ ಬಾರ್ದು ಕಾತ್ರಗ ನಿನ್ನ ಕಾತಾಲೆ ಪೆದ್ದನ ಅಪ್ಪೆಮ್ಮ ಕೊರ್ಪಣ ಗೌರವ ಅವ್ವ ಯಾರಾವರಿ ಯಾನು ಯಾರು ನಿನಗೆ ದುಬ್ಬು ಗೊತ್ತಿತ್ತಲ್ಲ ಅಪರಿಚಿತ ವ್ಯಕ್ತಿ ಯಾರು ಬಾರಿ ಪೊರ್ಲು ನೈಮೇನದ ಪಾತ್ರ ಪಾತ್ರೆ ಎನ್ನ ಪಾತ್ರಗೂ ಮರಳು ಗಟ್ಟಿಯಾನ ಎನ್ನ ಪಾತ್ರ ಯಾನು ಎನ್ನ ಕಾರ್ಯ ಸಾಧನೆಗೋಸ್ಕರ ಯಾನಂಚ ಪಾತ್ರ ನಿಕ್ಕ ಕಲಬೊಡಿತೀರಿ ಈ ಪುಟ್ಟದ ಇಲ್ಲದ ಮರ್ಯಾದೆಯನ್ನು ಒರಿಪೊಡಿತೀರಿ ಈ ಪುಟ್ಟದ ಪತ್ರ ನಿನ್ನ ಮನೆತನದ ನಿನ್ನ ಕುಟುಂಬದ ಗೌರವನು ಬೀದಿ ಬಾಲ ಬರ್ತ ಜನ ಇವತ್ತು ಹೊಣ್ಣ ನಿನ್ನ ಪೊಣ್ಣ ಜನ್ಮನೆ ಮಾರಿ ಬತ್ತಲೇ ನಿಕ್ಕ ಲೆಕ್ಕದ ಸಮಾಜನು ತಪ್ಪು ತಾತಿ ಕೊಳಪುಣೆ ಏರವರಿಗೆ ಗುರ್ತಾರ್ಥ ಇದ್ದಂದ್ರೆ ತೀರ ಬರಲುಳ್ಳೆ ನಾಳೆ ಏಡದಲಕ ನಾಲ್ಕು ಗಡ್ಡೆ ಬಿಡ್ತಿ ತರಕ್ಕೆ ನೀರು ದೋಸೆ ಮಾಡೊಂದು ಪರಿಮಳದ ಎಣ್ಣೆನ ಪೂಜೆ ಒಂದು ಆಯ್ ಮರಳು ಕಟ್ಟಾಯ ಮಂಡದ ಆನೊಟ್ಟಿಗೆ ಮರಳು ಕಟ್ಟದ ಪೋಪರತ್ತ ಕಲ್ಪಡು ಕಲ್ಪಡು ಈ ಸಮಾಜನೇನ ತೆರೆಯೋ ನೋಡು ಪೊಣ್ಣುಳು ಪೊಣ್ಣುಳ್ಳೆ ಕೈತಲ ಮಾತ್ರ ಪೊಣ್ಣು ಪೊಣ್ಣು ತಾನೂ ಬೂರ್ದ ಬುಡುನಾಡ ಪರಿಣಾಮ ತಾಳೆ ಬುಡ್ಕೆದೆ ಇದು ಎನ್ನ ಕೈಗೆ ತಿಕ್ಕದಟ್ಟಿ ಜೀವಂತವುಲ್ಲ ಆ ನೀರು ದೋಸೆಗೆ ಅಂಗಡಿ ಬಾಣ ಕೈಗೆ ಬಿನ್ನಿ ತಿಕ್ಕುದೊಂಡ ಈ ತೋರ್ದು 35 ತುಂಡ ಆತಾಯನ ಮನದಾನಿ ಬೋಲ್ಪುಗು ದಿನಕ್ಕೊಂಜಿ ತುಂಡದ ಲೆಕ್ಕ ದಕ್ಕೊಂದು ಬೋತು ಗೊತ್ತುಂಡ ಇತ್ತ ಪಣಪೇನ ಕೇಳು ಯಾನು ಎಂಚಿನೇ ಪಂಡದಿಪ್ಪು ಅವು ಎನ್ನ ಸ್ವಾರ್ಥಗೋಸ್ಕರ ನೀನಾನು ಯಾನು ಒತ್ತೊಂಡ್ರೆ ತಯಾರಿಚಿ ಈತ ಪೂರ್ತಿಯನ್ನು ಪಾಯ್ಡು ಪಾತೆರ್ ಪಾಯ ಪಾತೆರ್ ಒಂದು ಈತ ಪಾತೆರ್ ಎನ್ನ ಹೆಚ್ಚದ ಪಾತೆರ ಮದಿಮೆ ಮದಿಮೆ ಅವಳ ಮದಿಮೆ ಮದಿಮೆ ಅವನ ಎಂಚಿನ ಅವಳು ತಾರೆ ಗೊಡಿಯಾಟ್ ನನ್ನ ಎಂಚಿನ ಮದಿಮೆ ಅಂಡ ಬಂತಿ ಬಂಜಿನಾಲಿಗೆ ಬಂಜಿ ನಂಕಿಜ್ಜ ಇಜ್ಜ ನಮ್ಮ ಆನೆ ಹಿಡ್ದು ಒಟ್ಟಿಗೆ ಉಲ್ಲ ನಮ್ಮನ್ನ ಬಂಜಿ ತಾನೇ ಆಯ್ತು ಅಂಚೆನೆ ಇಜ್ಜ ಆರಾರ ಬಂಜಿಗೆ ಆರಾರು ಜವಾಬ್ದಾರರು. ಒಂಜಿ ಕೆಲಸ ಆವು ಮರ್ಯಾದೆ ಮುಲ್ಪರ್ದಿ ಪೋಡು ಇಯಾದ ಭೋಜನ ನನ್ನ ಬಾಡಿ ಬತ್ತಿರ್ಚಿ ತತ್ತ ಕಾಡು ಚೆಕ್ಕಿನ ಮುತ್ತುಗು ದೊಂಕುವೆ ಪಿದಡು ಓ ಮೂಲ ಮದಿಮೆ ಕರಿಮಾನಿ ಕಟ್ಟ ಬಂಡ ಒಂಜಿ ತಿಂಗಳಿಗೆ 2000 ಕರಿಮಾನಿ ಬೋಡ ಗೊತ್ತು ನನಗೆ. ಎಂಚೆ ಎನ್ನ ಬೇಲೆ ಭಾರಿ ಪೊರ್ಲದ ಕಾರ್ಯಕ್ರಮ ತುಲಾ ಆಲೆ ಯಾಣಿ ಬೇತಿನಲ್ಲಿ ತಂದು ಬರ್ಪಂದತ್ತೆ ಬೈದಿನ ಗೊತ್ತೇಜ್ ಒಂದ್ ಮೇಲೆ ನೀನಂತ ಪುರು ಮಾರಿ ಬತ್ತರ ಗೊತ್ತೇಜ್ ಅಂಚಿನ ಬರಲಿ ತಂದು ಬರೋ ಚೋ ನಾಡೊಂದು ಹೊತ್ತನ ಬಣ್ಣ ತೋಚಾನಾಲೇನಿ ತೂತು ಜೀವಂತೋಂದು ಬಾಕಿ ಇಪ್ಪಡೆ ಆಲೆಗಿ ದಾದ ಮಲ್ಪಡ ಏನು ಮಲ್ತೆ ಅಂದ ಯಾಣ ಒಂಜು ವೇಳೆ ಆಲು ಪಂಡಲ್ ಬಂಡದೆ ಪಾಪ ಎಣ್ಣಿದೆ ಹಾವು ನೀನು ನಿನ್ನ ಬಡದಿ ಬಲ್ತಲ್ ಬೇದ ಹಣ್ಣದಾನ ಎಲ್ಲದ ಪರಿಸ್ಥಿತಿ ಎಲ್ಲ ಸಾಲುಗುಂತು ತುಪ್ಪೇರು ಇದಾಯಿ ಪೂರ ಕಂಡೋರ್ಕೊಂಡದ್ದು ಫುಲ್ಲ ಹೊಡ ಗೊತ್ತುಂಡ ಒಂಜಿ ರಡ್ಡ ಅಪ್ಪ ಏನು ಮಲ್ತಾನ ಬೇಲೆ ಸರಿ ಆತನ ಅತ್ತ ಅಂದ ನಾನ 30 30 ಅಮ್ಮಮ್ಮ ಬಂಡ 30 ಅಮ್ಮಮ್ಮ ಅಮ್ಮಮ್ಮ 30 ಅಮ್ಮಮ್ಮ 30 39 30 30 ಉಂಟಲ್ಲ 30 ಉಂಡು 30 ರಡ್ಡುತ್ತಿಗೆ ಪೊರ್ಲು ಬಡ ಪೊರ್ಲು ಬಜಿ 30 ಒಂದು ಒರಂಬ ರೇಟ್ ದುಃಖ ಪೊರ್ಲು ತೋಜು ಒರಂಬ ರೇಟ್ ದುಃಖ ಪೊರ್ಲು ತೋಜು ಪೊಲ್ಪು ಅತ್ನೇಟ ಆತ ಪೊರ್ಲು ಪೂಜೆ ಎನ್ನ ಕಾಯ್ತಾರೆ ಬಣ್ಣ ಪೊರ್ಲು ಅಮ್ಮ ಮಾನವನಡು ಪಾತ್ರ ಮಗೆಯಾನು ನಿನ್ನ ಅಪ್ಪ ಗಿಲ್ಲದ ಮೂಲೆ ನಿನ್ನ ವಸ್ತು ಇಂಚಾಂದು ನನ್ನ ದುಮ್ಮು ಎಂಚಾಂದು ವೆದಿಗೆ ತೊಂದರೆಮ್ಮ ಅಂಚತ್ತಮ್ಮ ಇಡ ವಿಷಯ ಪನಡು ಪನ್ಪಿನ ಕಾರಣ ಗಿಡ ಮುಟ್ಟ ಬೈದೆ ಏನಡನ ಅಂತ ದಾದ ಮಗ ಪನ್ ನಮ್ಮ ಸುಮ್ಮತಿ ಉಲ್ಲಲತಿ ಅಂದು ಆಲತೆ ದುಮ್ಮುದನ ತುಚ್ಚಲಮ್ಮ ಸುಮತಿಗೆ ಹುಷಾರಿಜ ಮಗ ತಾನೇ ಅಂಡು ಶಮ ಅಂಚದಲತ್ತು ಮಗ ನಮ್ಮ ಸುಮ್ಮತಿ ಉಲ್ಲಲತಿ ಅಂದು ಆಲಿತ್ತೆ ಆಲೆ ದಾದದೆ ಪನ ಆಲಿತ್ತೆ 3 ತಿಂಗಳದ ಬಂಜಿನಮ್ಮ ಹಾ ಸುಮತಿ ಇಡವಲ್ಲ ನಾನು ಬಂದ ಮಾತ್ರ ಸತ್ಯನ ಮಗ ಸತ್ಯ ಓ ದೇವರೇ ತಾಯಿಯನ್ನ ಪಂಜಿನ ಪುಟ್ಲಿಯ ಸತ್ಯ ಧರ್ಮ ನ್ಯಾಯ ನೀತಿ ಮಾನ ಮರ್ಯಾದೆಯಿಂದ ಬದುಕಿನ ಇಲ್ಲ ಮಗಂದು ನಿನ್ನ ಅಪ್ಪಾಜಿ ಇತ್ತಿನ ಅವೇತ ದೈವ ದೇವರಿಗೆ ತುಡರು ತೀದೆ ಪುಗರ್ತದ ಮೆರವಣಿತ್ತಿನ ಈ ಇಲ್ಲ ತಾಯಿ ಇಜ್ಜಿ ನಿನ್ನಂಚಿನ ಪೊಣ್ಣು ಎಂಕ್ ಪುಣ್ಯದಿಂದ ಆಲೋಚನೆ ಮಲ್ಪೆ ಎನ್ನ ಪಂಚಿನ ಬೈಕಿಂದ ಆಲೋಚನೆ ಮಲ್ಪೆ ಈ ಭೂಮಿನಿ ಬದುಕಿರಬಲ್ಲಿ ನಾನು ಗುಡ್ಲೆಮ್ಮ ಕೈದು ಕತ್ತಿ ಬತ್ತಿ ಅಮ್ಮ ಎನ್ನ ಕರ್ಲ ಕುಡಿಕುಲು ಮಗ ನಿಕುಲು ಇರುವೇರು ನಿಕುಲು ಸೈತಲ್ಲ ಈ ಭೂಮಿದ ಮಿತಿ ಯಾರು ಬದುಕಿದವರು ಏರಣ್ಣ ಮಗ ಇಷ್ಟಮ್ಮ ಪಾತ್ರಕ್ಕೆ ನನಗ ಮನಸ್ಸು ಗರ್ಭ ಬತ್ತರ ಮಗ ಇತ್ತು ಸೊನ್ನೆ ಅಮ್ಮ ಶಾದಿ ತತ್ರಿ ಮಗ ಎಲ್ಲಿಯ ಪ್ರಾಣಿ ಯಾರು ನನ್ನ ಅಪ್ಪೆ ಬಣ್ಣ ಪಾತ್ರಕ್ಕೆ ಏನೇ ಮಗ பொண்ணு பரப்புல நாசிகள் கூட்டத்தை வாய்ப்படு ஐந்து மீறு நாலு பொண்ணு மக அன்றியர் சிக்கல ಹಿರಿಯರಕ್ಲ ಪಾತ್ರನು ಇಲ್ಲಗ ಮದ್ವೆ ಆದ ಬರ್ಪಿನ ಮುಟ್ಟನ ಸುಖ ಸಂತೋಷ ಸತ್ಯಾನ ಆಲೋಚನೆ ಮತ್ತೆ ಮಗ ಆ ಪಾತ್ರ ನಡಪಾದ ಕೊರಿಯೆ ನಿನ್ನ ಬಾಳ್ವೆ ಇಚ್ಛಾದ ಇದನ್ನು ಮಗ ಎಂಕಲ ಮೋನೆಗೆ ಮಧ್ಯೆ ಪೂಜರಿ ಅಂತ ಈ ಪಾದ ಅವಸ್ಥೆ ಇಂಚಾದ ಇದನ್ನು ಕೈ ಮತ್ತಿನ ಕಣ್ಣಲ್ಲಿ ಇಲ್ಲದು ಬತ್ತು ಅಪ್ಪಿರಳ ಮತ್ತು ಪರಿಸ್ಥಿತಿ ಅಲ್ಲ ಪಾಲಿಗೆ ಬರ್ತದೆ ನಿನ್ನ ಅವಸ್ಥೆ ಇಂಚಾದ ಇದನ್ನು ಅಪ್ಪೇ ತಾಯಪ್ಪೇ ಎರಡು ಮುರಿಯರೀರು ಈರೆ ಅಪ್ಪೇ ಈರೆ ಅಮ್ಮ ಈರೆ ಮರ್ಮ ಈರೇ ಪ್ರೇಮ ಎನ್ನ ಪಾಲಗ ಬೈದಿನ ಬೇನೆ ಎನ್ನ ಪಾಲಗ ಬೈದಿನ ಬೇನೆ ನನ್ನ ಜೀವನ ದುಂಬುಗುದಾನೆ ಕಣ ಕಣ ಕಣಟೀರನ್ನು ಸುಗಿಪುವೆಯೇ ಕಣ ಕಣ ಕಣಟಿರನ್ನು ಸುಗಿಪುವೆಯೇ ಕಪುದ ರೂಪನೆ ಶಕ್ತಿ ದೇವತೆ ಮಹಾಮಂತ್ರ ದೇವತೆ ಶಕ್ತಿ ದೇವತೆ ಮಂತ್ರ ದೇವತೆ ಈರೆ ಅಪ್ಪೇ ಈರೆ ಅಮ್ಮ ಈರೆ ದೇವಿ ಈರೆ ಮಾಯಿ ಈರೆ ಧರ್ಮ ಈರೆ ಕರ್ಮ ಈರೆ ಮರ್ಮ ಈರೆ ಪ್ರೇಮ ಮಂತ್ರ ದೇವತೆ ಕಾಪುಲೆಮ್ಮ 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 ಅಮ್ಮ ಮಂತ್ರಶಕ್ತಿ ಮಂತ್ರಮೂರ್ತಿ ಮಂತ್ರದೇವತೆ ಎಲ್ಲಕ್ಕಿನ ಪೊನ್ನಪ್ಪೆ ಎನ್ನ ಪಾರಕಿಂಚಿನ ಕಷ್ಟ ಕುಂಟೇರತ್ತೆ ತಾದ ತಪ್ಪು ಮತ್ತೆಮ್ಮಯಾನು ಎನ್ನ ಕರ್ಲದ ಕುಡಿಕಲು ಸುಖ ಸಂತೋಷ ಕೊಡು ಅಕಲ ಜೀವನ ಬಂಗಾರ ಅವಳನ್ನು ಯಾನ ಆಲೋಚನೆ ಮಂತೊಂಡೆ ಎಲ್ಲ ಸರ್ವನಾಶ ಮತ್ತು ಮುಡಿಯರ ಮನಸ್ಸು ಬತ್ತರಂತೆ ಪಿರಿಗೆ ಮಾತ ಕಾರಣ ಇರಣೆಯನ್ನು ಚಾವಟಿ ಕನುಡು ಬತ್ತದು ಪಿನಿಯರಪ್ಪೆ ಎರ ನಮ್ಮದು ಬಲ ನಂದ ದೀಪದೀಲ ಬತ್ತದಿರ ನಮ್ಮೊಂದು ಬತ್ತು ನೀನು ಸಂಸಾರ ಎಟ್ಟೆ ಮಲ್ಪು ಎಂದು ಪಂಡ್ರಿಯರು ಆಶೆಯನ್ನು ಊಟಾಡಿತ್ತದಪ್ಪೆ ಆಣ ದಾರಿ ಮಲ್ಪಡು ಬಲ್ಲೆ ಕೈಪತ್ತಿನ ದೇವಿನ ಇಲ್ಲದ ಮೂಲೆಯನ್ನು ಮುರಿಯರು ಈ ಜೋಕಲ ಅವಸ್ಥೆ ಇಂಚಾದ ಮಲ್ಲ ಮನೆತನದ ಇಲ್ಲ ಓಡ್ತದ್ದು ಸಾಗೋಲಿತ್ತದೆ ಒಂಜಿ ಬಜ್ಜೆದ ರಾಶಿ ಒಂಜಿ ಮೇಟು ತಾರೇದ ರಾಶಿ ಇವತ್ತು ಸಾಲುಕಟ್ಟು ದೀನಂಚಿನ ಅರಿತ ಮುಡಿಕಲು ಏರ್ನ ಕೈಯಟ್ಟೆ ಏರ್ನ ಬಾಯಟ್ಟೆ ನಟ್ಟಣ ಪರಿಸ್ಥಿತಿ ರಾತ್ರಿ ಪುರ್ತುಡು ಬತ್ತಿನ ಕಲ್ವೆರ ಮಾತ ಕೊರೆಯರು ತಾತ ಮಲ್ಪಲೆಕ್ಕ ಅವಸ್ಥೆ ಯಾನಿರನ್ನು ಎಂತ ನಂಬುಡಪ್ಪೆ ಹಿರೇನೆ ನಮ್ಮಡು ಹಿರೇ ನಮ್ಮಡು ನಾನು ಪಲಾವ್ ಮಾಡು ಕೈತೆ ಕಪ್ಪುದ ಮೋನದ ರೂಪರು 1000 ಕೊಟ್ಟು ಮೋನೆಗೆ ದಿವಂದು ಎಲ್ಲ ಕಣ್ಣ ಎದುರಿಗೂ ತಾಳಿನ ತೋಯ್ಪವರ ಪೇರಿದೆ ಅಮ್ಮ ತಾಣಪ್ಪೆ ಕರ್ತಾಳೆ ನಿನ್ನ ಚೆಕ್ಕಿಲ್ಲ ಕರಿಮನಿ ಮಾಡ್ತೀರ ನಮ್ಮು ಬತ್ತಿನ ಕಣ್ಣರಿ ಚುಪ್ಪುನ ಕಿಕ್ಕಲ ಕರಿಮಣಿ ತೆಪ್ಪುನಿ ಆಂಡಿಗೆ ತೆಪ್ಪುನ ಪರಿಚಿತ ಅಪ್ಪೆ ಕುರಿಯಲು ಐಕ್ ಕೊಡದು ಮಂಜಲ್ದ ಕೊರಡನ್ನು ಪತ್ತಂದು ಬೈದಮ್ಮ ಈ ಮಂಜಲ್ದ ಕೊರಡನ್ನು ಕೆಕ್ಕಲು ಕಟ್ಟದೆ ಕರಿಯಮಣಿ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನಾ ಕಂಠೇ ಬದ್ನಾಮೆ ಶುಭಗೆ ತ್ವಂ ಜೀವದ ಶರದೋ ಶತೋ ಅಪ್ಪೇ ಮಂತ್ರದೇವತೆ ಕಾಪುಲಿಮ್ಮ ಪೊನ್ನಗಳ ಇಂಥ ಶಿಕ್ಷಣ ಕೊರಡಪ್ಪೆ ಕರಿ ಮನೆ ಇದೆ ನನ್ನ ಚಾವಟೆ ನಂಬುವಪ್ಪೆ ನನ್ನ ಚಾವಟೆ ನಂಬುವೆ ಮನೆ ನಿನ್ನ ಕೊನಮ್ಮ ಊರಣ್ಣ ಮಾಡ್ದು ಬರವು ಮಗ ಅಪ್ಪಿನಿ ಚಾವಟೆ ನಂಬುವ ವ್ಯವಸ್ಥೆ ಬಲೆ ಮಗ. ಜೀವನಡು ಆಲೋಚನೆ ಮಲ್ತದ ತರಬೆಚ್ಚಡಿಯನ್ನು ಚೆತ್ತನಂಚಿನ ಪಡ್ತೋಡು ಮಂತ್ರದೇವತೆ ಬತ್ತದೊಂಜಿ ಪಾತ್ರ ಬಂಡಿಲ ಕಾಂಡೆ ಪಾಲೆ ಈತು ಏನೋಪುರ ಸತ್ಯತೆ ಎನ್ನೋ ಸತ್ಯತ್ ಸತ್ಯ ಒಂಜಿ ಬೇತನೇ ಒಂಜಿ ದಿಕ್ಕಡೆ ನೆಗತೊಂದು ಮಗ ಅಡಿಗ ಪೋಲಾಂದ ಬಂಡಿಲ ಕಾಂಡೆ ಬಂಡಿ ಬುಡಿದಿ ಎಡ್ಡೆ ಅನ್ನಲ್ಲ ಇಂದುವೆ ಸತ್ಯನ ಪೋಪೆ. ಕ್ಷಮೆ ಯಾನೀರೆ ಕೊರ್ಪಣತ್ತಮ್ಮ ಈರಂಕ ಕ್ಷಮೆ ಕೊರಡು ದೇವರೇ ಈರಂಕ ಕ್ಷಮೆ ಕೊರಡು ನೇ ಏನಪ್ಪ ಮಲ್ಪೆರ ಬಲ್ಯ ಅಂದ ನಂಚಿನ ಬೇಲೇನ ಮಂತ್ರಿಯಮ್ಮ ಕಣನೀರ್ದೆ ಪೊಡ್ಚಿ ಕಣನೀರ ತೂಪು ನಂಚಿನ ಶಕ್ತಿ ಇಂಚಿ ಈ ಸತ್ಯ ಅಂಕಿ ಅಂಚಿಲ್ಲ ಅಂತ ತಿಳಿದ ಐಕ ಬಡದಿ ಅನ್ನೀಗ ಮತ್ತೆ ಮೊಗಲ ಪರಿಸ್ಥಿತಿ ತುಯರ ಆಪುಜಮ್ಮ ಮುಳುತಾದ ಮಾರದು ಚಾವಟೆ ನಮ್ಮನ ವ್ಯವಸ್ಥೆ ಮಲ್ದೆಮ್ಮ ಇನ್ನೊಂದು ಒಂಜಿ ಪಾತೆರ ಪನ್ಪೆ ಮಗ ಎಂಕ ಆನ ಸಂತಾನ ಐತಿ ಐಕ್ ಕೊಡದು ಈ ಇಲ್ಲದ ತಮೇರಾದ ಒಂದು ತನ್ನ ತುಂಬದ ಕೆಲಸ ಏ ಮಟ್ಟ ಕೊರಡು ಮಗ ಬತ್ತದ ಪುರ. ನಮಸ್ಕಾರ ಸ್ವಾಮಿ, ನಮಸ್ಕಾರ. ಬೇಗ ಬರ್ತಾರೆ ತೋಜೋಡು. ಅಪ್ಪೆ ಈ ಕಲಿಗೋಟಿ ನಿನ್ನ ಕಲೆಕಾರ್ನಿಕ ಮಲ್ಲವು ಈ ಮಂತ್ರಿಗೂ ಮಂತ್ರ ದೇವತೆ, ಕಪಟಗೂ ಕಪಟ ದೇವತೆ, ಧರ್ಮಗೂ ಧರ್ಮ ದೇವತೆ, ಸತ್ಯಗೂ ಸತ್ಯ ದೇವತೆ ಅದು ಉಗಾರ್ತೆ ಪಡೆಯನಾಲಿ ಇನಿ ನಿಕ್ಕೆ ಸಿರಿ ಸಿಂಗಾರದ ಸೇವೆ ಕೊರಪುನ ನಮ್ಮ ಬಾಗಿ ಎಂಕಲೆ ಉದಕ್ಕೆ ಬೈದು ಹಿರಿಯಕ್ಲ ಮಲ್ತಿನ ಕಟ್ಟುಕಟ್ಟಲೆ ತೆರಿನಾಕು ತೋಚ್ಪನೆ ವಿಧಿ ವಿಧಾನಗಳು ನಡಪ ಒಂದಿಲ್ಲ ಹಸ್ರನ್ನಿರು ದೀಂಚಿ ಏಜೆಗಳಿಗೆ ಪಾಟೈನ ಸಾರಿ ಮಲ್ಪಾಯನ ಸುದ್ದ ಮುಂದರಿಗೆ ಪೊತ್ತೈನಂದಲ ಏರೇ ಚಪ್ಪರ ಗೂರೇದ ಜಗಾಗು ಬಲಸಾಯ ಪಂಚವರ ಜಪಡೆ ಬಾಲು ಬಂಡರ ಕೊಡಪಾಯ ಬಂಡ ಕನ್ಪಾಯ ಬೀರ ಗೋಪಾಯ ಗಗ್ಗ ಸೇವೆಟಿ ಅನೇಕ ಥರದ ಹೆಚ್ಚು ಕಮ್ಮಿ ತಪ್ಪು ಒಪ್ಪುವ ವಿಷ ಅಮೃತ ಪಡೆಯವು ಎಂಕಲು ಮನುಷ್ಯ ಮಾತ್ರ ಒಂಜಿ ತೇರಿಂದ ಒರ್ಮ ತೆರಿಯಂದು ಈ ಮಾಯುಡು ಸ್ವೀಕಾರ ಮಲ್ತೊಂದು ವಿಷವಿತ್ತನೇನು ಗರಡನ ಬಾಯಿಗೆ ಬಾರ್ದು ಅಮೃತ ನೀನು ನಂಬಿ ಸಂಸಾರಕ್ಕೂ ಬಾರ್ದು ರಕ್ಷಣೆ ಮಲ್ತು ಕಾಪುಲ ಅಂಚಿನಿ ಈ ಆ ರಾಜ್ಯ ಬುರ್ದು ಈ ರಾಜ್ಯಕ್ಕೂ ಬನ್ನಗ ಒರಿ ಉಳ್ಳೆಯ ಉಳ್ಳಾಲ್ತಿನ ಪಾದವತ್ತಲ್ಲ ಒರಿ ನಾಗಬ್ರಹ್ಮರ ವಂದನೆ ಮಲ್ತಲ್ಲ ಮಿತ್ತಲೋಕದ ನಾರಾಯಣ ದೇವರು ಚಿತ್ತನು ಸಂದ ಒಂದು ಭೂಮಿಯ ಪೆಗಡ್ಡಬರುಂದು ಆಕಾಶ ಬುಡ್ಲ ಭೂಮಿ ಡಾವಲ ಭೂಮಿ ಬುಡ್ಲ ಮನೆ ಮಂಚ ಆವಲ ಮನೆ ಮಂಚ ಬುಡ್ಲ ಪ್ರತಿರೂಪ ಡಾವಲ ಪ್ರತಿರೂಪ ಬುಡ್ಲ ಉಂತಿ ಮನಸ್ಸು ಡಾವನ ಮುಕ್ಕಾಲು ಮೂಜಿಗಳಿಗೆ ಪದ್ನಾಜಿ ಕಲದಿಂಜಿ ಪತ್ತಿ ಮನಸ್ಸು ಡಾವನ ಪತ್ತಿರಿಸಿ ಬರಬೇಕು. ಅಮೃತ ನಿನ್ನ ನಂಬಿ ಸಂಸಾರ ಬಾರ ರಕ್ಷಣೆ ಮಲ್ತು ಕಾಪಾಡು. ಮಧ್ಯಸ್ಥರೇ ಈ ಬರ್ತಗಾರ ವಿಚಾರಕ್ಕೇನು ಸಂಸಾರಕ್ಕೂ ವಾಕಾಡು ಎಂಚ ವಾ ಗಲಿಗಿಡಿಯಾರ ಇಲ್ಲ ಮುಖ್ಯ ಮತ್ತೆ ವಿಚಾರ ಸಂಸಾರಕ್ಕೂ ತೆರಿವೆ ಎಂಚ ಅಂದಕೇನು ಈ ಬರ್ತಗಾರಗ ಈಲದ ಯಜಮಾನಿ ಒಂಜಿ ಕಾಲಗು ದೈವ ದೇವರ ಚಾಕಿರಿ ಮಲ್ತು ಮಾನಿ ಅಂಚಂದು ದೈವ ದೇವರ ಚಾಕಿರಿ ಮಲ್ತು ಪ್ರಂಜನ ಬರ್ತಡು ಕಟ್ಟೆ ಮಾಡಿದ ಊರಿಗೂ ಕೊಂಡಿರಿ ಅವೇ ಪ್ರಕಾರವಾದ ಎನ್ನ ಮನೆ ಮಂಚ ಹೊಡಿತಾರೆ ಪದ್ಯ ಬಂಗಾರ ಕಣ್ಣು ಮಾಡಿಯರಿ ಅವೇ ರೀತಿ ಎನ್ನ ಮೇಲೆ ಪದ್ಯ ಬಂಗಾರ ಬತ್ತಂದು ಈಲಾಗ ಬೊಟ್ಟು ಪಕ್ಕೊಂಡೇರಿ ಆ ಪೊರ್ತುಗಾನಗ ಪದ್ಯದ ಬಂಗಾರದೊಟ್ಟಿಗೆ ಬತ್ತರಂಚೆ ದೈವಯಾನೆ ಆ ಪೊರ್ತುಗಾನಗ ಸಂಸಾರ ಗೊಂಜಿ ಗೋಚಾರ ಕೊರಿಯೆ ಎಂಚಂದು ಕೇಳಿನಾಂಡ ಪದ್ಯ ಬಂಗಾರ ಹೊಲ್ತು ಪತಂದು ಬತ್ತನ ಅವೇ ಜಾಗಲಿ ಎತ್ತಾಲ ಆತ ಮಾತ್ರ ಎತ್ತಿ ಈಲಾಲ್ ಎಡೆಗ ಸಾಪನ ದುಂಬು ಎರಡು ಮನೆ ಮಂಚ ನಮ್ಮಳ ಬಂచిన ವಿಚಾರ ಸಂಸಾರಕ್ಕೂ ಗೋಚಾರ ಮಂತು ಕೊರ್ತೆ ನಾನೇ ಗೊತ್ತುಂಡಿಗೇನಾ ಆಣಲ ಎಲ್ಲ ಪಾತ್ರರಿಗೂ ಮರ್ಯಾದಿಜಿ ಅಂಚೆ ಈ ಪಣ್ಣು ಬಾರಿಗೆ ಒಂಜಿ ಮದುವೆ ಕೆಲಸ ಮಲ್ತೇರಿ ಅವೇ ಪ್ರಕಾರವಾದ ಜತ್ತಿಂಚಿ ಮದುವೆ ಕೆಲಸ ಬುರುಡೆ ಮಲ್ತು ಕೊರಿಯ ಅಣ್ಣ ಈ ಪೊಣ್ಣು ಬಾಲನೆ ಕಣ್ಣಲ್ಲೇ ಕಡಪನು ಕೊಪ್ಪಳಂಜಿನ ಬರ್ತಡು ರಾತ್ರಿ ಬರ್ತು ಒಂಜಿ ಬರ್ತು ಮತ್ತು ಯಾನು ಕಿಂಕ ಜನ ದೈವಯಾನು ತಾನೇ ಅನ್ನ ಸಂಸಾರ ಗೋಚರೊಂಡಿಗೆನಾ ಗೊತ್ತಾನಕ ಪೊರ್ತಾದ ಪೋಂಡಪ್ಪೆ ಬೇರೆ ಕೊಡೋಡ ನಂಚಿನ ಗಿಂಡಿಡು ವಿಷ ಬೆರಕೆ ಆಂಡ ಇಂಕ ದುಃಖ ಯಾನು ಕೊಡ್ತೀನಿ ಅಮೃತನೇ ಆದ ಬೋತನು ದಾಯನ್ನು ಕೇಳಿದಾಂಡ ಸಂಸಾರ ಏತು ಪ್ರಯತ್ನ ಬತ್ತನಲ್ಲ ಏನೋ ನಮ್ಮನಂಚಿನ ಗೋಚಾರಗು ಬತೀಜಿ ಅಂಚಾನಲ್ಲ ಇದೇನು ತಿರಿದಾನಲ್ಲ ಇಂಕೊಂಚ ಮನೆ ಮಂಚ ಕೊರ್ಪೇರ ಬಂದ ಉದ್ದೇಶದ ಇದು ಈ ಬಾಲದ ಬಿರೋಡು ಬತ್ತಿನಂಚಿನ ದೈವಯಾನೆ ಆಂಡಲ ವಿಚಾರದಾನ ಕೇಳಿದಾಂಡ ಮದುವೆ ಮಲ್ತು ಕೊಡ್ನಲ್ಲ ಪೊನ್ನ ಸಂಸಾರ ಬರ್ತದ ಅಪ್ಪೆಲ್ಲ ಬತ್ತ ಸೇರಂಚಿನ ಬರ್ತು ನಾನೇ ಅಂದತ್ತೆ ಈ ಬರ್ತುಗಾನಗ ಸಂಸಾರ ಚಿತ್ರ ಚಿತ್ರ ಆದ ಬೋಂಡು ಬದುಕು ಭಾಗ್ಯ ಕೈತತ್ತದ್ದು ಬೋಂಡು ಪಾಪದ ಸಂಸಾರಕ್ಕೂ ಬತ್ತ ಸೇರಂಚಿನ ಬರ್ತುಡು ರಾಶಿ ಪ್ರಶ್ನೆ ಬಾರದು ಜೋಯಿಸೇಡ ಕೇಂದ್ರ ಪೋಯರಿ ಆ ಬರ್ತುಗಾನಗ ಅಪ್ಪ ಮಂತ್ರದೇವತೆ ಇಲ್ಲು ಪೊಕ್ಕುದಾಲೆ ಅಂಚನೆ ಕೊಂಚ ಈಟಿ ಕಡತದ ಇದು ಕಾಲಬನ್ನಗರಿ ನಮ್ಮನಂಚಿನ ಭರವಸೆದ ಮಾತ್ರ ಸಂಸಾರ ಕೊಡ್ತೀರಿ ಎಂದ ಆನಲ ಆ ಬರ್ತುಗಾನಗ ಈಟಿ ಕಟ್ಟಿರ ತಂತಿದಾರ ಬೋಡಿಗೆ ಇದುಪೇರ ತಂತಿದಾರಲ ಬೊರ್ಚಿ ದೈವಲ ಬೊರ್ಚಿ ಮುಜತಾನ ಪಾತರ ಕೇಳಿದಾನಗ ಸಂಸಾರುడు ಹಿರಿಯನಂಚಿನ ఆయనే ಕೈಬಾರದ ಗಿರಿಪ್ರಂಜನ ಬರ್ತುಡು ಅಂಗವನ ಮಲ್ತು ಬಿಟ್ಟಂಚಿನ ದೈವಯಾನ ನಿನಕರೆ ಯಾನೊರ್ತಿ ಪೊನ್ನಪ್ಪೆ ಪುಣ್ಯನಿಗೆ ಕಣ್ಣನೆ ಪ್ರಾಮುಖ್ಯಗೆ ಕಿಕ್ಕಲ್ದ ಮರಿ ಕರಿಯಮ್ಮನಿ ದತ್ತದಿ ಅಡವದೀದು ನಾನು ನಂಬೆ ಆಂಡ ಕಿಕ್ಕಲ್ದ ಕರಿಯಮ್ಮನಿ ಉರಿಪುನಂಚಿನ ಭಾಗ್ಯನ ಪಾಡು ಕೊರಡಪ್ಪಿ పొన్న ಸಂಸಾರ ಒಂಜಿ ಪೊನ್ನಾಗ ಎಂಚಿನ ಕೇಳಿದಾಂಡ ಕಂಟೆಲೆ ಕರಿಯಮನಿ ಮುಖ್ಯಗೆ ಮುನ್ನದ ಕುಂಕುಮ ಮುಖ್ಯಗೆ ಮೂಂಕುತ್ತಿ ಮುಖ್ಯಗೆ ಅವೇ ಪ್ರಕಾರವಾಗಿ ಕೈಟಿತ್ತಿನ ಕಾಜಿ ಕಾಡಿತ್ತಿನ ಕಾರುಂಗಿಲ ಮುಖ್ಯಗೆ ಮುತ್ತಿನ ಸಾರವಾದ ಸೈಯುಡು ಪಂಚಿನ ಆಸೆ ಮನಸ್ಸು ನಿಪ್ಪುಣಿಗೆ ಅವೇ ಪ್ರಕಾರವಾದ ಸಂಸಾರನು ಜೆತ್ತಿಜಿ ಅಂಗಹೂನ ವಲ್ತದೆ ಏನು ದಾನಿ ಎಂಚಿನ ಪಂಚಿನ ವಿಚಾರ ಸಂಸಾರಗಳ ಗೋಚಾರ ಪಂಪನ ವಿಚಾರಡು ಕೈ ಕೊಡ್ತೇನೆ ಆದೇರ್ ತುಂತುದೇನೆ ಅಂಚಾದಿಪ್ಪುಣಗ ಮಧ್ಯಸ್ಥರೇ ದಾದನ ತೆರಿಯಂದಾನಂಚಿನ ವಿಚಾರ ಆನಲ ಈ ಬರ್ತುಗಾನಗ ಮಾಯ ಉಂಡಾನಿಗೆ ಎಲ್ಲದಾನಿಗೆ ಕುಂದುಕೊರತೆ ಬರವಲ್ಲಿ ಪಂಚಿನ ವಿಚಾರತ್ತೆ ಅಂಚಾನ ಗಿಂಡದ ನೀರು ಕೊರ್ಲಿ ಸರಿ ಪಂಚಿನ ಶಕ್ತಿ ಅಂತಾಲುಂಡು ಸಂಸಾರ ಮಧ್ಯಸ್ಥರೇ ಈ ಬರ್ತುಗಾನಗ ಹೆಚ್ಚ ಒಂಜಿ ಇಲ್ಲು ಕಟ್ಟಣದಾನ ಪಂಚಾಂಗ ಮುಖ್ಯನ ಅವೇ ಪ್ರಕಾರವಾದ ಪಂಚಾಂಗ ಮೀತ ಗೋಡೆ ಕಟ್ಟದಾನ ಗಟ್ಟಿ ಆದಿಪ್ಪುಣಿಗೆ ಪಂಚಾಂಗನೆ ಕಟ್ಟಣ ಸರಿಚಿಂದಾಂಡ ಗೋಡೆ ಉಂತುವ ಅಂಚಾದಿಪ್ಪುಣಗ ಕಮ್ಮನು ಸತ್ತವ ತಿಲಕಾಂಡ್ ಅಂಚಾನ ಒಂಜಿ ಕಾಲಗು ಪೊನ್ನ ಸಂಸಾರ ಕಂಡನಿಲ್ಲ ಸೇರಂಚಿನ ಬಾಲಿನಿ ಪಿರಾಪೆಲ್ಲ ಕಾಂಡ್ ಅಂಚಾನ ಮಾಯೆಲ್ಲ ಮುನಿದಿನಿಂದ ಬಂದ್ರೆ ಬಲ್ಯತ್ತ ಅವರಿ ಈ ಬರ್ತುಗಾನಗ ಆ ಸಂಸಾರ ರಾಶಿ ಮಾಡ್ತೋಣ. ಆವಡೆ ಒಂಜಿ ಕಾಲಕ್ಕೂ ದಾದನ ಒಂಜಿ ನಡತದ್ದು ಪೋಯ್ತಿರಂದು ಈ ಪೊರ್ತುಗಾನಗ ಕಣ್ಣನಿ ಬಡದಿ ಒಂಜೇ ರೀತಿ ಉಪ್ಪುಲಕ್ಕೆ ಅನುಗ್ರಹ ಮಾತು ಕೊರಿಯೆ ನನ್ನ ಮಿತ್ತಿಗಳ ಅಪ್ಪೆ ಮಂತ್ರದೇವತೆ ನಮ್ಮೊಂದು ಬಲೆ ಬಿರಿ ಸಾಹೇಬ್ ಯಾನಲ್ಲ ತೆರಿಪಾದು ಕೊರ್ಪೆಯಾರು ಜೋಕ್ರಿಂಗ್ ದೇವರು ಕೊರಿಯರು ಅಂಡ ಒಂಜಿ ಕಣ್ಣು ಸರಿಯಾಂಡು ಅಂಡ ನನೊಂಜಿ ಕನ್ನಡ ನೀರು ಜತ್ತೊಂದೇ ಉಂಡಪ್ಪೆ ನಿನ್ನ ಸರಿಪಡ ಏ ಮೂಲ ಸಂಸಾರ ಎಂಚಾಂದು ಕೇಳಿದಾಂಡ ಸಂಸಾರದ ಆಧಾರ ಕಮ್ಮನೆ ಕಳೆದುಕೊಂಡು ನನ್ನ ಮಿತ್ತಿಗೆ ದುಮ್ಮುಗೆ ಏರಿ ದಾನೆ ಪನ್ಪಂಚನ ಚಿಂತೆ ಮನಸ್ಸು ಆವರ್ತನೆ ಪೋದು ಆದತ್ತಲಿ ಅಂಚ ನಾನು ರಡ್ಡು ಜೋಕ್ಲಿಡ್ದಾಂಡಲ್ಲ ಒಂಜಿ ಮೋನಿಗೆ ರಡ್ಡು ಕಣ್ಣಿತ್ತಿಲ ಕತ್ತ ಒಂಜಿ ಕಣ್ಣಿಗೆ ಸುಣ್ಣ ಒಂಜಿ ಕಣ್ಣಿಗೆ ಬೆನ್ನೇರ ಬಲ್ಲಿ ಅಂಚಂದಾನಗ ಒಂಜಿ ಸಂಸಾರ ಸರಿಯಂದಾಣದಲ್ಲ ಒಂಜಿ ಸಂಸಾರ ಹಾಳ ರೀತಿಲಿ ಉಂಡು ಒಂದು ಪನ್ಪಂಚನ ವಿಚಾರತ್ತ ಅಂಚಂದಾನ ಮಾಯಗೂ ತೆರೆಯಿಂದ ಓಲ ಇಜ್ಜಿ ಈ ಪೊರ್ತುಗಾನಗ ಇನ್ನೊಂಜಿ ವಿಚಾರಣಕ್ಕೆ ಏನುವೆ ಪತ್ತೆ ಸಾಲ ಕುಟುಂಬ ಸಂಸಾರ ಒಟ್ಟು ಸೇರಂದು ಯಾನು ಉಂಡಾನಂಚಿನ ಪೊರ್ತುಡು ತರದಿರ್ತದೆ ಮಾತೆಲ್ಲ ತುಳುಂದಾಂಡ ಒಂಜಿ ಪಣ್ಣ ಸಂಸಾರ ಮಾತ್ರ ಭೂಮಿ ತುದುಂತು ನತ್ತ ದಾನ ಕಾರಣ ಅಂದಕೇನುವಲ್ಲಿಯಾ ಅಪ್ಪೆ ಅದು ಪನ್ಪಿನ ಪಾತ್ರೆ ಇತ್ತಪ್ಪೆ ನೀ ನಾಲೈಡು ನಾಲ್ ಮಂತ್ರ ಕೆಲಸ ಎಂಚಾದ ನಿನ್ನ ಎದುರು ಸಾವಿರ ಸೇರ್ನ ಕಲೆಕ್ಟ್ ಪನ್ನೀರಂಗ್ ನಾಚಿಗೆ ಅವನುಂಡು ಅತ್ತ ಅಪ್ಪೆಂಚಿನ ಈ ಸತ್ಯ ನಿಕ್ಕ ವಿಚಾರ ಹೆಚ್ಚಿನ ತಿಳಿದು ದಾಯಪ್ಪೆ ದಂಗದಿ ಪೋಯಿ ದಾಯೆಂದು ಕೇಳಿದಾಂಡ ಬಾಲದ ಗುಟ್ಟು ಅಪ್ಪೆಗೆ ತೆರಿವಣಿಗೆ ಅಂಚತ್ತ ಅಂಚಂದಾಂಡ ಈ ಬಾಲದ ಗುಟ್ಟು ಮಾಯಗೆ ತೆರಿದೇ ಉಂಡು ಅಂಚನ್ನ ಕೇರ್ನ ಕರ್ತವ್ಯ ಸರಿಯಪ್ಪೆ ಅಂಚನ್ನ ಈ ಪೊನ್ನ ಸಂಸಾರ ಕೇರುವೆ ನೆಕ್ಕೆ ಕಾರಣ ಏರು ಪನ್ಪಂಚನ ಪುದರಣ ಪನ್ನೊಲಿಯಾ ದೈವ ನುಡಿಯನ್ನು ಮಗ ಸತ್ಯ ವಿಚಾರಣ ದೈವ ಎದುರು ಬಂದ್ರೆ ಸುಜ್ಜಪ್ಪೆ ಸರಜೆತ್ತು ತೂಪು ಮನೆ ಮಂಬಿದ್ದನ್ನ ಅತ್ತ ಈ ಪೊರ್ತುಗಾನಗ ಸಂಸಾರದ ಒಂಜಿ ಪ್ರಶ್ನೆ ಕೇನ್ವ್ಯಾನಿ ಸಂಸಾರ ಮೂಜನ ವ್ಯಕ್ತಿ ಏರಿಡೆ ಇಲ್ಲ ಬರುವಂತೇರನ್ನು ಕೇನ್ವ್ಯಾನಿ ಗೋಚಾರ ಗೊತ್ತು ಜತ್ತ ಅಂಚನ ಮಾಯಗೂ ಗೋಚಾರದ ಅಂಚನ ಓಲಜ್ಜಿ ಅಂಚನ ಈ ಬಾಲದ ಸಂಸಾರ ಸರಿ ಮಾಡ್ತೇನೆ ಮಕ್ಕ ಈ ಬಾಲದ ಸಂಸಾರ ಸರಿ ಮಾಡ್ಬಿಡ ಪಂಚ ಹರಕ್ಕೆ ನಿನ್ನ ಆವಡ ಮಲ್ಲತ್ತಿ ಏರಿ ದಾನಿಂದ ಮಾಯಕ್ಕೆ ತೆರಿವು ಆನರ ಮನಿ ಓರ್ಲಜ್ಜೆ ಈ ಸಭೆಟಲ್ಲೇ ಈ ಮೂರ್ತಿಗಾದ 23, 24, 25, 32. ಕೃಷ್ಣ ತಾತ ಅಂದು ಮಧ್ಯಸ್ಥರ 23, 24, 25. ಓ ಮಧ್ಯಸ್ಥರ ಅಚ್ಯುತ ಆವಡಿ ತರೆ ಸರಿ ಇತ್ತಿರ ಪಾತಿರಲಿ ಅತ್ತ ತರೆ ಸಮದ ಅಂತ ಪಾತೆ ದಾದು ಸುಕ್ಕಂಡು ಒಂದು ಗಿಂಡದ ಭೂಬಾರ್ದನ ದೇವರಿಗೆ ರೀದಯ ಇನ್ನು ಕಣ್ಣು ಲಕ್ಕ ಒಂದತ್ತನ ಎಂಚಿನ ಅವಸ್ಥೆ ಮಾರೆ ಅಂದು ಪುರ ಓಟೆ ಬತ್ತದ ಎಚ್ಚ ಬತ್ತನಿಕ ಗೊತ್ತಿಲ್ಲ ನಿಕ್ಕಿ ಗೋಚಾರ ಉಂಡ ನಿಕ್ಕಿ ಸಬೆಟ್ಟಿತ್ತೆ ಇಡೀ ಬತ್ತಿ ಅಂದ ಬತ್ತಿನತ್ತಿ ಯಾನಲ್ಲಿ ಎತ್ತದು ಬರ್ಪಾಯಿ ಇಡೇ ಬಿಟ್ಟ ಈ ಬಣ್ಣ ಸಂಸಾರದ ಗುರ್ತನ್ನ ನನಗೇನೆ ಅಂತ ಏರಣ್ಣ ಒಂಜಿ ಕರೆಮಣೆ ಇತ್ತಿನ ಪೊಣ್ಣ ಅವು ಕೊಂಜ ಬತ್ತ ಈ ಬದಿಮೆ ಅಂದಿನ ಪೊಣ್ಣನ ಸಂಸಾರದ ಗುರ್ತನ್ನ ಅದಕ್ಕೇನೆ ಅಂತ ಓ ಏರಿಂದ ಈ ಕೇರಣ ಸಂಸಾರ ಗೊತ್ತುಂಡು ಅಂಚಂದು ನಾನು ಇಡೀ ಮುಟ್ಟಲ್ಲಿ ಎಪ್ಪಡೋ ಕಾರಣ ಉಂಡು ಆಯ್ತ ಪೊಣ್ಣು ಬಂಜಿನಾಳಿಗೆ ಎತ್ತ ವಿಷಯ ಅತ ಅತ ವಿಷಯ ಅಂದಿ ಮದಿಮೆ ಆದಿ ಬಂಜಿನಾಳ ಸಂಸಾರಕ್ಕೂ ಸಂತೋಷನೇ ಆಮೇಲೆ ಮದಿಮೆ ಆತ ಎತ್ತ ಕಾರಣ ಅಂದೆ ಕಂಡನಿಯಿಂದ ಅಂಡಲ್ಲ ಕಂಟೇಳಿ ಕರೆಮನೆ ಬುರ್ಚ ಕರೆಮನೆ ಅತ್ತ ತಾನೇ ಬಂಗ ಆತನಿಂದ ಪತ್ತೊಂದು ಹೊತ್ತಿನಿಂದ ನಿಕ್ಕಿತ ಗೊತ್ತಿದ್ದ ಸತ್ಯ ಇತ್ತ ನಿಂದ ಯಾನಕ್ಕೆ ಎನ್ನಿ ಆ ಬಣ್ಣ ಸಂಸಾರ ನಿಕ್ಕು ಗುರ್ತ ಇಜ್ಜಿ ಕಂಡನಿ ಏರಿ ನಿಕ್ಕು ಗೊತ್ತಿಜ್ಜಿ ಅತ್ತ ಈ ಉಪದ್ರ ಅನ್ಯಾಯ ಮಲ್ಪುಣೆಯ ಊಟ ಇಂಜಿನ ಅನ್ಪ ಕಿಷ್ಣಿ ಅತ್ತ ಮಾಯಗೂ ತೆರೆಜನ ಓಲಜ್ಜಿ ಸುಬಾನೆ ಭೂತ ಚಂಡಿ ಭೂತ ಚಂಡಿ ಭೂತ ಗೋಂಕ್ರಿಸ್ ಕುಮಾರ್ ಅಣ್ಣ ದಾದಣ್ಣಂದು ನಮಸ್ತೆ ಮಂತ್ರದೇವತೆ ಚಲ್ವಯ್ಯ ಚಲ್ವ ಮಂತ್ರದೇವತೆ ಗೊಂಕರ 32 ಕುಂತಲವ 32 33 ಇಜ್ಜ ನನ್ನ ಒಂಜಿ ಸಾರದ ಒಂಜೇ ಪುಂಬಿರಾವು ಅವು ಹೋಗಿಂದ ನನ್ನ 14ಕ್ಕೆ ನಮ್ಮ ದೈವದ ಜಾಗ ಅಂತ ಪನ್ನೊಡ್ಚಿ ದೈವದ ಜಾಗೆ ನಮ್ಮ ಯಾಲ್ನ ಸಭೆಟಿತ್ತೆ ದೈವ ಬರ್ಪಾಯಿ. ಅಣ್ಣ ಸರಿ ತೂಲವ್ರ ಒಂದು ದಾದ ನಿನ್ನ ಅವಸ್ಥೆ ಎಂದು ಅಯ್ಯೋ ಯಾನೆ ದೈವದ ನೇಮದ ಕೊಡಿಯಡಿ. ಓ ದೈವ, ಓ ದೈವ, ಯಾನು ತಪ್ಪು ಮಲ್ತೆ ಎನ್ನ ಚರ್ಮ ದೃಷ್ಟಿ ನಿಖಿಲ ಮಾಯಾ ದೃಷ್ಟಿ ಯಾನು ಮಲ್ತ ತಪ್ಪುಡು ಬುಡು ಬರ್ತದೆ ನಾನು ಉದ್ಧಾರ ಮಲ್ಪಡು, ಉದ್ಧಾರ ಮಲ್ಪಡು ದೈವ. ಮಧ್ಯಸ್ಥರ నువ్వు ಎಂಚ ಅಂದಕೇಂದಾನಾಗ ಒಂಜಿ ಸಂಸಾರದ ರಡ್ಡು ಜೋಕುಲು ಅದ್ನತ್ತ ದಾದನ ಒಂಜಿ ಕಾಲುಡು ಬೇತೆ ಬೇತೆ ಆಪಣಂಚಿನ ಅಂಚಿನ ವಿಚಾರ ನಡೆಸೋದು ಪೋಯ್ತಂದು ನಾನೆಂತ ಬಾತೆ ರತ್ತ ಎಂಕುಲು ಗುರುಮಠದ ಬಣ್ಣಗ ಮೆಗ್ಗಿ ಬಲ ಎಂಕಿಲಗೆ ವಾದ ಬರ್ತದೆ ವಾದ ವಿವಾದ ಅಂಡಿ ಆಯಂಜಿ ತಾದಿಪತ್ತೆ ಯಾನಂಜಿ ತಾದಿಪತ್ತೆ ಎನ್ನ ತಾದಿ ಇಡೆ ಕೊಳತದ ಉಂಟಾಡು ಎನ್ನ ತಪ್ಪಾಡು ಎನ್ನ ಗುರ್ತೊಂಡೆ ಎನ್ನ ಗುರ್ತೊಂಡೆ ಗೋಂಗ್ರೇಶ್ ಕುಮಾರ್ ಅಲ್ಲೇ ಬೀಡದ ಅಂಗಡಿ ಮಾಡಿ ಅತ್ತ ಅಂಚಂದಾಣ ಒಂಜಿ ಬರ್ತದು ವಿಷಗಳಿಗಿಡಿತ್ತಿನ ಬರ್ತಂತಿನ ಬರ್ತು ಮೆಗ್ಗಿ ಬಲಯದಾದ ನಂಜಿ ಬೇತೆ ಬೇತೆ ಆಪಂಚಿನ ವಿಚಾರ ಆದಬಹುದು ಏಕ ಸಂಸಾರ ಇತ್ತಿನಲ್ಲ ಗಾಚಾಪಲೆ ಕಾಂಡಿ ಅಂಚಾನ ಈ ಬರ್ತುಗು ಮಂತ್ರದೇವತನ ನೆಟ್ಟಿ ರಾಶಾಪಲೆ ಕಾಂಡಿ ಅಂಚಂದಾಣ ಒಂಜಿಲ್ಲದ ಸಂಸಾರನೇ ಕುಡಂಜಿಲ್ಲಾಗಿ ರಡ್ಡಿ ಜೋಕಲಾದ ಬರ್ಪಲೆ ಕಾಂಡಿ ಅಂಚನ ಮಾತ ಚಿತ್ತ ಇಚ್ಚಂದಕ್ಕೆ ಮಾಯ ಚಿತ್ತ ಅಂದು ಮನ್ಪೇರಿ ಆವಡಿ ಈ ಬರ್ತುಗಾನಗ ಆ ಪುಣ್ಯ ಸಂಸಾರದ ಗುರ್ತುಂಡ ಅಂದಕ್ಕೆ ಏನ್ ಬೇರೆ ಅತ್ತ 22 ಇರತ್ರಡ್ಡೆ ಉಲ್ಲೇ ಇಪ್ಪಡು ಮಲ್ಲತ್ತಿ ಇಂಕ ಅವು ಮುಖ್ಯ ಅತ್ತೆ ಸಂಸಾರ ಏಕರಾಶ ಪ್ರಜ್ಞ ಮುಖ್ಯ ಅವೇ ಪ್ರಕಾರವಾದ ಒಂಜಿ ಬರ್ತುಗು ದಾದರಣ್ಣ ಕೈದ ಅನ್ಯಾಯ ನಡ್ತ ಪೋಯ್ತಿರಂಡಿ ಈ ಬರ್ತುಗಾನಗ ಆ ಪೊಣ್ಣು ತರವಿರ್ಪಂದಿನ ಸ್ಥಿತಿ ಬತ್ತು ದಾನೆ ಇಂಚಾಂದಿ ಅನುಪನಯಾನೆ ನಿಕ್ಕು ಗೊತ್ತಿತ್ತಿನ ವಿಚಾರ ಅಂಚಾದಿ ಈ ಬರ್ತುಗನಗ ಬೊಡಿದಿಯಾದ ಸ್ವೀಕಾರ ಮಲ್ಪೋಣ ಅಂದು ಯಾನಕೇನಿಲ್ಲ ಸನ್ನಿಧಾನದ ಅಪ್ಪನಾಯಿನ ನಾನು ವೀರಜ್ಜಿ ನಿನ್ನನ್ನು ನಂಬುಣ ಭಕ್ತ ಯಾನಾತೆ ಕೊನೋ ಒಂದು ವಿಷಯಗಳು ಎಡೆ ತಪ್ಪು ಪಾತ್ರನ್ನು ಬಾಳಿದ ಬತ್ತೀಪು ಆಯ್ತು ಮಾತೆಕ್ಕಲ ಕ್ಷಮೆ ಕೊರಡು ದೈವ ಕ್ಷಮೆ ಕೊರಡು. ಈ ಬರ್ತುಗಾನಗ ತಾನು ಮಲ್ತಿನ ತಪ್ಪು ಇಂಚಿನ ಮರ್ಪಂಚಿನ ಮನಸ್ಸುಗ ಅರಿವಾಂಡಿ ಕ್ಷಮೆ ನಿನಗೆ ನಟ್ಟೊಂದಿಲ್ಲ ಅಂಚಂದಾನ ಕ್ಷಮೆಯಕ್ಕೆ ಏನೊಂದು ಬರ್ತಂದ ಈ ದೈವ ಮುನಿವನಾಲತ್ತೆ ಅಂಚಾದಿಪ್ಪನಾಗ ಈ ಬರ್ತುಗು ಆ ಪುಣ್ಯನ ಕೈನ ಬರ್ತದೆ ನನಮಿತ್ತಿ ಕಣ್ಣನ ವಿಳಕ ಜೀವನ ಮಲ್ತದೆ ಈ ಅಪ್ಪಮಂತ್ರ ಇದೆ ನಮ್ಮಿನಡೆಗೆ ಇಂಬು ತೀರ್ಪಾದ ಕೊಡ್ತಾರೆ. ದೈವಡ ಪ್ರಾರ್ಥನೆ ಉಂಟು ಪ್ರಾರ್ಥನೆ ನಿಂಗೆ ದೈವದ ಮಿತ್ರ ನಂಬಿಕೆ ಉಂಟು ಎನ್ನದಾಲ ಆತ ತಪ್ಪು ಸಾಂಗಿಜ್ಜಿ ತಪ್ಪು ತಾಂಗಿ ತಪ್ಪು ತಾಂಗಿಜ್ಜಿ ಅಂಚಾದುಪ್ಪನಾಗ ಆರು ಸರಿ ಆವೇರಿ ನನ್ನ ಹೂವಾಲೊಂಜಿ ದೇವಸ್ಥಾನ ತೊಂಬೋದು ಕಲಸ ನೀರು ಮೀಪೋಡು ನೀನು ಎಕ್ಕಿ ದುಬ್ಬಿ ಚೂರಿ ಯೋಚನೆ ಮಾತ್ರ ಅಂದು ದುಂಬು ಎಂಕ್ಲೆ ಸುದೇ ದಿಕ್ಕಿಜ್ಜಿ ದೈವಡ ಎನ್ನಲೊಂಜಿ ಅರಿಕೆ ಉಂಟು ಯಾನು ಇದೆಟ್ಟು ತಿಕ್ಕೊಂಡ ಇಂಗಿ ಇಡೆ ಮುಟ್ಟ ಎತ್ತ ಏನೇ ಆಯೆ ನಾನು ಬೆತ್ತ ತಾದಿ ಕಣಪುರದ ಪೋತ್ವೇನೆ ಎನ್ನ ದಾಲ ಅಪರಾಧ ಆಂಡ ಏನ ಕಲಸ ನೀರು ಮೀಪಬೇಗೆ ವಾ ದೇವಸ್ಥಾನ ಏನ ಕಲಸ ನೀರು ಮೀಪಬೇಡ ಅವೇ ದೇವಸ್ಥಾನ ಕಿರಿಟಾಣೆ ಅನು ಮುರ್ಕಬೆ ಮುರ್ಕದ್ದೆ ಪೋಡು ಒಂದು ಓಲಾಂಡಂಗ್ಲು ಸುತೆ ಉಂಡ ಅಂತ ಒಂದು ಗೋಪ ಅವಳು ಸರಪಡಿಡು ಮಲ್ಲ ಸುತೆ ಅವಳು ಸುರುಕು ಮೀನು ಆವಡು ಮಲ್ಲತ್ತಿ ಈ ಬರ್ತುಗಾರ ಕ್ಷೇತ್ರದ ಬೋಪನತ ಬೆರಿಸಾಗಿ ಸಂಸಾರ ಈ ಬರ್ತುಗಾರಗ ಮಂತ್ರದೇವತರ ಕಲೆ ಕಾರ್ಯಕ್ರಮ ಇಂಚನಾದ ಬರ್ಪಣೆ ಒಂದು ಸಂಸಾರದ ಮುಖೇನವಾದ ಲೋಕಗೂ ತೆರಿಪುರ ಕಾರಣ ಅಂಚಂದಾಂಡ ಮಾಯೆ ಒತ್ತಿನಿ ಒಂಜಿ ಸಂಸಾರನು ಹಾಳು ಮಲ್ಪಣಾಲತ್ತಿ ಕಾರಣ ಇಚ್ಚಿನ ಕೇಳಿದಾಂಡ ಪೊಗ್ಗುದಿನಂಚಿನ ವಿಚಾರ ಸಂಸಾರ ಗೋಚರಿತ್ತಿನಲ್ಲ ಅವೇನು ಇತ್ಯಾರ್ಥ ಮಲ್ತದಾನೆ ನಮ್ಮನಂಚಿನ ತಾರಮರಣಾಲ ಎಗರೋಡು ಆತ ಮಾತ್ರ ಅತ್ತಿ ಸಂಸಾರಕ್ಕೂ ಸ್ಥಾನಮಾನ ಕೊರಿಬಕ್ಕ ದಾನೆ ಎಂಚ ಅಂದ ಪನ್ಪಂಚಿನ ಮಂತ್ರದೇವತನ ಶಕ್ತಿ ಎಂಚಿನ ಮನ್ಪಣೆ ಲೋಕಮುಖ ತೋಜಾಲೆ ಕಾಣಿ ಅಂಚಾದಿ ಈ ಬರ್ತುಗಾನಗ ಹೊಸತ್ತು ಮನೆ ಮಂಚವನು ದಿವಂಡರಿ ಶುದ್ಧ ಮಂದಿರಕ್ಕೆ ಮಲ್ತೊಂಡಾರಿ ಈ ಬರ್ತುಗಾನ ಮೂಜಿ ಮುಕ್ಕಾಲಿಗೆ ಉಣ್ಣು ಮಂತ್ರಂಚಿನ ಬೊಟ್ಟು ಸಂತೋಷ ದಿವರಂಜಿನ ಪರ್ವಳು ಸಂತೋಷ ಸ್ವೀಕಾರ ಮಂತೊಂಡೆ ಅಂಚಂದಾಂಡ ವೇಳೆ ಮೀರಿನತ್ತಿ ಕೊರ್ನಂಚಿನ ಅಸರ್ನಿಗೆ ತಂದು ಪೊರ್ಲುಡೆ ಮನೆ ಮಂಚಾನು ಅವು ನಿಜವಾದಲ್ಲ ಸತ್ಯನೇ. ಈ ತುಳುಭೂಮಿ ನಾಗಾರಾಧನೆ ದೈವಾರಾಧನೆ ಇಂಚಿನಕಲ ಇಂಚಿನ ಏಪ ಮಲ್ತೊಂದು ಬರ್ಪೇರ ಆನಿಗೆ ವಾ ಗಂಡಾಂತರಲ್ಲ ಬರ್ಪೂಜಿಂದ ಪನ್ಪಳು ಈ ಕತ್ತೆಡ್ದು ನಂಗೆ ಅರ್ಥ ಆಂಡ್. ಸರಿ ಅಂಚನೆ ಈ ಮಂತ್ರ ದೇವತೆ ಪನಪುರಂಚಿನ ಪೊರ್ಲ ಕಂಠದ ಈ ಕಥೆನ ಏರಾಯಿನಕಲು ಗೊಬ್ಬಿರ ಏರಾಯಿನಕಲು ಗೊಬ್ಬರ ಅವಕಾಶ ಮಲ್ತು ಕೊರಿಯರ ಏರಾಯಿನಕಲು ಈತ ಬರ್ತದೆ ಇದ್ರ ಕಜೆ ಪೊರ್ಲುಡು ನಾನು ಭಕ್ತಿಡು ತುಯ್ಯರ ಅಕ್ಲಕ್ಕೆ ನಂಕ್ ಮಾತ್ರಗಳ ನಮ ನಂಬೊಂದು ಭಕ್ತನಂಚಿನ ಅಪ್ಪೆ ಭಗವತಿಲ ಅಂಚಲೆ ಮಹಾಗಣಪತಿ ದೇವರಲ್ಲ ಆಯಿರ ಆರೋಗ್ಯ ಸಂಪತ್ತು ಸೌಭಾಗ್ಯವನ್ನು ಕೊರಡ ಮಾಡದೆ ನಟ್ಟೊಂದು ಈ ಕಥೆಕ್ಕ ಮಂಗಳ ಗೀತೆಗೆ ಅನುಕೇನುಕ ಭದ್ರಂ ಶುಭಂ ಮಂಗಳ ಉಡಲದು ಲೈಗೇನ ದುಂಜಿ ತುಡರ್ ಅಲ್ಲುಲಿಕ್ಕು ಮಲ್ತಿ ಕಬಿದಿ ಮಾಬುಮಯ ಕೊಡೆನ್ನೋ ಕೈನ ಪತ್ತದ ನಡಪಾಲೆ ಓ ಭಗವತಿ ಓ ಭ್ರಾಮರಿ ಮಂಗಲ ಜಯ ಜಯ ಶಂಕರಿಗೆ ಜಯ ಮಂಗಲ ಜಯ ಜಯ ಶುಭಕರಿಗೆ ಜಯ ಮಂಗಲ ಅನುದಿನ ಭಕ್ತರ ಪರೆಯುವ ಮಂಗಲ ಮೂರ್ತಿ ಭಗವತಿಗೆ ಮಂಗಲೋ ಜಯ ಮಂಗಲೋ ಶುಭ ಮಂಗಲೋ. ಮಂಗಲೋ ಮತ್ವಾಹು ಶ್ರೀ ಸಸೀತ್ಲ ಭಗವತಿ ಅಮ್ಮನವರೆಯ ಸರ್ವಮಂಗಲ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಂಬಗೆ ಗೌರಿ ನಾರಾಯಣಿ ನಮಸ್ತುತೆ. ನಂಬಿಕೊಂಡು ಬಂದಂಥ ಭಕ್ತಕೋಟಿ ಸಂಪ್ರೀತಿಯಿಂದ ಕೊಟ್ಟಿರ್ತಕ್ಕಂಥ ಬೆಳಕಿನ ಸೇವೆ ಕಾಂಚನ ಬಿಳ್ಳಿ ಶಿವಾರ್ಪಣ ವಸ್ತು ದೇವರಪ್ಪಣೆ.